ವಿಶ್ವಾಸದ ಪ್ರತಿಬಿಂಬ. ವೀಕ್ಷಕ ನಮಸ್ತೆ. ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಸದ್ಯ ಇವತ್ತಿನ ಪ್ರೈಮ್ ಡಿಬೇಟ್ ಕಾರ್ಯಕ್ರಮದಲ್ಲಿ ನಾವು ಚರ್ಚೆ ಮಾಡ್ತಾ ಇರುವಂತಹ ವಿಚಾರ ಜೊತೆಗೆ ನಮ್ಮ ತುಳುನಾಡು ಸದ್ಯ ಚರ್ಚೆ ಮಾಡ್ತಾ ಇದೆ. ಜೊತೆಗೆ ನಮ್ಮ ತುಳುನಾಡಿನ ಸಂಸ್ಕೃತಿಯಲ್ಲಿ ಹಾಸು ಹೊಕ್ಕಾಗಿರುವಂತಹ ನಮ್ಮ ತುಳುನಾಡಿನ ಮಣ್ಣಿನ ಸತ್ವ ಹುಲಿವೇಷ ಈ ಒಂದು ವಿವಾದದ ಕಿಡಿಯಲ್ಲಿ ಹಬ್ಬಿಕೊಂಡಿರುವಂಥದ್ದೇ ಬಹಳಷ್ಟು ದುರಂತದ ಸಂಗತಿ. ಇವೆಲ್ಲರ ಜೊತೆಗೆ ಬಹಳಷ್ಟು ಚರ್ಚೆ ಆಗ್ತಾ ಇದೆ ಸಾಮಾಜಿಕ ಜಾಲತಾಣದಲ್ಲಿ, ಸೋಷಿಯಲ್ ಮೀಡಿಯಾಗಳಲ್ಲಿ. ಇವೆಲ್ಲದರ ಜೊತೆಗೆ ಜನರ ಮನೆಗಳಲ್ಲಿ ಚರ್ಚೆ ಆಗ್ತಾ ಇದೆ. ಯಾಕಂದರೆ ಹುಲಿವೇಷ ಅಂತ ಬಂದಾಗ ಅಂತಹ ನಂಬಿಕೆ ಇದೆ ನಮ್ಮಲ್ಲಿ. ಯಾರು ಏನೇ ಹೇಳ್ಬೋದು, ಹುಲಿವೇಷ ಅಂತ ಬಂದಾಗ ಅದು ನಮ್ಮ ಸಂಸ್ಕೃತಿಯ, ನಮ್ಮ ಜೀವಾಳ, ಜೊತೆಗೆ ನಮ್ಮ ಮಣ್ಣಿನ ಸತ್ವ, ಜೊತೆಗೆ ಅದರಲ್ಲಿ ನಮ್ಮ ಧಾರ್ಮಿಕ ನಂಬಿಕೆಗಳು, ನಮ್ಮ ಆಚಾರ ವಿಚಾರಗಳು ಎಲ್ಲವೂ ಕೂಡ ಅದರಲ್ಲಿ ಹಾಸು ಹೊಕ್ಕಾಗಿದೆ. ಹಾಗಿದ್ದಾಗ ಈಗ ಚರ್ಚೆ ಆಗ್ತಾ ಇರುವಂಥದ್ದು ಪಿಲಿ ಮೇಯ್ಟ್ ಬರ್ಪುಂಡ ಪನ್ಪುಣಂಚಿನ ವಿಚಾರ. ಯಾಕಂದರೆ ಹುಲಿವೇಷ ಅಂತ ಬಂದಾಗ ಅದಕ್ಕೆ ಬಹಳಷ್ಟು ವರ್ಷಗಳ ಇತಿಹಾಸ ಇದೆ. ಇವೆಲ್ಲರ ಜೊತೆಗೆ ಅದರ ಹಿಂದೆ ಧಾರ್ಮಿಕ ನಂಬಿಕೆಗಳಿವೆ, ಅದರ ಹಿಂದೆ ಆಚರಣೆಗಳು ಕೂಡ ಇದೆ. ಇವೆಲ್ಲರ ಜೊತೆಗೆ ಈ ಹಿಂದೆ ನಾವುಗಳು ಹುಲಿವೇಷವನ್ನು ನೋಡಿದಾಗ, ಹುಲಿವೇಷ ಊದು ಹಾಕುವಂಥ ಸಂದರ್ಭಗಳಲ್ಲಿ ಇಂತಹ ಆವೇಶಗಳನ್ನು ನೋಡಿಲ್ಲ. ಆದರೆ ಇತ್ತೀಚಿನ ದಿನಗಳಲ್ಲಿ ಹುಲಿ ಆವೇಶಗಳು ಜಾಸ್ತಿ ಆಗ್ತಾ ಇದೆ. ಅಥವಾ ಹುಲಿಯಲ್ಲಿ ಮೇಯಲ್ಲಿ ಬರುವಂಥದ್ದು ಪಿಲಿ ಮೇಯ್ಟ್ ಬರ್ಪುಣಂಚಿನ ವಿಚಾರ ಆ ಒಂದುಂಡು ಪನ್ಪುಣಂಚಿನ ಬಾರಿ ಮಲ್ಲ ಮಟ್ಟದ ಚರ್ಚೆ ಆ ಒಂದುಂಡು ಪರ ವಿರೋಧವಾಗಿರುವಂಥ ಚರ್ಚೆ. ಕೆಲವರು ಹೇಳ್ತಾ ಇದ್ರೆ ಹುಲಿ ಆವೇಶ ಆಗುತ್ತೆ, ಹುಲಿಯಲ್ಲಿ ಈ ರೀತಿ ಮೈಯಲ್ಲಿ ಬರುವಂಥದ್ದು ಸಹಜ ಅನ್ನುವಂಥದ್ದು ಕೆಲವರು ಹೇಳ್ತಾ ಇದ್ರೆ, ಇಲ್ಲ ಹುಲಿ ವೇಷಗಳಲ್ಲಿ ಆವೇಶ ಯಾವತ್ತೂ ಕೂಡ ಆಗಲ್ಲ ಅನ್ನುವಂಥದ್ದು ಮತ್ತೊಂದು ಕಡೆಯ ವಾದ. ಇವೆಲ್ಲದರ ಜೊತೆಗೆ ಜನರ ಮನಸ್ಸಿನಲ್ಲಿ ನಿಜವಾಗ್ಲೂ ಕೂಡ ಪಿಲಿ ಮೇಯ್ಟ್ ಬರ್ಪುಡ ಪನ್ಪುಂಚಿನ ಪ್ರಶ್ನೆ, ಇದೆಲ್ಲವನ್ನು ಕೂಡ ಮುಂದಿಟ್ಕೊಂಡು ಇವತ್ತಿನ ಪ್ರೈಮ್ ಟೈಮ್ ಕಾರ್ಯಕ್ರಮದಲ್ಲಿ ನಾವು ಚರ್ಚೆನ ಮಾಡ್ತಾ ಇದ್ದೀವಿ. ವಿಶೇಷ ಕಾರ್ಯಕ್ರಮಕ್ಕೆ ಸ್ವಾಗತ. ನಾನು ನಿತಿನ್ ಸಾಲಿಯಾನ್. ಪಿಲಿ ಮೇಯ್ಟ್ ಬರ್ಪುಣ ಪನ್ಪುಣಂಚಿನ ಪ್ರಶ್ನೆ. ಪಿಲಿ ಮೇಯ್ಟ್ ಬರ್ಪುಣ ಪನ್ನಾಗ ಹುಲಿ ಆವೇಶ ಪನ್ನಾಗ ನಿಕ್ಲೆಗೆ ಅರ್ಥ ಒಂದು ದಯಪಣ್ಣಗ ನಮ್ಮ ದರ್ಶನ ಅನ್ಪನ್ಪ ನಮ್ಮ ಆಡು ಭಾಷೆಡು ಪಿಲಿಕ್ ದರ್ಶನ ಬತ್ತಂಡ್ಯಾ ಪನ್ಪುಣಂಚಿನ ವಿಚಾರ. ಮನ ಊದು ಪೂಜೆಗೆ ಪೋದಿತ್ತ ಅಲ್ಪ ರಡು ಮುಂಚಿ ಪಿಲಿಕ್ ದರ್ಶನ ಬತ್ತಂಡು ಅತನ ಪಿಲಿಕ್ ಆವೇಶ ಬತ್ತಂಡು ಪಿಲಿಕ್ ಮೇಯ್ಟ್ ಬತ್ತಂಡು ಇಂಚಿನ ಪಾತ್ರ ಅಂಚ ದುಪ್ನಾಗ ಇಂಚ ಪಿಲಿಕ್ ಮೇಯ್ಟ್ ಬರ್ಪುಜಿ ಪನ್ಪುಣಂಚಿನ ಒಂಜಿ ವರ್ಗ ದಯಪಣ್ಣಗ ಪಿಲಿಟ್ ಮಿಕ್ ಬರ ಚಾನ್ಸೇ ಇಜ್ಜಿ ಸಾಧ್ಯನೇ ಇಜ್ಜಿ ಅವು ನಮ್ಮ ಜಾನಪದ ನೃತ್ಯ ಪನ್ಪುಣಂಚಿನ ಒಂಜಿ ವರ್ಗ ಇಜ್ಜಿ ಪಿಲಿ ಪನ್ನಗ ಇಟ್ಟು ನಮ್ಮ ಧಾರ್ಮಿಕ ನಂಬಿಕೆ ಉಂಡು, ಐಟ್ ನಮ್ಮ ಶಕ್ತಿ ಉಂಡು ಪನ್ಪುಣಂಚಿನ ಒಂಜಿ ನಂಬಿಕೆ ಕುಡೊಂಜಿ ವರ್ಗ. ಸೊ ಅಂಚಾದುಪ್ನಾಗ ಈ ಚರ್ಚೆನ ಪ್ರಾರಂಭ ಮಲ್ಪ ಪ್ರಮುಖವಾದ ನೆಟ್ ಅಭಿವ್ಯಕ್ತಿ ಸ್ವಾತಂತ್ರ್ಯ ನಿಖಲ್ನ ಅಭಿಪ್ರಾಯ ದಯಪಣ್ಣಗ ಈ ನಮ್ಮ ತುಳುನಾಡದ ಸಂಸ್ಕೃತಿ ಪನ್ನಾಗ ಒಂದು ನಿಕ್ಲೆಗೆ ಮಾತ್ರೆಗಳ ಸೇರಿದಿನ ಅಂಚಾದನ್ನ ನಿಖಲ್ನ ಅಭಿಪ್ರಾಯಕ್ಕೆ ಮುಕ್ತವಾಗಿರುವಂಥ ಅವಕಾಶ ಇದೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ. ಅಷ್ಟೂ ಕೂಡ ಏನಿದು ವಿವಾದ, ಎಲ್ಲಿ ಹುಟ್ಟಿಕೊಂಡಿತ್ತು, ಎಲ್ಲಿ ಹಬ್ಬಿಕೊಂಡಿತ್ತು, ಏನಾಗಿದೆ, ಏನ್ ಕತೆ, ಕಂಪ್ಲೀಟ್ ಡೀಟೇಲ್ಸ್ ಬರ್ತಾ ಇದೆ, ನೋಡ್ಕೊಂಬನ್ನಿ. ಹುಲಿವೇಷಧಾರಿಗಳಿಗೆ ದರ್ಶನ ಬರೋದು ಸುಳ್ಳು, ಸೋಷಿಯಲ್ ಮೀಡಿಯಾದಲ್ಲಿ ವೈರಲ್ ಆಗಲು ನಾಟಕ, ಸುಷ್ಮರಾಜ್ ಕಾಡಬೆಟ್ಟು ಆರೋಪಕ್ಕೆ ಪರ ವಿರೋಧದ ಚರ್ಚೆ. ಹೌದು, ಇತ್ತೀಚಿನ ದಿನಗಳಲ್ಲಿ ಸಾಮಾಜಿಕ ಜಾಲತಾಣದಲ್ಲಿ ಅಲ್ಲಲ್ಲಿ ಹುಲಿವೇಷಧಾರಿಗಳಿಗೆ ಬಣ್ಣ ಹಚ್ಚಿದ ಬಳಿಕ ದರ್ಶನ ಬರುವ ವಿಡಿಯೋ ವೈರಲ್ ಆಗುತ್ತಿದೆ. ಊದು ಪೂಜೆಯ ಸಂದರ್ಭದಲ್ಲೂ ಇದೇ ರೀತಿಯಾಗಿ ಮೈ ಮೇಲೆ ಆವೇಶ ಬಂದಂತೆ ಯುವಕರು ವರ್ತಿಸುತ್ತಿರುವುದು ಕೂಡ ವೈರಲ್ ಆಗುತ್ತಿದೆ. ಇದೇ ವಿಚಾರಕ್ಕೆ ಸಂಬಂಧಿಸಿದಂತೆ ಇದೀಗ ಕಾಡಬೆಟ್ಟು ಟೀಮ್ ಲೀಡರ್ಶಿಪ್ ವಹಿಸಿಕೊಂಡಿರುವ ಸುಷ್ಮಾರಾಜ್ ಕಾಡಬೆಟ್ಟು ವಿರೋಧ ವ್ಯಕ್ತಪಡಿಸಿದ್ದಾರೆ. ಈ ಬಾರಿ ಅಷ್ಟಮಿಯ ಸಂದರ್ಭದಲ್ಲಿ ಹುಲಿವೇಷ ತಂಡವನ್ನ ಇಳಿಸಿದ್ದ ಸುಷ್ಮಾರಾಜ್ ಕಾಡಬೆಟ್ಟು ಅವರು ಸ್ವತಃ ತಮ್ಮದೇ ತಂಡದ ಸದಸ್ಯನಿಗೆ ಈ ವಿಚಾರಕ್ಕೆ ತರಾಟೆಗೆ ತೆಗೆದುಕೊಂಡಿದ್ದರು. ಬಳಿಕ ಅಲ್ಲಲ್ಲಿ ಇಂತಹ ಪ್ರವೃತ್ತಿ ನಡೆಯುತ್ತಿರುವ ಬಗ್ಗೆ ಆಕ್ಷೇಪ ವ್ಯಕ್ತಪಡಿಸಿದ ಅವರು, ಇದೊಂದು ನಾಟಕವಾಗಿದ್ದು ಈ ರೀತಿ ಹುಲಿ ದರ್ಶನ ಬರಲು ಸಾಧ್ಯವೇ ಇಲ್ಲ ಎಂದು ಹೇಳಿದ್ದರು. ಸುಷ್ಮಾ ಅವರ ಹೇಳಿಕೆಗೆ ಕೆಲ ಹಿರಿಯ ಹುಲಿ ವೇಷಧಾರಿಗಳು ಕೂಡ ಧ್ವನಿಗೂಡಿಸಿದ್ದು ಇದು ಸರಿಯಲ್ಲ ಎಂದಿದ್ದರು. ಒಂದು ಜಾನಪದ ಕಲೆಯಾದೇ ಒರೆಯೋಡು ವಿನಃ ಪರಕದ ಪಿಲಿಕುಪ್ಪುಲು ಉಪ್ಪುವ ದಾಲ್ದ ಪಂಡ ಕಟ್ಟಿಲ್ಡು ಪೂರ ಪರಕೆಗೋಸ್ಕರನೇ ವೃತದೀದು ಪಿಲಿಪುರ ಪಾಡುವೆರು
ಅಗಲ್ ಪರತೊಂದೆ ಕಟೀಲ್ ಮುಟ್ಟ ಬರ್ಪೇರು ಪರಕೆದಿ ಪಿಲಿಯೇ ಡಿಫ್ರೆಂಟ್ ನಮದಾದ ಕೃಷ್ಣ ಜನ್ಮಾಷ್ಟಮಿ ಪೂರ ಪಾಡುವ ಅವು ಪಿಲಿಯೇ ಡಿಫ್ರೆಂಟ್ 6 ಜನ ಏರ್ ಪಂತೇರು ಎಂಕಲೆಗೆ ಆಕರ್ಷಣೆ ಆಪುಂಡು ಅವು ಆಪುಂಡು ಉಂದು ಆಪುಂಡು ಮುಲ್ಪನೆ ಮೀನ್ ಮಾಸ ಬೊಕ್ಕ ಡ್ರಿಂಕ್ಸ್ ಪರ್ದೇ ಪಾಡ್ದು ಪೋತಿನ ಜನ ಒಂದೇ ಜಾಲುಡು ಅಶೋಕ್ ರಾಜ್ ಕಾಡಬೆಟ್ಟು ಜಾಲುಡು 3 ವರ್ಷ ಕಂಟಿನ್ಯೂ ಮುಲ್ಪನೆ ಪಿಲಿ ಪಾಡ್ದು ಪೋದು ಅಲ್ಪ ಪಿಲಿ ಲಕ್ಕದಿನ ಜನ ಇತ್ತೆ ಪನ್ಪೇರು ದೈವದ ಆಕರ್ಷಣೆ ಮೊಗಲಿಗೆ ಪಿಲಿ ಪಾಡ್ನಾಗ ಮಾತ್ರ ದಾಯಗಾವುಡು ದೈವದ ಆಕರ್ಷಣೆ ಮೊಗಲಿಗೆ ಬೇತೆ ಟೈಮ್ ಉಡುಲ್ ಇತ್ತೆ ಮದ್ಮೆದ ಅಲ್ಪ ಪುರ ಉಂದು ಪಾಡ್ದು ಪೇರು ಹೋಮ ಪಾಡ್ದು ಪೇರು ಅಲ್ಪ ಮೊಗಲೆ ಮೇಟ್ ಬರ್ಪುಜ ಅತ್ ಗಾಡಿ ಬುಡ್ಡೊಂ ಪೋನಾಗ ಮೇಟ್ ಬರ್ಪುಜ ಇದು ಪಿಲಿ ಪಾಡ್ ದಾಯ ಬೊಕ ಮೊಗಲೆ ದಾಯ ಮೇಟ್ ಬರೋಡು ಪನ್ಪಿನ ಒಂಜಿ ಕ್ವಶ್ಚನ್ ಎನ್ನ ಸೊ ಅಂಚ ದೈವೇರ್ ನಮಿನಿ ಉಪ್ಪದ್ರ ಇತ್ತುಂಡ ಅತ್ ಅಗಲ್ ಆತು ಮೆಂಟಲಿ ವೀಕ್ ಆದಿತ್ತೆರಡ ಒಂಜಿ ಟೀಮ್ ಲಕ್ಕವನಗಲೆ ಗೊತ್ತಿಪ್ಪುಣತ ಈ ಜನಕ್ಕೂ ಮೇಟ್ ಬರ್ಪುಣ ಅಂಚಿನಗಲಿಗೆ ಪಿಲಿಕ ಆಸ್ಪದ ಕೊರೊಡ್ಚಿ ಅಂಚಿನಗಲಿಗೆ ಪಿಲಿ ಪಾಡ್ಪ ಒಡ್ಚಿ ಒಂಜಿ ಪಿಲಿ ಪಾಡ್ನಗಲ ಒಂಜಿ 10 ಜನ ಪತದೀದು ಆತು ಫೋರ್ಸ್ಫುಲಿ ಒಂಜಿ ಜನನು ಪಿಲಿ ದಾಯೆ ಪಾಡ್ಪೋಡು ಆ್ಯಂಡ್ ಮೇನ್ ಥಿಂಗ್ ಅಂದಾದ ಪನ್ಪೆ ಪಂಡ ಎನ್ನ ಬ್ರದರ್ ಇತ್ತೆ ಮುಡಿಯಾಕು ನೈಟ್ ಪೂರಲ್ಪಲ ಪ್ರೈಸ್ ಬತ್ತಂಡು ಸೂರಜ್ ಪಂದ್ ಅಯಗ್ಲ ಅಂಚೆನೆ ಎಲ್ಲಿಯೊಪ್ಪನ ಗಾಯಗ್ ಪಿಲಿ ಪೇಂಟ್ ಪಾಡ್ನ ಗಾಯಗ್ ಒಂಥರ ಮರ್ಕಾದು ವಾಮಿಟ್ ಪೂರ ಮಲ್ತೊಂದಿತ್ತೆ ಆ ಟೈಮ್ ಎಂಕಲ್ ಜ್ಯೂಸ್ ಬಂಜಿ ಗಟ್ಟಿ ಮಂತಿಗೆನ ಕರೆಕ್ಟ್ ಆವೊಂದಿತ್ತುಂಡು ಸರಿ ಆವಂತುಂಡು ಅಂಚ ಬಿಡ್ದು ಇತ್ತೆದಗಲ್ ದಾಲೆಜ್ಜಿ ಐಕು ಕೂಡ ಎಕ್ಸ್ಟ್ರಾ ಸೌಂಡ್ ಪೂರ ಪಿಲಿತಂಚ ಪೂರ ಗರ್ಜನೆ ಅವು ಪೂರ ಜೋರುಂಡು ಒಂದು ದಾಲೆಜ್ಜಿ ವಿಡಿಯೋ ಬರ್ನಾಗ ಓವರ್ ಮನ್ಬುನ್ ಪಿಲಿತಂಚ ಸುಯಿಂಪುಂದಾನಿ ಕುಡೋರಿಯಾಗ ಅಗ್ಗೆರೆ ಪೋಪಿನಿ ಒಂದು ಪೂರ ಬರ್ಪುಜಿ ದೈವದೇವೇರ್ ಬತ್ತುಂಡಲ್ಲ ಪಿಲಿ ಪಾಡುಂದಾಯಗ್ ನಮ್ಮ ಒಂಜಿ ಊರ್ದ ಮಾರಿನ ಗಿಡ ಪೋಡು ಪನ್ಪಿನ ಒಂಜಿ ಸಂಕೇತವಾದ ನಮ್ಮ ಲೋಬನ ಪಾಡ್ದು ಓಲ ವಿಘ್ನ ಆವೇರೆ ಬಲ್ಲಿ ಪಂದು ಲೋಬನ ಪಾಡ್ದು ಪಿಲಿ ಪಾಡು ನಮ್ಮ ಸೊ ಪಿಲಿ ಪಾಡುನಾಯಗ್ ಇಂಚ ಮೇಯ್ಟ್ ಬತ್ತಂಡ ಅವು ಶುಭ ಸಂಕೇತಲತ್ತು ಅವು ಅಶುಭ ನಿಗಲ್ ಮಲ್ದಿನೈಟ್ ಓವಾ ಒಂಜಿ ಕಾರ್ಯೋಡು ತಪ್ಪುಂಡು ಪಂದ ಅರ್ಥ ತಪ್ಪಿತ್ತನ ಮಾತ್ರ ನಿಗಲ್ನ ದೈವದೇವೇರ ಅತ್ ನಿಗಲ್ನ ಅಪ್ಪಮ್ಮನ ಪರ್ಮಿಷನ್ ಇಜ್ಜ ಅವು ಉಂದ ಎಂಕ್ ಬರ್ಪಿನ ಗೊತ್ತುಜ್ಜಿ ನಿಗಲ್ ಆಕ್ಟ್ ಮನ್ಪೆರೆಗ್ಲೆ ಎಂಕ್ ಅವು ನಿಗಲಿಗೆ ಬರ್ಪುಂಡ ಇಜ್ಜ ಪಿಲಿಪಾಡ್ನಗನೆ ದೈವದೇವೇರು ಅವು ಒಂಜಿ ಟ್ರೂಫ್ ಉಂಡು ಕುಡ್ಲಡಿತ್ತಿನೇ ಇಜ್ಜಿ ಇತ್ತೆ ಒಂಜಿ ಟ್ರೂಫ್ ಪೂರ ಕುಡ್ಲಡು ಅಲ್ಪ ಮುಲ್ಪ ಪೂರ ಆಹ್ವಾನಿತ ತಂಡ ಅಲ್ಪ ಪೋಯಿನಲ್ಪ ಪೂರ ನಮ್ಮ ಮುಲ್ತುಡ್ದು ಪೋಯಿನಗಲಿಗೆ ಬರ್ಪಿನ ವಿನಃ ಅಗಲ ಟೀಮ್ ದಗಲೇ ಬರ್ಪಿನತ್ ಸೊ ಒಂದು ದಾದ ಒಂದು ವಿಚಿತ್ರ ಸುಷ್ಮರಾಜ್ ಕಾಡಬೆಟ್ಟು ಅವರ ಈ ಹೇಳಿಕೆ ಬಳಿಕ ಹುಲಿ ದರ್ಶನದ ವಿಚಾರವಾಗಿ ಸಾಮಾಜಿಕ ಜಾಲತಾಣದಲ್ಲಿ ಪರ ವಿರೋಧದ ಚರ್ಚೆ ಆರಂಭವಾಗಿದೆ. ಕೆಲವರು ಸುಷ್ಮಾ ಅವರಿಗೆ ಬೆಂಬಲ ವ್ಯಕ್ತಪಡಿಸಿದ್ದಾರೆ, ಇನ್ನು ಕೆಲವರು ಸುಷ್ಮಾ ಅವರಿಗೆ ಸವಾಲೆಸೆದಿದ್ದಾರೆ. ಬಣ್ಣ ಹಚ್ಚಿ ಶುದ್ಧಾಚಾರದಲ್ಲಿ ಇದ್ದವರಿಗೆ ಕೆಲವೊಂದು ಸಂದರ್ಭದಲ್ಲಿ ಆವೇಶ ಬರುವುದು ಸಹಜ ಎಂದು ವಾದಿಸಿದ್ದಾರೆ. ಬಣ್ಣ ಹಚ್ಚದ ಸುಷ್ಮಾ ಅವರಿಗೆ ಇದರ ಆಳ ಗೊತ್ತಿಲ್ಲ ಎಂಬ ರೀತಿಯಲ್ಲಿ ಸುಷ್ಮಾ ಅವರ ಹೇಳಿಕೆಯನ್ನ ಟೀಕಿಸಿದ್ದಾರೆ. ಈ ಒಂದು ಪಿಲಿವೇಷ ಮಲ್ಪನಕ ಬಣ್ಣಗಾರಿಕೆ ಮಲ್ಪನ ಖಾಲಿ ಒಂಜಿ ಬ್ರಷ್ ಟಚ್ ಮಲ್ತಿ ಬೆಟ್ಟಾಗಿ ವೈಬ್ರೇಷನ್ ಆಪು ಅವು ನಮ್ಮ ಸುಳ್ಳುಂದು ಬಂಟ್ರೆ ಕಾಪುಜಿ ಕೆಲವೊಂಜಿ ದಾದ ಬಣ್ಣಗ ಈ ಪೈಂಟ್ ನಮಕ್ ಲೋಪನ ಪಾಟ್ನಗ ಅದಾಗ ಅಗಲೆ ಒಂಜಿ ಮೈಟ್ ವೈಬ್ರೇಷನ್ ಆಪುಂಡು ಅದಾಗ ಎಂಕಲ್ ದಯ ಬಣ್ಣಗ ಈತ್ ಸಪುರದಾಯೆ ಆಯನ ಪತ್ತರೆ ಸದನ 5 ಜನ ಪೋಡು ಉಂದು ಎಂಕ ಸುಳ್ಳತ್ತು ದೇಪಣ್ಣಗ ಪತ್ತದ ಎಂಕಲೆಗೆ ಅನುಭವ ಗೊತ್ತು ಎಂಕಲ್ ಈತಿತ್ತು ಗಟ್ಟಿದಾಗಲಿತ್ತನದ ಆಗಲೇ ಪತ್ತನಗ ಆಗಲಿ ಎಂಕಲೇನು ಬೀಜ ದಂಚಿಂಚೆ ಮಲ್ಪೇರು ಅಂಚಾದಿಪ್ಪನಗೆ ಸ್ಪಷ್ಟವಾದ ಪಣದುಲ್ಲೆ ನೆತ್ತ ಬಗ್ಗೆ ಏರು ನಿಂದನೆ ಮಲ್ತದುಲ್ಲೇರ ಏರು ನೆತ್ತ ಬಗ್ಗೆ ಬೊರ್ಚಾನೆ ಪಣದುಲ್ಲೇರಾಗ ಆಗಲು ದಯದೀದು ಎಂಕಲ್ ಒಂಜನೆತಾದು ಮಡಬೆ ಶ್ರೀ ನೀಲಕಂಠ ಮಹಾಬಬ್ಬು ಸ್ವಾಮಿ ದೇವಸ್ಥಾನ ನೋಡಿ ಎಂಕಲ್ ವರ್ಷ ಪ್ರತಿ ಎಂಕಲ್ ಪಿರಿವೇಶ ಪಾಡುವ ಅಲ್ತಲ ಸಾನ್ನಿಧ್ಯದ ದೈವದೇವರು ಆವಡು ಅಲ್ಪ ಏರೆಗಾಣಲು ಒಂಜಿ ದಾದನ ಆಕರ್ಷಣೆ ಆಪಿನ ಇದ ಮುಟ್ಟ ತೂವೊಂದುಲ್ಲ ಅಕಸ್ಮಾತ್ ವೀರಮಾರ್ತಿ ವ್ಯಾಯಾಮ ಶಾಲೆ ಲಂಚಿನ ಅಲ್ಪಲ ಹಿರಿಯರು ಮಸ್ತ್ ಪರಂಪರೆಡು ಶ್ರದ್ಧಾ ಭಕ್ತಿ ಪಿಲಿವೇಶ ಪಾಡು ಅಲ್ಪಲ ಕೆಲವೊಂದು ಜನಗಳಿಗೆ ಸೋಂಕು ಬರ್ಪುಂಡು ಪಂಡೆ ಅಂಚಿತ ಒಂಜಿ ಆಕರ್ಷಣೆ ಆಪುಂಡು ಅದಕ್ಕೆ ಎಂಕಲ್ ಅಗಲ ಭಾವನೆ ತೂಪ ಆ ಕೂಲಿ ಅಗ್ಗಿಯೊಂದು ಅಗಲ ಕೂಲಿಡು ಫುಲ್ ಬ್ಲಡ್ ಬರ್ಪುಂಡು ಅವೇಡು ಬೊಕ್ಕ ಎಂಗ ಕೈ ಪತ್ತನಗ ಕೈ ಫುಲ್ ಆಗಲೆ ಬುಡ್ಪಾರೆ ಕಾಪು ಅಂಚಿತ್ತಿನ ಒಂಜಿ ಅಗಲು ಆತ ಗಟ್ಟಿ ಒಂಜಿ 5 ಅಂತ ಗಟ್ಟಿ ಆಗಲ ತಾಕತ್ ಅಗಲ್ಟು ಉಪ್ಪುಂಡು ಅಂಚೆ ಏರ ದಯದೀದು ನೆತ್ತ ಬಗ್ಗೆ ನಿಗಲು ಗೊತ್ತಿಜ್ಜಿಡ ನಿಗಲು ಮಣಿಪಂದೆ ಕುಲ್ಲಿ ಒಂದು ದೈವದೇವರ ಎಂಚ ಬಣ್ಣ ಅವೇ ರೀತಿಯ ಒಂದು ಕಾರ್ಣಿಕದ ಶಕ್ತಿ. ಹುಲಿವೇಷದ ಹಿಂದೆ ತುಳುನಾಡಿನ ದೈವಾರಾಧನೆಯೂ ಇದ್ದು ಆ ಕಾರಣದಿಂದ ಕೆಲವೊಂದು ಸ್ಥಾನಗಳಲ್ಲಿ ವೇಷಧಾರಿಗೆ ದರ್ಶನ ಬರುತ್ತದೆ ಅಂತ ಚೇತನ್ ಹೇಳಿದ್ದಾರೆ. ಆದ್ರೆ ಹಲವಾರು ವರ್ಷಗಳಿಂದ ಹುಲಿವೇಷದಲ್ಲಿ ಇಂತಹ ಪ್ರವೃತ್ತಿ ಇಲ್ಲವಾಗಿದ್ದು ಇದು ಸೋಷಿಯಲ್ ಮೀಡಿಯಾ ಬಂದ ಬಳಿಕ ಆರಂಭವಾಗಿದೆ ಅನ್ನೋದು ಸುಷ್ಮಾ ವಾದ. ಒಟ್ಟಾರೆ ಯಾವುದು ಸತ್ಯ ಯಾವುದು ಸುಳ್ಳು ಅನ್ನೋದು ಜನರಿಗೆ ತಿಳಿಸುವ ಅಗತ್ಯ ಖಂಡಿತ ಇದೆ. ಪ್ರಮೋದ್ ಸುವರ್ಣ, ನಮ್ಮ ಕುಡ್ಲ 24x7 ಉಡುಪಿ. ಇದು ಕಂಪ್ಲೀಟ್ ಆಗಿರುವಂಥ ಡೀಟೇಲ್ಸ್ ನೋಡ್ಕೊಂಡು ಬಂದ್ರಿ. ಸದ್ಯ ಇದು ಚರ್ಚೆ ಆಗ್ತಾ ಇರುವಂತಹ ವಿಚಾರ ಸೋಷಿಯಲ್ ಮೀಡಿಯಾಗಳಲ್ಲಿ ದಸರಾದಿಂದ ಮಾತ್ರ ಅಲ್ಲ, ಅಷ್ಟಮಿಯಿಂದ ಶುರುವಾಗಿದೆ. ಅದರಲ್ಲೂ ಕೂಡ ಉಡುಪಿಯ ಹುಲಿವೇಷ ಅಂತ ಬಂದಾಗ ಅದಕ್ಕೆ ಬಹಳಷ್ಟು ಸಹಸ್ರಾರು ವರ್ಷಗಳ ಇತಿಹಾಸ ಇದೆ. ಅಷ್ಟೇ ಶ್ರದ್ಧಾ ಭಕ್ತಿಯಿಂದ ಜೊತೆಗೆ ಅದೇ ರೀತಿ ಧಾರ್ಮಿಕ ನಂಬಿಕೆಯಿಂದ ಅವರುಗಳು ಆಚರಣೆಯನ್ನು ಮಾಡ್ಕೊಂಡು ಬರ್ತಾ ಇದ್ದಾರೆ. ಇವೆಲ್ಲ ಜೊತೆಗೆ ಹುಲಿವೇಷ ಅಂತ ಬಂದಾಗ ಅದು ನಮ್ಮ ಮಣ್ಣಿನ ಸತ್ವ, ಅದು ನಮ್ಮ ಆಚರಣೆಯಲ್ಲಿ ಸಂಸ್ಕೃತಿಯಲ್ಲಿ ಹಾಸು ಹೊಕ್ಕಾಗಿರುವಂತಹ ವಿಚಾರ. ಹಾಗಿದ್ದಾಗ ನಮ್ಮ ಶಕ್ತಿ ಅದರ ಬಗ್ಗೆ ಚರ್ಚೆಯನ್ನು ಮಾಡುವಂತಹ ಸಂದರ್ಭ, ಯಾಕಂದರೆ ಹುಲಿ ಆವೇಶ ಆಗುತ್ತೆ.
ಹುಲಿ ಮೈಯಲ್ಲಿ ಬರುತ್ತೆ. ಯಾಕಂದರೆ ಇದೇ ರೀತಿ ಚರ್ಚೆನ ನಾವು ಈ ಹಿಂದೆ ಇದೇ ಕಾರ್ಯಕ್ರಮದಲ್ಲಿ ಮಾಡಿದ್ವಿ. ಯಾಕಂದರೆ ಒಂದು ಸ್ಪರ್ಧಾ ಕಾರ್ಯಕ್ರಮದಲ್ಲಿ ಹುಲಿ ಆವೇಶ ಆಗಿದಂತಹ ವ್ಯಕ್ತಿ ಒಬ್ಬ ಅಲ್ಲಿರುವಂತಹ ಮ್ಯಾಟನ್ನು ಕಚ್ಚಿ ತೆಗೆದುಕೊಳ್ಳುವಂತಹ ದೃಶ್ಯಾವಳಿಗಳು, ಜೊತೆಗೆ ಊದು ಹಾಕುವಂತಹ ಸಂದರ್ಭ ಆತನಿಗೆ ಹುಲಿ ಆವೇಶ ಆಗಿದೆ ಅನ್ನುವಂತಹ ನಿಟ್ಟಿನಲ್ಲಿ ಆತನನ್ನು ಬಹಳಷ್ಟು ಜನರು ತಡೆದು ಹಿಡಿದಿರುವಂತಹ ದೃಶ್ಯಾವಳಿಗಳು, ಇದೆಲ್ಲವೂ ಕೂಡ ನೋಡಿದಾಗ ಒಂದು ಕ್ಷಣ ಎಸ್ ನಿಜವಾಗ್ಲೂ ಕೂಡ ಹುಲಿ ಮೈಯಲ್ಲಿ ಬರುತ್ತಾ ಅನ್ನುವಂತಹ ಪ್ರಶ್ನೆ. ಚರ್ಚೆಯನ್ನು ಪ್ರಾರಂಭ ಮಾಡಬೇಕು. ನಮ್ಮ ಜೊತೆ ಅತಿಥಿಗಳು ಜಾಯ್ನ್ ಆಗಿದ್ದಾರೆ. ಆತ್ಮೀಯವಾಗಿರಂತ ಸ್ವಾಗತವನ್ನು ಮಾಡ್ತಾ ಇದ್ದೇನೆ. ಮೊದಲನೇದಾಗಿ ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ, ಯಾಕಂದರೆ ಹುಲಿ ಆವೇಶ ಆಗಲ್ಲ, ಹುಲಿ ಮೈಯಲ್ಲಿ ಬರಲ್ಲ, ಪಿಲಿ ಮೇಟ್ ಬರ್ಪುನೇ ಇಜ್ಜಿ ಪನ್ಪಂಚಿನ ವಿಚಾರಡ್ ಬಾರಿ ಮಲ್ಲ ಮಟ್ಟಡ್ ಸೌಂಡ್ ಮಲ್ತಿನಂಚಿನ ಎಸ್ ಪೊಂಡು ಮಗಲ್ ಆಯ್ತು. ಒಟ್ಟಿಗೆ ಹುಲಿ ಅಂತ ಬಂದಾಗ, ಹುಲಿವೇಷ ಅಂತ ಬಂದಾಗ, ಹೆಣ್ಣು ಮಕ್ಕಳು ಕೂಡ ಹುಲಿವೇಷದಲ್ಲಿ ಈಗ ಮುಂದೆ ಬರ್ತಾ ಇದ್ದಾರೆ ಅಂತ ಬಂದಾಗ ಇವರನ್ನು ರೋಲ್ ಮಾಡೆಲ್ ಆಗಿ ಬಹಳಷ್ಟು ಜನರು ಇಟ್ಟುಕೊಂಡು ಬಂದಂತಹ ಹೆಣ್ಮಗಳು, ಜೊತೆಗೆ ಹುಲಿವೇಷದ ವಿಚಾರವಾಗಿ ತನ್ನದೇ ಆಗಿರುವಂತಹ ಫ್ಯಾನ್ ಬೇಸ್ ಇರುವಂತಹ ಹೆಣ್ಮಗಳು, ಜೊತೆಗೆ ಇವರ ತಂದೆಯ ಬಗ್ಗೆ ನಾವು ಈ ಸಂದರ್ಭ ನೆನಪು ಮಾಡಿಕೊಳ್ಳಲೇಬೇಕು. ದಿವಂಗತ ಅಶೋಕ್ ರಾಜ್ ಕಾಡಬೆಟ್ಟು ಸರ್, ಯಾಕೆಂದರೆ ಅವರು ಹುಲಿವೇಷದಲ್ಲಿ ಬಹಳಷ್ಟು ಸೇವೆಯನ್ನು ಮಾಡಿದಂತಹ ವ್ಯಕ್ತಿ. ಸೊ ಹಾಗಿದ್ದಾಗ ಅವರ ಮಗಳು ಸುಷ್ಮಾ ರಾಜ್ ಅವರು ನಮ್ಮ ಜೊತೆ ಇದ್ದಾರೆ. ಆತ್ಮೀಯವಾದಂಥ ಸ್ವಾಗತ ಮೇಡಮ್. ಕಾಡಬೆಟ್ಟು ರಾಜ ಹುಲಿ ತಂಡವನ್ನ ಸದ್ಯ ಇವರು ಮುನ್ನಡೆಸ್ತಾ ಇದ್ದಾರೆ. ಆತ್ಮೀಯವಾದಂಥ ಸ್ವಾಗತ ಸುಷ್ಮಾ ರಾಜ್ ಮೇಡಮ್ ಅವರಿಗೆ. ನಮಸ್ತೆ ಮೇಡಮ್. ಜೊತೆಗೆ ಸುಷ್ಮಾ ರಾಜ್ ಅವರು ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ ಇದ್ದಾರೆ. ಯಾಕಂದ್ರೆ ಇವರು ಹುಲಿವೇಷ ಮೈಯಲ್ಲಿ ಬರಲಿಕ್ಕೆ ಸಾಧ್ಯವೇ ಇಲ್ಲ, ನಾವು ಬಹಳಷ್ಟು ವರ್ಷಗಳಿಂದ ನೋಡ್ಕೊಂಡು ಬಂದಿದ್ದೀವಿ, ನಮ್ಮ ತಂದೆಯವರು ಕೂಡ ಸೇವೆಯನ್ನ ಮಾಡಿದ್ದಾರೆ ಅನ್ನುವಂಥ ನಿಟ್ಟಿನಲ್ಲಿ ಈಗಾಗಲೇ ಮಾತಾಡಿದ್ದಾರೆ. ಜೊತೆಗೆ ಅದೇ ರೀತಿ ನಮ್ಮ ಜೊತೆ ಮತ್ತೊಬ್ರು ಹುಲಿವೇಷಧಾರಿ, ಯಾಕಂದ್ರೆ ಉಡುಪಿಯಲ್ಲಿ ಹುಲಿವೇಷ ಅಂತ ಬಂದಾಗ ಅದರದೇ ಆಗಿರುವಂತಹ ಗತ್ತು, ಗೌರವ, ತಾಕತ್ತು ಎಲ್ಲವೂ ಕೂಡ ಇದೆ. ಅದರಲ್ಲೂ ಕೂಡ ಜೂನಿಯರ್ ಬಾಯ್ಸ್ ಕೊರಂಗ್ರಪಾಡಿ, ಅದೇ ರೀತಿ ಬಹಳಷ್ಟು ಹುಲಿವೇಷ ತಂಡಗಳಲ್ಲಿ, ಪ್ರತಿಷ್ಠಿತ ಹುಲಿವೇಷ ತಂಡಗಳಲ್ಲಿ ಹುಲಿವೇಷಧಾರಿಯಾಗಿ ತನ್ನದೇ ಆಗಿರುವಂತಹ ವಿಭಿನ್ನವಾಗಿರುವಂತಹ ಹುಲಿವೇಷ ಕುಣಿತ, ಗತ್ತಿನ ಒಂದು ನಲಿಕೆ, ಅದರಲ್ಲಿ ಹೆಸರುವಾಸಿಯಾಗಿರುವಂತಹ ಪಿಲಿ ಚೇತು ಅವರು ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿದ್ದಾರೆ. ಅವರು ಹೇಳುವ ಪ್ರಕಾರ ತುಳುನಾಡಿನ ಮಣ್ಣಿನಲ್ಲಿ ಒಂದು ಶಕ್ತಿ ಇದೆ, ಆ ಶಕ್ತಿಯಲ್ಲಿ ಆ ಜಾಗದಲ್ಲಿ ಯಾರಾದ್ರೂ ಹುಲಿವೇಷ ಹಾಕ್ತಾ ಇದ್ರೆ ಆ ಬಣ್ಣವನ್ನ ಮೈಗೆ ಹಾಕುವಂತಹ ಸಂದರ್ಭಗಳಲ್ಲಿ ಪಿಲಿ ಮೈಟ್ ಬರ್ಕೊಂಡು ಪನ್ಪಂಚಿನ ವಿಚಾರ ಪನ್ಪೇರೆ. ಸೊ ಅಂಚದುಪ್ನ ಆತ್ಮೀಯ ನೆಂಚಿನ ಸ್ವಾಗತ ಪಿಲಿ ಚೇತು ಅವರಿಗೆ. ನಮಸ್ತೆ ಸರ್. ಅದೇ ರೀತಿ ನಮ್ಮ ಜೊತೆ ಇವತ್ತಿನ ಕಾರ್ಯಕ್ರಮದಲ್ಲಿ, ಯಾಕಂದ್ರೆ ಈ ಒಂದು ಆವೇಶ ಆಗುತ್ತೆ ಆಗಲ್ವ ಅನ್ನುವಂತಹ ಪ್ರಶ್ನೆಗಳ ನಡುವೆ ನಮ್ಮ ಜೊತೆ ಅತ್ಯಂತ ಹಿರಿಯರು, ಜೊತೆಗೆ ಅನುಭವಿ ಹುಲಿವೇಷಧಾರಿಯೂ ಕೂಡ ಹೌದು, ಜೊತೆಗೆ ಹುಲಿವೇಷ ತಂಡವನ್ನು ಕೂಡ ಮುನ್ನಡೆಸ್ತಾ ಇದ್ದಂತಹ ವ್ಯಕ್ತಿಯೂ ಕೂಡ ಹೌದು. ಸೊ ಹಾಗಿದ್ದಾಗ ಆತ್ಮೀಯವಾಗಿರಂತ ಸ್ವಾಗತವನ್ನ ಮಾಡಬೇಕು. ಹುಲಿವೇಷ ಅಂತ ಬಂದಾಗ ಇತ್ತೀಚಿನ ದಿನಗಳಲ್ಲಿ ಬಹಳಷ್ಟು ಕಡೆಗಳಲ್ಲಿ ಹುಲಿವೇಷ ಸ್ಪರ್ಧೆಗಳು ಕೂಡ ನಡೆಯುತ್ತೆ. ಹುಲಿವೇಷ ಸ್ಪರ್ಧೆಯ ಪ್ರತಿಷ್ಠಿತ ವೇದಿಕೆಗಳಲ್ಲಿ ತೀರ್ಪುಗಾರರಾಗಿಯೂ ಕೂಡ ಮಿಂಚಿದಂತಹ ವ್ಯಕ್ತಿ ನಮ್ಮ ಜೊತೆ ಹುಲಿವೇಷಧಾರಿ, ಹಿರಿಯ ಹುಲಿವೇಷಧಾರಿ, ಆತ್ಮೀಯವಾದಂತಹ ಸ್ವಾಗತವನ್ನ ಮಾಡ್ತಾ ಇದ್ದೇನೆ ಶ್ರೀಯುತ ವೆಂಕಟೇಶ್ ಭಟ್ ಪಾವಂಜೆ ಸರ್. ಆತ್ಮೀಯವಾದಂತಹ ಸ್ವಾಗತ ಸರ್. ನಮಸ್ತೆ ಸರ್. ಮೂವರು ಅತಿಥಿಗಳು ಕೂಡ ಕಾರ್ಯಕ್ರಮದಲ್ಲಿ ಜಾಯಿನ್ ಆಗಿದ್ದಾರೆ. ಜೊತೆಗೆ ಹುಲಿವೇಷ ಆವೇಶ ಆಗುತ್ತಾ ಅನ್ನುವಂತಹ ಪ್ರಶ್ನೆಗಳ ನಡುವೆ ತಮ್ಮ ಅಭಿವ್ಯಕ್ತಿ ಸ್ವಾತಂತ್ರ್ಯ, ತಮ್ಮ ಅಭಿಪ್ರಾಯಗಳಿಗೆ ಮುಕ್ತವಾಗಿರುವಂತಹ ಅವಕಾಶ ಇದೆ. ಯಾಕೆಂದ್ರೆ ತಾವುಗಳು ನೋಡ್ಕೊಂಡು ಬಂದವರು ಇಷ್ಟು ವರ್ಷಗಳಿಂದ. ಸೊ ಹಾಗಿದ್ದಾಗ ಪಿಲಿ ನಿಜವಾಗ್ಲ ಮೀಟ್ ಬರ್ಪೂಜ ಅತ್ರ ಒಂದು ನಾಟಕನ ವೈರಲ್ ಅವರೇ ಬೋಡಾದೆ ಇಂಚಿನ ವಿಡಿಯೋ ಮಂತದುಲ್ಲೆರ, ಇಂಚ ಪಿಲಿ ಮೈಟ್ ಬತ್ತಿಲಾಕ ಆಕ್ಟ್ ಮಂತದುಲ್ಲೆರ ನಿಖಲ್ನ ಕಾಲ್ಗೆ ಪುರ ಮುಕ್ತವಾಗಿ ನೆಂಚಿನ ಅವಕಾಶ ಉಂಟು. ತಮ್ಮ ಕರೆಗಳನ್ನು ನಾವು ತೆಗೆದುಕೊಳ್ತೀವಿ. ತಮ್ಮ ಅಭಿಪ್ರಾಯಗಳಿಗೆ ಮುಕ್ತವಾಗಿರುವಂತಹ ಅವಕಾಶ ಇದೆ. ನಾನು ನೇರವಾಗಿ ಫಸ್ಟ್ ರಿಯಾಕ್ಷನ್ ಹೋಗ್ತಾ ಇರುವಂತದ್ದು ಪಿಲಿ ಚೇತು ಅವ್ರ ಜೊತೆ ಹೋಗ್ತಾ ಇದ್ದೀನಿ. ಎಸ್ ಸರ್, ಪಿಲಿ ಚೇತು ಅವರೇ ಫಸ್ಟ್ ರಿಯಾಕ್ಷನ್ ಪಿಲಿ ಮೀಟ್ ಬರ್ಪುಂಡ ಪನ್ಪಂಚಿನ ವಿಚಾರ ಈ ಬರ್ಪುಂಡು ಬನ್ಪರ್. ಎಸ್ ಸರ್, ಫಸ್ಟ್ ರಿಯಾಕ್ಷನ್ ಅದು ಬನ್ಪರ್. ಖಂಡಿತವಾದ್ಲ ಬರ್ಪುಂಡು, ಖಂಡಿತವಾದ್ಲ ಸುರುಕಾದೆಯಾನು ಮಾತಾ ದೈವದೇವರಿಗೆ ತುಳುನಾಡದ ಮಾತಾ ಶಕ್ತಿಲೇಗ್ಲ ಮನವರಿಕೆ ಮಂತೊಂದು, ಅಂಜನೆ ತುಳುನಾಡದ ಸಾರ ನಮ್ಮಿಂದ ಅಭಿಮಾನಿಲೆಗ್ಲ ಮನವರಿಕೆ ಮಂತೊಂದು. ವಿಶೇಷವಾದ ನೆಟ್ಟು ಪ್ರಶ್ನೆ ಮಲ್ಪುಣೇನಂಕ ಒಂಜಿ ಬೇಜಾರದ ಸಂಗತಿ ದೇವಣ್ಣಗ ಮೈಟ್ ಬರ್ಪುಣ ಇಜ್ಜ ಬನ್ಪಿನ ದೇವರಿಗೆ ನಮ್ಮ ನಿದರ್ಶನ ಮಲ್ಪೆರೆ ಬಲ್ಲಿಗೆ ದೇವಣ್ಣಗ ನಮ್ಮ ಪುಟ್ಟೋರ್ ದುಂಬುಲ ಈ ಪರಂಪರೆ ಪುಟ್ಟೊಂದು ಪೋಯ್ದಿನ ಒವೇ ಒಂಜಿ ನಮಕ್ ಈತ ಪಣೊಂಡಲ್ಲ ಪಿಲ್ತ ವೇಷೋಡು ದೇವರಿಗೆ ಸುರುಕಾದ ಸುತ್ತದೀದು ಬೊಕ್ಕೊಂಜಿ ನಾನಾ ರೀತಿಯ ಗ್ರಾಮ ದೇವರಿಗೆ ಒಂಜಿ ತಾರೆಗೆತ್ತಿದು, ಪಿಲಿಚಂಡಿ ದೇವರಿಗೆ ಒಂಜಿ ತಾರೆಗೆತ್ತಿದು, ಮಡಬೆ ಸಾನ್ನಿಧ್ಯದ ಬಬ್ಬುಸ್ವಾಮಿ ದೇವರಿಗೆ ತಾರೆಗೆತ್ತಿದು, ಸಾನ್ನಿಧ್ಯದ ಓಲ ಒಂಜಿ ಈಶ್ವರ ದೇವರಿತ್ತಿನ ನಡ ಹರೆಗೆ ಒಂಜಿ ತಾರೆಗೆತ್ತಿದು ಮಾತ ದೈವ ದೇವರಿಗಳ ಒಂಜಿ ತಾರೆ ಫಲ ಕಾಣಿಕೆ ದೀದು ಎಂಕಲ್ ಪಿಲಿ ಪಾಡ್ರಿಗೆ ಜತ್ತೊಂದುಲ್ಲ ತುಂಬುರ್ದಿಂಚ ಅನಾದಿ ಕಾಲೋಡು ಬೋದಿನ ಕಟ್ಟು ಅಂಚಿನ ಆ ಸಂದರ್ಭ ಎಂಕಲ ಪ್ರಾರ್ಥನೆ ಮತ್ತು ಪೊರ್ಲು ಜಪ್ಪನಾಗ ಆ ಪಿಲಿತ ದಾದ ನಮ್ಮ ಈ ಮನಸ್ಸಿಡು ಉಂಡ ಆ ಸಂಪೂರ್ಣವಾದ ಆ ದೇವರಿಗೆ ಅರ್ಪಣೆ ಮಲ್ಪೋಗೆ ಆನಿದ ದಿನೋಟು ನಮ್ಮಕ್ಕೆ ಮನದಾನಿ ಒಂಜಿ ದಿನ ವೆಜ್ ನಮ್ಮ ಫುಲ್ಲು ವೆಜ್ ಬೊಕ್ಕ ರೊತ್ತ ಪೂರ ರೊತ್ತೊಟ್ಟಿಪ್ಪೋರು ಚಪ್ಪಲ್ ಪಾಡ್ರೆ ಗಿಜ್ಜಿ ನಾನ್ ವೆಜ್ ತಿಂಡ್ರೆಜ್ಜಿ ಅಂಚಿತ್ತಿನ ಒಂಜಿ ರೊತ್ತೊಟ್ಟಿಪ್ಪನಾಗ ನಿಜವಾದಲ ಆಕರ್ಷಣೆ ಆಪಿನ ಒಂದು ಸತ್ಯ ಸತ್ಯ ಸತ್ಯ
ಒಂದು ಏತ್ತೇ ವಿಷಯ ಎತ್ತಂದಾಂಡಲ ಯಾನಿತ ಒಲ್ಪ ಪಿಲಿವೇಶ ಪಾಡುವೆನ ಅಲ್ಪ ನಿಜವಾದ ಯಾನೊಂದು ಚಾಲೆಂಜ್ ಮಲ್ಪುನತ್ತು ನಿಜವಾದ ಏರು ನೆತ್ತ ಬಗ್ಗೆ ನಿಂದನೆ ಮಲ್ಪೇರ ಅಗಲಿಗೆ ಡೈರೆಕ್ಟ್ ಆದ ಯಾನು ಪನ್ಪೆ ದೈದೀದು ನಿಗಲು ಮಡಬೆ ಶ್ರೀ ನೀಲಕಂಠ ಮಹಾಬಬ್ಬುಸ್ವಾಮಿ ದೇವಸ್ಥಾನದ ಡೆಬಲಿ ಅಲ್ತಿರದಂಡ ವೀರಮಾರ್ತಿ ವ್ಯಾಯಾಮ ಶಾಲೆದ ಡೆಬಲಿ ಅಲ್ಪ ಎಂಕ್ಲೆ ಅಲ್ಪ ಬದಿಡುಂತುವ ನಿಗಿಲು ಅಲ್ಪ ಎರೆಗೆ ಎಂಕ್ಲು ಪುದಾರ ಬನ್ ಪೂಜ ದೇವನ ಪುದಾರ ಬನಿ ಬೆಟ್ಟು ಆಯ ಗುಂಬೆಗಂದು ಪಂಡ್ರೆ ಆಪುಜಿ ಎರೆಗೆ ಆಕರ್ಷಣೆ ಆಪುಂಡ ನೆತ್ತ ಬಗ್ಗೆ ಏರು ನಿಂದನೆ ಮಲ್ಪೇರ ಅಗಲ್ ಅಲ್ಪ ಬತ್ತದ ಅಗಲೆ ಕೈ ಬತ್ತದು ಪತ್ತೋಡು ಇಜಿಂದಾಂಡ ಅಗಲೆ ಬುಡ್ನುಂದಾಂಡ ದಾದ ಆಪುಂಡು ನೆತ್ತ ವಿಚಾರ ದಾದ ಆಪುಂಡು ಬಂದು ಆ ದೇವರು ಅಗಲೆ ಮನವರಿಕೆ ಮಲ್ತಾಡೆ ಅತೇ ಯಾವ ಬಂದ ದೇವರ ಕೈ ಮುಗ್ವೆ. ಎನ್ನ ಒಂದು ಕ್ವಶ್ಚನ್ ಪಿಲಿ ಮೇಟ್ ಬರ್ಪಿನ ಪಕ್ಕ ಖಂಡಿತ ಪಿಲಿ ಮೇಟ್ ಬರ್ಪಿನ ವಿಷಯ ಪಣ್ಣಗ ನಿಜವಾದ ಅಗಲ ದೈವ ದೇವರೆಲ್ಲ ಒಂಜಿ ಅಗಲ ಒಂಜಿ ಮನಸ್ಥಿತಿ ಆದಿಪ್ಪು ಅತ್ತನಾಂಡ ಆ ಜಾಗದ ಒಂಜಿ ಸಾನ್ನಿಧ್ಯದ ಒಂಜಿ ಕಲೆ ಕಾರ್ಣಿಕೊಪ್ಪು ಅತ್ತನಾಂಡ ಒಂದು ಕಿಂಜಿರ್ದಿಂಚ ಅಗಲೆ ಒಂಜಿ ದಾದಾನ ದೇವರ ಒಂಜಿ ದಾದಾನ ಶಕ್ತಿ ಇಪ್ಪು ಆಂಡ ಪಿಲಿವೇಶಡು ನಿಷ್ಠೆ ಅಡಿತ್ತಿನಗಲೆ ಖಂಡಿತವಾದಲ ಒಂದು ಬರ್ಪುಣೆ. ಓಕೆ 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 ಪನ್ನಗ ಒಂಜಿ ಜಾಗದ ಒಂಜಿ ಸಂಬಂಧಪಟ್ಟಿನ ವಿಚಾರ ಐಕ್ ಬರ್ಪುಂಡು ಬನ್ನುವಂಚಿನ ವಿಚಾರ ಅತ್ರ ಇಲ್ಲಡೆ ಬೇತೆ ಸಮಸ್ಯೆ ಇತ್ತು ಬನ್ನಗ ಅವಲ ಮೀಟ್ ಬರ್ಪುಂಡು ಸಮಸ್ಯೆ ಬನ್ನಗ ದೈವದೇವರನ್ನ ದೈವದೇವರ ಸಮಸ್ಯೆ ಇತ್ತೆ ಒಂಜಿ ನಾಟಕೀಯವಾದ ಮಲ್ತೆರಡ ಎಂಕಲೆಗೆ ಪತ್ತನ ಗೊತ್ತಾಪುಣಿಗಳ ಅಂಚಿತನಗಲೆ ಪತ್ತದ ಎಂಕಲು ಪಿದೆ ಕುಲ್ಲದಿನಲ್ಲುಂಡು ಅವು ಸಂದರ್ಭಲುಂಡು ಒರಿಯಡ ಒಂಜಿ ನೆಟ್ ಈ ಜಟ್ಟಿದ ನೆಟ್ ಇರೋದು ಒಂಜಿ ಪ್ಯಾಕೆಟ್ ಸಿಗರೇಟ್ ಇತ್ತು ಸಿಗರೇಟ್ ಪತ್ತ ದಕ್ಕದ ಆಯಲ್ಲ ಮನಿಪನ ವೇಷಗಪ್ಪ ಕುಲ್ಲದಿನಲ್ಲ ಜನ ಎಂಕಲ್ ದೇವನ ಸತ್ಯಗೂ ಸತ್ಯ ಅನ್ನೆಗೆ ಅನ್ನೆ ನಿಜವಾದ ನಮ್ಮ ಪುಟ್ಟೋರ್ದು ದಿನ ಕಲೆ. ಓಕೆ ಓಕೆ ಪಿಲಿ ಮೇಟ್ ಬರ್ಪುಂಡು ವಿಚಾರ ಚೇತು ಪಿಲಿ ಚೇತು ಅರ್ನ ಒಂಜಿ ಪಾತ್ರ. ಎಸ್ ಮೇಡಮ್ ಫಸ್ಟ್ ಮೇರ್ಪಂಡಿರ್ ಪಿಲಿ ಮೇಟ್ ಬರ್ಪುಜಿ ಇಲ್ಲದ ದೈವ ದೇವೇರ್ನಗ್ಲು ಮೇಟ್ ಬರ್ಪಿನ್ ಯಾಪಲ ಪಿಲಿ ಪಾಡ್ನಗ ದೈವ ದೇವೇರ್ನಗ್ಲು ಮೇಟ್ ಬತ್ತಂಡ ಇಲ್ಲದ ದೈವ ದೇವೇರ್ ಆಲ್ರೆಡಿ ಸ್ಟೇಟ್ಮೆಂಟ್ ಕೊಡ್ತಿರ ವಿಡಿಯೋಲ ಉಂಡು ಅವು ಏನ ಪ್ರಾಬ್ಲಮ್ ಪಂದ್ ಇಲ್ಲಡ ದರ್ಶನ ಬಂದದ ಎಂಕಲ್ಲ ದೈವ ದೇವೇರನ್ ನಂಬುನಗಲು ಎಂಕಲ್ನ ಇಲ್ಲಡ ಇದ್ದ ಮುಟ 1,2,000 ಜನಕುಲ್ ಪೇಂಟ್ ಪಿಲಿ ಪಾಡ್ದು ಪೋತಿರು ಒರಿಯಾಗ್ಲ ಮೇಟ್ ಬೈದಜಿ ಅವು ಇವಾಗ ಈ ಜನಲ ಎಂಕಲ್ ನಲ್ಪನೆ ಒಂಜಿ 25 ವರ್ಷ ಪಿರೌಡದಾನೆ ಫಸ್ಟ್ ಎಂಕಲ್ನ ಇಲ್ಲಡೆ 3 ವರ್ಷ ನಾನ್ ವೆಜ್ ಅವು ಒಂದು ಪೂರ ತಿಂದೆ ಪಾಡ್ದಿನಿ ಮೇರೆ ಆತ ವೆಜ್ ದೀಪಿನರೆ ಮೆರೆಗ್ಲ ಬೈದಜಿ ಅವು ಪನ್ಪೇರ್ ಕೆಲವೇರೆಗ್ ಬರ್ಪುಂಡು ಪಂಡದು ಸೊ ಆಗಲ್ ಬರ್ಪಿನಗಲು ಇಲ್ಲದ ಏನ ಪ್ರಾಬ್ಲಮ್ ದೈವ ದೇವೇರ್ನ ಅವೇನು ವಿಚಾರಿಸದು ಸಾಲ್ವ್ ಮಂತ್ ಬಿಡೋಡು ಅಂಚಿನಗಲಿ ಪತ್ತದೀದು 10 ಜನ ಪತ್ತದೀದು ಪೇಂಟ್ ಆತ ಬಂಗೋಡು ಬೊಂಗಲೆ ಪಾಡೋಡ ಆತ ನಿಷ್ಠೆ ಶ್ರದ್ಧೆದ ಪಿಲಿಕ್ಲೆಗ್ ಸಪರೇಟ್ ಆದ ಅಲ್ಪ ಕಟೀಲ್ಡ್ ಒಂಜಿ ಉಂಡು ಸರ್ ಅವು ಪರತೊಂದೆ ಬರ್ರೆ ಅಗಲ್ ಪರಕೆಗಂದೇ ಪಾಡ್ವೇರ್ ಸೊ ಅಗಲೆಗ್ ಅವು ಒಂಜಿ ಪರ್ಫೆಕ್ಟ್ ವೇದಿಕೆ ಒಂದು ನಮ್ಮ ಅಷ್ಟಮಿಗೆ 2 ದಿನ ಕಲೆಕ್ಷನ್ ದ ಪಿಲಿಕ್ ನಮ್ಮ ಡೊನೇಷನ್ ಅತ್ತ ಉಡುಪಿಡಾಪಿನ್ ಮುಲ್ಪ ಡೊನೇಷನ್ ಒಂಜಿ ಕಾಲಿ ಲಿಮಿಟೆಡ್ ಒಂಜಿ 2 ಮೂಜಿ ಇಲ್ಲಡೆ ಪೋಪಿನ್ ಇತ್ತೆ ಒಂದು ವಿಡಿಯೋಗೋಸ್ಕರ ವೈರಲ್ ಆವೇರೆಗೋಸ್ಕರ ಮೇಟ್ ಬತ್ತ ದಾದಾತನ್ ಪಂಡ ಮಾತೆಲ್ಲ ಒಂಜೇ ಟೀಮ್ ಉಡು 5 ಜನಕ್ಕೆ ಬರ್ಬೇನ್ ಮೊರನೆ ಒಂಜಿ ಟೀಮ್ ಉಡು 15 ಜನಕ್ಕೂ ಕಂಟಿನ್ಯೂ ಹೊರನೆ ಬತ್ತನ್ ಸೊ ಇಂಚಾವನಗ ಇತ್ತೆ ಇತ್ತಿದಕ್ಕಿಂಜ ಬಾಲೆ ತೊಟ್ಟಿಲ್ದ ಬಾಲೆನು ಪಿಲಿ ತಗಲ್ನ ಕೈಟ್ ಕೊರೊಂದುಲ್ಲಿರ ಒಂಜಿ ಟೈಮ್ ಉಡು ಪಿಲಿ ಪಾಡ್ರೆ ಬುಡ್ತುಜರ ಹೈಸ್ಕೂಲ್ ಮುಟ್ಟಲ್ಲ ಬುಡೊಂದಿಜ್ಜಾಂಡ್ ಇತ್ತೆ ಮೊರನೆ ಒಂಜಿ ಆಂಟಿ ಪಾಡ್ಯ ನನ್ನ ಮಗನ್ ಪಿಲಿ ಪಾಡ್ರೆ ಎಂಕ್ ಪೋಡಿಗೆ ಆಪುಂಡಿತ್ತೆ ಅಯಮಿನಿ ದರ್ಶನ ಬತ್ತುಂಡ ಪನ್ಪಿನ ಒಂಜಿ ಅಡೇ ಮುಟ ಮಲ್ತು ಕನಯರ್ ಪಿಲಿ ಬ್ಯಾತೆ ಪಿಲಿ ಒಂಜಿ ಕಲೆತ ಪ್ರಕಾರ ಆರಾಧನೆ ದೈವ ದೇವರನ ಆರಾಧನೆ ಐತೆ ನಮ್ಮೊಂಜಿ ಮೇಟ್ ಬರ್ರೆಗ್ ಅಗಲಿಗೆ ಮಸ್ತ್ ಶ್ರಮ ಉಂಡು ಅವೇನ್ ಲೆಪ್ಪುನ ಮೊಗ ಕೊರ್ಪಿನ ಅವು ಒಂದು ಪುರ ಮಲ್ತ್ ದಾಯ್ಬಕ್ಕ ಒಂಜಿ ದೈವ ದೇವರ ಮೇಟ್ ಬರ್ರೆ ಸಾಧ್ಯ ಅಪಡ ಒಂಜಿ ದೈವ ದೇವರನ ಚಾಕ್ರಿ ಮನ್ಪುನಾಯಲ ಪಿಲಿಪಾಡ್ನಾಯಲ ಒಂಜೇನಾ ಅವು ಎನ್ನ ಕ್ವಶನ್. ಓಕೆ ಓಕೆ ಎಸ್ ದೈವ ದೇವರ ಮೇಟ್ ಬರ್ಪಿನಿಂದ ಈರ್ ಪನ್ಪಂಚನ ವಿಚಾರ ನಿಜವಾದ ದೈವ ದೇವರು ಮೇಟಿ ಬರ್ಪಿನ ಅಗಲೆ ಕೊಂಚ ದಾದಾಣಲು ಒಂದು ಶಕ್ತಿ ಇಪ್ಪುಂಡು ಇದು ದೈವ ದೇವರು ಮೇಟಿ ಬರ್ಪಿನ ಗೀತೆ ಪಂಡಿರುತ್ತೆ ದೈವ ದೇವರು ಬರ್ಪಿನಂದು ಕೆಲವು ಜನ ಪಂಡಿರ ಮಗುಲು ಈ ದೊಡ್ಡಗೋಸ್ಕರ ಪಾಡೊಂದು ಯಾ ನಿಜವಾದ ಪನ್ಪೆ ವೀರಮಾರ್ತಿ ವ್ಯಾಯಾಮ ಶಾಲೆ ಒಂಜಿ ಸ್ವಂತ ಕಟ್ಟಡ ಆವಡುಂದಾನ ಕಾರಣ ಇಡೀ ಅಲ್ತ ಪತ್ತೇರು ಒಟ್ಟಾದ ಸೇರ್ದು ₹1 ದೊಡ್ಡ ಗೆತನಂದೆ ಡೊನೇಷನ್ ಮಲ್ತದ ಆ ಮಡವೆ ವೀರಮಾರ್ತಿ ದೇವರನ್ನ ಒಂಜಿ ಸಾನ್ನಿಧ್ಯ ಕಟ್ಟದಿನಾಗ ವೀರಮಾರ್ತಿ ಅಲ್ತರ ಬಾಗ ಒಂದೇ ನೀಲಕಂಠ ಮಹಾಬಬ್ಬು ಸ್ವಾಮಿಗೆ ಒಂಜಿ ಬೊಳ್ಳಿದ ಪ್ರಭಾವಳಿ ಅವಾರ್ಡ್ ಅತ್ತನ ಈಗ ಮುರಣಿ ಇಂಚಪ್ಪ ಪ್ರಭಾವಳಿ ಮುಚ್ಚ ಒಂದು ಒಪ್ಪಯ ಪೂರಲ ಒಂದು ದೊಡ್ಡ ಗಾಸೆಗತ್ತು ದೈವ ದೇವರನ ಶಕ್ತಿ ಹಂಚಿನೊಂಡ ಆ ದೈವಗಳು ಎಂಕಲೊಟ್ಟು ಮಲ್ಪ ಒಂದಿಲ್ಲ ಒಂದು ನಿಜವಾದ ಅಗಲಿಗೆ ನಮ್ಮ ಎತ್ತೋ ಒಂದು ಪುಣ್ಯಾತ್ಮರು ನಮ್ಮ ದೇವನ ತುಳುನಾಡು ಚಾಕರಿ ಮಲ್ಪ ಬಂದು ಓಕೆ ಓಕೆ ಇತ್ತೆ 15 ಜನಕ್ಕೂ ಹೊರನೆ ಮೀಟ್ ಬರ್ಪುಂಡ ಅಂಚಿನ ಘಟನೆ ಆತನೆ ಆ 15 ಜನಕ್ಕೂ ಆತನು ಹೊರನೆ ಮೀಟ್ ಬೈದು ಐಟ್ ಪೊಣ್ಣಗ್ಲ ಮೀಟ್ ಬೈದಳು ಅವು ಆಯ್ಬೇಕು ಅವು ದಾದನ ಏನು ವಿಚಾರಕ್ಕೆ ಇನ್ನೇನು ಲೋಬನ ಪಾಡ್ನೋ ಲೇಟ್ ಅಣ್ಗೆ ಒಂದು ಅಣ್ಗೆ 15 ಜನ ಇಂಚ ಪೂರ ಒಂದು ಇತ್ತಿತ್ತ ಜನಕ್ಕೂ ಮೀಟ್ ಬರ್ನಾಗ ಸರ್ ಅವು ದಾದ ಮಾಡ ಮುಂದೊಂದು ರಾಂಗ್ ಡೈರೆಕ್ಷನ್ ಪೋಂದುಂಡು ಗೊತ್ತಾಂಡೆ ಒಂದೊಂಜಿ ಮನೋರಂಜನೆ ಕಲೆ ಅದು ಜಾನಪದ ಕಲೆ ಇಂಚಿನ ಉಪ್ಪನಗ ಓಕೆ ದೈವ ದೇವರ ಶಕ್ತಿ ಉಂಡೆ ಫಾರ್ ಎಕ್ಸಾಂಪಲ್ ಎನ್ನ ಮೆಗ್ಗೆನೆ ಎನ್ನ ಬ್ರದರ್ ಸ್ವಂತ ಮೆಗ್ಗೆ ನಡಪೆರೆ ಪುರ ಆ ಒಂದಿಜ್ಜಾಂಡ್
ಪೂರಗಲಿ ಎಂಕಲ್ ಊರುಡ್ಕೆಲ್ಲ 5 ವರ್ಷ 3 ವರ್ಷಗ ಉಂತೇರಿ ಸ್ಟಾರ್ಟ್ ಮಂತಿನ ಆಯ್ ಪುಟ್ಟನಗ ಆಜರೆ ತಿಂಗಳು ಪುಟ್ಟುದೆ ಆಯನ ಬೋಂದ ಪೂರ ಡೆವಲಪ್ಮೆಂಟ್ ಪೂರ ಇತ್ತು ಹಾಟುಡು ಹೋಲ್ ಇತ್ತಂಡು ಆಂಡ ಎಂಕಲ್ನ ಡ್ಯಾಡಿ ಆಯ್ಗ ಕಂಟಿನ್ಯೂ ಆಗಿ ಉಂತದ್ದು 3 ಚಕ್ರದ 1 ಪುರ ಮಲ್ತದ್ದು ಪಿಲಿಪುರ ನಲ್ಪದು ಎಂಕಲ್ ಕೃಷ್ಣನ ಸನ್ನಿಧಿರು ಪಿಲಿಪಡೆ ಆತು ವೀಕಿತ್ತಿನ ಬಾಲೆಗ್ ಆ ಇದ್ದ ಮುಟ್ಟಲು ಒಂಜಿ ಸಿಗರೇಟ್ ಆವಡು ಇರ್ನ ಒಂದು ಧೂಮಪಾನ ಆವಡು ಇರ್ನ ಡ್ರಿಂಕ್ಸ್ ಆವಡು ಮುಟ್ಟುದಿನ ಜನತ್ ಸೊ ಅಯಗೆ ಇದ್ದ ಮುಟ್ಟಲ್ಲ ದೈವಾಕರ್ಷಣೆ ಆತಜ ಆಂಡ ದೇವರಾಯಗ ಒಲಿದೇರು ಸರಿಯಾತಿ ಬಾರಿ ಶೋಕು ಡ್ಯಾನ್ಸ್ ಲ ಮಲ್ಪೆ ಇತ್ತೆ ನಾರ್ಮಲಿ ತಂಜೋ ಆನಂಜೋನಗ್ಲು ಎಂಚ ನಲ್ಪೇರು ಅವಿಡ್ದು ಜಾಸ್ತಿ ಸ್ಟಾಮಿನಾ ಕೊಡ್ತೇರು ದೇವೇರು ಸೊ ಒಂದು ನಮ್ಮ ಕಲೆತ ಕಾರ್ಣಿಕ ಪನ್ಪಿನ ಒಂದಕ್ಕೆ ನೆಟ್ ಪೂರಗಲೆ ದರ್ಶನ ಮತ್ತದು ನಡಗುದು ಅವೇನು ವೈರಲ್ ಮಲ್ತದು ವಾ ದೈವ ದೇವೇರು ಬತ್ತು ಮ್ಯಾಟ್ ಪರ್ಪುನು ಕುಡೋರಿಯನ ಕಾರ್ಗಾಗ್ಯೂನು ಓ ದೈವ ದೇವೇರು ಅಂಚ ಮನ್ಪೇರು ಮೊಗಲ್ ಪಿಲಿ ಪಂಪಿನ ಪ್ರಾಣಿ ಉಗ್ರ ಅವತಾರದ ಪ್ರಾಣಿ ಅವು ಒರಿಯನ ಮನುಷ್ಯನ ಮಿತ್ತು ಬಾರ್ಪಿನೆಜ್ಜಿ ಈರು ಎರಡಲಕೇನ್ಲೆ ಯಾನ್ ಮಲಮಲ್ಲ ಒಂದು ಉನ್ನತ ಚಾಕ್ರಿ ಮಲ್ಪನಗಳ ಪೂರಕೇಂದೆ ಅಂಚಿನ ಒಂಜಿ ಪವರ್ ಮೇಯ್ಟ್ ಬತ್ತಂಡ ಆಯ್ ಬದುಕುಜಿಗೆ ನೆತ್ತೆರ್ ಕಾರದ ಸೈಪೆಗೆ ಸೊ ಅಂಚಾದು ಪನ ಒಂದು ಶುದ್ಧ ಸುಳ್ಳು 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 ಒಂದು ಆವೆರೆ ಕಡಾಖಂಡಿತ ಸಾಧ್ಯನೇ ಇಜ್ಜಿ ಸರ್ ಒಂದು ದಾದಾತ ಒಂದೇ ಟೀಮ್ ಪೂರಲ್ಪಲ ಪೋಯಿನಲ್ಪ ಮೇಯ್ಟ್ ಬರ್ಪಿನ ಮೊಗಲೆ ಗೊತ್ತಾಡೆ ಒಂದು ಕಾರ್ಣಿಕದ ಪಿಲಿನಗಲ್ ಬರೋಡೆ ಒಂದು ಡಿಮಾಂಡೆಡ್ ಮೊಗಲೇನ್ ಲೆಪ್ಪುನು ಸೊ ಯಾಪಲ ಕುಡ್ಲಡು 5 ವರ್ಷ ಆತನ ಆ ಟೀಮ್ ಅಚ್ಚಪಚ್ಚವ ವರ್ಷ ಆತನ ಇದ್ದ ಮುಟ ಬೈ ಬರಂದಿನ ಮೊಗಲ್ನ ಜಾಗೋಗ್ ಬಲೆ ಪನ್ಪಿರದ ಮೊಗಲ ಜಾಗಡಿ ಬರೋಡ್ತ ಜಾಗದ ಆಕರ್ಷಣೆ ಇತ್ತನ ಉಡುಪಿಡ್ದು ಕುಡ್ಲಾ ಹೋಯ್ಬೇಕು ಅಲ್ಪಲ ಬರ್ಪುಂಡು ಮೊಗಲಿಗೆ ಅಲ್ತರ್ದು ಬ್ರಹ್ಮವರ ಪೋಯಡ ಬ್ರಹ್ಮವರಡು ಬರ್ಪುಂಡು ಕುಡ್ಲಡ್ದು ಅಂಚಿ ಪುತ್ತೂರು ಪೋಯಡ ಅಲ್ಪಲ ಬರ್ಪುಂಡು ಅವು ಕಾರ್ಣಿಕದ ನಿಗಲ ಡಿಮಾಂಡ್ ಪಿಲಿಕನ್ ಲೆಪ್ಪುನು ಸೊ ಇಂಚ ಸೋಷಿಯಲ್ ಮೀಡಿಯಾ ರಾಂಗ್ ಪ್ರೂವ್ ಅನ್ಪನಗೆ ಏನಾಪುಂಡು ಇತಿಥಿಯಲ್ಲೇ ಜೋಕ್ಲೇನೆಲ್ಲೆಂಜಿ ಬುಡ್ ಪೂಜೆರ್ ಸರ್ ಎಂಕಲ್ನ ಕಲೆ ಒಂದು ಬೆಳೆಯೋಡು ಜಾನಪದ ಕಲೆ ಅವು ಬಿಡ್ದು ಅವೇನು ಧಾರ್ಮಿಕತೆಗೂ ಜಾಸ್ತಿ ಟಚ್ ಕೊರ್ದು ಅವು ಮಲ್ತುಂ ಪೋಪಿನತ್ತು ಪಿಲಿಪಾಡ್ದು ಮೀನ್ ಮಾಸ ತಿಂದ್ರೆ ಬಲ್ಲಿ ಅವು ಒಂದು ದಾಲೆಜ್ಜಿ ನಮ್ಮ ದೇವರಿಗೆ ನಮ್ಮ ಏನ ತಿನ್ಪ ನಮ್ಮ ಅವು ಅರ್ಪಿಸ ನಮ್ಮ ದೇವರ ದೆತ್ತೊಂದು ಬೇರೆ ಗೊತ್ತಾಂಡೆ ಎಂಕಲ್ ಎಲ್ಲಿ ಹೊಡ್ದಿಂಚಿ ಎನ್ನ ಅಜ್ಜ ಫಸ್ಟ್ ಪಿಲಿಪಾಡು ಅಂತೀನಿ ಅವ ಆಯ್ಬಕ ಎಂಕಲ್ನ ಡ್ಯಾಡಿ ಯಾನ್ ಮೂಜಿನ ಜನರೇಷನ್ ಎಂಕಿತ ಪನ್ವೇರು ಆ ಮೊಲೆಗ್ದಾದ ಗೊತ್ತ ಮೋಲ್ ಪೇಂಟ್ ಪಾಡ್ದಲ್ಲ ಮೇಲು ಎಂಕಲ್ ಎಲ್ಲಿ ಹೊಡ್ದಿಂಚಿ ಎಂಕಲ್ ಅಜ್ಜನ ಎಂಕಲ ಡ್ಯಾಡಿನ ಪೂರಗಲ ಪೇಂಟ್ ಪಾಡ್ನ ತಂದು ಯಾನ್ ಕೊರಿಯೋಗ್ರಫಿ ಮನ್ಪೆ ಯಾನ್ ಆಂಡ್ಲೆಗ್ ಪೇಂಟಿಂಗ್ ಮನ್ಪೆ ಯಾನ್ ಪ್ರತಿ ಒಂಜಿ ವಿಷಯ ಎಲ್ಲಿ ಮೈನ್ಯೂಟ್ ಪಾಯಿಂಟ್ ಎನ್ನ ಡ್ಯಾಡಿಡೆ ಯಾನ್ ಕಲ್ತೊಂಬ ಬೈದಿನಾಲೆ ಎಂಕಲ ಅಜ್ಜರಿಲ್ಲ ತೂತಿನಾಲ್ ಆಗಲ ಪೇಂಟ್ ಕಿರಿತದೆ ಪುರ ಮಲ್ಲಾತಿನ ಅರಿತ ಮುಟ್ಟಿತ ನುಪ್ಪು ತಿಂದೆ ಮಲ್ಲಾತಿನ ಅಲ್ಲಿ ಪ್ರತಿ ಒಂಜಿ ಗೊತ್ತುಂಡು ಒಂದೆಂಕಲ ಅಜ್ಜರ್ಲ ಪತ್ತಿರ ಒಂದು ಲಾಟ್ ಅಂದು ಅವೇ ಎಂಕಲ ಡ್ಯಾಡಿ ಫಸ್ಟ್ ಪೇಂಟರೇ ಆದಿತ್ತಿನ ಒಂದು ಪೇಂಟಿಂಗ್ ಪುರ ಪೋನಿತ್ತೆರು ಪೋನಗಾರ್ ಪಂತೇರು ಒಂಜಿ ಕಲ್ಲೆಂಪುರದಲ್ಪ ಶೋಕು ಪೇಂಟ್ ಮಂದಿರ್ಗೆ ಅಯಾಗ ಆತ ಪೊರ್ತುಗು ಫುಲ್ ಮೇಯ್ ಕುಂಬಾರೆ ಸ್ಟಾರ್ಟ್ ಆಪುನು ಅಪ್ಪ ಪನ್ಪೇರ್ಗೆ ಆರ್ಬೋದು ನಿನ್ನ ಟಿನ್ನರ್ ಪಾಡ್ದು ಗೆಪ್ಪೋಡ ಅತಿ ಏನ ಮಲ್ಪೋ ಸರಿಯಾಪನ ಅಪ್ಪಗರ ಅಪ್ಪ ಇಚ್ಚಿಜ್ಜಿ ಅನ್ ಸರಿಯಾಯ ಅಂದ ಸರಿಯಾತಿಗೆ ಒಂದು ಪುರ ಡ್ರಾಮಾ ಮನ್ಪುನು ಕೆಲವು ಸರಿ ದುಂಬುದ ಕಾಲೋಡು ಎಂಚ ಒಂದಿತ್ತನ್ ಪಂಡ ಸರ್ ಓಲ್ಡ್ ಪಂಡ ಓಲ್ಡ್ ಕೆಲವರಿ ಪರಂದಿನಗಲಿಗ್ಲ ಮೇಯ್ಟ್ ಬೈದಿನ ಒಂಜಿ ಅನ್ ಪಾತೆರ ಕೇಂಡೆ ಒಂಜಿ ಎಂಕಲ್ನ ಊರುಡಿ ಒಂಜಿ ಜನ ಒಲ್ಲೆ ಆರ್ ಪಂಡ ಅಚ್ಚೂತ ಪಂಡದಿತ್ತೆರ್ಗೆ ಆರು ಒಂಜಿ ಮಸ್ತ್ ಓಲ್ಡ್ ಆರು ನಾನ್ ವೆಜ್ ಪೂರ ತಿನ್ಪುಜೇರು ಪರ್ಪುಜೇರು ಆರೆಗೆ ಏನಾಣ್ಗೆ ಅವು ನೆರೋಲೆಕ್ ಪೇಂಟ್ ಹಾಕುನು ಅಪ್ಪಗ ಎಂಕಲ್ಪ ನೆರೋಲೆಕ್ ಪೇಂಟ್ ಹಾಕಿ ಪಜ್ಜುಪ್ಪನಗನೆ ಐಕು ರೋಮ ಬಿರ್ಕುವೇರು ಅವು ಹೋಲ್ ನೈಟ್ ಆಗಲಿ ಕಾಂಡೆ ಮುಟ್ಟ ಜೆಪ್ಪೆರೆಜ್ಜಿ ಕೂಡ ಐಕು ಕೂಡ ಎಲ್ಲೋ ಸ್ಪ್ರೇ ಮನ್ಪುನು ಐತ ಮಿತ್ ಸ್ಪ್ರೇ ಮನ್ಪುನು ಕಾಂಡೆ ಮುಟ್ಟ ನಿದ್ರೆಜ್ಜಿ ಅವು ಐಬುಕ ಆಯ್ತ ಮೋನೆದ ಘಾಟ್ ಮೋನೆಗೆ ಕೂಡ ಟಿನ್ನರ್ದಲ್ಲ ಒಂದು ಟರ್ಪಂಟೆಯಿಂದಲ್ಲ ಪೇಂಟ್ ಮೋನೆ ಬೂರ್ನಾಗ ಐತ ಒಂಥರ ವಾಸನೆಗಾಗಲಿ ವೈಬ್ರೇಷನ್ ದಕ್ಕ ಬತ್ತದ ವಾಮಿಟ್ ಪೂರ ಬತ್ತಿಲಕ್ಕ ಆಪುಣತೆ ಅವ್ವಾಯ್ಬಕ ಆ ಜನ ಎಂಕುಂದು ಪಿಲಿ ಅತ್ತು ಎಂಕ ಆಪುಜಿ ಪಂಡದು ಪಿಲಿ ಪಾಡ್ದಜಿ ಜನ ಸೊ ಆತ ಪ್ರಾಬ್ಲಮ್ ಇತ್ತಿನಗಲ್ ಮೊಗುಲು ಸೊ ಮೊಗಲಿ ವರ್ಷ ಒಂದುಂಡು ಅತ ಪೋಯಿನಲ್ ಪೂರ ಇಂಚೆಂಚ ಆಪುಂಡ್ ಪನ್ನಗ ಅಗಲ್ ಪಿಲಿ ಪಾಡ್ರೆ ಬಲ್ಲಿ ಎನ್ನ ಆತೆ ಓಕೆ ಎಸ್ ಸರ್ ವೆಂಕಟೇಶ್ ಸರ್ ಈತು ಪೊರ್ತು ದಯಪಂಡ ಒಂಜಿ ಹಂತದ ಚರ್ಚೆ ಆವಡ ಒಂಜಿ ಹಂತಡು ದಾದ ಆಕ್ಚುಲಿ ಪ್ರಾಬ್ಲಮ್ ವಿವಾದ ದಾದ ಒಂಜಿ ಕಾಂಟ್ರವರ್ಸಿ ದಾದ ವಿಷಯ ಸೊ ಅಂಚೆ ಚರ್ಚೆ ಆವಡ ಬಂದು ಇದು ತೊಂಡ ಎಸ್ ಸರ್ ಫಸ್ಟ್ ಎಕ್ಷನ್ ಸರ್ ವೆಂಕಟೇಶ್ ಸರ್ ಮಾತ ತೂನ್ ಬರ್ತಾರೆ ಮಸ್ತ್ ವರ್ಷದಿಂಚ ಇಲ್ಲ ಪಿಲಿಪಾಡ್ದಿನಾರ್ ತೂತಿನಾರ್ ತಂಡಲ್ನ ಮುನ್ನಡೆಸಿದಿನಾರ ಅಂಚ ದುಪ್ನಾಗ ಸುರುಕಾದ ಪಂಪಿನಗ ಈ ಊದುಪಾಡ್ನಲ್ಲಿ ಪಡೆದು ಪಿಲಿ ಆವೇಶ ಆಪಿನಂಚಿನ ಬಹಳ ಸಹಜ ಅಂತ ಒಂದು ಲಿತ್ತಿನ ಕಾಲಘಟ್ಟ ಈ ಊದುಪಾಡ್ನ ಪನ್ನಗ ದಾದ ದಯಪನ್ನಗ ಅಲ್ಪಡ್ದೆ ಬರ್ಪೆ ದಯಪನ್ನಗ ಊದುಪಾಡ್ನಲ್ಲಿ ಪಡೆದೆ ಪಿಲಿ ಬರ್ಪುಣ ಮೈಟ್ ಬರ್ಪುಣ ಅತ್ರ ಅಲ್ಪದಲ ಸಮಸ್ಯೆ ಊದುಪಾಡು ದಾಯೆ ಒಂದು ವಿಚಾರ ದುಂಬು ಊದುಪಾಡು ಪನ್ನಗ ಗೊತ್ತಿತ್ತು ಜಿಮಸ್ಸನಕ್ ಒಂಜಿ ಕೊಡಿಡ ಆ ಒಂದು ಪೋಂದಿತ್ತು ಮನದನಿ ಪಿಲಿ ಜಪ್ಪನಗನೆ ಗೊತ್ತಾವಂತಿ ನಮಗೆ ಕಂಡ ಇತ್ತೆ ಊದುಪಾಡ್ನ ಮಲ್ಲ ವಿಚಾರ ಅವಲೇ ಈ ಸೌಂಡ್ ಆ ಒಂದು ಪೂರ್ಣ ಎಸ್ ಸರ್ ಈ ನಮ್ಮ ಪಿಲಿ ಪರ್ಪಿನ ಜನಪದ ಕಲೆಲಂದು ಧಾರ್ಮಿಕ ಒಂದೇಟು ಬರ್ಪಿನ ತೂಣಂದ ಅವಲ ಅಂದೆ ದಯಪಂಡಂದಂಡ ಐಕ್ ಬೇತೆ ವಿಚಾರಗಳು ಪಣ್ಪೇನ ಈ ಪಿಲಿ ಪರ್ಪಿನ ಶುರು ಆಪಿನಿ ಎನ್ನ ಮಿತ್ರ ಪಂಡ್ಲೆಕ ಊದು ಪಾಡ್ನಲ್ಪ ಒಂಜಿ ಶ್ರದ್ಧೆಡು ಒಂಜಿ ಭಕ್ತಿದ ಭಾವನೆಡು ಸುತ್ತದೀದು ಊರ್ದ ಹಿರಿಯರ್ ನಾಕುಲು ಅಲ್ಪ ಇತ್ತದು ಒಂಜಿ ನಮ್ಮ ಸಾನಲಾವು ಅಥವಾ ದೇವಸ್ಥಾನಡ್ಲ ಪೆರೋಡು ಅಂಗ ನೋಡು ಪುರ ಪಾಡ್ರ ಬಿಡ್ಪೇರು ದುಮ್ಮು ಮತ
ಅಥವಾ ಒಂಜಿ ಒವ್ವಾಂಡ್ಲ ಒಂಜಿ ಕೇಂದ್ರಕ್ಕೆ ಒಂಜಿ ಮನೆತನ ಮಲ್ಲ ಹಿರಿಯ ಮನೆತನದ ಇಲ್ಲಿಡ್ಲಾವು ಅವಳು ಮಾತ ಹಿರಿಯರ್ ನಾಕ್ಲೇನು ದೀವೊಂದು ಗುರುಕಾರ ನಾಕ್ಲೇನು ಪೂರ ದೀವೊಂದು ನಮ್ಮ ಊದು ಪಾಡ್ನ ಕಾರ್ಯಕ್ರಮನು ಅಲ್ಪ ಗಣಪತಿ ಸುತ್ತ ದೀವೊಂದು ಒಂಜಿ ಸೇರಾರಿ ತಾರಾಯಿ ಬೊಕ್ಕೊಂಜಿ ಕೊಡೊಂಜಿ ಪೂರ ದೀವೊಂದು ಪಿಲಿತ ಮಂಡೇಲೇನು ಪೂರ ದೀವೊಂದು ಪಿಲಿತ ಪಾಡ್ನ ಜವಣಿಯರು ಪೂರ ಬತ್ತದ ಅಲ್ಪ ಉಂತುದು ಪ್ರಾರ್ಥನೆ ಮಲ್ತದು ದೈವ ದೇವರ ನಾಕ್ಲೆಗ್ ಎಲ್ಲ ಪಿಲಿ ಜಪಡಾದು ಎಲ್ಲ ಪಿಲಿ ಮುಂದಾದ ಪೋನಮಟ್ಲ ಒಂಜಿ ಜಲಕ ಆದ ಪಿನ ನಾವು ಕೆಲವು ನಮ್ಮನೆಡೆ ಪೂರ ಅಷ್ಟಮಿ ದಪ್ಪನಗ ಜಲಕ ಮಲ್ತೊಂಡು ಇನ್ನು ಮಲ್ಪೇರು ನಮ್ಮ ಶಾರದಾ ದಪ್ಪನಗ ಅಷ್ಟಮಿ ದಪ್ಪನ ತೀರ್ಥ ತಲುಪೇರು ಇಂಚಿನ ಮಾತ ವಿಚಾರಗಳು ಕೆಲವು ಜಾಗಡ್ ಕೆಲವು ವಿಚಾರ ವಿವಿಧ ರೀತಿಯ ಉಪ್ಪುಂಡು ಆತು ಬನ್ನ ಮುಟ್ಟ ನಮ್ಮ ಪೊರ್ಲುಡು ಪೋದು ಬರಡು ಪನ್ಪಿನ ಒಂಜಿ ಉದ್ದೇಶಡು ಹಿರಿಯರ್ ನಾಕಲು ಪಿಲಿತ ಮುಖ್ಯಸ್ಥೆ ಮಾತ ಇತ್ತದು ಪಾಡೊಂದು ಬರ್ಪಿನ ಒಂಜಿ ಕ್ರಮ ಅಲ್ಪ ಲೋಬಾನ ಪಾಡ್ದು ಆನಿ ಮಾತೇರ್ನಲ್ಲ ಕಾರು ಬತ್ತದು ಊದು ಪಾಡ್ನ ಒಂದಿತ್ತು ಅಲ್ಪ ಲೋಬಾನ ಪಾಡ್ದು ಕಾರು ಬತ್ತದು ಮಾತೇರ್ನಲ್ಲ ಅಲ್ಪ ಒಂಜಿ ಮಲ್ಲ ಗುರುಕಾರಣ ಹಿರಿಯ ವ್ಯಕ್ತಿಗಳು ಒಂಜಿ ಬೇರಿಕ ಒಂದಕ್ಕೆ ಮಂಡೇಕಲ ಒಂದೇಕಲ ಕೆಲವು ಜಾಗಡ್ ಕೆಲವು ಒಂಚೂರು ಒಂದು ಉಪ್ಪುಂಡು ಚೇಂಜಸ್ ಡಿಫರೆಂಟ್ ಉಪ್ಪುಂಡು ನೆಲಕ್ಕೆ ಮುಟ್ಟಾದು ಶುರುವಾಪಿನ ಕಾರ್ಯಕ್ರಮ ಪಿಲಿತ ಅಲ್ಪ ಪೈಂಟ್ ಕೊರ್ರೆ ಶುರು ಆಡ ಪೈಂಟ್ ಕೊರ್ರೆ ಶುರು ಆನಾಗ ಅವು ಎಲ್ಲ ಕಾಂಡ ಜಪ್ಪುಂಡ ನೀನು ರಾತ್ರಿ ಉಂತುವೇರು ಇನ್ನು ರಾತ್ರಿ ಕಾಂಡದ ಮಸ್ತ್ ಜನತನ ಎಲ್ಲ ಮುಟ್ಲಪ್ಪುಂಡು ಈ ನೆತ್ತ ಆಹಾರ ಪದ್ಧತಿಲ್ಲ ಆವಡು ವೃತಾಚರಣೆ ಆವಡು ಉನು ಮಾತ ದುಂಬುರ್ದಿಂಚಿಲ್ಲ ಭಾರಿ ಕ್ರಮೋಟು ಬರೊಂದಿತ್ತಂಡು ಈತ ನಂಗೆ ಸೋಷಿಯಲ್ ಮೀಡಿಯಾಲ್ ಪೂರ ಉಂಡು ಗೊತ್ತಾಪುಂಡು ಗೊತ್ತುಜ್ಜಿ ಅಪನಗರ್ ದಿಂಚಿಲ್ಲ ಈತ ಮೇರ್ನಾಕುಲ್ನುಲ 100 ವರ್ಷ ಏತು ವರ್ಷ ದಿಂಚಿ ಮಲ್ತೊಂದುಲ್ಲೇರಿ ಮೇರ್ಲ ಮಲ್ತೊಂದುಲ್ಲೇರಿ ಏತ ವರ್ಷ ಎನ್ನ ಒಂಜಿ ಸಾಧಾರಣ ಒಂಜಿ 40 ವರ್ಷ ದಿಂಚಿ ಎಂಕಲ್ ಒಂಜಿ ಮಲ್ಲ ಮಣತನದ ಇಲ್ಲಡು ನೀನು ಪಾಡೊಂದಿತ್ತ ಯಾನ್ 40 ವರ್ಷ ಪಿಲಿ ಪಾಡಿಯ ಸಾಧಾರಣ ಎನ್ನ ಮನ ಆಕಲ್ನ ಹಿರಿಯರ್ನಕುಲು ಎನ್ನ ಅಜ್ಜಿಯರ್ನಕುಲು ಪಾಡೊಂದಿತ್ತೇರು ಪಂಪಿನ ಒಂಜಿ ಉಂದುಂಡು ಅಪನ ಒಂಜಿ 100-150 ವರ್ಷ ಎನ್ನ ಅಭಿಪ್ರಾಯ ಉಪ್ಪು ಆನಿರ್ದು ಇನಿ ಮುಟಲ ಇಂಚನೇ ಪದ್ಧತಿ ಬರೋನುಂಡು ಎಂಕಲ್ನ ಅಷ್ಟಮಿಗೆ ಮೊಸರು ಗುಡಿಗೆ ದಾನಿ ಆನಿ ಅಲ್ಪ ಪುರ ಕ್ರಮ ಪ್ರಕಾರ ಊದು ಪುರ ಪಾರ್ದು ಒಂದು ಮಲ್ತು ಲೋಬನ ಪುರ ಪಾರ್ದು ದೇವಸ್ಥಾನ ಹೋದು ಒಂದು ಸುತ್ತು ಬರ್ತದೆ ದೇವರನ್ನ ತೀರ್ಥ ಮಲ್ತು ಬರ್ತೀನಿ ಎಂಕಲ್ನ ಕಲೆಕ್ಷನ್ದಲ್ಲ ಒಂದೇ ತಲತ್ತು ಬೊಕ್ಕ ಎಂಕಲ್ ಪಿದಾಯ್ದು ವಯಸ್ಸೊಂದಿತ್ತ ಸುರುಟು ಪುರ ಪಿಲಿ ಅಪ್ಪನಾಗ ಅವೇನೇ ಒಂದೇನೆ ಎಂಕಲು ಒಂದೇನು ಮಲ್ತು ಒಂದು ಪೋಂದಿತ್ತ ಬಳಸೊಂದು ಪೋಂದಿತ್ತ ಈ ಪಿಲಿ ಮೈಟ್ ಬರ್ಪುಂಡ ಮೀಟ್ ಬರ್ಪುಜಿಯ ಒಂದು ದಾದಾ ಪಣ್ಣಾಗ ಒಂದು ಭಾರೀ ಒಂಜಿ ಮಲ್ಲ ವಿಚಾರ ಅದು ಪೋಂಡು ಇನಿಗೆ ಈ ಕಾನ್ಸೆಪ್ಟ್ ಭಾರಿ ಮಲ್ಲ ಒಂದು ವಿಚಾರ ಅದು ಬಂದು ಏರ್ ಪಂಪಿನೆಲ್ಲ ತಪ್ಪು ಬಂಡ್ರಾಗ ಆಪುಜಿ ಏರ್ ಪಂಪಿನೆಲ್ಲ ಸರಿ ಸರ್ ಈ ಊದು ಪಾಡ್ನ ವಿಚಾರ ಅಲ್ಪಂಜಿ ವಿಚಾರ ಇತ ಲೋಬನ ಪಾಡುನ ಬೇತಪನಗ ಆ ಸಂದರ್ಭಡ್ ಮೀಟ್ ಬರ್ಪುಂಡು ಅತನ ಆವೇಶ ಬರ್ಪುಂಡು ಅತನ ಆ ಒಂಜಿ ಅಗ್ರೆಸಿವ್ನೆಸ್ ಆ ಟೈಮ್ ಬರ್ಪುಂಡು ನನಗ ದಾದ ರೀಸನ್ ಪಂಡ ಒಂಜಿ ವ್ಯಕ್ತಿ ಭಕ್ತಿದ ಪರಾಕಾಷ್ಠೆ ಪೋನಗ ಆಯ ದಾದ ಆಪೇನ್ ಪಂಡ್ರಾಗ ಆಪುಜಿ ಭಕ್ತಿದ ಪರಾಕಾಷ್ಠ ಊಲ ಯಾನ ಪಿಲಿ ಪನ್ಪಿನ ಒಂಜಿ ಆಯನ ಮನಸ್ಸು ಬತ್ತರ್ಬೊಂಡ ಆಯನ ಬ್ರೈನ್ ಮೈಂಡ್ ಯಾನ್ ಪಿಲಿಯಿಂದ ಅವು ಈರ್ ಗೆತೊಣ್ಣಾಕುಲು ಅವು ಆವೇಶ ಬರ್ಪಿನಿಂದಲ ಪಣ್ಣೊಲಿ ಆಯ ಒಂಚೂರು ವೈಬ್ರೇಷನ್ ಆದಲ್ಲ ಮಲ್ತದಿಂದ ಅವು ಆವೇಶ ಅಂದಲ ಪಣ್ಣೊಲಿ ಅವು ಹತ್ತು ಅವು ಉಪ್ಪಂದು ಇಜ್ಜಿ ಪಿಲಿಗೆ ಬರ್ಪಣ್ಣ ಅವು ಇಜ್ಜಿಂದಲ ಪಣ್ಣೊಲಿ ಆಂಡ ಒಂಜಿ ವಿಚಾರದಾದ ಪಂಡದಂಡ ಎನ್ನ ಅಜ್ಜೇರ್ ನಾಕುಲ್ನ ಒಂಜಿ ಸಾರೋಡು ಒಂಜಿ ಒರಿಯಾಗ ದಾದಾಂಡಲ್ಲ ಅವು ಮೇರ್ ಪಂಡನ ವಿಷಯ ಎಲ್ಲ ಆದು ಪರಯ್ಯೋ ಇಜ್ಜಿನ ಪಂಡ್ರಾಗ ಆಪುಜಿ ದೇ ಪಂಡ ಒಂಜಿ ಕೆಲವರೇ ಪೈಂಟ್ ಆಪುಜಿ ಪಣ್ಣಾಗ ಮನಸ್ಸದ ಉಲಾಯ್ಡ್ ಅವು ಆಪುಜಿ ಪಣ್ಣಾಗ ಬ್ರೈನ್ಗೆ ಬೋದು ಅವು ಬ್ರೈನ್ಡ್ ದಾದಾಂಡ್ಲ ನಮ್ಮ ವಿಲ್ ಪವರ್ ಸಮ ಇಜ್ಜಿಂದ ಪಣ್ಣಾಗ ಆ ಪೊರ್ತುಡು ದಾನ ಪಂಡು ಪಣ್ಣಾಗ ದಾದಾಂಡ ಒಂಜಿ ವ್ಯಕ್ತಿ ಮಾನಸಿಕವಾದತ್ತು ಕರೆಕ್ಟ್ ಆದಿತ್ತನೆ ಆಯ್ ಒಂಚೂರು ಚೇಂಜ್ ಆಪಿನೇನೆ ಅವೇನು ಆವೇಶ ಅಂದ ತೊಂಡ್ರೆಗಳ ಈ ಯಾವು ಇಜ್ಜಿ ಪಂಡ್ರೆ ಅವು ಅಕಲಕ್ಲೇ ಬಿಡ್ತೀನಿ ಅವು ನಂಗೆ ಪಂಡ್ರೆಗೆ ಸಾಧ್ಯ ಇಜ್ಜಿ ಪಂಡ್ರೆಗೆ ಒಂದು ನಂಬಿಕೆದ ವಿಷಯ ಜೀವನ ಪನಪಿನ ಇಡೀಲ ನಂಬಿಕೆ ಬರ್ಪಿನಿ ಈ ನಂಬಿಕೆಗೆ ನಮ್ಮ ಅವೇನು ಒಂದು ಮಲ್ಪರ ಸಾಧ್ಯ ನಂಜಿ ದೇಹ ಪಂಡ ಮೂಲು ಇಂಚಿನ ಪರಕೆದ ಪಿಲಿ ಪಾಡ್ನು ನಮ್ಮ ಕುಡ್ಲಟ್ಲ ಮೂಲುಂಡು ಮಂಗಳಾದೇವಿ ದೇವಸ್ಥಾನಡು ಒಂದು ವಿಡಿಯೋ ಪೂರ ಬೈದುಂಡು ಆ ವಿಡಿಯೋಡ್ಲ ಪೂರ ದಾದ ಪಂಡು ದಾಲ ಕೈಕಾರ ಬರಂದನೆ ಅವು ಬರ್ಪುಂಡು ಆಪುಂಡು ಪಂಪಿನ ಅವು ಧಾರ್ಮಿಕ ವಿಚಾರ ಅವು ಅಂದವು ವಿಷಯ ಅಂದು ನಮಗೆ ತೊನೊಳಿ ಅವೇನು ಅವು ಉಜ್ಜಿಯಿಂದ ಬಣ್ಣ ಇದು ಮೇರಿಯನ್ನ ಸಹೋದರಿ ಬಂಡೇರು ಆರ್ನ ಬ್ರದರ್ ಅವುಲ ಅಂಚನೆಲ್ಲ ಗೆತೊನೊಳಿ ಅಂಚತ್ತ ಇಂಚನೆಲ್ಲ ಗೆತೊನೊಳಿ ಅವು ಹಾಕಲಕ್ಕೆ ಬರ್ತೀನ ಅಂದು ಊದು ಪಾಡ್ನಾಗ ಬರ್ಪಿನ ಅಂಚಿನ ದಾದಂಡ ఆయన ಭಕ್ತಿ ಭಾವನೆ ఆయన ಒಂಜಿ ಶ್ರದ್ಧಾವಾನ್ ಲಭತೆ ಜ್ಞಾನ ಬಣ್ಣದು ಶ್ರದ್ಧೆಡು ಆಯ ದಾದ ಮಲ್ಪೇನ ಐಟ ಒಂಜಿ ಆಗಿ ಜ್ಞಾನ ತಿಕ್ಕೊಂಡು ಐತ ಒಟ್ಟಿಗೆ ಅಲ್ಪ ತಾಸದ ಪೆಟ್ಟು ಅವಿಯತ ನಾವು ಒಂಜಿ ಐತ ಒಟ್ಟಿಗೂ ದಾದ ಪಣ್ಣಾಗ ತಾಸದ ಪೆಟ್ಟು ಆ ತಾಸದ ಪೆಟ್ಟು ಪೇಂಟ್ದ ಒಂದು ఆయన ಒಂಜಿ ಇಂಟ್ರೆಸ್ಟ್ ದೇವೇರ್ ನನ್ನೊಂಜಿ ಏನು ಪಂಡಿಪಿನ ದಾದ ಪಣ್ಣಾಗ ಕೆಲವೇರು ಪಂಡ್ತೀನಿ ಆ ಜಾಗ ಒಲ್ಪ ಪಾಡ್ವೇರ ಆ ಜಾಗದ ಆ ಕ್ಷೇತ್ರದ ಒಂಜಿ ಕಾರಣೀಕ ಅಂತ ಪಂಡ್ಪಣ ಇತ್ತಂದಣ್ಣ ಅಲ್ಪ ಮಾತ್ರ ಅವೇನು ಬುರ್ದು ಅಲ್ಪ
ಕರೆಕ್ಟ್ 1% ಬರ್ರೆಗಲ ಚಾನ್ಸ್ ಉಂಟು ಪನ್ಪನಗಲ್ ಕೇಂದೆ ಆ ಮಣ್ಣೆಡು ಮಣ್ಣೆಡು ಒಂಜಿ ಜಾಗ ಹಾ. ಇತ ಮಾತಾ ಇತ ಒಂಜಿ ಎಂಕಲ್ನ ಒಂಜಿ ಗುತ್ತು ದಾಕಲ್ನ ಇಲ್ಲ ಚಾವಡಿ ಆ ಚಾವಡಿ ಇಂಚಿನ ಮಸ್ತ್ ಪಂಚಾಯತಿಗೆಲ್ಲ ಅದು ಮಾತು ಎಡ್ಡೆ ಪುರ ಆವಂದಿತ್ತುಂಡು ಆ ಜಾಗದ ಅವು ಕಲೆ ಆ ಜಾಗದ ಒಂಜಿ ಆ ಮಣ್ಣದ ಇರ್ಬಂಡ್ಲೆಕ್ಕ ಐಕ್ ಒಂಜಿ ಬೇತಿನೇ ಒಂಜಿ ಐಕ್ ಒಂಜಿ ಉಂಡು ಸಾನ ಉಂಡು ಅಂಚ ಆದುಪ್ಪರೆಗಲ ಇಯಾವು ಬೊಕ್ಕ ಒಂಜಿ ಸಾವಿರದ ಒಂಜಿ ಜನ ಒಳ್ಳೆ ಅಂಚಿ ಒಳ್ಳೆ ಇತ್ತಂಡ ಪಂಪಿನಗೆ ಎಂದಿನ ಎಂಕುಲು ಅಂಚಿನ ಒಂಜಿ ವೇಳೆ ಆ ಬತ್ತಂಡ ಆ ವೇಷ ಅಂತ ಪಂಪಿನ ಒಂಜಿ ಬತ್ತನಂದಾಂಡ ಆ ಪೊರ್ತುಡು ಮೋನೆದ ಇನ್ನೇನು ದೆತ್ತದು ಮೇರ್ ಪಂಡ್ಲೆಕ್ಕ ಟಿನ್ನರ್ ಎತ್ತದು ಮೋನೆದ ಬಣ್ಣನ ಗೆತ್ತದು ಚಡ್ಡಿನ ಗೆತ್ತನಂದ ఆయన ಉಂತಾ ಉಂಡು ಪೇಲಿನ ಗೆತ್ತದು ఆయన ವೇಷನ ಅಲ್ಪ ದೆತ್ತಂ ಪೋಪಿನಿ ಪನ್ಪಿನ ಒಂಜಿ ಎಂಕಲ್ನ ಅಜ್ಜೇರ್ ನಾಕುಲ್ಲ ಒಂಜಿ ಸಾರೋಡು ಒಂಜಿ ಅವು ಮಸ್ತ್ ಪ್ರಚಲಿತ ಒಂಜಿ ಇತ್ತಂಡು ಪನ್ಪಿನೇನೆ ಅನ್ಕೇಂದೆ ಓಕೆ ಓಕೆ ಅಂಚ ಆತನ ಆದು ನಾವೇಶ್ ಬರ್ಪಿನಾಗಲಿ ಸ್ಟಾಪ್ ಮಲ್ತೊಂದಿತ್ತರ ಅದನ್ನ ಕಂಟಿನ್ಯೂ ಮಂತೊಂದಿತ್ತರ ಇತ್ತೆ ಎಂಚಾದ ಪಂಡ ತಾಸೆ ಬೊಟ್ಟೊರ್ದುಂಬೆ ಮೇಟ್ ಬರ್ಪಿನಗುಲ ಅದೊಂದು ತಾಸೆ ಬೊಟ್ಟುನ ತಾಸೆ ಬೊಟ್ಟೊರ್ದುಂಬೆ ದೇವರನ ಒಂಜಿ ಪ್ರಾರ್ಥನೆ ಮಲ್ಪನ ಅದಗನೆ ಒಂಜಿ ದೇವರಿಗೆ ಆಕರ್ಷಣೆ ಆಪಿನ ಉಂಡಗಲಿ ಐಕ್ ನಮ್ಮ ದಾದ ತಾಸೆ ಬೊಟ್ಟುನ ಅದಕ್ಕೆ ನಾಪುಂಡು ಪಂಡ್ರೆ ದಾಸೆ ಬುಟ್ಟಂದೆಲ್ಲ ಎತ್ತು ವಿಚಾರ ಉಂಡು ಅವು ಅಂಚಿದ ಒಂಜಿ ಪನ್ಪೆ ಕುಡ್ಲ ಸ್ಟೈಲ್ದ ಕಟ್ಟುಗಟ್ಲೆ ಬೇತೆ ಉಡುಪಿ ಸ್ಟೈಲ್ದ ಕಟ್ಟುಗಟ್ಲೆ ಬೇತೆ ಬ್ರಹ್ಮವರ ಸೈಡ್ ಅಲ್ತರ ಪಕ್ಕ ನಾನಾ ರೀತಿಯ ಪಿಲಿವೇಷ ಉಂಡು ಶಿವಮೊಗ್ಗ ಬೋಂಡಲ್ ಉಂಡು ಬಡ್ಕಾಲ ಬೋಂಡಲ್ ಉಂಡು ಅಲ್ತ ಕಲೆ ಪರಂಪರೆ ಉಡುಪಿ ಸ್ಟೈಲ್ದ ಪಿಲಿವೇಷ ಪಂಡಾಗ ಸಾಂಸ್ಕೃತಿಕ ಆಯ್ತು ಇತ್ತೆ ಒಂಜಿ ಪಟ್ಟೆ ಒಂಜಿ ಟೊಪ್ಪಿ ಒಂಜಿ ಮೈತ ಬಣ್ಣ ವಾರೆಂಜಿ ಐಕ ತಕ್ಕೆತ್ತಿನ ಪಟ್ಟೆ ಅಲ್ತರ ಬೋಣ ಐಕ ಚಡ್ಡಿ ಅವು ನಮ್ಮ ನಾರ್ಮಲ್ ಬೇತೆ ಚಡ್ಡಿ ಬಾಡುಜೇರು ನಾರ್ಮಲ್ ಪಿಲಿತನೆ ಆ ಟೈಪ್ ಚಡ್ಡಿ ಅಲ್ತರ ಪಕ್ಕ ಐಕ ತಕ್ಕೆತ್ತ ಜಟ್ಟಿ ಅವು ಕ್ರಮಬದ್ಧವಾಯಿನ ಅಲ್ತರ ಪಕ್ಕ ಕುಡ್ಲ ಸೈಡ್ಲ ಕ್ರಮಬದ್ಧ ಉಂಟು ಏನಕ್ಕೆ ಬಂದಾಗ ಎಂಕಲ್ ನಮ್ಮ ಶಿವ ಪ್ರಿನ್ಸ್ ನೆಟ್ಲ ಪಿಲಿಬಾಡ್ನಾಗಲು ಅಲ್ತಿರ್ದು ಮಡವೆ ಒಡೆಮುಟ್ಟ ಬಣ್ಣಗ ದರ್ಗದ ಉಲಯ ಪೋದುಲ ಎಂಕಲೆಗ್ ಇಡೆಗೆ ಕುದುರಳಿ ಬೋರೆಗುಂಡು ಅಲ್ತರ ಪಕ್ಕ ಸಾನ್ನಿಧ್ಯದ ಚೌಂಡೇಶ್ವರ ದೇವಿ ನಲ್ಪಲ ಗುಳಿಗ ನಲ್ಪಲ ಕಟ್ಟೆ ನಲ್ಪಲ ಕೈ ಮುಗಿದು ಉಲಯ ಬೋರೆ ಒಂದು ಎಂಕ ಮನಸಾರೆ ತೂತಿನ ಶಿವ ಫ್ರೆಂಡ್ಸ್ ಒಂದು ಎಂಕ ಮಣಿ ಇಂಚ ಪಾತಿನ ಅಲ್ತರ ಪಕ್ಕ ಆಯಾಗ ಮೈಸೂರು ಬರ್ಪುಣ ಕುಡ್ಲಾಡು ಬರ್ಪುಣ ಒಲ್ಪ ಬರ್ಪುಣ ಗುರ್ತಿಜಿ ಆಂಡ ವಿಷಯ ಆಯನೊಟ್ಟು ಒಂಜಿ ಶಕ್ತಿ ಮಾತ್ರ ಖಂಡಿತವಾದಲ ಉಂಡು ಒಂದು ಏರು ನಿದರ್ಶನ ಮಲ್ಪೆರ ಒಂದು ಏನು ಸತ್ಯವಾದ ಮನ್ಪೆ ಎಂಕಲು ಆ ಜಾಗದ ಪಿಲಿಬಾಡೊಂದುಲ್ಲ ಅಲ್ಪ ಬತ್ತದ ಅಗಲು ಒಂಜಿ ಸರ್ತಿ ತೂಡು ಒಂದು ನಿಜವಾದ ಮನ್ಪೆ ಒಂದು ಜನಕ್ಕೆ ಬಂದಾಗ ಬ್ಯಾತೆ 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 ಜನಕುಲೆಗೆ ಗೊತ್ತಾಗಲ್ಲ ಅಪಪ್ರಚಾರ ನೆತ್ತ ಬಗ್ಗೆ ಕನ್ನಡದಾಗ ಏತು ವರ್ಷದ ಹಿಸ್ಟ್ರಿ ಉಣ್ಣದು ಗೊತ್ತು 8 ವರ್ಷದ ಹಿಸ್ಟ್ರಿ ಇದ್ದಮುಟ ಬೈಜ್ಜಿಗೆ ಆಣ ಮೊಗಲ್ನ ಟೀಮ್ ಪೋತಿನಲ್ಪ ಬೈದನು ಬೈದಿನ ಬಣ್ಣಗ ಆಯ ಎಂಕೊಲೊಟ್ಟಿ ಆಯ ಬೈದಿನ ಬಣ್ಣಗ ಆಯ ಉಡುಪಿ ಸೈಡ್ ಪಿಲಿಬಾರ್ದಿನಿ ಅಪ್ಪನಿತ ಒಂಜಿ ಒಂಜಿ ನಿಜವಾದ ಪಂಡ್ರೆ ಬಲ್ಲಿ ನಿಜವಾದ ಒಂಜಿ ದೈವಾರಾಧನೆ ಮಲ್ಪನ ಒಂಜಿ ಪಾತ್ರೆಯಲ್ಲಿ ಪೋಪೇರು ಆರ ಅಪ್ಪನ ಉಡುಪಿ ಬುಡ್ದು ಬೇತ ಓಗೋಡಿಕ್ಲ ಪೋರೆ ಬಲ್ಲೆ ಅತ್ತ ಆ ಜನಕ್ಕೆ ಓಗೋಡಿಕ್ಲ ಮೀಟಿ ಬರಲೇ ಬಲ್ಲೆ ವಿಷಯ ಬಂದು ಒಂದು ಪಂಡ್ರೆ ಬಲ್ಲೆ ನಿಜವಾದ ಕುಡಂಜಿ ವಿಷಯ ಒಂಜಿ ಕುಡಂದಾದ ಬಣ್ಣಗ ಒಂದೇ ಎಂಕಲ್ ಮನೆ ಪಡೆ ಬಿದ್ರೇಡು ಒಂದೇ ಮುರಣಿ ನಮ್ಮ ಪೂರ ದೈವಾರಾಧನೆ ಮಲ್ಪುನಗಲು ಒಂಜಿ ಪಿಲಿಬಾಡಿಯರು ಸ್ವಲ್ಪ ನಮ್ಮ ಕಲ್ಲಟ್ಟೆ ಪಡೆ ಬಿದ್ರೇಡು ನಿಜವಾದ ಮಡೆಬಾಯಿ ಒಂಜಿ ಬಬ್ಬು ಸ್ವಾಮಿಗೆ ಕೋಲಗಟ್ಟುನಗಲ್ ಅಲ್ತರ ಬಂದಣ್ಣ ಒಂಜಿ ಗುಳಿಗ ದೇವರಿಗೆ ನೇಮ ಕಟ್ಟುನಾರು ಅಗಲು ಪೂರ ಅಗಲ್ಲ ಪಿಲಿಬಾರ್ದೇರು ಅಗಲೆ ದಯಗ ಆಕರ್ಷಣೆ ಆಗ್ತಜಿ ಅಗಲೆ ದಯಗ ಆಕರ್ಷಣೆ ಆಗ್ತದೆ ದೇವಣ್ಣ ಅಗಲಿತ್ತ ದೈವ ದೇವರ ಚಾಕ್ರಿ ಮಲ್ಪುನಗಲತಿ ದೇ ವಿಷಯ ಯಾನ ಒಂಜಿ ಈತ ಸಮಯ ಪಿಲಿಬಾಡೊಂದಿಲ್ಲ ಹತ್ತಡ ಅಶೋಕಣ್ಣೆ ಯಾನ ಎಂಕಲಾರಿಗೆ ಯಾಪಲ ಗೌರವ ಗೌರವ ಕಿಶೋರಣ್ಣೆಯನ್ನ ಗುರು ಉಡುಪಿ ಕಾಡ್ಬೆಟ್ಟ ಪಿಲಿಬಾಡ್ನಾಗ ಕಿಶೋರಣ್ಣ ಏನ ಸುರುಕು ಪರಿಚಯ ಮತ್ತೆ ಲೇದಿನಾರು ಆರನ್ನ ಇಲ್ಲ ನಮ್ಮ ಪಿಲಿಬಾಡ್ನಾಗಲ್ ಆರ್ಲೆನ್ನ ಗುರು ದುಂಬುರ್ದಿನ ಸಂಪ್ರದಾಯಕ್ಕೆ ಎಂಚೊಂಡು ಅಂಚ ಅತ್ರ ಈ ಸುಷ್ಮಕ್ಕನ ಮಗಲ ಪೂರಗಲಿನ ಸೂರಾಜ ಮಗಲ ಪೂರಗಲಿನ ತೂತಿನಾಗಲ ಆಂಡ ವಿಷಯನ ಪಣ್ಣಗ ವಿಷಯನ ಪಣ್ಣಗ ಒಂದು ಏನೇ ಗೊತ್ತಿನಿ ನಮಕ್ ಒಲ್ಪಲ ನಮ್ಮ ಸುಳ್ಳುಂದು ಪಂಡ್ರೆ ಆಪುಜಿ ಸುಳ್ಳುಂದು ಪ್ರೂಫ್ ಮಲ್ಪೆರ ಆಪುಜಿ ಇತ್ತೆ ಒಂಜಿ ನಮಕ್ ಒಂಜೆ ಇಲ್ಲಾಡು ಲೇಸ್ ನಮ್ಮ ಜಪ್ಟವ ಲೇಸ್ ಜಪ್ಟವನಗ ನಮ್ಮ ಏನ ಮಲ್ಪ ಸುರುಕಾದ ದೇವರನ್ನು ನಂಬಿಕೆ ದಯಾಗಿ ದೀಪಿನ ತುಳುನಾಡದಾಗಲು ದೇವಣ್ಣ ಐಟೊಂದು ಶಕ್ತಿ ಉಂಡು ಹತ್ತಿರ ಒಂಜಿ ನಾಗದೇವರನ್ನ ಏನಾರು ಕೆಲಸ ಮಲ್ಪಡ ಐಟೊಂದು ಶಕ್ತಿ ಉಂಡು ದೈವ ದೇವರನ್ನ ಕೆಲಸ ಮಾಡ್ಕೊಂಡು ಶಕ್ತಿ ಉಂಡು ಪೂರ ಪೋಪಿನಿ ಒಂಜಿ ನಂಬಿಕೆದ ಮಿತ್ತು ನಂಬಿಕೆ ಸುಳ್ಳಾರೆ ಬಲ್ಲಿ ಸುಳ್ಳನ್ನಾಡ ಸುಳ್ಳೆ ಸುಳ್ಳನ್ನಾಡ ಸುಳ್ಳೆ ಐಟ್ ದಾಲ ವಿಷಯ ಸರಿ ಸರ್ ಬರ್ಪೆ ಈತ ನನ್ನ ದುಂಬಾಗ ಜನಕುಲ್ ನಿಖಲ್ ಅಭಿಪ್ರಾಯದಾದ ನಿಖುಲ್ ಈ ವಿಚಾರ ಅಂತೂಯರೆ ನಿಖುಲ್ ಈ ಚರ್ಚೆಲ್ಲ ತೂಯರ ಆಯ್ತೊಟ್ಟಿಗೆ ಈ ದೃಶ್ಯಾವಳಿ ಆಯ್ತೊಟ್ಟಿಗೆ ಈ ಘಟನೆ ಎಲ್ಲ ನಿಖಲೆ ಗೊತ್ತು ನಿಖುಲ್ ದಾದ ಪನ್ಪರ್ ನಿಖಲ್ ಅಭಿವ್ಯಕ್ತಿ ಸ್ವತಂತ್ರ ನಿಖಲ್ನ ಅಭಿಪ್ರಾಯನ ದೇಪಣಗ ಅಲ್ಟಿಮೇಟ್ ಜಡ್ಜಸ್ ಎಸ್ ನಿಖುಲ್ ಸೊ ದಟ್ಸ್ ವೈ ಪ್ರಥಮ ಕರೆ ಇದೆ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ಕಾರ ಸರ್ ನಮಸ್ತೆ ನಮಸ್ತೆ ಸರ್ ಇರ್ನಪುದರ್ ಒಲ್ಪಡ್ದು ಸರ್ ಹರೀಶ್ ಕಾಪುರ್ದು ನಮಸ್ತೆ ಸರ್ ಪಾತೆಲ್ಲ ಸರ್ ದಾದಾ ಪನ್ಪರ್ ಪಿಲಿಮೆ ಇಟ್ಟು ಬರ್ಪುಂಡ
ಪಿಲಿ ಮೇಟ್ ಬರ್ತೀನಿ ವಿಷಯ ಹಾಂ ಒಂಜಿನಾಗ ಅದು ದುಮ್ಮದ ಇಷ್ಟ ಜನರೇಷನ್ ಬೇಕಾದಂತ ದುಂಬುಂದಿ ಶಬ್ದ ಭಾವನೆ ಬಂದಿನ ಬೇಕಾಗ್ತದೆ ದುಂಬು ಪಿಲಿ ಪಾಡ್ಮಿನ ಅಂತ ಹಾಂ ಒಂಜಿ ಇಲ್ಲದ ಹಿರಿಯರ್ನ ಕೈಕಾರ ಬರ್ತದೆ ಅಲ್ಪ ಸಾರಾಯಿ ತೊರಕದು ಸ್ಟ್ಯಾಂಡ್ ಬೀಜ ಬರುವಂತೆ ಬನಾಗ ಒಂಜಿ ಬಾತ್ ಭಕ್ತಿ ಇರ್ತದೆ ಕುಶಲ ಇರ್ತವು ಗೊಬ್ಬು ಓಕೆ ಹಾಂ ಅಂತ ಅವು ಏನೋ ಒಂದು ಯಾಂಗ್ಲ ತಿಳಿಬಾರ್ದು ಯಾಂಗ್ಲ ಅಶೋಕರಾಜ್ ಕಾರ್ಯಕ್ಕೆ ಯಾರನ್ನ ಟೀಮುಡು ತಿಳಿಬಾರ್ದು ಯಾಂಗ್ಲ ಯಾರನ್ನ ಟೀಮುಡು ಪೇಂಟ್ಗಳು ಮಾಡ್ತಾರೆ ಹಾಂ ಓಕೆ ರಿಲೇಷನ್ ಹಾಂ ಹಾಂ ಪಿಲಿ ಏನೋ ಬಂದ ಕೆಲವರು ಶಬ್ದ ಭಕ್ತಿ ಇದ್ದಾರೆ ಕನ್ನಡ ಬರ್ತಾರೆ ದುಂಬು ಆವು ಬರ ಇರ್ತದೆ ಹಾಂ ಒಂಜಿ ಪಿಲಿ ನೈಟ್ ಬರ್ತಿನ ಸಹಜ ಒಂಜಿ ಅವು ಪಿಲಿನ್ ಬಂದಿದ್ದು ಆಕರ್ಷಣೆ ಹಾಕೊಂಡು ಕೆಲವರದ್ದು ಹಾಕೊಂಡು ಯಾಂಪಾರ್ದು ಎಂಕಿದ ಮಠ ಆಗ್ತದೆ ಎನ್ನ ಅನುಭವ ಉಂಟು ಆತ ಶಬ್ದ ಭಾವನೆ ಮಲ್ತಂದ ಖಂಡಿತ ದಾದ ಆಗ್ತದೆ ಬಟ್ ಕೆಲವರಿಗೆ ನಮ್ಮ ತಾತ ಬೊಟ್ಟಿನ ಅವಡು ನಮ್ಮ ಒಂದಿತ ಐಕ್ ಒಂಜಿ ವೈಬ್ರೇಟ್ ಹಾಕಿನ ಚಾನ್ಸಸ್ ಉಂಟು ದೇವದೇವರನ್ನೆಲ್ಲ ಅನುಗ್ರಹ ಇತ್ತಿನ ಕೆಲವರಿಗೆ ಹಾಕೊಂಡು ಆಪುಜಿನ ಬಂದ್ರೆ ಸಾಧ್ಯ ಇದೆ ಆಪುಜಿಂದ ಬಂದ್ರೆ ಆಪುಜಿ ಆಪು ಮುಂಗ್ಲ ಬಂದ್ರೆ ಆಪುಜಿ ರಡ್ಲ ಉಂಟು ಓಕೆ ಓಕೆ ಈರು ರಡ್ಡು ಓಕೆ ఈర్ల పిలి పార్దినారు బొక్క ఈరేగ్ల అనుభవ ఉప్పునారు ఆర్ల ఛాన్స్ ఉండు ఆర్ల ఛాన్స్ ఇజ్జి మన్పారు ಖಂಡಿತ ದೇವಣ್ಣ ಯಾನು ತಿಳಿಬಾರ್ದು ಮುಂಚೆ ವರ್ಷ ಕುಡಿಬಾರ್ದು ಬಕ್ಕ ಉಂಟಾದೆ ಎಂಟು 33 ವರ್ಷ ಐತೆ ಓಕೆ ನಾನು ಎಂಟು ಮುಂಚೆ ಪಾರ್ದಿನಾರು ಎಂಟು ನೀಡಿದಲ್ಲ ಬೈತಿ ಓಕೆ ಅದು ಬಾಡಿ ವೈಬ್ರೇಟ್ ದಲ್ಲ ಆಪುಣ ನಾಸೆ ತಾಸೆ ದಸ ಅವು ನಮ್ಮ ಮನಸ್ಥಿತಿ ಇದು ಒಪ್ಪೋಡು ಬಕ್ಕ ಅವು ಕೆಲವರು ಆ ದೇವನ ಅನುಗ್ರಹ ಇರ್ತದೆ ಮರಣಿ ಅಕ್ಕಿಲನ್ನೇ ಸ್ಟೇಜ್ ಮಾಡಿರ್ತೇವೆ ಆರ್ಲ ಸೀದಾ ಬಂದಿರು ಬಂದ ಅವು ಎಂಕೆ ಏನಾದ್ರು ನಿಂಗೆ ಗೊತ್ತಿದ್ದಿ ಬೇರೆ ಮೈದು ಇದನ್ನು ತಂದ್ರೆ ಆಗುದು ವೈಬ್ರೇಟ್ ಹಾಕುದು ಕೆಲವರಿಗೆ ಆ ಒಂದು ಜಾಗಗಳು ಆ ಶಬ್ದಗಳು ಹಾಕುದು ಈಗ ನಾ ಸಾನ್ನಿಧ್ಯ ದೇವದೇವರ ನಂಗೆ ಏನಾನ ಆರೋಗ್ಯ ಅಕಲೆ ಅನುಗ್ರಹ ಇರ್ತದ ಸರಿ ಸರ್ ಎಸ್ ಸರ್ ದೇವರನ್ನ ಚಾಕರಿ ಮಾಡ್ಕೊಂಡ್ರೆ ಅಂಚಿನ ಮಾಡ್ಕೊಂಡ್ರೆ ಖಂಡಿತ ಹಾಕೋಣ ಅಂತ ಎನ್ನ ಬರೋ ಎನ್ನಂಗೆ ಅಭಿಪ್ರಾಯ ಓಕೆ ಸರಿ ಸರ್ ಥ್ಯಾಂಕ್ ಯು ಸೋಲ್ಮೇಲೆ ಸರ್ ಕುಡಂಜಿ ಕಾಲರ್ ಉಳ್ಳೇರು ಹಲೋ ಸರ್ ನಮಸ್ಕಾರ ಹಲೋ ಎಸ್ ಕಾಲ್ ಕಟ್ ಆದ್ರೆ ಕಾಲ್ ಮಲ್ಪನಾಗ ನಿಕೋಲ್ ಟಿ ವಾಲ್ಯೂಮ್ ಮ್ಯೂಟ್ ಮಲ್ತು ಕಾಲ್ ಮಲ್ಪಲೆ ಇಜಿಂಡ ಕಾಲ್ ಕಟ್ ಆಪುಂಡು ದೆಪ್ಪನ ಟಿ ವಾಲ್ಯೂಮ್ ಮ್ಯೂಟ್ ಮಲ್ತಿಲ್ಲ ಬಾರಿ ಕಷ್ಟ ದೆಪ್ಪನ ಮಸ್ತ್ ಕಾಲರ್ ಉಳ್ಳೇರು ಕುಡಂಜಿ ಕಾಲರ್ ಉಳ್ಳೇರು ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ಇರ್ನ ಪುದರ್ ಒಲ್ಪರ್ದು ಜಯಪಂದು ಒಲ್ಪರ್ದು ಸರ್ ಸರ್ ದಯಮಲ್ತಿ ಇರ್ನ ಟಿ ವಾಲ್ಯೂಮ್ ಮ್ಯೂಟ್ ಮಲ್ಪಡು ಸರ್ ದಯಮಲ್ತಿ ಇರ್ನ ಟಿ ವಾಲ್ಯೂಮ್ ಮ್ಯೂಟ್ ಮಲ್ಪಲೆ ಸರ್ ಹಲೋ ಮಲ್ತಾರೆ ಎಸ್ ಸರ್ ಪಲ್ಲೆ ಸರ್ ಪಿಲಿ ಮೇಟ್ ಬರ್ಪಡ ಅದು ಮನ್ಪರೆ ಇರು ಪಿಲಿ ಪಂಚಿನ ಹಿರಿಯರ್ನ ಕಾಲದ ಇಂಚಲ್ಲ ಭಕ್ತಿ ನೆಟ್ಟು ಮಲ್ತಂದ ವೈಬ್ರೇಷನ್ ಒಂದು ಹಾಕೊಂಡು ಓಕೆ ವೈಬ್ರೇಷನ್ ಹಾಕೊಂಡು ಓಕೆ ಮತ್ತ ಪಿಲಿ ಸೈಕ್ ಮತ್ತ ನಾನಾ ಒಂದು ಆತನ ಬರ ಈ ವಿದ್ಯೆ ಆತನ ಬರ ದುಮ್ಮದ ಮುಂದಲಜ್ಜಿ ಸ್ಟೆಪ್ ಲಜ್ಜಿ ಬರ ಡ್ಯಾನ್ಸ್ ಗೊತ್ತೊಂದು ಆತಂದು ಓಕೆ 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 ಅಂತ ಚೇತನ ನಮ್ಮ ಫ್ರೆಂಡ್ ದದೆ ಪಿಲಿ ಚೇತುಲ್ ಇರುತ್ತೆ ಮಸ್ತ್ ಫ್ರೆಂಡ್ ಅನ್ನ ಓಕೆ ಓಕೆ ಸರಿ ಇತ ಪಿಲಿ ಮೇಟ್ ಬರ್ಪುಣ ಬಂದಾಗ ಬರ್ಪುಣ ಮನ್ಪರ ಇರ ಮೇಯ್ತು ಬರ್ತೀವಿ ಹಲೋ ಪಲ್ಲೆ ಮೇಯ್ತು ಬರ್ತೀನಿ ಬಂದ ಅప్పుడు ಭಕ್ತಿ ಇರ್ತಂದ ಖಂಡಿತವಾದ ಮೇಯ್ತು ಬರ್ಕೊಂಡು ಅక్కడ ದಯಪಂದ ಪರ ದಾದೆ ಬೈ ಮೇಯ್ಟ್ ಬರ್ಪಿನ ಪಿಲಿ ಮೇಯ್ಟ್ ಬರ್ಪಿನ ಅತ ದೈವ ಮೇಯ್ಟ್ ಬರ್ಪಿನ ಅತ ದಾದೆ ಮೇಯ್ಟ್ ಬರ್ಪಿನ ಆಕ್ಚುಲಿ ಇಲ್ಲ ಪಲ್ಲೆ ಪಿಲಿ ಪಂಚಿನ ಮೇಯ್ಟ್ ಬರ್ತಿ ಯಾಕಂದ್ರೆ ಕನ್ನ ದೈವದ ಒಂದು ಭಕ್ತಿ ಇರ್ತಂದ ದೈವದ ಆಕರ್ಷಣೆ ಒಂದು ಯಾವು ಓಕೆ ಪಿಲಿ ಮೇಯ್ಟ್ ಬರ್ತಂದ ಆಕಲಿ ಉಂಟಾರಲ್ಲ ಪಿಲಿ ಮೇಯ್ಟ್ ಬರ್ಪುಜಿ ಓಕೆ ಓಕೆ ಸರಿ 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 ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಮೇಲೆ ಸರ್ ಕುಡಂಜಿ ಕಾಲರ್ ಉಳ್ಳೇರ ಹಲೋ ಸರ್ ನಮಸ್ಕಾರ ನಮಸ್ತೆ ಸರ್ ಇನ್ನ ಪುದರ್ ಒಲ್ಪರ್ದೆ ಸರ್ ಸುಮಂತ್ ಒಲ್ಪರ್ದೆ ಸರ್ ನಮಸ್ತೆ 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 ಪಾತ್ರಲ್ಲ ಸರ್ ಸರ್ ಅವರು ದಾದ ಬಂದಿದ್ದಾರೆ ಇಷ್ಟಪಂಡ ಕಲಿಯುಗತೆ ಐತ ಬಗ್ಗೆ ನಮ್ಮ ಚರ್ಚೆ ಮಲ್ಪನೇ ವೇಸ್ಟ್ ದಯಪಂಡ ನಮ್ಮ ಈಕೋಡ್ ಹತ್ರ ಯಾನು ಚೇತನ್ನಪುರ ಮತ್ತು ಸುಮಾರು ಸಲ ಪಿಲಿಬಾರ್ದ ఒక ಕಾರ್ಬಿಟ್ಲ ಪಿಲಿಬಾರ್ದ ದುಮ್ ಯಾನ್ ಮುಂದಿನ ಕ್ಲಾಸ್ ದಿಂಚಿ ಪಿಲಿಬಾಡದಿತ್ತಿನೆ ಆನ ಇನ್ನೀಕ್ಲ ಎಂಕ್ಲು ಸ್ವಲ್ಪ ಪಿಲಿಬಾಡ ಎಂಕ್ಲು 1 ರೂಪಾಯಿ 19 ದಿನ ಜನ ಕ್ಲಾಸ್ ನೆ ಓಕೆ ಕಿಂಚಿತ್ ಕಾನಿ ಕೋರಿಯಾಡ ಯಾನ್ ದೇವರನ ಸೇವೆ ಬಂದಿಂಗ್ಲೇ ಪಿಲಿಬಾಡ ಬೈತಿ ಬಂದ್ರೆ ಕೊಂಡ ಅವು ಏನೈತೆ ಪಿಲಿ ಮೇಟ್ ಬರ್ಕೊಂಡು ಅವು ಪುರ ಬಂಪಿನ ಸುಳ್ಳು ಬಂಪಿ ನೀರುಲ್ಲೇರು
ಐತ ಬಗ್ಗೆ ಅಂತೆ ಮಲ್ಪನೆ ಬರ್ತಿದೆ ಹಾಗೆ ಪಂಡ ಎಂಕಲ್ ಸುಮಾರು ಕಡೆ ಎಂಕಲೇ 10 ದಿನ ಇಲ್ಲ ಎಂಕಲ ಕೈತೆ ಏರ ಮೈಂಡ್ ಬೈಸಿ ಹಾಗೆ నేను ಗುರ್ತಿನಲ್ಲ ಎಂಕಲ ಎದುರು ನಿದರ್ಶನ ಉಂಟು ಸುಮಾರು ಉಂಟು ಬೊಕ್ಕ ಒಂಜಿ ಪಂಡ ನಮ್ಮ ದುಮ್ಮುರು ದಿಂಚಲ ಅಂತೇನೆ ಆನಿತ ಪಿಲಿಪಾಡ್ನಾಗ ಎಂಕಲ್ ಒಂಜಿ 4 ದಿನ ಎಂಕಲ ನಾನ್ ವೆಜ್ ಗುರ್ತಿನಲ್ಲ ಕ್ರಮ ಉಂಟು ಇಷ್ಟೆಲ್ಲ ಉಂಟು ಇನ್ನಿಕ್ಕೆ ಎಂಕಲ್ ಪಿಲಿ ಮಾಡುವ ಬೊಕ್ಕಂಜಿ ಬಂದ್ರೆ ಪಂಡ ಎಂಕಲ್ ಇಲ್ಲದ ಕಲೆಗೆ ಪೂರಗಲ ಪಿಲಿಪಾಡೋದು ಒಂದಿನ ದುಂಡು ದೈವದೇವರಿಗೆ ನಮ್ಮ ದೀಪದಿ ಇದು ಪೂಜೆ ಮಾಡ್ತದೆ ಪೂಪುರ ಪೂಜೆ ಮಾಡ್ತದೆ ಬೊಕ್ಕಾಗಲ ಹಿರಿಯರ್ನ ಕಲ್ಡ ಕಾರು ಪೂರ ಬೂರ್ದು ದುಂಬು ಕ್ರಮ ಇತ್ತಂದ ಬಚ್ಚಿರ ಬಜ್ಜೆ ಕೊಡ್ದು ಪಿಲಿಪಾಡ್ರೆ ಕೋರ್ಸ್ ಎಲ್ಲ ಬಂದು ಬರೋದು ಆಗಲ ಅವು ಪಂಡ ಮಾತ್ರ ಪಿಲಿಪಾಡ್ರಿ ಇದನ್ನ ಪಾಡ್ರಿಗೆ ಚೇತನ ಗೊತ್ತುಂಡು ಅವು ಪೂರ ಓಕೆ ಓಕೆ ಪಂಡ ಇದೇ ಮಸ್ತ್ ಕಡೆ ಅಂಚ ಅವನೊಂದು ಆಂಡ ಅವು ಅಂಚ ಮಲ್ದಿನಗಳಿಗೆಲ್ಲ ಆಯ್ತಾ ಪರಿಹಾರ ಉಂಡೇನೊಂದು ಎಫೆಕ್ಟ್ ಉಂಡು ಅವಳ ಸಿಕ್ಕಿದಳು ಆಂಡ ಏರ್ಪುರ ನಾಟಕ ಮಾಡಿದ್ರೆ ಆಗಲೇ ಸಿಕ್ಕಿದಳು ಓಕೆ ಸರಿ ಎಸ್ ಸರ್ ಥ್ಯಾಂಕ್ ಯು ಎಸ್ ಸರ್ ಸೊಲ್ಮೇಲು ಕುಡಂಜಿ ಕಾಲರ್ ಇಲ್ಲ ಹಲೋ ಸರ್ ನಮಸ್ಕಾರ ಹಲೋ ಸರ್ ನಮಸ್ತೆ ಹಲೋ ನಮಸ್ತೆ ಸರ್ ಇರ್ನ ಪುದರ್ ಒಲ್ಪಡ್ದೆ ಸರ್ ಸರ್ ಕುಡ್ಲಾಡ್ದು ಪವನ್ ಕುಡ್ಲಾಡ್ದು ಪಲ್ಲೆ ಬಾತಿರ್ಲೆ ನಮಸ್ಕಾರ ಚೇತನ್ ನಗ್ಲ ನಮಸ್ಕಾರ ವೆಂಕಟೇಶನ್ ನಗ್ಲ ನಮಸ್ಕಾರ ಸುಷ್ಮಾಗ್ಲ ನಮಸ್ಕಾರ ಒಂದು ದಾದ ಪಂಡ ನಡು ದುಂಬು ಒಂದು 15 ವರ್ಷ ದುಂಬು ಅಪ್ಪಲು ಒಂದು ಇದಕ್ಕೆ ಬೈದೇರಿ ಒಡೆಗೆ ನಮ್ಮ ಕುಟ್ಲ ಕೊಂಚ ಟೀಮಿಗೆ ಬೈದೇರಿ ಅಪ್ಪಗ ಮುಕ್ಕಲು ಅಶೋಕೇರ್ ನಕಲ್ಲ ಇತ್ತಿನ ಒಂದು ಟೀಮ್ ಮುಕ್ಕಲು ಲಭಕ್ತಿತ್ತೇರಿ ವೀರಮಾರತಿ ವ್ಯಾಯಾಮ ಶಾಲೆದ ಬತ್ತಿತ್ತೇರಿ ಅಪ್ಪಗ ಈ ಸುದ್ದಿ ಓಲ ಬೈದ್ಯತೆ ಸರ್ ಅಪ್ಪಗ ಪಿಲಿ ಮೈಟ್ ಬೋರು ಬರ್ಕೊಂಡ ಇಜ್ಜ ಬಂದ್ಕೊಂಡ ಅಪ್ಪಗ 15 ವರ್ಷದ ಅಪ್ಪಗ ನಮ್ಮ ಎಲ್ಲಿತ್ತ ಶಾಲೆಯಲ್ಲಿ ಅಪ್ಪಗ ಈ ಸುದ್ದಿ ಓಲ ಅಪ್ಪಗ ಒಂದಿನ ಇಜ್ಜ ಸೋಷಿಯಲ್ ಮೀಡಿಯಾದ ಫುಲ್ ಉಂಡು ಓಕೆ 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 ಇತ್ತ ಅಪ್ಪಗ ಪಿಲಿ ಮೈಟ್ ಬರ್ಪುನ ವಿಚಾರ ಎತ್ತಿಜಿ ಇತ್ತೆ ಉಂಡು ನವಿನೆ ಪನ್ಪುನ ಅಪ್ಪಗ ಎತ್ತಿಜಿ ಇತ್ತೆ ಉಂಡು ಎಂಚ ಬರ್ಪುನು ಪನ್ಪುನ ಪ್ರಶ್ನೆ ಅತೆ ಅಪಗ ಬೇರೆ ಅಶೋಕನ್ನೇ ಪೂರ ಇತ್ತೇರತೆ ಅಪಗ ನೆತ್ತ ವಿಷಯ ಪಾತಿರ್ದಿದ್ದೇವೆ ಯಾಪನ್ಪೆ ಅಶೋಕ್ ರಾಜ್ ಬುಕ್ಕುಡೆ ಬರೆದಿರ ಎಂಕಲ್ನ ಲಿವಿಂಗ್ ಕಲ್ಚರ್ ಆಫ್ ತುಳುನಾಡು ಒಂದು ಮಾಹಿಡ್ ಒಂಜಿ ಬುಕ್ ಪ್ರಿಂಟ್ ಮಾಡಿದ್ರೆ ಆರೆ ಬರೆದಿನ ಉಲ್ವೇಶ ಕಲಾವಿದ ಅಶೋಕ್ ರಾಜ್ ಪಂತಿನವೇ ನನ್ಪನ್ಪೆ ಕೆಲವೊಂದು ಜನರಿಗೆ ಬಣ್ಣ ಹಾಕಿ ಕುಣಿಯುವಾಗ ಕೆಲವರು ದೇವರು ಮೈ ಮೇಲೆ ಆವರಿಸಿದ ಹಾಗೆ ಹುಲಿಯ ರೀತಿ ಮೈ ಮೇಲೆ ಬಂದ ಹಾಗೆ ಗರ್ಜಿಸಿ ನಾಟಕ ಮಾಡುತ್ತಾರೆ ಇದು ಸಣ್ಣ ಒಂದು ಮಾನಸಿಕ ಕೊರತೆ ಅದು 1 ಅಥವಾ 2 ನಿಮಿಷದಲ್ಲಿ ಸರಿಯಾದ ಹಾಗೆ ವರ್ತಿಸುತ್ತಾರೆ ಇದು ಸತ್ಯಕ್ಕೆ ಸುಳ್ಳಾದಂತಹ ವಿಷಯ ಈ ವಿಷಯವನ್ನು ಗಂಭೀರವಾಗಿ ತಗೋಬಾರ್ದು ಇದೊಂದು ಹುಲಿವೇಷಧಾರಿಯ ಮಾನಸಿಕ ಖಿನ್ನತೆ ಮತ್ತು ಮುಖಕ್ಕೆ ಬಣ್ಣ ಬಳಿದಾಗ ಆ ಪೇಂಟ್ನಲ್ಲಿರುವಂತಹ ಟಿನ್ನರ್ ದ್ರಾವಣ ವಾಸನೆ ಖಾಲಿ ಹೊಟ್ಟೆಯಲ್ಲಿರುವಂತಹ ವೇಷಧಾರಿಗೆ ಒಂಥರ ತಲೆ ಸುತ್ತಿದ ಹಾಗೆ ಆಗುತ್ತದೆ ಇದೆಲ್ಲ ಹುಲಿವೇಷಧಾರಿಗೆ ಆಗುವುದಿಲ್ಲ ಉಂದು ಎಂಕಲ್ಲ ಡ್ಯಾಡಿನ ಬರೆದಿನ ಪ್ರಿಂಟ್ ಉಂದೇನ ಆರು ಮಸ್ತ್ ಖಂಡಿಸ ಹೊಂದಿತ್ತೇರು ಆರು ಉಂದೇಕೆ ಅಪ್ರಿಷಿಯೇಟ್ ಏಪಲ ಮಲ್ತೊಂದಿತ್ತಿದ್ದೇರು ಉಂದೇ ಅಗಲ ಚೇತೊಣ್ಣೇರ್ ಕಾಲ್ ಮಲ್ತೇರೆ ಎಂಕಲ ಜಾಲಡೆ ಪರ್ದು ಮೀನು ಮಾಸ ಬಂಜಿ ಗಟ್ಟಿ ಇತ್ತುಂಡ ಮೈಟ್ ಪುರ ಬರ್ಪುಜ್ ಉಂದು ಮೊಗುಲ್ ಪಿರಾವುದ ದಿನನೇ ಪುರ ವೆಜ್ ಪುರ ದೀದ್ ವೆಜ್ ತಿನ್ನಗಲ ಒಂಚೂರು ಪ್ರೋಟೀನ್ ದ ಪುರ ತಿನ್ನೋಡು ದಾಯಪಡ ನಮಕು ಡೇ ಫುಲ್ ನಲ್ಪೆರೆ ಗುಂಡು ಪ್ರೋಟೀನ್ ದ ಪುರ ತಿಂದು ಪಿಲಿಕಿಲಿಗೆ ರಾತ್ರಿ ದೇವಸ್ಥಾನದ ಉಳ್ಳಾಡಿ ಬೇರೆ ಒಂದು ಪಿಲಿ ಮಾಡುವ ಅಲ್ಲಿ ನಾನ್ ವೆಜ್ ತಿಂಡ್ರೆ ಅಪ್ಪನ నానా రీతి అల్లు ఉందా అవు ఎంకల అగత్య ಎಂಕಲ್ ಡ್ರಿಂಕ್ಸ್ ಲಾ ಕೋರ್ಪ ಪಿಲಿತ ವೆಜ್ ತಿನ್ಪಿನಗಲೆ ವೆಜ್ ಒಂದು ಎಂಕಲ 100 ವರ್ಷ ಪಿರೋದ ಇತಿಹಾಸ ಉಂಟು ಅಜ್ಜರ್ನ ಕಾಲ ಪಿಲಿ ಪಾಡನಕುಲು ಈ ಮಾಂಸ ಸೇವನೆ ಮಲ್ಪೇರು ಇನ್ ಸೇವನೆ ಮಲ್ಪೇರು ಗಗ್ಗರ್ಲ ಪನ್ಪೇರು ಪನ್ ಈರ್ ಪನ್ಪಿನಿ ಇದು ವಿಷಯ ಮನ್ಪೇರು ಈ ಒಂಜಿ ಮೇರ್ ಪನ್ಪಲ ಚೇತು ಅಂಡ ಪನ್ಪಲಕ ಪ್ರಕಾರ ಈರು ಸಸ್ಯಾಹಾರ ಸೇವನೆ ಮಲ್ಪ ವೃತ್ತಾಚರಣೆ ಮಲ್ಪರು ವಿಚಾರ
ವಿಚಾರ ಒಪ್ಪುನಿತ ಮುಲ್ಪ ಅದೇ ಪಂಡಾಗ ಇರು ಮಾಂಸಾಹಾರ ಸೇವನ ಓಲಾ ಆಪುಣ ಮನ್ಪುನ ವಿಚಾರ ಮೇರ್ಪುನು ಸಸ್ಯಾಹಾರ ಸೇವನ ಎಂಕಲ್ಲ ಸಾಂಪ್ರದಾಯಿಕ ಶುದ್ಧಾಚಾರ ಉಪ್ಪುನಾಗ ಇಂಕುಲ್ ದೇವಸ್ಥಾನ ಮಾಡ್ಪ ಈರು ಒಲ್ಪ ಪಾಡು ಯಾನು ನೀಲಕಂಠ ಮಹಾಪ್ರಭು ಸ್ವಾಮಿ ದೇವಸ್ಥಾನ ಮಾಡುವೆ, ವೀರಮಾರ್ತಿ ವ್ಯಾಯಾಮ ಶಾಲೆ ಮಾಡುವೆ, ಅಲ್ತಿರು ಬೊಕ್ಕ ನಮಗೀತ ನಾನಾ ರೀತಿಯ ಬೆಳಕಲದ ಈತೆ ಗ್ರಾಮದ ಅಭಿವೃದ್ಧಿಗೆ ಒಂಜಿ ದೇವರನೊಂಜಿ ಕೆಲಸ ಕಾರ್ಯತನ ಐಕ ಪಾಡುವೆ, ಏನುಗುಡ್ಡದ ಗರಡಿದ ಜೀರ್ಣೋದ್ಧಾರದ ಐಕೆ ಅನ್ ಪಾಡ್ತೀನಿ, ನಾನಾ ರೀತಿಯ ಪಾಡುವೆ ಬೋದು ನೆಟ್ ಸಮ್ಮಾನದ ವಿಷಯ ಇತ್ತು ನಿಜವಾದ ನಿಕುಲು ಓಲ್ ಪಾಡು ಒಂಜಿ ಭಜನಾ ಮಂದಿರದ ಉಲಾಯ ದೇವಸ್ಥಾನದ ಉಲಾಯ ಅಲ್ಪ ಎಂಕಲಿಗೆ ಕಾಣೆಪುರ ಎಂಕಲಿಗೆ ಜೊಪ್ಪರೆಪುರ ಎಂಕಲ್ ಇಲ್ಲದ ಜಾಲ ಇಲ್ಲದ ಜಾಲ್ಡೆ ಪಾಡು ಇಲ್ಲದ ಜಾಲ ಪಾಡ್ನ ಐಕ್ಲ ದೇವಸ್ಥಾನದ ಪಾಡ್ನ ಐಕ್ಲ ನಾನಾ ರೀತಿಯ ಪರಕುಂಡು, ನಾನಾ ರೀತಿಯ ದೈವ ದೇವರನ್ನ ಐಟ್ ನಾನಾ ರೀತಿಯ ವಿಷಯಗಳುಂಟು. ನಮ್ಗೆ ದೇವಪಣ್ಣಗೆ ಐತ ಸಾನ್ನಿಧ್ಯದ ದೇವರೇ ಬ್ಯಾತೆ ಸರ್. ದೇವಪಣ್ಣಗೆ ಯಾ ನಿಜವಾದ ನನ್ನಲ ಪನ್ಪೆ ಏರ್ಲ ನೆತ್ತ ಬಗ್ಗೆ ನಿಂದನೆ ಮಾಡ್ಬೇಕು ಆ ರೀತಿ ಪಂಡೇರಿ ಅಂಕಲ್ ದುಂಬ ಅಲ್ಪ ಪಾಡೊಂದಿತ್ತ ಆಗಲ್ಲ ವಿಷಯ ಸಮ ಯಾನಿ ನಿಜವಾದ ಒಂದು ನಾನ್ ವೆಜ್ ಪಂಡ ಏತ್ತು ವರ್ಷ ಅಂತಾರೆ ಪಿಲಿ ಪಾಡ್ನಾಗ ಏರ್ಲ ನಾನ್ ವೆಜ್ ಕೊಡ್ಪೇರ ಪಿಲಿ ಪೂರ ಮುಗಿದ ನಾನ್ ವೆಜ್ ಉಂದೇ ಅಗಲ್ ಬಂಡೇಡಲ್ಲ ತಿಂತಿನ ನಾನ್ ವೆಜ್ ತಿನ್ಪುನ ತಪ್ಪು ವಿಷಯ ಪಂಡಿತ ಒಂದೇ ಅಂಕಲ್ ಬರ್ಕೆ ಫ್ರೆಂಡ್ಸ್ ತೈಕ್ಲ ಯಾನ್ ಕಿಶೋರ್ ನೋಡು ಪಿಲಿಕ್ ವಿಷಯ ಪೋತಿನ ಆನದ ಅಲ್ತರ ಪಕ್ಕ ಇತ್ತೆ ಒಂದೇ ನಮ್ಮ ಶಿವ ಫ್ರೆಂಡ್ಸ್ ತೈಕ್ಲ ಅಗಲ ವೃತ್ತಾಚಾರ ಎಂಚ ಪಣ್ಣಗ ಕುಡ್ಲ ಶೈದಲ್ಲ ಮುರನೆ ಅಂಕಲ್ ಪಾಡ್ನಗಲ್ಲ ಒಂಜೆ ಒಂಜಿ ನಾನ್ ವೆಜ್ ಶಿವ ಫ್ರೆಂಡ್ಸ್ ತೈಕ್ಲ ಅಲ್ತರ ಪಕ್ಕ ಇರ್ನ ಒಂದು ಬೋಟ್ ಅಗಲಟ್ಟು ಏರಾನ ಕಮಿಟಿ ತಕ ಲೆಫ್ಟ್ ಆದ್ ನಿಗಿಲ್ ಕೇನ್ಪಲೆ ಅಲ್ತರ ಪಕ್ಕ ಪಿಲಿ ಪೂರ ಆದ್ ಪೋನಲ್ಲ ನಾನ್ ವೆಜ್ ಬುಕ್ಕ ಎಂಕಲ್ ವೆಜ್ ಅಲ್ತರ ಬಗ್ಗೆ ಎಂಕಲ್ ಬಾಲಗಣಪತಿ ದೇವಸ್ಥಾನ ನೋಡಿ ಎಂಕಲ್ ಪಾಡೊಂದಿತ್ತು ನಾನು 11 ವರ್ಷ ಸೇವೆ ಮಂದೆ ಬಾಲಗಣಪತಿ ದೇವಸ್ಥಾನ ಸಾಧಾರಣ ಚೌತಿ ದಿನ ಗಣಪತಿ ಮಾರನೇಮಿಗೆ ನೀರು ಪಾಡ್ನು ಅಲ್ತಗೊಳ್ಳಿಕ್ಕೆ ವೆಂಕಯ್ಯ ಎಣ್ಣೆ ಬಂದ ಲೋಕ ಎಣ್ಣೆ ಬಂದ ಮಸ್ತ್ ಜನ ಪಿಲಿ ಪಾಡ್ನ ಗುಲ್ಲೆ ಎಂಕಲೆ ಕಲ್ಪ ಒನ್ನೆತ ಅದು ನಾನ್ ವೆಜ್ ತಿಂಡ್ರೆಜ್ಜಿ ದೇವಸ್ಥಾನ ಮೂಜಿದಿಂತ ಪಿಲಿ ಅಲ್ತರ ಬೊಕ್ಕ ಕಾರು ಚಪ್ಪಲ ಪಾಡ್ರೆಜ್ಜಿ ನಾಲ್ ಮಧುಮಾಸ ತಿನ್ನಂದು ಎಂಕಲ ರಥೋಚಾರ ಮಲ್ತಿನಗಲ್ ಆನತೆ ಅಲ್ತರ ಬೊಕ್ಕ ಕುಡಂಜಿ ವಿಷಯ ದಾದ ಪನ್ಪೆ ನಮ್ಮ ಈತೆ ನಾನ್ ವೆಜ್ ಇತ್ತೆ ಅಲ್ಪಲೆಜ್ಜಿ ನಮ್ಮ ಈ ಸೈಡ್ ಲೆಜ್ಜಿ ನಮಕ್ ಲೋಪನ ಬಯ್ಯಾಡು ಪಾಡ್ನಾಗ ಏರ್ಲ ಶುದ್ಧಾಚಾರ ನಮ್ಮ ಬರೋಡು ಪಿಲಿ ಪಿಲಿ ಆಯ್ಬಕ್ಕ ಒಂದಿದ ಪಿಲಿ ತಗ ಫಸ್ಟ್ ಪಾಡ್ನ ಕಟ್ಟನೆ ಮನ್ಪಿನ್ ಎಂಕ್ಲಿ ತ್ಯಾನ್ ಒಲ್ಲು ಪಾಡೊಂದಿಲ್ಲ ಪಿಲಿ ಅಲ್ಪ ಕ್ರಮ ಎಂಚ ಗೊತ್ತ ಸರ್ ಬಯ್ಯಗ್ ಪೂರ ಪಿಲಿ ವೇಷ ಮುಗಿಬೆಟ್ಟು ಟೊಪ್ಪಿಗೆ ಎತ್ತದ ಇಲ್ಲ ಪೋರೆಗಿಚ್ಚಿ ಅಗಲಗಲ ಖುಷಿಟ್ಟು ಪೋರೆಗಿಚ್ಚಿ ಪೂರಗಲ ಕುಡ ರಿಟರ್ನ್ ಬತ್ತದು ಕುಡ ಪ್ರಾರ್ಥನೆ ಮಲ್ತದು ಅಲ್ತರ ಒಂದ್ ನಿಮಿಷ ಯಾ ಮನ್ಪೆ ಅವು ಹೆಂಗ್ ಗೊತ್ತಿಜ್ಜಿ ಎಂಕಲ್ ಟೀಮ್ ದಾಗಲಿ ಯಾ ಮಲ್ಪ ಮನ್ಪಿನ್ ಎಂಕಲ್ ಇಂಚ ಪಣ್ಣಗ ಪೂರ ಸುತ್ತದಿ ಇದು ಅಲ್ತರ ಸಾರಿ ಮಡವೆ ಒಂದು ಲೋಬನ ಪಾರ್ದು ಕೂಡ ರೀ ಎಂಚ ಎಂಕಲ್ ಪಾರ್ದನ ಅಂಚೆ ಎಂಕಲ ಪೊರ್ಲುಡು ದೇವರ ಪೂರ ಒರಿಯಗಲ ಕೈಕಾರ ಸುಖ ಕೊರಿಯರ್ ಪೂರಗಲಿಗಲ ಬೇನೆ ಓಲ ಆತಜಿ ಪಂಡದು ಪೂರಗಲ ಕ್ರಮಬದ್ಧವಾದ ಹಿರಿಯರ್ನಗಲ ಎದುರುಡು ಕಾರ್ಪತ್ತದ ಕುಡ ಟೊಪ್ಪಿನ ಕೆತ್ತದೀಪಿ ಅಲ್ತರ ಪಿಲಿವೇಷದ ಕ್ರಮ ಅಡೆಗೆ ಆಚರಣೆ ಬೊಕ್ಕ ಅಲ್ತರ ಬೊಕ್ಕ ಕೂಡ ಉಂಡು ಪಿಲಿವೇಷ ಬರ್ದು ಅಡೆಗೆ ಮುಗಿತಜಿ ನಮ್ಮ ಸುತ್ತದಿನ ತಾರ ಯಾವ ಪುರಾಣತೆ ಅವು ಜಾವರೆಗುಂಡು ಅಲ್ತರ ಬೊಕ್ಕ ನಮಕಿಸೆ ಈ ತಾರಾಯಿಗೆ ಎತ್ತಿದೆ ನೋಡತೆ ಅವು ಕ್ರಮಬದ್ಧವಾದ ಆಯಾಯ ದೇವಸ್ಥಾನ ಹೋದು ಅಲ್ಪ ಹಣ್ಣುಕಾಯಿ ಮಲ್ತದ ಐತ ಪ್ರಸಾದ ಪಟ್ಟೊಂಡ್ರೆ ಗುಂಡು ಒಂದು ಎಂಕಲ್ ಇರ್ನ ಪೇಡೂರು ಅನಂತ ಪದ್ಮನಾಭ ದೇವಸ್ಥಾನ ನೋಡ್ಲ ಯಾನು 11 ವರ್ಷ ಸೇವೆ ಮಾಡಿದ್ದೀನಿ ಅಲ್ತ ಕಮಿಟಿದಗಲ್ಡಲ್ಲ ನಿಖಿಲ್ ಅಲ್ಪ ನಮ್ಮ ಕೂಡ ಟೀಮ್ದಾಗಲಿ ಅಗಲ್ಡಲ್ಲ ಬೋಡ ಕೇಳಿ ಅಲ್ಪಲ ಶುದ್ಧಾಚಾರ ಅಂಚೇನಿ ಎಂಕಲೆಗೆ ಅಲ್ಪ ಅನಂತ ಪದ್ಮನಾಭ ದೇವಸ್ಥಾನಕ್ಕೂ ಏನ ಪ್ರಿಯ ನಮಕ್ ಪರಂದ ಪ್ರಿಯ ಅಲ್ತಿರ್ಬೇಕ ಲಾಸ್ಟ್ಗೆ ಎಂಕಲೆ ಪೂರಗಲ ಪ್ರಸಾದ ರೂಪಡು ಪಿಲಿತಗಲ ರೂಪಡು ಮಲ್ದಿನಾಗಲ್ ಒಂದು ಎಂಕಲ್ ಸತ್ಯವಾದ ಎಂಕಲ್ ಪಿಲಿತ ವೇಷೋಡಿ ಈತ ಎಂಕಲ್ ಒಂದು ಸಾಧನೆ ಮಲ್ದಿನತ್ತು ಒಂದು ವ್ರತಾಚಾರ ಮಲ್ದಿನಾಗಲ್ ಬೊಕ್ಕ ಕೆಲವು ಜನ ಪಂಡೇರು ಏನ ನಮಗಿತ್ತೆ ಈತು ವರ್ಷದ ಬಿಲಿ ಬಾಡು ಎಂಕೆ ಬಾಡೊಂದಿಜ್ಜಿ ಸರ್ ನಮ್ಮ ವಿಷಯನ ಬಣ್ಣಗ ಅಗಲೊಟ್ಟು ದಾದಾಣದ ಒಂದು ಶಕ್ತಿ ಅತ್ತನ ನನ್ನ ನಾಟಕೀಯ ಒಂದು ಆನಂದಾಂಡ ನಮಕ್ ಇಮಿಡಿಯೇಟ್ಲಿ ಗೊತ್ತಾಪುಂಡು ಅವಳ ಸುಳ್ಳೊಂದು ಆನಂದಾಂಡ ಯಾನು ರಡ್ಡು ಸಾನ್ನಿಧ್ಯದ ಪುದರ್ ಪಂಡೆತ್ತ ಅಲ್ಪ ನಿಖಿಲ್ ಏರು ಬರ್ಪಡಲ್ಲ ಯಾನು ಒಂದು ಬೋಟ ನಿಖಿಲ್ ಡಾಕ್ಟರ್ ಹುಷಾರಾಗಿಡಲ್ಲ ಪಿಲಿತ ವೇಷಡು ದೇವೇರು ಹುಷಾರು ಮಲ್ದಿನಲ್ಲಿ ಉಂಡು ಸರಿ ದೇವಣ್ಣಗ ಆತ ನಂಬಿಕೆ ಉಂದು ಯಾನ್ ಚಾಲೆಂಜ್ ಆದ ಪನ್ಪೆ ಏರು ಬತ್ತೆಡಲ್ಲ ಆ ಸಾನ್ನಿಧ್ಯದ ಅಲ್ಪ ಬತ್ತದು ಪಿಲಿವೇಷದ ಅಗಲೆ ಮೇಯ್ಟಿ ಬರ್ಪಿನಿ ಸುಳ್ಳೊಂದು ಬಂಡೆಡ ಯಾನ್ ಅಲ್ಪನೆ ಪಿಲಿ ಬಾಡ್ನ ಕೈದು ಮಲ್ಪೆ ಒಂದು ಖಂಡಿತವಾದ ಚಾಲೆಂಜ್ ಒಂದು ದಯಬಣ್ಣಗ ಎಂಕ್ ನೆಟ್ ಎಂಕ್ ಒರಿಯಗತ್ತು ಒಂದು ದೈವ ದೇವರನ ವಿಷಯ ಇನಿ ಯಾನ್ ಉಪ್ಪೆ ಎಲ್ಲ ಗಾಂಡಿ ಉಪ್ಪೆ ಎಲ್ಲ ನಾನು ಸೈತು ಬೋವೆ ಆಂಡ
ಪಿಲಿವೇಶ ಪಂಪಿನ ತುಳುನಾಡದ ಸಂಸ್ಕೃತಿ ಒರಿಯೋಡು Okay. ಆಲಾರೆ ಬಲ್ಲಿ ಅವು ದುಂಬುರ್ದಿಂಚ ಕಟ್ಟೆ ಅಂತ ಅವಿಂಚ ಬೋಡು ಕುಮ್ಮಣ್ಣ ಅವೇನೆ ಒರಿ ಬೋಡು ಉಚ್ಚಿ ಹಾಳಾಗ್ಬಿಡು ಅವು ಸಂಸ್ಕೃತಿ. ಬುರ್ದು ದಾಯಪಡ ಬೇತಗಳಿಗೆ ಒಂಜೆ ಗುಂಡು ಇಟ್ಟು ಮಂತದ ಒಂಜೆ ಅಂಚ ಟೀಮ್ ಮಂತ ಎಂಕ ವಿಷಯ 15 ಜನಕ್ಕೆ ಬರೋದು ವಿಷಯ ಅಂಚ ಒಂದೊಂದು 15 ತೂಯಿನಗಲು, ಎಂಕ ಒಂದೊಂದು ಬಂದ್ಬಿಡಿ ತೂಯಿನಗಲು. ಈ ಯಾಂತ ನಾಟಕ ಬಂದೆ, ಮಲ್ಪುನ ಒಂದೊಂದು ತೂಯಿನಗಲು. ಎಂಕಲೆಗಳ ಅದು ಕುಡ್ಲಬಹುದು ಒಂದೇ ಎಂಕಲೆಗಳ ಟೀಮ್ ನಾಟಕ 15 ಮಲ್ಪುನ ಫಿಲಿ ಮೇಂಟ್ ಬರೋದು. ಒಂದೊಂದು ಎಂಕಲೆ ಜೋಕುಲ್ social media ಡ್ ತೂಪಿನ social ವೈರಲ್ media ಆಗುವ. ಪಂಡಗ ಓ, ಇಂಚ ನಡ್ಕಿಗೆನ ಓ, ಇದು likes ಬರ್ಪುನ, ಇದು shares ಆಪುನ. ಅವು share ಆ, ಯಾನ ಇತ್ತ ಕುಂಬಾರ ಖಾಲಿ ಬಂದು. ಜನಕುಲು ಸೊ, ಏನು ಆ ಗೊತ್ತಿದೆ? ಮಂಡೆ ಮಾನಸಿಕ ಪಿಲಿವೇಷದ ಎಲ್ಲೇ ಜೋಕುಲ ಮಂಡೆ ಉಂಡತೆ. ನೆಕ್ಕೋಸ್ಕರ ಅವು ಪಾಡಂ ಮಸ್ತ್ ಗೋಪಿ ಒಂದು ವೈರಲ್ಗೋಸ್ಕರ ಪಾಡು ಸೂಕ್ಷ್ಮ ವಿಷಯ ಆತಿ ಜೋಕುಲ್ಲ ಮಂಡೆ ಮಸ್ತ್ ಸೂಕ್ಷ್ಮ ಇಪ್ಪುಂಡು ಇತ್ತೆ ಒರಿ ಕಾರ್ ತಿರ್ಗದ್ ನಲ್ತೆ ಪನ್ಕಿನ ಆಯ್ನ ಇಷ್ಟ ಅದು ಮಾತೆಲ್ಲ ಕಾಪಿ ಮಲ್ಪೆರೆ ಶುರು ಆಯ್ತು ಜೋಕುಲ್ನ ಪಿಲಿ ಪನ್ಕಿನೇ ಕಾರ್ ಇಂಚ ಪಪ್ಪುಂಡು ಟಕ್ ಅನ್ನುಂತವೇರು ಒಂದು ಇಸೆತ ಒಂಜಿ ಹೊಸ ಸ್ಟೈಲ್ ಆಡ್ ಆನ್ ಆಯ್ನ ಬಾರಿ ಶೋಕದ ಸ್ಟೈಲ್ ಜೋಕ್ಲೆಗ್ ಇಷ್ಟ ಅಂಡು ಎಂಚಿನ ಸ್ಟೈಲ್ ಅವು ಪಿಲಿವೇಷ ಇಚ್ಚಿಸ್ಯಾರು ಕಾರ್ ತಿರ್ಗವನ ಪಿಲಿವೇಷ ಪಿಲಿವೇಷ ಭರತನಾಟ್ಯ ಎಂಕಲ್ ಬೋಡ ಐತ ಬಿಟ್ಟಿದೆ ಇನಿಕಲ ಏತ್ತೋ ಆನಂದ ತೀರ್ಥದ ಜೋಕುಲ್ ಸ್ಟೂಡೆಂಟ್ ನಗು ಎಂಕಲ ವಿಷಯ ಅಗಲೆ ಬೆಸ್ಟ್ ಪಿಲಿ ಮನ್ನಗ ಅವು ಅಗಲೆ ಬಿಡ್ತೀನಿ ಎಂಕಲ ವಿಷಯ ಎಂಚಲ ನಲ್ಪೋಲಿ ಭರತನಾಟ್ಯ ಪೆದ್ದೆ ಬಾರ್ದು ಪುನಃ ವಿಷಯ ಹೇಳ್ತೇನೆ ಇಂಚನೆ ನಲ್ಪೋಡು ಅಂಚನೆ Okay, madam, ಗ್ರೂಪ್ ವೈಸ್ ನಲ್ಪರೆಗೆ ನಮ್ಮ ಅಲ್ಪ ಕಾಂಪಿಟೇಷನ್ ಒಂದು ವಿಷಯ ಪರಂಪರೆ ಪಿಲಿ ಬಣ್ಣಗ ಸಿಂಗಲ್ ಕುಣಿತ ಯಾನ್ ನಲ್ತಿನ ಕುಡಿಯರೆ ನಲ್ತಿನ ಕುಡಿಯರೆ ಅವು ಪಿಲಿವೇಷ ಜೋಕುಲುಂಡತೆ ಒಂಜೊಂಜಿ ಟೀಮ್ 15 ಜನ ಬರ್ನಗ ಮೊರಣಿ ಒಂಜಿ ಆಂಟಿ ಪಂಡೆರೆನೆ ಎನ್ನ ಮಗನ್ ಕಡಪರೆ ಪೋಡಿಗೆ ಅಪ್ಪುನ ಅಯಗ್ಮಿನಿ ದರ್ಶನ ಬತ್ತುಂಡ ಅಂದು ಸೊ ಒಂದು ಆಗಲು ಜೋಕುಲ್ಲ ಬತ್ತದು ನಾಟಕ ಮಲ್ತಿರಡ ದರ್ಶನ ಬರ್ಪಿಲಕ್ಕ ಬೊಕ ನೆಕ್ಸ್ಟ್ ಆಗಲು ಎಂಚ ಒಂದೇ ಪಾಯಿಂಟ್ ಏನ್ ಪಾತ್ರ ಮೇಡಮ್ ಅಟ್ ದ ಸೇಮ್ ಟೈಮ್ ಇತ್ತ ಒಂಜಿ ವಿಚಾರ ಬತ್ತನೆ ಇತ್ತ ಪನಗ ಕೈಕಾರ್ ಪೀಂಟ್ ಆದ ಸೊಂಟ ಪುರ ತಿರ್ಗಾದ ನಲಿಪೇರ್ ಬಂದು ಒಂದು ಓಕೆ ಪನ್ಪರ್ ಪಿಲಿತ ವಿಚಾರ ಎಸ್ ಓಕೆ ದಾಯಪಡ ಒಂಜಿ ವ್ಯಕ್ತಿನ ಡ್ಯಾನ್ಸ್ ಇಷ್ಟ ಜೋಕುಲ್ ದೇವರನ ರೂಪ ಉಡುಪಿ ಸೈಡ್ ಇತ್ತ ವಿಷಯ ಅಶೋಕಣ್ಣನೇ ಒಂದು ನಲಿಕೆ ಹತ್ತಿರ ಕಿಶೋರಣ್ಣನೇ ನಲಿಕೆ ಅಶೋಕಣ್ಣೆ ನಲ್ತಿನ ಹತ್ತಿರ ಕಿಶೋರಣ್ಣೆ ನಲ್ತಿನ ಒಂಜಿ ಚೂರಾಡಲ್ಲಿ ಏನ್ ಪಾಡ್ತೋದಪ್ಪ ದೇಪಣ್ಣ ಎಂಕ ಆಗಲು ಗುರು ಅವು ನಲಿಕೆ ಅವು ಬುರ್ದು ನಮ್ಮ ಡ್ಯಾನ್ಸರ್ನಾಗಲ್ಲಿ 5 ಜನ 10 ಜನಕ್ಕೆ ಎದುರು ಅಂತದ್ದು ಕಾರ್ ಪಿಂಟ್ ಅದು ಇಂಚ ಮಲ್ಪನ ಪಿಲಿ ಹತ್ತು ಸೇರ್ ನಿಜವಾದ ಅವಳೆ ಏನ್ ತಪ್ಪೊಂದು ಬನ್ಪೂಜಿ ದೇಪಣ್ಣಗ ಆಗಲ್ ಇತ್ತದ ಜನರೇಷನ್ ಓಕೆ ಆಂಡ ದುಂಬುದ ಜನರೇಷನ್ ಅವು ಖಂಡಿತವಲ್ಲ ಮೇರ್ ಸ್ಯಾರ್ ಈ ಮೇರ್ ಸ್ಯಾರ್ ನಲ್ಪಿರುತ್ತೆ 6 ನಲ್ಪನ ಪಿಲಿ ಎಂಡ ನಲ್ಪೇರ ಆಪು ಸ್ಯಾರ್ ದೇಪಣ್ಣಗ ಅವು ಇತ್ತ ಕೋಆರ್ಡಿನೇಷನ್ ಮಲ್ತ ನಲ್ಪುನ ಅವು ಒಂಜಿ ಏನಾಪುಂಡು ಡ್ಯಾನ್ಸ್ ಆಪುಂಡು ಸ್ಯಾರ್ ಒಂದು ವಿಷಯ ಬಣ್ಣಗ ಯಾನ್ ಓಪನ್ ಅದು ಬಣ್ಣವಿಲ್ಲ ದೇಪಣ್ಣಗ ನಮಗ ನಿಯತ್ತ ನಮ್ಮ ದುಂಬುಲಿಂಜಿ ನಲ್ತಂಬೋದಿನ ಇತ್ತ ತುಲೆ ನಮ್ಮ ಒಂಜಿ ಬನ್ಪೆ ತುಲೆ ನಿಖಿಲ್ ಬೋಡಂಡ ಬ್ಯಾತ ಇರ್ನ ನಮ್ಮ ಇದ ಕುಡ್ಲದ ಬಂಡರ್ ನಮ್ಮ ಉಡುಪಿದ ಆಂಡ್ ಅಲ್ತರ ಪಕ್ಕ ನಮಕಿತ್ತ ತೀರ್ಥಹಳ್ಳಿ ಬೋಲಿ ಅಲ್ತರ ಅಲ್ತ ಪಿಲಿವೇಷ ತಗೊಂಡಾಗ ನಮಕ್ ನಮ್ಮ ಅಪಹಾಸ್ಯ ಮಲ್ಪ ಏನಕ್ಕೆ ಕೂಲಿಂಗ್ ಗ್ಲಾಸ್ ದೀಪೇರು ಅಲ್ತರ ಬಗ್ಗೆ ನಮ್ಮ ಖಂಡಿತ ಅವು ಏನೋ ಗೊತ್ತಿನ ನಮ್ಮ ತಪ್ಪು ಬಂದ್ರೆ ಬಲ್ಲಿ ದೇವಣ್ಣ ಅಗಲಗಲ ವಿಷಯ ಒಂದು ಪುರ ಟ್ರೆಡಿಷನಲ್ ಒಂದಿತ್ತು ಏನೋ ಹೊಸ ಹೊಸತ್ ಗೊತ್ತಾಡಿತ್ತೆ ವಿಷಯ ಬಂದು ಕೆಲ ಜನ ಪೇರು ನೆಟ್ ಪಿಲಿತಾಡಿ ತಾಲೀಮ್ ಬರ್ಪುಂಡ ತೂ ಬಿಡ್ಪೇರ ಅವು ಪುರ ವಿಷಯ ಬರ್ಪುಂಡಿ ಅರಿತ ಮುಡಿ ಹಾಕೋಣಲ್ಲ ದುಂಬುಡ್ ದಿಂಚಿದ್ದ ಅಲ್ತರ ಪಕ್ಕ ಕುರಿ ಹಾಕೋಣ ದುಂಬುಡ್ ದಿಂಚಿತ್ತು ಅಲ್ತರ ಪಕ್ಕದ ವಿಷಯ ಉಡುಪಿದ ಸ್ಟೈಲ್ಗೆಲ್ಲ ಕುಡ್ಲ ಸ್ಟೈಲ್ಗೆ ಕೊಡೋದು ಬನ್ಪೆ ನಾಲ್ಕು ಎರೆಗ್ಲ ನಿಂದೇನೆ ಅವರೇಜ್ ನೆಟ್ ಉಡುಪಿದಾಗಲ್ಲ ಸಾಂಪ್ರದಾಯಿಕ ದುಂಬೂರು ದಿಂಚಾಗಲ್ ಬೋದಿನ ಅಲ್ತರ ಬಗ್ಗೆ ಏನಾತನು ಇತ್ತೆ ಆಲ್ರೆಡಿ ತೂವರೆ ಬೋಣಂದಾಂಡ ಉಡುಪಿ ಸ್ಟೈಲ್ದಾಗಲೇ ಇತ್ತ ಪೂರ ಕುಡ್ಲಾಗ ಪಿಲಿ ಬಾಡ್ರೆ ಬೋಂದಿಲ್ಲ ಏನಕ್ಕೆ ಒಂದು ಬೋಟನ ಯಾನ್ಲ ಎಲ್ಲ ಪಿಲಿತ ವೇಷ ಹೆಂಗ್ಲಿ ಜನ ಲೆಪ್ಪರ ಮಣ್ಣಾಗ ಯಾನು ಉಡುಪಿದಾಯ್ಕ ಬರ್ಪೂಜಿ ದಯ ಬರ್ಪೂಜಿ ಉಡುಪಿ ಸ್ಟೈಲ್ ಪಿಲಿಟ್ ಮೇಯ್ತ ಮಿತ್ ಒಂದು ಪೈಂಟ್ ಬಾರ್ದು ಐತ ಮಿತ್ ಕುರಿತ ರೋಮ ಸಣ್ಣ ಕಟ್ಟ ಮಲ್ತಿನ ಪಾಟ್ನಾಗ ಆಗಲೇ ಕಂತುಣ್ಗೆ ಮುಂದೆ ಯಾನು ಪಿಲಿ ಯಾನ್ ಪನ್ಪಿನತ್ತಿ ಯಾನ್ ದೇವರನ ಒಂಜಿ ನಮಗೆ ಶಕ್ತಿ ಇತ್ತಿನ ಅದು ಯಾನ್ 5 ಕೊಡಿಟ್ಟು ಪಿಲಿ ಬಾಡ್ನೆ ಒಂದೇ ರೋಮ ಪಿಲಿ ಶೇಡಿಂಗ್ ಹತ್ತು ರೋಮ ಪಿಲಿ ಬಾರ್ದು ದೇವರಿಂಕಲ್ ಇನಿ ಮುಟ್ಟಲ ಒಂಜಿ ಕಾರದ ಒಂಜಿ ತೂರ್ಲ ತೊಂದರೆ ಕೊಡ್ತೀರಿ ಆತ ಶೋಕದ ನೆತ್ತ ವಿಷಯ ಸರಿ ಎಸ್ ಸರ್ ಬರ್ಪ ಐತೆ ಕುಡಂಜಿ ಕೊಲರು ಇಲ್ಲ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ಕೇನುಡೆ ಎಸ್ ಸರ್ ಇರ್ನ ಪುದರ್ ಒಲ್ಪಡ್ದೆ ಸರ್ ಇರ್ನ ಪುದರ್ ಒಲ್ಪಡ್ದೆ ಸರ್ ಹೇಮಂತ್ ಬರ್ತಾಳ ಬೈಲಕೆರೆ ಟೀಮ್ ಮಾಡ್ತೀನಿ ನಮಸ್ಕಾರ ಸರ್ ಎಸ್ ಪಾತಿರ್ಲೆ ಸರ್ ದಾದಾ ಪನ್ಪರ್ ಹಲೋ ಪಾತಿರ್ಲೆ ಸರ್ ದಾದಾ ಪನ್ಪರ್ ಏನು ಸಿದ್ಧ ಮಟ್ಟದ ಬೈಲಕೆರೆ ಟೀಮ್ ಮೂರ್ತಲ ಪಿಲಿಬಾಡ್ದೆ ಓಕೆ ಪಲ್ಲೆ ಸರ್ ಅವು ನೈಟ್ ಒಂದು ಬರ್ತೀನಿ ಬಂದಾಗ ಎಂತನ ಅಮ್ಮನ ಪಿಕಪ್ ಸಿದ್ದೇಂದ್ರ ಚೇತನ್ಯ ತಂದು ಬಾರಿ ಮಗ ಪುದರ್ ಒಂದು ಟೈಮಲ್ಲಿ ಆರು ಅವೇನು ರಂಗನ್ ಪೂರ ಅವೇನು ಕಲರ್ಫುಲ್ ದುಂಪುರ ಮಲ್ಕೊಂಡು ಮತ್ತೆ ಪಾಡಿರ್ತದೆ ತಿಂಗಿತ್ತು ಒಂದಿತ್ತ ಯಾನ್ 3 ಸಲ ಪಾಡ್ನಾಗ ಗುರುವಣ್ಣೆ ಬಂದು ಅರೆ ಮಾತ್ರ ಒಂಜಿ ಬಂದಿತ್ತಾನೆ ನೈಟ್ ಹೋಮ ದಿನ ಹೋಗ್ತದೆ
ಆಂಡ ನಮ್ಮ ಪೈಂಟರ್ ಅದು ಬೇಟಣ್ಣನ ಪಂಡೆ ತಿದ್ದು ಬಂದರು ಆ ಕಾಲು ಒಂದು ಕಪ್ಪು ಬಣ್ಣನು ಆ ಮೋನೆಡು ಒಂಜಿ ಆ ಕುರುಬುದ ಒಚ್ಚಿ ಕೂಡಲೇ ಅವು ಅಡಿಗೆ ಉಂಟೊಂದಿರ್ತಾನೆ ಒಂದು ಯಾನು ಸಾಧಾರಣ ಎನ್ನ ಕಿನ್ನಿಡ್ದು ಇದು ಮುತ್ತಲು ಸುರೇಶ್ ಶೇರಿಗಾರ್ ತುಪ್ಪು ಸುಷ್ಮಾ ರಾಜಿನರೆ ಮಲ್ಲ ಸುರೇಶ ಪನಂದಿರ್ತಾರೆ ಇದು ಆಡಮಿಸ್ತಾರ ನಿಗನ ಇಕ್ಲ ಟೀಮ್ ಬಾಡ್ಯಾರ ಒಂಜಿ ಬೈಲಗೆರದ ಫಸ್ಟ್ ಗುರು ಮಂಡಲ ಕಪ್ಪಿ ಅನ್ನೆಯ ಸೇರಿ ಅನ್ನೆ ಬಂದು ಅನ್ನೆ ಸೇರಿಗಾರ್ ಬಂದು ಅನ್ನೆಯ ಸೇರಿಗಾರ್ ಅದು ನಮ್ಮ ಪಿಲ್ಲಿ ಇರ್ತೇನೆ ದುಂಬದ ಕಾಲ ಆರು ಕುರಿನ ಹಾಕುನ ಕೊಟ್ಟು ಕುರಿನ ಪಾತ್ರ ನಾವೇನು ಒಂದ ಕೊಡಿ ಮಲ್ಪನ ಕೊಟ್ಟು ಅರೆಗೆ ಮೈಟ್ ಬತ್ತಿನಂತೆ ಮಕ್ಕಳಿರ್ತಾರೆ ಆಂಡಾರೆ ಮೈಟ್ ಬೈದ್ಯ ಬರ್ಪೂಜ ಬೀಡಿನ ಗುಡ್ಡ ಕೂಡ ಸಾಧಾರಣ 10 kg 20 kg ಇದ್ದವರು ಇನ್ನು ಮಲ್ಲ ಸುರೇಶನ್ಗೆ ಕುರಿ ಹಾಕೊಂಡಿರ್ತೇವೆ ಕುರಿ ಹಾಕುನ ಕೊಟ್ಟುಡು ಆರು ಇಡೀ ಮೇನ್ ಸಂದದು ಇಡೀ ನಡ್ಕಿನಂತೆ ಮಾಡ್ತದು ಅಣ್ಣೆ ಕುಡಿ ಮಾಡ್ಕೊಂಡಿರ್ತೇವೆ ಮೇಲೆ ಹಾಕೊಂಡಿರ್ತೇವೆ ಆಣ ನಿಜವಾದ ಮೈಟ್ ಬೈ ಬೊಕ್ಕ ಇಲ್ಲಿ ಪಂದ ಎಂಕಲ್ ಪಾರಿ ಮಾತಾಡಿದ ಗಣಪತಿ ಮಾತಾಡಿದ ಪ್ರಾರ್ಥನೆ ಮಾಡ್ತಾನಲ್ಲ ಅವು ಇದ್ದದ ನಮ್ಮನೆ ಮಾತ ಆತು ಮಾತ ಎಂಜ ಬರ್ಕೊಂಡಿದ್ದ ಹೆಂಗ್ ಗೊತ್ತಿದ್ಯಾ ನಿನ್ನ ಎನ್ನ ತಿನ್ನಿರ್ತಿ ಬೈಲಕೆರೆ ಪುಟ್ಟದ ಮಲ್ಲಾತಿನಾಯಿ ಇದ್ದದ ಮಾತ ಕಿರಿಕ ಮ್ಯಾಟ್ ಪರ್ಪುನ ಒಂದು ಲೈಫ್ನ ಒಂದು ಪದ ಅಶೋಕನ್ನೆಲ್ಲ ಅಂಚಿ ಸೈಡ್ ಕಾರ್ಪೆಟ್ ಬಾರ್ದಿರ್ತಾರೆ ಸುರೇಶನ್ನೆ ರಿಲೇಟರ್ ಸುರೇಶನ್ನೆ ಅದನ್ನೊಟ್ಟೆ ಬಾರ್ದಿರ್ತಾರೆ ಇಂಚಿದ ಸೈಡ್ ಬಾರ್ದಿತ್ತ ಬೈಲಕೆರೆ ವೆಂಕಟಮ್ಮನ ದೇವಸ್ಥಾನದ ನೆಕ್ಲ ಬಾರ್ದ ಫಸ್ಟ್ ಸಲ ನೆಕ್ ಬಾರ್ದಿದ್ದೇನೆ ಅಷ್ಟೊಂದು ಇಟ್ಲು ಕಂಡು ಕಿರು ಮಠ ಸ್ವಾಮಿಲಿ ಕೊಂಚ ಆಪ್ತೆ ಆದಿತ್ತೆ ಅದ ಪಾರ್ದು ಮೂಲ ಮಾಲೆ ಮಂಟದ ಬಾರ್ದಿರ್ತೇವೆ ಬೊಕ್ಕ ಯೋಗಿ ಸಂಜೆ ಪೂರ ಸ್ಪಂದಿನ ಆಂಡ ಯಾನ್ ಇಚ್ಛಿಸಿದ ಮಾತು ಒಂದು ಇದು ತುವನಾಗ ಒಂದೊಂದು ಮಾತ ಅಟ್ರಾಕ್ಷನ್ ಆವನಾಗ ಇಂಚ ಮ್ಯಾಟ್ ಬರ್ಪುನ ಒಂದು ಅದನ್ನ 5-6 ಜನ ಪತ್ತು ದೀಪನ ಒಂದು ಗೊತ್ತು ನಿಜವಾದ ಫೀಲ್ ಮೈಕ್ ಬರ್ತೀನಿ ಅಂಡ ಪ್ರಾರ್ಥನೆ ಮಾಡ್ತಾರೆ ಪೈಂಟರ್ ಅವಡು ಅಥವಾ ಮುಖ್ಯಸ್ಥೆ ಬಂದು ಹೋಗ್ತಾರೆ ಅದು ಪ್ರಾರ್ಥನೆ ಮಾಡ್ತಾರೆ ಕಾಲಿ ಆ ಒಂದು ಸ್ವಲ್ಪ ಕಾಲಿ ಒಂದು ವಹಿಸಿಕೊಳ್ಳದು ಇದು ತಮ್ಮ ಕೂಡ ಒಂದಿರ್ತಾರೆ ಅದನ್ನ ಅದನ್ನ ಮೈಕ್ ಬರ್ತದಲ್ಲ ಅವು ಹೋಗ್ಬೋದು ಇಂಚ ಮಾತು ಬಗ್ಗೆ ಎಂತ ನಿಲ್ಲದು ಎಂಕ ನಮ್ಮೆರಡಿನ ಲಕ್ಷ್ಮಣೆ ಬೈಲಕೆರೆ ಪಿರೋಡು ಎಂಕ ನಮ್ಮೆರಡು ಅಲ್ಲಿ ಪಿಲ್ಚಂಡಿದ ವ್ಯಕ್ತಿನಲ್ಲಿ ಮೈಕ್ ಬರ್ಕೊಂಡು ಅಂಚೆಂಜ ಮಟ್ಟ ಬಂತಾರೆ ಆಂಡ ಎಂಕಲ ದೊಡ್ಡಪ್ಪ ಫಸ್ಟಿಗೆ ಒಂಜಿ ತಾರೆ ಎಂಕಲ್ ತೊರಸಿರಿ ಒಂದಿರ್ತೇವೆ ಆ ಬೊಕ್ಕ ಎಂಕಲಾಗ ಇಲ್ಲ ಹೋದ್ ನಲ್ಪುನ ಕೊಟ್ಟರು ಆ ತಾರೆಯನ್ನು ಕೂಡೋರು ಎಂಕಲೆ ಪೂರ ತೋರದ್ದು ಸುರೇಶ್ ಅಣ್ಣಗೆಲ್ಲ ಅಲ್ಲಿ ಬರ್ತನಗೆಲ್ಲ ಸಂಬಂಧ ರಿಲೇಷನ್ ರೆಗ್ಯುಲರ್ ತೋರಿಸು ದಕ್ಕೊಂಡಿರ್ತೇವೆ ಅಂಚಾದ ಎಂಕಲೆ ರೆಗ್ಯುಲರ್ ಆ ಪಿಲ್ಚಂಡಿದ ಇವ ಬಂದು ಎಂಕಲೆ ರೆಗ್ಯುಲರ್ ಈಗ ಮತ್ತೆ ಎಂಕಲೆ ತೊಂದರೆ ಕೊಡ್ತೀವಿ ಹೊರ ಪಾಚೇರಿ ಪೆಟ್ಟಿಗೆ ಹೊರ ಏಳು ಮುಖ್ಯಸ್ಥು ಅಲ್ಲೇನಾ ಆ ಪ್ರಾರ್ಥನೆ ಮತ್ತು ಒಚ್ಚಿ ಬೆಟ್ಟಿಡವು ಅಡೆಗೆ ಉಂಟು ಆ ಇಷ್ಟೇ ಒಂದು ಮಾತ ಹೆಂಚಿನ ಮಾತ ವಿಪರೀತ ಅವನೊಂದಿದೆ ಎಂಕಲೆ ಕಲೆಕ್ಷನ್ ಸಿಗಿ ಇದೇ ಮಾತ ಅವನೊಂದು ಇನ್ನು ಮಾತು ಕೆಲವು ಪನೊಂದಿಲ್ಲ ರಾಂಡ ಆ ಟೈಮ್ ಕಲೆಕ್ಷನ್ ಮಲ್ಪರಿಗೆ ಬಾರಿ ಬಂದ ಇರ್ತಾನೆ ನಿಜವಾದ ಎಂಕು ಬಂದು ಭಾಷೆ ಅವರ ಎಂಕು ಯಾನ್ ಪಾತಿನ ಟೈಮ್ ಅವರ ಸಂಕಷ್ಟ ಚತುರ್ಥಿ ರಾತ್ರಿ ಮುಖ್ಯ ತಂದು ತೂದು ಪಕ್ಕ ಉಂಟಿ ಆಂಡಲ ಯಾನ್ ಒಂಜಿ ನಾನ್ ವೆಜ್ ಅವಾರ್ಡ್ ಉಂದ ಅವಾರ್ಡ್ ನಾಳ ಒಂದು ಪರ್ರೆ ಹೋಗಿ ರಾತ್ರಿ ಮೊತ್ತ ಕಣ್ಣ ಪಾದು ಉಂಟೆ ಆಂಡ ಎಂಕ್ ದೇವರನ್ನ ಮಿತ್ರ ಅದು ಭಕ್ತಿ ನೈಟ್ ಹೋಗ್ತಾರ ಎಂಕು ಒಂಚೂರು ಅವಡ ಆಯತ ಅವಡು ವಿಚಾರ ಮೆನ್ಷನ್ ಮಾಡ್ತಾರೆ ಸರ್ ಇತ್ತ ಅಂಚನ ಈರು ಸಂಕಷ್ಟ ಇತ್ತನ್ ಪಂಡಾರು ಅಪಗ ಈರು ವೃತ್ತಾಚರಣೆ ಮಲ್ದಿತ್ತಾರೆ ಐದು ಅಪಗನೆ ಪಿಲಿಪಾರ್ದಾರು ಇರೆಗೆ ಒವ್ವೇ ರೀತಿಯ ದೇಹ ಒಂದು ಸುಸ್ತು ದಣಿವು ಟಯರ್ಡ್ನೆಸ್ ದಾಲೆಜ್ಜಿ ಅದೇ ಕೃಷ್ಣ ಮತ್ತು ಕೃಷ್ಣದು ಪ್ರಿಯವಾಯಿನಕ್ಕೋಸ್ಕರ ಎಂಕಲ್ ಅಲ್ಪದ ಬೈಲಕೆರೆದಾಗ ಪಾಂಡೊಂದಿತ್ತ ನಿಯಮ ನಿಷ್ಠೆ ಇತ್ತ ಸರಿ ಎಸ್ ಸರ್ ಥ್ಯಾಂಕ್ ಯು ಸರ್ ಸೋಲ್ಮೇಲೆ ಸರ್ ಮಸ್ತ್ ಕಾಲ್ ಬರ್ದು ಸಾರಿ ಸರ್ ಎಸ್ ನೆಕ್ಸ್ಟ್ ಕರೆ ಇದೆ ಹಲೋ ಸರ್ ನಮಸ್ತೆ ನಮಸ್ತೆ ಸರ್ ತಮ್ಮ ಹೆಸರುಳಿಂದ ಸರ್ ರಾಜೇಶ್ ಅಂತ ಸರ್ ಎಸ್ ಸರ್ ಮಾತಾಡಿ ಸರ್ ಮಾತಾಡಲಿ ನಮಸ್ಕಾರ ದಾದಪಂಡ ಐತೆ ಮಕ್ಕಳು ಮಾತ ಪಂಪೇರೆ ಬಿಳಿ ಮೈಟ್ ಬರ್ಪುಂಡ ಪಂಡದು ಬೊಪ್ಪಂಜಿ ಹೊಸ ಪಿತ್ತಂಜಿ ಡೈಲಾಗ್ ಬೈದಿನ ಕುಡ್ಲದ ಚೀಕ್ ಬೈದಿನಿ ಅಪ್ಪಗ ಒಂದು ಯಾಂಕೇನು ದಾದಪಂಡ ನಿಂತಿರ್ತಾರೆ ಒಂದು ಕುಡ್ಲದ ಬರ್ಪುನ ದುಂಡೆ ಮುಕ್ಕಲೆ ಉಡುಪಿಡೆ ಉಂಟದಲ್ಲಿ ಅದ ಮುಕ್ಕಲ್ದೇ ಕುಡ್ಲದ ಬರ್ಪುನಟ ಗುಡಿಯೇರು ಈ ಚೀಕ್ನಿ ಮುಕ್ಕಲೆ ಉಡುಪಿಡೆ ಉಂಟದಲ್ಲಿ ಅದ ಉಡುಪಿಡಿ ಎತ್ತೋ ಕಡೆ ಬೈದಿನ ನಡಿ ತುಂಬುಲ ಅಪ್ಪಗನೆ ಉಂಟದಲ್ಲಿ ಅದ ಮಕ್ಕಳು ಬೊಕ್ಕ ಕುಡ್ಲದ ಬರ್ತದೆ ಬೊಕ್ಕ ಕುಡ್ಲದ ಒಂದು ಮನ್ಪುನ ಒಂಜಿ ನೌಕೆಯನ್ನ ಬೊಕ್ಕಂಜಿ ದಾದ ಪಂಡ ಒಂಜಿ ಮೇರೆ ಸುಷ್ಮಾ ಮೇಡಮ್ ಅಕ್ಕಿಯನ್ನು ದಾದ ಪಂಡ ಪೊಣ್ಣು ಪಿಲಿಗುಲು ಪಾಡ್ರ ಪನ್ಪುಜ ಮಾತ ಪೊಣ್ಣು ಜೋಕ್ಲೆ ರಾಶೊಂದು ಮಾತಂದು ಅಂಡ ಎನ್ನ ಅಭಿಪ್ರಾಯ ದಾದ ಪಂಡ 10 ವರ್ಷದ ಉಲೈದ ಪೊಣ್ಣು ಪಿಲಿಗುಲು ಪಾಡ್ನ ಮಸ್ತ್ ಪೊರ್ಲು ಬಂದು ತೋಜು ಜಾಯ ಪಂಡ ಆ 10 ವರ್ಷದ ಉಲೈದ ಪೊಣ್ಣು ಬಾಲೆಗಾಂಡ
అయితేనే ఆయన ಒಂಜಿ ఏజ్ ಸರ್ಟನ್ ఏజ్ ఒక ఉండుప్పుడు ಪ್ರಾಯಗೆ ತಕ್ಕ ಆತ ಮಲ್ಲ ಪ್ರಾಯ ఒక సరిపండు తోచి మాత స్టేజ్ ఊదుదవులు నలుపున ఆతాత మల్ల పొన్నులు 10 జನ పొన్నులు గ్యాంగ్ కట్టొంದು వరకును వీడియో రీల్ಸ್ ಗೋಸ್ಕರ అవులవులు స్టేజ్ వరకును రీల్స్ ಗೋಸ್ಕರ 10 ಜನ పొన్నులు వరకును ఇంకా నలిపో పనుకును పిలిపాడు నాకు లేర్లు ఇచ్చారు మాత జాగాడు బర్పేరు మాత జాగాడ్లో బతుకు నలిపేరు పోపేరు నెచ్చేసాడు ನಮ್ಮ ನೇರ್లో లేరు వెంకటేశ్వరలో లేరు ಸರಿ ಓಕೆ ಸೋಲ್ಮೆಲ್ ಸರ್ ಐತ ಬಗ್ಗೆ ಬೇತೆ ಚರ್ಚೆ ಮಲ್ಪಗ ಎಸ್ ಸರ್ ಥ್ಯಾಂಕ್ ಯು ಸೋಲ್ಮೆಲ್ ಸರ್ ಎಸ್ ಅವು ಪೊಣ್ಣುಲು ಪಿಲಿಪಾಡ್ನ ವಿಚಾರ ಸೊ ಎನಿವೆ ದ ನೆಕ್ಸ್ಟ್ ಒನ್ ಕಾಲ್ ಇದ್ದಾರೆ ಹಲೋ ಸರ್ ನಮಸ್ತೆ ಹಲೋ ಹಲೋ ನಮಸ್ತೆ ನಮಸ್ಕಾರ ಮೇಡಮ್ ಪಾತಿಲ್ಲ ಮೇಡಮ್ ದಾದಾ ಪಾನ್ಪರ್ ಇರ್ನ ಅಭಿಪ್ರಾಯ ಅದೇ ನಮಸ್ಕಾರ ನಮಸ್ತೆ. ಹಲೋ ಪಾತಿಲ್ಲ ಮೇಡಮ್ ದಾಟಿ ಗೊತ್ತದೆ ದುಂಬು ನಿಜವಾದ ಒಂಜಿ ಮಾರ್ನೆಮಿಗೆ ವೇಷ ಪಾಡ್ನೊಂದು ಬಂದ ಒಂಜಿ ಫಲಕ್ಕೆ ಗಾಯಕನ ಬಂದ ಒಂಜಿ ಜೋಕುಲು ಗತ್ತು ಬತ್ತುಜಿಂದ ಒಂಜಿ ಒಯ್ಕಾಂಡ ಒಂಜಿ ದುಂಬು ಒಂಜಿ ದೇವರಿಗೂ ಹರಕೆ ಬಂದಕ್ಕೆ ವೇಷ ಪಾಡೊಂದು ಇಟ್ಟಿನಿ ದುಂಬು ಪ್ರತಿ ಒಂಜಿಲ ಪಲ್ಲೆ ಮೇಡಮ್ ಆಂಡ ದುಂಬು ಉಂಡತೆ ನಿಜವಾದನ್ನಲ ಒಂಜಿ ವೇಷ ಪಾಡಿ ಇರದ ಮಾರ್ನೆಮಿದ ಐಕ್ ಅಕುಲು ವ್ರತಕ್ಕುಲ್ಲ ಎರಡು ಮಧುಮಾಸದಿನ ಎರೆಚ್ಚಿ ಓರ್ಮದಿನಲ್ಲ ಸರಿ ನೀನ್ ಎರಡು ಪಕ್ಕ ಲಾಸ್ಟ್ ಮುಟ್ಟಲ್ಲ 5 ಪಕ್ಕ ನಮ್ಮ ಪಿಲಿಯಿಂದ ಬಂದ ನಿಜವಾದ ಪಿಲಿ ವೇಷ ಪಾಟ್ನಕ್ಲೆ ವೇಟ್ ಬರೆಯರ ಸಾಧ್ಯನೇ ಇಚ್ಚಿ ದಾಯಿ ಗೊತ್ತ ಇನಿ ಕೋಡಿ ಅಂತ ಪಿಲಿತ ವೇಷ ಇತಿಹಾಸ ಎಲ್ಲ ಉಂಟು ದುಂಬುದ ಪಿಲಿಕಲ ಇತ್ತದ ಪಿಲಿಕಲ ರಾತ್ರಿ ಬಗ್ಗೆ ಎಲ್ಲ ಉಂಟು ದುಂಬುದಾದೆಂದಿಗೆ ನಕಲು ಬಾರೆದ ಇವೆಟ್ ರಂಗು ಬಾರ್ದು ಕ್ರಮಲ ಇತ್ತು ಅವು ರಂಗೆ ಬೇಟೆ ಇತ್ತು ಇನಿ ಕಾಲ ಬದಲಾತದು ಒವೇ ವೇಷದ ಅಲ್ಲ ಕಾರದ ಕಪ್ಪಲ್ ಮಾಡ್ಯಾರ ಇಚ್ಚಿ ಸರಿ ದೇವಸ್ಥಾನೋಡು ಹಾಕಲ್ಬೋದು ಸರಿ ಇತ್ತ ಕರೆಕ್ಟ್ ಮೇಡಮ್ ಇತ್ತ ಪಿಲಿ ಮೇಟ್ ಬರ್ಪುಣ ಅಂಚ ವೃತ್ತಾಚರಣೆ ಮಲ್ದೇರ್ ದುಂಬು ಈ ಪನ ಕರೆಕ್ಟ್ ಮಾತ ದುಂಬೆ ಚಪ್ಪಲ್ ಪ್ರಪಾಡ್ರೆಜ್ಜಿ ಒಂದು ಇಚ್ಚಿ ದುಂಬುದ ಕಾಲಾಡು ಪೊಣ್ಣು ಪಿಲಿ ಬಾಡ್ಯಾರಲ್ಲ ದುಂಬು ಇಚ್ಚಿ ಓಕೆ ಪಿಲಿ ಮೇಟ್ ಬರ್ಪುಣ ನೀರ್ಲ ಉಪ್ಪು ಜರ ಓಕೆ ಪಿಲಿ ಸರಿ ಮಗನಿಗೆ ಸಮಾನ ಆಂಡಲೆ ಅಂತ ಬಂದ್ಬಿಟ್ಟು ತುಂಬುದ ಕಾಲೋಡು ಪೊಣ್ಣು ವೇಷ ಪಾಡಿಯರ್ನೇ ಇಚ್ಚಿ ಮಾತ ಸರಿ ಇಲ್ಲಿ ಕೈಕೆ ಆಯ್ನ ಒಂಜಿ ಎಂದುಂಡು ಓಕೆ ಇತ್ತ ಅಂಚ ಎಸ್ ಮೇಡಮ್ ಅಂಚ ತೂರಪಣಗ ನಮ್ಮ ಯಕ್ಷಗಾನಡ್ಲ ತೂವಲಿ ಯಕ್ಷಗಾನಡ್ಲ ದುಂಬು ಪೊಣ್ಣುಲ ಯಕ್ಷಗಾನ ಪಾಡೋದಿತ್ತೇರು ಅಂಡ ಬದಲಾದ ಕಾಲಘಟ್ಟ ಪೊಣ್ಣುಲ ಯಕ್ಷಗಾನ ಗಂಡು ಕಲೆ ಯಕ್ಷಗಾನ ಅಂತ ಪರಂತೇರು ಅಂಡ ಆ ಯಕ್ಷಗಾನಡೆ ಇತ್ತ ಪೊಣ್ಣುಲು ಒವ್ವೆ ರೀತಿಯ ಕಡಿಮೆ ಹೆಚ್ಚಿ ಪಂಪನ ವಿಚಾರ ಹಾಕೊಂಡಿದ್ದಾರೆ ಸೊ ಕಾಲ ಬದಲಾವಣುಂಡು ನಮ್ಮ ಅವೇನು ವಿಚಾರ ಎಸ್ ಚರ್ಚೆ ಮಾಡ್ಬೇಕು ಅನ್ನೊಂದ್ಸಲ ಎಸ್ ಎನಿವೆ ಥ್ಯಾಂಕ್ ಯು ಕರೆಕ್ಟ್ ಓಕೆ ಏನು ಮಲ್ಪೋಡು ಅವನೇ ಮಲ್ಪೋಡ್ನ ಓಕೆ ದಯಪಣಗ ಇರಗೆ ಗೊತ್ತು ಮೇಡಮ್ ಇರಗೆ ಗೊತ್ತು ದಯಪಣಗ ಯಕ್ಷಗಾನ ಬಣ್ಣಗ ಒಂಜಿ ಗಂಡು ಕಲೆ ಅಂತ ಪನೊಂದಿತ್ತ ಗೊತ್ತಾಂಡ ಯಕ್ಷಗಾನ ಬಣ್ಣ ಗಂಡು ಕಲೆ ಮಲ್ತೊಂದುಲ್ಲೆ ರಂದತೆ ಬಡಾನದ ಉನ್ಪಿನಿ ಉಪ್ಪುನೆತ್ತೆ ಓಕೆ ಆನಿಲ ಉಂಟಿನಿ ಕೃಷ್ಣದ ಕಾಲೋಡು ಮೂಜಿದಿನ ಕಾಲಿ ಬಂದಿನ ಕುಂದಲ ಉಂಟಿನಿ ನುಪ್ಪೆ ಓಕೆ ಇನಿ ನುಪ್ಪು ಬಿಡ್ಲೆ ವೇತಲ ತಿನ್ನುವ ನಮ್ಮ ಅಂದ ಎಂಚಿನ ಗೊತ್ತಿದೆ ಪಿಲಿಕ್ ಆಯ್ನನೆ ನಿಜವಾದಲ ಉಂಟು ಓಕೆ ಸರಿ ಆಯ್ತಾ ವೇಷ ಪಾಟ್ನಕುಲ್ಲಂಚೆನೆ ಐಕ ರಂಗಲ ದುಮ್ಮದ ಕಾಲೋಡು ಬಾರೆ ಡೈರೆಕ್ಟ್ ಆಕುಲು ಒಂದು ಮಲ್ತೊಂತೇರು ಇತ್ತು ನಿಜವಾದ ಸರಿ ಎಸ್ ಮೇಡಮ್ ಥ್ಯಾಂಕ್ ಯು ಮೇಡಮ್ ಸೊಲ್ಮೇಲು ದಯಪಡ ಮಸ್ತ್ ಕಾಲ್ ಬರ್ದು ದಯಪಡ ಕ್ಷಮಿಸೋಡು ಆಯ್ತಾ ಒಟ್ಟಿಗೆ ಸುಷ್ಮಾ ಮೇಡಮ್ ಒಂಜಿ ವಿಡಿಯೋ ವೈರಲ್ ಆದಿತ್ತು ದಯಪನಾಗ ಅಕಲ್ನ ಟೀಮ್ದ ಒಂಜಿ ಪಿಲಿ ವೇಷಧಾರಿ ಆರ ಪಿಲಿ ಪಾಡ್ದುಪ್ನಾಗ ಅರ್ರೆಗೆ ಒಂಜಿ ಮೇಟ್ ಬತ್ತಿಲಕ ಅಗ್ರೆಸಿವ್ ಆರ್ ತೋಚವ್ರು ಅಪ್ಪಗ ಸುಷ್ಮಾ ಮೇಡಮ್ ಅರೇನು ಉಂತಾದು ಎಸ್ ಒಂಚೂರು ಆ ಟೈಮ್ ಅರೇನು ಒಂಚೂರು ಪಾತೇರ್ ನಂಚಿನ ವಿಚಾರ ವೈರಲ್ ಆದಿತ್ತು ಹಿಡಿದು ಬೊಕ್ಕ ಈ ಒಂದು ಚರ್ಚೆ ಶುರು ಆಯ್ತು ಮೇಡಮ್ ಪಿಲಿ ಮೇಟ್ ಬರ್ಪುಜಿಗೆ ನಿಕೋಲ್ ಪಡ್ದು ಮೇಟ್ ಬರ್ಪಿನಿ ಒಂದು ದಾದ ಪಂಪನಂಚಿನ ವಿಚಾರ ಸೊ ಅವು ಚರ್ಚೆ ಆವಂದಿತ್ತು ಆ ಒಂಜಿ ದೃಶ್ಯಾವಳಿ ಹೊರತು ಒಂದ್ ಬಲೆ ಮಾಸಲ ತಿಂತಿನ ಮೇಟ್ ಬತ್ತಂಡು ಅಯ್ಯನ ಮೇಟ್ ಬತ್ತಿನ ನೆಂಚ ಪಿರ್ಪವೆಂದು ತೂಲಿ ಎಲ್ಲ ದೂರದ ಬಗ್ಗೆ ಇಲ್ಲದೆ ಡೈರೆಕ್ಟ್ ಏನಲ್ಲಿ ಗೊತ್ತು ಏನು ಹತ್ತಿನಲ್ಲಿ ಗೊತ್ತಾಗ ಅವು ಎಲ್ಲ ನಿಂಚ ಹಾಕುಂಡ ಕಲರ್ ಇಟ್ಟಿನ ತೆಪ್ಪುಡು ಎಲ್ಲ ಕಲರ್ ಪಾಡಿ ಬುಕ್ಕ ನಿಂಚಾಂಡ ಬ್ಯಾಗದಲ್ಲಿ ಪೆಟ್ಟಾಕದು ಗೆಪ್ಪು ರಡ್ಡಿಡುಂದು ಎಲ್ಲ ಮೀನು ಆವೇರೆ ಬಲ್ಲಿ ಉಂಟು ಎಂಕಲ್ಸಿಗುಡಿ ಏಪಲ್ ಆತದು ಬೇರೆಲ್ಲ ಆವೇರೆ ಬಲ್ಲಿ ಉಂಟು ಇಂಚ ಇದು ಮಟ್ಟ ಆತದಿ ಸತ್ಯ ದೇವರದೆಲ್ಲ ಇದ ಮಟ್ಟ ಇದು ಮಾಡಿ ತಿನ್ನಿಟ್ಟು ಸರಿತಿಂದ ಎಲ್ಲ ಆವೇರೆ ಬಲ್ಲಿ ಆತೆ ಕಲರ್ ಆಯ್ಬುಕ್ಕ ಆವೇರೆಗೆ ಬಲ್ಲಿ ತೆನಿಕೋ ಬೆರೆಲ ಆವೇರೆ ಬಲ್ಲಿ ಎಲ್ಲ 4 ಜನ ಹಾಕುದಂತೆ
ಫಸ್ಟ್ ಪನ್ಪೆ ಅವ್ಳು ಡ್ರಿಂಕ್ಸ್ ಬರ್ದು ಎಂಚವು ಮೈಟ್ ಬರ್ದು ಎಲ್ಲವೂ ಹಾಕುಂಡ ಇತ್ತ ಗೆಪ್ಪೋಡು ಕಲರ್ ಹಾಕುಡಲ್ಲ ಎಲ್ಲವೂ ಆಡಬೇಕು ಕಲರ್ ಗೊತ್ತು ಗೆಪ್ಪೇರ ಸೂರಜ್ ಐದು ಪನ್ಪಿನ ನಾನು ಹಾಕುಂಡ ಇತ್ತ ಕಲರ್ ಚಿಕ್ಕ ಕೊಟ್ಟೆ ಎತ್ತದ ರೆಡಿ ಆದ್ರೆ ಒಪ್ಪಿನ ಕಾಣಿದುಲು ಈ ಜನ ಏತು ಶೋಕ್ ಡ್ಯಾನ್ಸ್ ಮಲ್ತೊಂದುಲ್ಲೆರ್ ಮೇಯ್ಟ್ಲ ಬೈಜ್ಜಿ ದಾಲ ಇಜ್ಜಿ ಅವು ಪೂರ ಕೆಲವೇರು ಪೂರ ವೈರಲ್ ಆವಡ್ ಬಂಡದ ಇತ್ತೆ ಪೂರ ಗಲಿಗ್ಲ ಮೇಯ್ಟ್ ಬರ್ಪಿನ ಒಂಜಿ ಶುರು ಮಲ್ದೆರ್ ಅವೇನ್ ಫಸ್ಟ್ ಉಂತವಡು ಏರ್ ಮೇಯ್ಟ್ ಬರ್ಪಿನಿ ಏನ ಕತೆ ಒರಿಯಗ್ಲ ಕ್ಲಾರಿಟಿ ಇಜ್ಜಿ. ಒಂದು ಸುಷ್ಮಾ ಮೇಡಮ್ ಎಸ್ ಮೇಡಮ್ ಪನಗ ಅರ್ನ ಮೀಟ್ ಬತ್ತಿಲಕ ಆಡ್ ಯಾನ್ ಉಲ ಹಿಡಿತೆ ಪೇಂಟಿಂಗ್ ಅವನಿತ್ತು ವೈಟ್ ಪಾಡ್ದಿನ ಆತೆ ಈ ಜನ ಪೂರ ಪಸುದ್ದಿತಿರು ಮಂಡೆಗೆ ಏನೇನ ಪೂರ ನೀರ್ ಪೂರ ತಲ್ತೊಂದು ದಾದ ಅವನುಂಡು ಬೊಕ್ಕ ಎನ್ನ ಸಿಸ್ಟರ್ ಬತ್ತ ಪಂಡಲ್ ಒಂದು ಒಂಜಿ ಜನಕ ಮೇಟ್ ಬೈದು ನಂದು ಎಂಕು ಸತ್ಯ ಅಂದು ಯಾನ್ ಪುಟುದೀತು ಮಲ್ಲಾಂಡೆ ನಾ ಅಜ್ಜನ ಪಿಲಿಡ್ದಿಂಚ ಅಂತ ಒಂದುಲ್ಲೆ ಒಂಜಿ 2,000 ಜನ ಎಂಕಲ ನೆಲಟ್ಟು ಪಿಲಿ ಪಾಡ್ದು ಬೋದರು ಇದ್ದ ಮುಟ ಬೈದು ಜತ ಒಂದು ಸಡನ್ಲಿ ಉಂಬೆಲ ಒಂಜಿ ಅಟೆನ್ಷನ್ ಸೀಕಿಂಗ್ ಡಿಸಾರ್ಡರ್ ಒಂಚೂರು ಮಾನಸಿಕ ಖಿನ್ನತೆ ಯಾನ್ಲ ಒಂಚೂರು ಒಂದು ಮನ್ಪುಗ ಅಂದು ವೈರಲ್ ಆಕ ಪನ್ಪಿನ ಒಂಜಿ ಉದ್ದೇಶ ಒಂದು ಮಲ್ತೀನಿ ಅಲ್ಪ ಮಸ್ತ್ ಜನ ಇತ್ತೇರು ಪೇಂಟಿಂಗ್ ಆಪಿನ ಅಲ್ಪ ಯಾನ್ ಸಿಗದ ಬತ್ತೆ ಒಂಚೂರು ಜನ ಒಂಚೂರು ದೂರ ಪೋಯ್ಬೋ ಕಾಯಿ ಕುಲ್ದಿತ್ತಾರೆ ಅನ್ಸಿದ ಅದಾಣ ವಿಷಯ ಅದಾಣ ಅಂದ್ಕೆ ಎಂಕ್ ಏನಾತಿನಂದೆ ಗೊತ್ತು ಜೇನಾತಿನಂದು ಮೈಟ್ ಬತ್ತಿನ ಪುರ ಎಲ್ಲೆ ಮಲ್ತಡ ಪೊಕ್ಕಡೆ ಎಂಕಲ್ ಕಲೆಕ್ಷನ್ ಪೋಪಿನಿ ನಿಗಲೇನು ಬತ್ತದ 10-15 ಜನ ಪುರ ಪತ್ತದ್ದಿವರೆಗೆ ಆಪುಜಿ ಕಲೆಕ್ಷನ್ ಇಂಪಾರ್ಟೆಂಟ್ ಸೊ ಇಂಚ ಪುರ ಎಂಕಲ್ನ ಟೀಮು ಈತು ವರ್ಷದ ಒಂಜಿ ಎಂಕಲ್ನ ಟೀಮ್ ಸಪ್ರೇಟ್ ಆದ 30 ವರ್ಷ ಐತ ಪಿರೋದ ಹಿನ್ನೆಲೆ ಉಂಡು ಒಂಜಿ ಸರಿ ಇಡೀ ಉಡುಪಿಡೆ ಪಿಲಿಯೇ ಲಕ್ಕ ದಿನದ ಬರ್ಸೋಗು ಪಿಲಿಯೇ ಲಕ್ಕ ಕಲೆಕ್ಷನ್ ಆಪುಜಿ ಬಂದ್ಬಿನ ಪೋಡಿಗೆ ಅದ ಒಂಜೇ ಟೀಮ್ ಇತ್ತಿ ನಾವು ಕಾಡ್ಬೆಟ್ಟು ಅಶೋಕ್ ರಾಜ್ ತಂಡ ಸೊ ಆ ಟೈಮ್ ಉಡ್ಲೆ ಎಂಕಲ್ ಲಕ್ಕ ದಿನ ಪಿಲಿಕಲ್ ಮೊಗಲು ಇಂಚ ಪುರ ಕುರೆಗಟ್ಟನ ಡ್ಯಾಡಿ ಇಜ್ಜೇರ್ ಮುಲ್ಪ ಕಲೆಕ್ಷನ್ ಎಂಕಲ್ ಪೊಂಜೋಕುಲು ಇಡೀ ರೆಸ್ಪಾನ್ಸಿಬಿಲಿಟಿ ದೆತ್ತೊಂದು ಆತ ಮಲ್ಲ ಟೀಮ್ ದ ಖರ್ಚು ಆತೆ ಉಂಡು ಏನಕ್ಕೆ ಪಂಡ ಎಂಕಲ್ ಪನ್ಪುಜ ಎಂಕಲ್ ನಾನ್ ವೆಜ್ ಎಂಕಲ್ ವೆಜ್ ತಿನ್ಪಿನಗಲಿ ವೆಜ್ ಉಂಡು ಎಂಕಲ್ ನಾನ್ ವೆಜ್ ಕೊರ್ತಿದ್ದ ಆಯಪಣಗಲ್ಲ ಬಂಜಿ ಗಟ್ಟಿ ಪೋಡು ಜೋಕುಲ್ ಕಾಣಿಡ್ದು ಬಯ್ಯ ಮುಟ ನಲ್ಪೋಡು ಶಕ್ತಿ ಬೋಡಗಲಿಗೆ ಎಂಕಲ್ ಬಿರಿಯಾನಿ ಮಟನ್ ಬಿರಿಯಾನಿ ಪ್ರತಿ ಒಂಜಿ ತಿನ್ರೆ ಪ್ರತಿ ಒಂಜಿ ಎಂಕಲ್ ಓಪನ್ ಎಂಕಲ್ ಯೂಟ್ಯೂಬ್ 10 ವರ್ಷ ಪಿರೋಡ್ ಡ್ಯಾಡಿ ಪನಗನೆ ಅವೇನು ಮಾಹೇದಗಲ್ ದಾದ ರಿಯಾಲಿಟಿ ಪಂದ ಒಂದು ಕಲ್ಚರ್ ದ ದೆಪ್ಪನಗ ಪಾಡ್ದೇರು ಉಂದೇ ರಿಯಾಲಿಟಿ ಎಂಕಲ್ ಅಜ್ಜರು ಉಪ್ಪನೋದಿಂಚಿ ಉಂದೇ ನಡತೊಂದಿತ್ತೀನಿ ಅವೇ ಕಂಟಿನ್ಯೂ ಅಂಪೋಪುಂಡು ಎಂಕಲ್ ಸೈದ್ ನನ್ನ ಜೋಕ್ಲೆಗ್ಲ ಅವೇ ಕಂಟಿನ್ಯೂ ಆಪೆ ಯಾಂಪ ನಿನ್ನ ಬಂಜಿ ಗಟ್ಟಿ ಮಲ್ತೋನು ಎಲ್ಲ ಕಾಂಡೆ ಸರಿ ಉಪ್ಪುಡು ಎಲ್ಲ ಕಾಂಡೆ ಲೋಬನ ಪಾಡ್ನ ಕೂಡ ಬತ್ತನ ಸರಿ ಉಪ್ಪುಜಂದು ಆಯ್ ಜನ ಸರಿ ಉಲ್ಲೆ ಅವು ಆಯ್ಬೇಕು ನನ್ನ ಸರಿ ಆಪೇರ್ ಪಾತೆರುಡೆ ಸರಿ ಆಯೆ ಕಾಂಡೆ ಆಗ್ ಬೈಜಿ ಅವೇ ಮಿನಿ ಅನ್ ರಾತ್ರಿ ಪಾತೆರ್ದಿಜಿಡ ಕಾಂಡೆ ಬರ್ಪುಂಡು ಅವೆಂತುದು ನನ್ನೋರಿಯಾಗಿ ಬರ್ಪುಂಡು ಸೊ ಉಂದು ಎಂಕಲ್ನ ಟೀಮ್ ಮುಡಿ ಯಾನ್ ಕಂಟಿನ್ಯೂ ಅವರೇ ಬುಡ್ಜಿ ಅವೇನ್ ಅಲ್ತಿಡ್ದೆ ಕಟ್ಟು ಮಂತ ಬುಡಿಯ ಅವು ಆಯ್ಬೇಕು ಎಂಕಲ್ನ ಇಲ್ಲದಲ್ಪ ಬರೀಟ್ ನನ್ನೊಂಜಿ ಟೀಮ್ ಇತ್ತು ಚೌತಿಗ್ ಆ ಹುಡುಗಗ್ ಸ್ಕೂಲ್ ಉಪ್ಪಿನ ಹುಡುಗಿ ಫಸ್ಟ್ ಟೈಮ್ ಪಿಲಿ ಪಾಡು 2ನೇ ಕ್ಲಾಸ್ ದಾಗ ಮೈಟ್ ಬರ್ತನ್ ಸರ್ ಎಂಕ್ ಶಾಕ್ ಆಂಡು ಅವು ಆಯ್ಬೇಕು ನೆಕ್ಸ್ಟ್ ಎಂಕಲಿಗೆ ಬ್ಯಾಂಗ್ಳೂರ್ ಶೋ ಸಿಕ್ಕನಗ ಆಯ್ ಬತ್ತೆ ಅಗಲ ಟೀಮ್ ಉಡ್ಬೋದು ಎಂಕ್ ಪಾತೆರ ಆಪ ಜೊತೆ ಯಾ ಮನಿ ಪಂದೆ ಜಸ್ಟ್ ತೂಯೆ ಅಗಲ್ ಏನಂದ್ ಲೆತ್ತಿತ್ತೇರು ಗೆಸ್ಟ್ ಅದು ಅಲ್ಪ ತೂಯೆ ನೆಕ್ಸ್ಟ್ ಬ್ಯಾಂಗ್ಳೂರ್ ಬನ್ನ ಈ ಹುಡುಗಿ ಬೈದೆ ಯಾನ್ ನೋಟಿಸ್ ಬಂದಿತ್ತೆ ಅಲ್ಬತ್ತಿಗೆ ನಿಕ್ಕೇತ ಅಲ್ಪ ಬೈದಿನಿ ಮೈಟ್ ಬೈದಿನಿ ಅಂತ ಅಂದ ಬಂಡೆ ಬ್ಯಾಂಗ್ಳೂರ್ ಪುರ ಮೈಟ್ ಬರ್ಪುಣ ಈ ಬರೋಡ್ಚಿನಟೆ ಇಲ್ಲಪೋ ಇಜ್ಜಕ ಇಂಕ್ ಬರ್ಪೂಜ ಅಂದ ಬಂಡೆ ಬ್ಯಾಂಗ್ಳೂರು 10 ಪ್ರೋಗ್ರಾಮ್ ಅಂತೆ ಒಂಜಿ ಕಡೆ ಇಡ್ಲ ಎಗ್ ಮೈಟ್ ಬೈಜಿ ಆತೆ ಬ್ಯಾಂಗ್ಳೂರು ಪಿನಿ ಮೈಟ್ ಬದ್ದಂಗಲ್ಲ ಮರ್ಯಾದೆ ಪೆರೆ ಬಲ್ಲಿ ಮಾರಯಿ ಅಲ್ಪ ಆಗಲ್ ಕಾಸು ಕೊಡ್ದು ಲೆಪ್ಪ ಒಂದುಲ್ಲೇರು ನಿಗಲೇನ್ 10 ದಿವರೆ ಗತ್ತಲ್ಪ ಪಂದು ಆಯ ಅಲ್ಪ ಶೋ ಕೊಡು 10 ದಿನ ಎಗ್ಲ ಮೈಟ್ ಬೈಜಿ ಸರ್ ಒಂದು ತೆಲ್ಪಿರೆ ಬರ್ಪುಂಡು ಮಗುಲ್ ಫಸ್ಟ್ ಟೈಮ್ ಪಾಟ್ನಗಲೆ ಪೂರ ಮೈಟ್ ಬರ್ಪಿನ್ ಪನ್ನಗ ತೆಲ್ಪಿರೆ ಒಂದು ಎಂಚ ಪಂಡ ಅಟೆನ್ಷನ್ ಡಿಸಾರ್ಡರ್ ಅಗಲ್ ಜಸ್ಟ್ ವೈರಲ್ ಆವಡು ಇದನ್ನ ಮೊಗುಲೇ ವಿಡಿಯೋ ಮನ್ಪುನು ಕೈತಲ್ ಬರ್ನಾಗ ದಾನಿ ಕಲ್ಕುನು ಕುಡೋರಿಯಾಗ ಅಗ್ಗೆರೆ ಬೋಪಿನಿ ಒರಿಯಾಗು 5 ಜನ ನೆಟೆ ಮುಲ್ಪ ಪೂರ ಲಕ್ಕುನೆ ಪೂರ ಒಂಜೊಂಜಿ ಟೀಮುದ ಅಬತರ ತೂಡು ಬೊಕ ಕಾಂಡೆ ಮೇಟ್ ಬರ್ರೆ ಶುರುವಾಣ ಒಂಜಿ 5 ಜನ ಒಟ್ಟು ಮೇಟ್ ಬತ್ತ ಕಲೆಕ್ಷನ್ಗೆ ಆಪ ಸರ್ ಪೋಪಿನಿ ಮೊಗಲ 11 ಗಂಟೆ ಮುಟ ಮುಲ್ಪನೆ ಅಣ್ಣ ಇಂಚ ಪುರ ಎಂಕಲ ಟೀಮ್ ಬುಡ ಎಂಕಲ ಈಗ ಆಸ್ಪದನೆ ಕೊರ್ಪುಜ ಮೇಟ್ ಬರ್ಪಿನಗಲ ಸಪ್ರೇಟ್ ವೆಜ್ ಪುರದ ಇದು ವೃತ್ತೋಟ್ ಇತ್ತೆರಡ ಒಂದು ಸಪ್ರೇಟ್ ಅಗಲಿಗೆ ಒಂಜಿ ಅಲ್ಪ ಮಲ್ಪಿರತ್ತೆ ನಮ್ಮ ಅಲ್ಪ ಪೋಡ್ ಅಂದ ಅಗಲಿನ ಕಡಪುಡ್ದು ಕೊರ್ಪ ಎಂಕಲ ಖರ್ಚು ಪಾಡ್ದೆ ಓಕೆ ಸರಿ ಮೇಡಮ್ ಇತ್ತೆ ಎಂಕೊಂಜಿ ಲಾಸ್ಟ್ ಟೈಮ್ ಒಂಜಿ ವೇದಿಕೆಡ್ ಮ್ಯಾಟ್ ಪರ್ಪು ನಂಚಿನ ಒಂಜಿ ಪಿಲಿತ ಒಂಜಿ ದೃಶ್ಯಾವಳಿ ಆದಿತ್ತು ಆ ದೃಶ್ಯ ಬೋರ್ಡ್ ಎಂಕ್ ಮ್ಯಾಟ್ ಪನ ಒಂಜಿ ಸ್ಪರ್ಧೆ ಕಾರ್ಯಕ್ರಮ ಉಂಡೆ ಸ್ಪರ್ಧಾ ಕಾರ್ಯಕ್ರಮದಲ್ಲಿ ಮ್ಯಾಟ್ ಅನ್ನ ಹರಿಯುವಂಥದ್ದು ಆ ದೃಶ್ಯಗಳು ಇದೆಯಾ ಈಗ ಎಸ್ ಅದನ್ನ ಒಂದು ಪ್ಲೇ ಮಾಡಿ ನಂಗೆ ಅದರ ಬಗ್ಗೆ ಒಂದು ಚರ್ಚೆ ಇದೆ ಯಾಕಂದ್ರೆ ಮ್ಯಾಟ್ ಅನ್ನ ಹರಿಯುವಂತ ಒಂದು ದೃಶ್ಯಾವಳಿ ಎಸ್ ಸರ್ ನಮ್ಮ ಪಾವಂಜಿ ಸರ್ ಒಂದು ಪಿಲಿ ಮೇಟ್ ಬರ್ಪುಣ ಸಹಜమైన ಚರ್ಚೆ ಎಸ್ ಸರ್ ದಾದಾ ಪನ್ರ ಇತ್ತ ಒಂಜಿ ತಾರ್ಕಿಕವಾದ ಪನ್ನಡ
ತಾರ್ಕಿಕವಾದ ಪನೋಡೊಂದಂಡ ಯಾನ್ ಸುರುಟೆ ಪಂಡೆ ಪಿಲಿ ಪನ್ಪಿನ ಒಂದು ನಮ್ಮ ಜನಪದ ಕಲೆಕ್ಟ್ ಬಂದಾಗ ನಮ್ಮವೇನು ನೆಕ್ಸ್ಟ್ ಜನರೇಷನ್ಗೆ ನಮ್ಮ ಅವನು ಕೊನೊಂದು ನಂಗೆ ತುಂಬುದಾಗಲು ಕೊಡ್ತೇವೆ ನಾನು ಬಾಕಿದಾಗಲೇ ಕೊಡ್ತೀನಿ ಅವೇನು ಪೊರ್ಲುಡೇ ಕೊನೋಡು ಪನ್ಪಿನ ನನ್ನ ಅಭಿಪ್ರಾಯ ಪೊರ್ಲುಡೇ ಕೊನೋಡು ಪಣ್ಣ ಕೆಲವು ಮತ ಅಡೆತಡೆಕುಲು ಕೆಲವು ಮತ ಬರ್ಪುಂಡು ಒಂಜಿ ಬುಳೆ ಬರ್ನಾಗ ಐತೊಟ್ಟು ಕಳೆ ಎಲ್ಲ ಬರ್ಪುಂಡು ಆ ಕಳೆನ ಗೆತ್ತೊಂದು ಪೊಂಡ ಎಡ್ಡೆ ಕಳೆನ ಗೆಪ್ಪುಡು ಏರು ಆ ಕಂಡದ ಯಜಮಾನನೇ ದೆಪ್ಪುಡು ಆ ಕಳೆನ ಕುಡರಿ ಕಂಡದನ ಕುಡರಿ ಪರಗೆ ಸಾಧ್ಯ ಜಾಯ್ನರ್ ಪೆನ್ನ ಕಂಡದ ಈ ಬರೋಚಿ ಒಂದು ಈ ಕಲಿಯುಗೋಡು ಎಕಡೊಂದು ಏರ ಕಾಲರ್ ಬಂಡೇರು ಕಲಿಯುಗ ಅಂದೆ ಕಲಿಯುಗೋಡು ಒಂಚೂರು ಅಂಚಿನ ಕಳೆಗಳು ಜಾಸ್ತಿ ಬರ್ಪುಂಡು ಆ ಕಳೆಗಳು ನಮ್ಮ ಕಳೆಗಳೇ ನಮ್ಮನೆ ದೆತ್ತೊಂದು ಪೊಂಡ ನೆಕ್ಸ್ಟ್ ಜನರೇಷನ್ಗೆ ನಮ್ಮ ಪೊರ್ಲುಡು ದಾದ ಎಂಚಿನ ಇದೇ ಮೇರು ಪಂಪಿನಲ್ಲ ತಪ್ಪು ಪಂಟ್ರಗೆ ಇಜ್ಜಿ ದಯ ಪಂಡಂದ ಒಂಜಿ ಮಾತ್ರೆಗಳ ಮೇಟ್ ಬರ್ಪುಂಡು ಪಂಡಂದ ಈಗ ಒಂಜಿ ಅರ್ಥನೇ ಇಜ್ಜಿ ಮಾತ್ರೆಗಳ ಬಿಲಿ ಪಾಡನೆ ಬಿಲಿ ಆಡೆ ಪೋಂಡ ಬಿಲಿ ನಂಗೆ ಬಿಲಿ ಪಾಡ ಅಂಚಾಂದ್ ಬಣ್ಣದ ಮೇಟ್ ಬರ್ಪಣ ಏನ ತಪ್ಪೊಂದು ಪಂಟ್ರಗಳ ಇಜ್ಜಿ ದಯಗ ಬಣ್ಣದಂಡ ಅವು ಸಾಧ್ಯ ಸರಿಯಾದಿತ್ತರಂದಂಡ ಇದೇ ನಮ್ಮ ಮಿತ್ರ ಪಂಪಿರ ಆತು ಒಂಜಿ ಒಂದೇಟು ಪಂಪೇರು ಚಾಲೆಂಜ್ ಆದ ಬಲೆ ಎಂಗಲ್ ನಡೆ ಬಲೆ ಮೂಲ ಪಾಡ್ಲೆ ತೂಲೆ ಮತ್ತೆ ಬತ್ಲೇನು ಆ ಸಂದರ್ಭ ಅಂಚಿನ ಸಂದರ್ಭಗಳು ನಮ್ಮ ಒಂಚೂರು ದಾದ ಅಂದವೇನು ಸಾಧನೆ ಮತ್ತು ತೂವೋಡು ಕಾರ್ಬನ್ ಪೇರೆ ಇಂಕುಲು ಶುದ್ಧಾಚಾರಡು ಬೊಕ ಒಂಜಿ ವಿಚಾರ ಮಾತ್ರ ಮೇರು ಪಂಡೇನು ಯಾನ್ ಒಪ್ಪೆ ದಯಪಂಡ ಮೇರು ಸುರುಟು ಬೋಡ್ಡ ಮೇರು ಇಂಚಿನ ಒಪ್ಪಡ ಬೇತ ವಿಷಯ ಪಿಲಿತ ಜಾಗಡ್ ಪಿಲಿತೈತೆ ಎಂಗಲ್ನ ಕುಡ್ಲಾಡು ಸಾಧಾರಣ ಮಟ್ಟಿಗೆ ಎನ್ನ ಎಂಗುಲತೆ ಒಂಜಿ ಎಂಗುಲು ಮಿಥುನ್ ರೈ ಆವಡು ಉಂದಾವಡು ಏರೇ ಆವಡ ಎಂಗಲ ಪಿಲಿ ಬರ್ಬೋದು ಕೂಟೋಡು ಆವಡ ಎಂಗುಲು ಸುರುಟು ಎಂಗುಲು ಮಾತ್ರೆಗಳ ಪಂಡಿದಾದ ಬಂಡ ಶುದ್ಧಾಚಾರಡು ಒಪ್ಪುಡು ಶುದ್ಧಾಚಾರ ಬೋಡು ಯಾವ ಬೇಣದಂಡ ಒಂಜಿ ಪಿಲಿವೇಶ ಪಾಡ್ದು ಒರಿ ಬಾರಿ ಬೋದು ಬರ್ಪೇ ಬಂಡ ಒಂಜಿ ಬೋದು ದಾದಾಂಡ್ಲ ಬೇತ ತಿನ್ಪೇ ಬಂಡದಂಡ ಪಿಲಿನ್ ತೂಪಿನ ಕಣ್ಣು ಬೇತನೆ ಎಪ್ಪುಂಡು ಪಿಲಿನ್ ತೂಪಿನ ದೃಷ್ಟಿ ಬೇತನೆ ಎಪ್ಪುಂಡು ಪಿಲಿ ವೇಷ ಪಂಡ ಅವೇನು ಕೆಲವೇರು ದೇವರಿಂದೇ ಎಣ್ಣು ವೇರು ದೇಗ್ ಆ ದೇವರಿಗೆ ಬೋಡಾದು ಒರಿ ಬಲ್ಪ ಒಂಜಿ ಪೂಜೆ ದೇವಸ್ಥಾನಡು ದೇವೇರು ಇತ್ತೆರಡ ಪೂಜೆ ಮಲ್ಪುಣ ಭಟರಿನ ದೇವರಿಂದೇ ಲೆಪ್ಪೇನು ದಯ ಪಂಡಾರ ಭಟ್ರನ ದೇವರನ್ನ ಕೈತಳ್ಳು ಒಪ್ಪಿರು ಪಿಲಿ ಇಲ್ಲ ದಯ ಪಾಡುವೆ ಬಣ್ಣ ಮಾತೆಲ್ಲ ಪಾಡು ಜೀರು ಆ ದೇವಿನ ವಾಹನ ಆ ಪಿಲಿ ಆ ದಯ ಪಾಡುವೆ ದೇವರಿಗೋಸ್ಕರ ಬೋಡೆ ಪರಕೆಗೆ ಪಾಡುವೆ ಆ ದೇವರ ಸೇವೆ ಮಲ್ಪುವೆ ನಮ್ಮೆಲ್ಲ ಒಂದು ದೇವರ ಸೇವೆ ಇದು ಎದೋ ಜನ ಒಳ್ಳೆರಿ ಎಂಗಲೇ ಗೊತ್ತಿದ್ದದ್ದು ಪರಕೆಗೆ ಪಾಡಿನ ಪಿಲಿಕುಲಿ ತಿನಿಗೆ ಕಂಡಾ ಬಟ್ಟೆ ಆತನು ಒಂಜಿ ನವನದ ಒಂಜಿ ಒಂದುಂಡು ಅಂಚಾದ ಪುಣಗ ನಮ್ಮ ನೆಕ್ಸ್ಟ್ ಜನರೇಷನ್ ಕೊರ್ಪಿನ ನಮ್ಮ ಒಂಜಿ ಕಾಣಿಕೆ ದಾದ ಪಣ್ಣದಂಡ ಅವು ಪೊರ್ಲುಡು ಕೊರಡು ಅವು ಒರಿಯೋಡು ಆ ಕಲೆ ಬೆಳಗೊಡು ಆ ದಾದ ಬಣ್ಣದ ಏನು ಒಂಚೂರು ಹೆಚ್ಚು ಕಡಿಮೆ ಅದು ಪರಗೆ ಯಾವು ಅಂಚಿರ್ದು ಇಂಚಿರ್ದು ಪೂರ ಬರ್ಪುಂಡು ಸಹಜ ಮಾತೆಲ್ಲ ಒಂಜಿ ಮೋನೆ ಲಕ್ಷಗಟ್ಟಲೆ ಕೋಟಿಗಟ್ಟಲೆ ಜನ ಒಳ್ಳೆರು ಒರಿಯನ ಮೋನೆ ಒರಿಯಲ್ಲ ಕಪ್ಪುಜಿ ಒರಿಯನ ಗುಣ ಒರಿಯಲ್ಲ ಕಪ್ಪುಜಿ ಸಪ್ರೇಟ್ ಉಪ್ಪುಂಡು ಪೂರ ಅಪ್ಪ ಆ ಪುರ್ತುಡು ನಮ್ಮ ದಾದ ಬಂಡ ಸರಿ ಆ ನಮ್ಮ ಆ ಮಲಮಲ್ಲ ಜನಕುಲು ಏರೆಲ್ಲೇರು ಮೇರ್ 4 ವರ್ಷ ಬರ್ದಿರು ಮೇರ್ 100 ವರ್ಷ ಮೇರ್ನ ಉಂದುಂಡು ಇಷ್ಟೇ ಇತಿಹಾಸ ಪರಂಪರೆ ಉಂಡು ಮಾತ ಪುಲ್ಲುದು ಅವೇನು ದಾದ ಅಂತ ಇಂಚಿನ ಅಂತ ಪಂಡದ್ದು ಅವೇನು ನಮನೇ ಸರಿ ಮಲ್ತದ್ದು ಚರ್ಚೆಗೆ ಆಸ್ಪದ ಜನಕುಲೆ ಚರ್ಚೆಗೆ ಆಸ್ಪದ ಕೊರ್ರೆ ಬಲ್ಲಿ ಅಭಿಪ್ರಾಯ ಜನಕುಲ್ ಚರ್ಚೆ ಮಾಡಿದ್ರೆ ದಯಪನ್ನಾಗ ಒಂದು ಆನಗ ಮೇರೆ ಇಜ್ಜಿ ಬಂಡ್ಪೇರು ಮೇರೆ ಉಂಡು ಬಂಡ್ಪೇರು ಜನಕುಲಿಗೆ ಅವಳು ಉಂದು ಬಣ್ಣಗ ತೋಜುಂಡು ದೈವದ ಪ್ರಾಬ್ಲಮ್ ಇಲ್ಲ ದರ್ಶನ ಬಂದದು ಕೇಂತುದು ದೈಕೊಂಜು ಪರಿಹಾರ ಕೊರ್ದು ಅವೇನು ಉಂತಾರೆ ಟ್ರೈ ಮನ್ ಪೋಡಗು ನಿಜ ನಾಯರ್ ಪಿಲಿಪಾಡ್ನ ಆಪು ಜೊಂದ ಅರ್ಥ ದರ್ಶನ ಬಂದ ಕೇಂತು ಓಡ್ಸರೆ ಇದು ದೈವದ ಏನಾಗಲ ಪ್ರಾಬ್ಲಮ್ ಇತ್ತು ಅಗಲ್ ಪಾತೆರೆ ಎಂಗಲೆ ಪಾತೆರೆ ಅವಕಾಶ ಕೊರೋಡಿ ವಿಷಯದ ಮಣ್ಣಗ ಇತೆ ಗುರು ಹಿರಿಯರನ ಗುಲಾಗ ಯಾನಿ ಆಪರ್ ಎಕ್ಸ್ಪೆಕ್ಟ್ ನಮ್ಮ ಅಶೋಕ್ ರಾಜ್ ಕಾಡುಬೆಟ್ಟ ಅರ್ನ ಟೀಮ್ಗೆ ಎಂಕಲ್ ಯಾಪರ್ ಎಕ್ಸ್ಪೆಕ್ಟ್ ಅವೇ ನಿಂದನೆ ಮಲ್ತೊಂದಿಜ್ಜೆ ಎಂಕಲ್ ಎಂಕಲ್ ದಾದ ಬಣ್ಣಗ ಉಡುಪಿ ಸ್ಟೈಲ್ದ ಪಿಲಿ ಪಾರಂಪರಿಕವಾದ ಇತ್ತಿನ ಇನಿಕ್ಲೊಂಡು ಕುಡ್ಲ ಸ್ಟೈಲ್ದ ಪಿಲಿ ಕುಡ್ಲದ ಪಾರಂಪರಿಕವಾದ ಇತ್ತಿನ ಒಂಜಿ ವಿಚಾರ ಕರೆಕ್ಟ್ ದಯಬಂಡ ಶಿರೂರು ಸ್ವಾಮಿಗಳು ಐಕೊಂಜಿ ಉದಾಹರಣೆ ಇತ್ತೆ ಒಂಜಿ ಒಂಜಾವು ಒಂಜಿ ಇತ್ತೆ ದಯಬಣ್ಣಗ ಇದು ಎಂಕಲ್ ಉಡುಪಿ ಸ್ಟೈಲ್ದ ಐತೆ ಬಣ್ಣಗಾರಿಕೆ ಮಲ್ತ ಎಂಕಲ್ ಕುಡ್ಲದ ಐತೆ ಬತ್ತನಂದಲ್ಲ ಕೆಲವು ಜನಕ್ಕೆ ಖುಷಿ ಆಪುಂಡು ಕೆಲವು ಜನಕ್ಕೆ ಈ ಒಂದು ಖುಷಿ ಆಪುಜಿ ದಯಪಂಡಗೆ ಐಕೊಂಜಿ ಜಟ್ಟಿ ಪಾಡುವ ನಾರ್ಮಲ್ ಅದು ಅವೊಂಜಿ ಐಕೊಂಜಿ ಐತ ಪರಂಪರೆನೆ ಬೇತೆ ನೋಡು ಆಂಡ ಯಾನ ಏನಿಗೆ ಮಾಡನುಲ್ಲೆ ಬಣ್ಣಗ ಈ ನಮ್ಮ ಟೋಟಲ್ ಆದ ಪಿಲಿತ ರೂಪ ಕೊರ್ನಗ ನಮ್ಮ ಆ ಒಂಜಿತೆ ಸ್ಯಾರೆ ಅಕ್ಕಡ ಪಣ್ಣೆಕ್ಕನೆ ಅಗಲ ಭಾವನೆ ಪಿಲಿತ ಒಂಜಿ ದಾದಾಂಡಲ ಒಂಜಿ ಮನಸ್ಥಿತಿ ಏನಾಂಡಲ ಒಂಜಿ ದೇವರ ಅತ್ತ ದಾದಾಂಡಲ ಒಂಜಿ ಉಪ್ಪುಡು ಮಾತ್ರ ಶಕ್ತಿ ಖಂಡಿತ ಫೈನಲ್ ಯಾನ್ ಏನಕ್ಕೆ ಪಣ್ಣಗ ಈ ಕೆಲವು ಯಾನ್ ಎನ್ನೊಟ್ಟಿತ್ತ ಕೆಲವು ಜನ ಪಿಲಿ ಪಾಟ್ನಗಲೇನು ತೂಪೆ ದೇವ ಪಣ್ಣಗ ಪಿಲಿಕ್ ಪೈಂಟ್ ಉಂತೋರ್ ದುಂಬು ಹೊರ ಮೀದು ಬತ್ತದು
ಅಲ್ತಿರ ಬೊಕ್ಕ ದೇವರ ಕೈ ಮುಗಿದು ಪೂರ ಇಲ್ಲದಾಗ ಕೈ ಮುಗಿ ದೇವದೇವರ ಕೈ ಮುಗಿದು ಪೈಂಟ್ ಕುಂತನಾಗ ಎಂಕ ಆಟೋಮೆಟಿಕ್ ಆದ ಶೋಕಾತಿಂದ ಅದ ಬಣ್ಣಗ ಇತ್ತೆ ಅಕ್ಕಡಿಂಚಿ ಪೂರಗಲ ಬಣ್ಣ ಯಾನು ನಿಂದನೆ ಮಲ್ಪು ದೇ ಬಣ್ಣಗ ಕುಡ್ಲ ಸ್ಟೈಲ್ ಅಂಚೆ ಇಪ್ಪಂದೆ ಕುಳ್ರೆಗೆ ಯಾವ ಉಡುಪಿ ಸ್ಟೈಲ್ ಅಂಚ ಆತಿನ ಘಟನೆಲು ಇಲ್ಲ ಅವೇನು ನಮ್ಮ ಇತ್ತೆ ವಿಷಯನ ಬಣ್ಣಗ ಇತ್ತೆ ಉಡುಪಿ ಸ್ಟೈಲ್ ಸಾಂಪ್ರದಾಯಿಕೇನ ಈ ಜಟ್ಟಿ ಚಡ್ಡಿ ಅವು ಪುರ ಬಂಡೈತೆ ಅವು ಉಡುಪಿದಾನೆ ದುಂಬುಡು ದಿಂಚಿಲ್ಲ ಕುಡ್ಲ ಸ್ಟೈಲ್ದಾನೆ ವಿಷಯನ ಬಣ್ಣಗ ಇದು ಕಾಲಘಟ್ಟ ಬದಲಾದ ಅಂಚಾದ ಚೇಂಜಸ್ ಮಾಡ್ತೊಳ್ಳೆ ಅಗ್ಲು ಆತ ಶುದ್ಧಾಚಾರ್ಯರು ಈ ಪಿಲಿತ ವೇಷ ಬಣ್ಣಗಂದು ಪೋನಾಗ ಅಗಲೆ ಒಡೆ ಮುಟ್ಟ ಒಂಜಿ ವಿಷಯದಾದ ಬಣ್ಣಗ ಒಂಜಿ ಬ್ರಷ್ದ ಪೈಂಟ್ ಒಂಜಿ ಟಚ್ ಮಲ್ಪನಾಗ ಅವು ಪಿಲಿಯ ಅತ್ ದೇವೇರ ಅತ್ ಏನಂದ್ರೆ ಯಾನು ಅವನ ವಿಮರ್ಶೆ ಮಲ್ಪುಜಿ ದೇವಪಣ್ಣಗ ಐಟ್ ಒಂಜಿ ಶಕ್ತಿ ಉಪ್ಪುನು ಖಂಡಿತ ದೇವಪಣ್ಣಗ ಆಟೋಮೆಟಿಕ್ ಎಂಕೊಟ್ಟು ಇತ್ತಿನೇ ಸಡನ್ಲಿ ಅಂಚನಕ್ಲೆಗ್ ಪಿಲಿ ಪಾಡುಡೆ ಪಣ್ಣಗ ವಿಷಯನ ಪಣ್ಣಗ ಅಗಲು ನಾರ್ಮಲ್ ಅದು ಅವು ಒಂಜಿ ಶಕ್ತಿ ಐಕಂದ ಎಂಕಲು ಪಿಲಿಚಂಡಿ ದೇವರಿಗೆ ಒಂಜಿ ತಾರೆಗೆ ತಿಪ್ಪ ಒಂದು ಒಲ್ಲು ದೀಪ ಖಂಡಿತ ಅಗಲೆಗೆ ಅವು ಮುಟ್ಟಾಯಿ ಇವಾಗ ಒಂದು ನಾಟಕವೇ ಆದತ್ತು ಇದೆ ಚೇತುಗಳ ಮಲ್ಪೊಲಿ ಚೇತುಗಳ ನಾಟಕವೇ ಆದ ಮಲ್ಪೊಲಿ ಅವು ಸತ್ಯತ್ತು ದೇವಪಣ್ಣ ಎಲ್ಲತ್ತ ಐತೆ ಸತ್ಯ ತಾರೆ ಗೆತ್ತಿಪಿನುಂಡು ಇನ್ನಿಕ್ಲ ಕ್ರಮ ಉಂಡು ಎಂಕಲ ಉಡುಪಿ ಸ್ಟೈಲ್ ಎಂಕಲ ಉಂಡು ಎಂಕಲ್ ಮಲ್ಪುವ ಬೇತೆಗಲ ತಾರೆ ದೆದ್ದಿಪ್ಪ ಒಂಜಿ 4-5 ತಾರೆ ದೆದ್ದಿಪ್ಪ ಬೊಕಾಲ್ ಪೋದು ಒಂದೇ ತಾರೆ ಗೆತ್ತಿ ಪಿಲಿಚಾವಂಟಿಗೆ ಅವು ಏನಕ್ಕೆ ಬಂದ ಆಕರ್ಷಣೆ ಆಪುನುಂದಾಂಡ ಅವು ಗ್ರಾಮದ ದೇವರಿಗೆ ಪಿಲಿಚಾವಂಟಿಗೆ ತಾರೆ ಪನ್ಪೆರತೆ ಅವೇನ್ ವಿಡಿಯೋ ಗೆತ್ತು ಕ್ಲೋಸ್ ಅಪ್ ಗೆ ತಗಲ್ನ ಟೀಮ್ ದಲ್ಲಿ ಒಂಜಿ ನಿಮಿಷ ಒಂದ್ ಸೆಕೆಂಡ್ ಅವು ಬಿಡುದು ಮಗಳ ಟೀಮ್ ದಗಲೆ ಪಾಡ್ದು ಒಂದು ಕಾರ್ಣಿಕದ ಪಿಲಿ ಭಕ್ತಿದ ಪಿಲಿ అవే జోకుల హాడాపెరు కన్సర్న్ దాయపనగ ఎల్ల ఇల్లదొక్కులు పిలి పాటర పుడుపుచారు జోకులు దాయపన మీట్ పర్పున వచ్చిన పోడి ಖಂಡಿತ ಸುದಾಲ ಮಲ್ತೋ ಇತೆ ಮ್ಯಾಟ್ ಪರ್ಪುನ ಅಂಚಿನ ವಿಚಾರ ಒಂದು ಬ್ರಾದರ್ ಈ ಅಗ್ರೆಸಿವ್ನೆಸ್ ಬಂದಾಗ ಪೋಡಿ ಬೇರ್ ಮಾತಾಡ್ತಾರೆ ಎಲ್ಲ ಪಿಲಿ ಪಾಟರನೆ ದುಂಬರ್ಪುಚಾರು ಅಂಚಿನ ವಿಚಾರ ಎಟ್ಟೆ ವಿಚಾರ ಅಂದ ದಾದ ಪನ್ಪರೆ ಐಕೀರ್ ಪನ್ನೆ ವಿಚಾರ ಕರೆಕ್ಟ್ ಬೊಕ ಅಂಚ ಮೀಟ್ ಪರ್ಪುನಕ್ಲೆಗ್ ಪಿಲಿ ಪಾಡುಡೆ ಪಂದ ಅವು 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 ಇರ್ ಪನ್ನೆ ಕರೆಕ್ಟ್ ಯಾನೋ ಇರ್ ಪನ್ನೆ ವಿಚಾರ ಸಮ ದೇಪಣ್ಣಗ ಈ ಜೋಕುಲ ಆಲಾಪ ಬಂದೆ ಜೋಕುಲ ಆಲಾಪ ಬಂಡ್ರೆಗ್ ಪಿಲಿಬಾರ್ದೆ ಆಲಾವಡಂದಿಚ್ಚಿ ಒನ್ನೆತಾದ ಎಂಕಲ್ ಆನಂದ ತೀರ್ಥ ವಿದ್ಯಾಲಯಗೂ ಯಾನ್ಲ ಒಂಜಿ ಟೀಚಿಂಗ್ ಮಲ್ಪುನೆ ಆ ಜೋಕುಲೆಗೆ ಎಂಚ ಹತ್ರ ಕಿಂಜ ಜೋಕುಲೆಗ ಎನ್ನೊಟ್ಟಿತ್ತ ರಡ್ಡು ಜೋಕುಲ್ಲ ಈ ಒಂಜಿ ಕಾಪುದ ಪಿಲಿನ ಕಡೆ ಕಿಂಜ ಪಿಲಿತ ಇಟ್ಟು ಫಸ್ಟ್ ಈ ಸರ್ತಿದ ನಮ್ಮ ಮುಲ್ತ ಡಿ ಗ್ರೂಪ್ ಇಟ್ಲ ಫಸ್ಟ್ ಕ್ರಮ ಎಂಚ ಬಣ್ಣಗ ಆ ಜೋಕುಲು ನಮ್ಮ ಇತ್ತ ಮಲ್ಲಾಗಲ ಪಿಲಿಕಿಲೆನ್ ತೂದು ಫಸ್ಟ್ಗೆ ಪೋಡೊಂದಿತ್ತ ಈ ಮೇಯ್ಟ್ ಬರ್ಪಿನ ಅವನೇನು ತೂದು ಪೋಡೊಂದಿತ್ತ ಹತ್ತಿರ ಪೋತು ಎದುರು ಪೋದು ಪತ್ತರೆ ಒಂದು ಇತ್ತಿದ್ದೀರು ದೇವಣ್ಣಗ ಅಗಲೆಟ್ಟು ಅಗಲೆ ಗೊಂಜಿ ಏನೋ ಅವನಿತ್ತು ಮಣ್ಣಗ ಅವೇನು ತೂವನ ಗೊಂಜಿ ದಾದನ ಒಂಜಿ ಐಟೊಂಜಿ ದೇವೇರ್ನ ಒಂಜಿ ಕಲೆ ಉಂಡು ಅಂಚಾದಾಗಿ ಜೋಕುಲು ಪೋಡೊಂದಿತ್ತ ಅಲ್ತರ ಅಕಸ್ಮಾತ್ ಆ ಪಿಲಿಕ್ ವೇಷ ಉಂತನಗ ಎಂಕಲ್ ಸುರುಕು ಪಂಡು ಕೊಡ್ತೀನಿ ದಾದ ಪಣ್ಣಗ ಸುರುಕು ಗುರು ಹಿರಿಯರ್ನಗಲೆ ವಂದನೆ ಮಲ್ತದು ಪೂರಗಲೆ ಕೈ ಮುಗಿದು ಪೂರ ದೇವೇರನ್ನು ಮನವರಿಕೆ ಮಲ್ತೊಂದು ಅಲ್ತರ ಪಕ್ಕ ಪಿಲಿ ಪಾಡ್ನಾಗ ಆಗಲೆ ಇನ್ನೀ ಮುಟ್ಟ ಒಂಜಿ ರೀತಿ ತೊಂದರೆ ಇಚ್ಚಿ ಇವು ಒಂಜಿ ವರ್ಷ ಪಾಡಿಡ ಕುಡೊಂಜಿ ವರ್ಷ ಕೂಡಲು ಪಾಡ್ನಲ್ಲ ಆ ಇಂಪ್ರೂವ್ಮೆಂಟ್ ಆಗಿಬಿಡ್ದು ಹಾಳಾತಚ್ಚಿ ಒಂದು ಬ್ಯಾತೆಗಲೆ ಪೋಡಿಗೆ ಪಣ್ಣಗ ವಿಷಯ ಪಣ್ಣಗ ಬ್ಯಾತೆಗಲೆ ಪೋಡಿಗೆ ಪಣ್ಣಗ ಐಟು ವಿಷಯ ನಿಜಾತ ಪೋಡು ದಯಗಂಚಿತ್ನ ಪೋಡಿನ ವಿಷಯ ಭಕ್ತಿ ಉಂಡು ಅದು ಸರ್ ಭಕ್ತಿ ಪೋಡು ವಿಚಾರ ತುನಾಗ ಒಂಚೂರು ಪೋಡಿಗೆ ಆಪಿನ ಬಣ್ಣಗ ಸಹಜ ಆಯವೇನು ಏನ ಯಾನ್ಲೈತೆ ಮೇಯ್ಟ್ ಬರ್ಪಿನ ಎಂಚ ಮಲ್ಪನ ಅವು ಆಪು ಅವು ಆಪುಜ ಅವು ಎಂಚ ಒಟ್ರೆ ಸೀತೆ ಪೂರಗಲೆಗ್ಲ ಅಂಚ ಮೇಯ್ಟ್ ಬರ್ಪಿನ ಆಪುನ ಅವು ಆಪುನ ಅಂಚ ಎಂಕಲ ಐತೆ ವಿಡಿಯೋ ಪಾಡ್ಲಿ ಈ ರೈತ ತುಲು ಬಾಕಿ ವಿಡಿಯೋ ಪಾಡ್ಲಿ ಏತ ವಿಡಿಯೋ ಉಂಡು ನಮ್ಮ ಎಸ್ ಅವೊಂಜಿ ಮ್ಯಾಟ್ ಪರ್ಪುನ ಅಂಚಿನ ವಿಡಿಯೋ ಎಸ್ ಸರ್ ಒಂದು ಏರ್ನ ಟೀಮ್ ಒಂದು ಎಂಕಲ ಜೂನಿಯರ್ ಫ್ರೆಂಡ್ಸ್ ಕೊರಂಗ ಟೀಮ್ ಆರು ಸದಾನ ಇರ್ನ ಪಿಲಿಬಾರ್ದಿನ ಅಖಿಲೇಶ್ ಬಂದು ಆರು ಇರ್ನ ಬಬ್ಬರ್ ಗುಜ್ಜಿ ಸಾನೋಡು ಪಾರ್ದಿನಾರು ಆತ ಕಿಂಜೋಡ್ ದಿಂಚಿ ಆರೆಗ್ 25 ವರ್ಷ ಪಿರೋಡ್ ದಿಂಚಿ ಆಗಲ ಇರ್ಬೋಡು ಊರು ತಲುಪ ಪೋದು ಕೇಂದ್ರ ಅರೆ ಕೊಂಚ ಆಕರ್ಷಣೆ ಆಪುಣು ವಾ ಪೊರ್ತುಡು ಬರ್ಪುಣು ಏನ ಬರ್ಪುಣು ಗೊತ್ತಿಚ್ಚಿ ಓಕೆ ಉಂದಿತ್ತ ತುಲೆ ಮುಲ್ಪೊಂಜಿ ಅಬ್ಸರ್ವ್ ಮಾಡ್ಪುನಂಚಿನ ವಿಚಾರ ಅಂದು ಇತ್ತ ಒಂದು ಕಂಪ್ಲೀಟ್ ಸೀಕ್ ಉಂತೋಡು ಬನ್ಪೆ ಸೀಕ್ ಒಂದು ಸೀಕ ಸರ್ ಒಂದು ಕೂಡ ಸೀಕ ಕಾಂಪಿಟೇಷನ್ ಬನ್ನಕ ಐಕೊಂಜಿ ಅರೆ ಕಾಂಪಿಟೇಷನ್ ನೆಟ್ ದಲ್ಲ ಫಸ್ಟ್ ಪ್ರೈಸ್ ಸಿಕ್ಕಿದಿಜಿ
ಅರೆಗ್ ಸಿಂಗಲ್ ಕುಣಿತದ ಐಟ್ ಒಂದು ವಿಷಯನ ಬಂದಾಗ ದೇವರ ಶಕ್ತಿ ಹತ್ರ ಬೊಕ ಅವಿತ ಅಂದ ಕೂಲಿ ಎಂಕಲೆ ಗೊತ್ತು ನಾನು ವಿಮರ್ಶನೆ ಮಲ್ಪರೆ ಬೋಪುಜಿ ಆಡ ಒಂಜಿ ಏನಾಡ ಒಂಜಿ ದೇವದ ಒಂಜಿ ಏನಾಡಲ್ಲ ಅತ್ ಏನಾಡ ಒಂಜಿ ಶಕ್ತಿ ಆದಿಪ್ ಓಕೆ ಇತ್ತೆ ಕೆಲವು ಪ್ರಶ್ನೆ ಇಂದು ಘಟನೆ ಸೃಷ್ಟಿ ಮಾಡುದು ಯಾಪನ ಒಂಜಿ ಕಡೆಟ್ ಒಂದು ಊದು ಪಾಡ್ನ ವಿಚಾರತ್ ಅಲ್ಪ ಒವ್ವೇ ರೀತಿಯ ದೈವದ ಈ ಊದು ಪಾಡ್ನ ಐತ ಪಾಡ್ಲಿ ಊದು ಪಾಡ್ನ ಐತ ಯಾನ್ ಪಾಡ್ಲಿ ಒವ್ವೇ ರೀತಿಯ ದೈವದ ಆಚರಣೆ ಇಜ್ಜಿ ಅಲ್ಪ ದೇವರನ ಫೋಟೋ ಇಜ್ಜಿ ಆಂಡ ಪಿರೌಡು ಅರ್ಕದ ಕಟ್ಟದ ಬಾರಿ ಮಲ್ಲ ಶಕ್ತಿ ಉಂಡಲ್ಲ ಪಿರೌಡು ಸಾನ್ನಿಧ್ಯೋಡು ಬೊಕ್ಕ ಏನ ಬಣ್ಣ ಅಲ್ಪ ಜಾಗ ಕಾರ್ಣಿಕದ ಜಾಗ ಮುಲ್ಪ ಎಂಕಲಿಗೆ ಫಸ್ಟ್ ಬೈದಿನಿ ಈ ಕಾಂಪಿಟೇಷನ್ ಮುಲ್ಪ ಇಂಚ ಪೂರ ಮ್ಯಾಟ್ ಲೋಬನ ಮತ್ಮೆದ ಟೈಮ್ ಒಂದು ಹೋಮ ಪೂರ ಪಾಡುವೆರ ಅಲ್ಪ ಬರ್ಪುಜಿ ಪ್ರಾಬ್ಲಮ್ ಇತ್ತೆ ಮಗು ಎಲ್ಲಡ ಕೇಂತುದು ಪರಿಹಾರ ಪನ್ಪಿನ ಒಂಜಿ ಅಗಲ್ನ ಇಲ್ಲದ ದೈವ ದೇವದೇವ ಕೇಂತುದು ಪರಿಹಾರ ಕೊರ್ದು ಇಜನ ಇಂಚಿನ ಕಲಿಗೆ ಆಪುಜಿ ಪಡ ದೃಶ್ಯಾವಳಿ ಪ್ಲೇ ಮಾಡ್ನಾಗ ಐಟ್ ಒಂಜಿ ಕಡೆಟ್ ಪನ್ಪೇರು ಮೊಕ್ಲೆ ಪ್ರೈಸ್ ದಲ ಅಂಚಾದುಪ್ನಾಗ ಮೊಕ್ಕಲು ಐಟ್ ಅಂಚ ಪರ್ತು ಪಾಡ್ನ ಪೆಟ್ಟಿಡ್ ಆತ ಅಗ್ರೆಸಿವ್ನೆಸ್ ತೋಜೈನ ಪೆಟ್ಟಿಡ್ ಅಕ್ಲು ಪ್ರೈಸ್ ಕೊರ್ಪುಜಿನ ಗೊತ್ತು ಬಟ್ ಸ್ಟಿಲ್ ಅಕ್ಲು ದಯ ಆಕ್ಟ್ ಮಲ್ಪರ್ಪುನ ಪ್ರಶ್ನೆ ಒಂದು ಇಂಡಿವಿಜುವಲ್ ಟೀಮ್ ಸೇಮ್ ಟೈಮ್ ಆ ಒಂಜಿ ಪಿಲಿ ವೇಷದಾರಿಗ್ ಆ ಒಂಜಿ ಕೂಲಿಡ್ ಆತ ಗಟ್ಟಿದ ಮ್ಯಾಟ್ ಪರ್ತು ಒಯ್ತು ಪಾಡ್ನ ತಾರೈದ ಚೊಪ್ಪು ಲಕ್ಕವೇ ಈ ಮ್ಯಾಟ್ ಅವಾಯ್ ಬೊಕ್ಕ ಪನ್ಪೇರು ಅಲ್ಪ ಬತ್ತದು ಪತ್ತುಲೆ ತೂಲೆ ಪಂದು ಅಲ್ಪ ಆ ಜಾಗ ಎಂಕಲ ಕಾಡಬೆಟ್ಟು ಅಶೋಕ್ ರಾಜ್ ಬಳಗದ ಪೇಂಟ್ ಎಂಕಲ್ ಉಂತವ ಸರ್ ಟೀಮುನೇ ಉಂತವ ಒರೆಗಾಂಡಲ ಮೇಟ್ ಬರ್ತದ ಎಂಕಲ ವೆಜ್ಜದಿದು ಆ ಶ್ರದ್ಧಾ ಭಕ್ತಿ ಪಾಡ್ದು ಒರಿಯಗಾಂಡಲ ಮೇಟ್ ಬತ್ತಂಡ ಎಂಕಲ್ನ ಟೀಮ್ ಆ ದಿನನೇ ಉಂತುಂಡು ಆತೆ ಒರಿಯಗಾಂಡಲ ಮೇಟ್ ಬತ್ತಂಡ ಯಾನ ಮೇಟ್ ಬರ್ಪಣ ಐತೆ ಅಗಲಿಗೆ ಹತ್ರತೆ ಮೇರ್ ಸೇರ್ ಬಂಡರ್ ಮೆರ್ನ ಊರು ಲೆಸಂಬೋದು ಚೇತು ಸರ್ ಬಲಿ ಮೇಟ್ ದುಂಬುಲ ಬರೋದು ಓಲ್ಡ್ ಅಗಲಿಗೆ ಸಾವಿರ ಒಂದು ಜನಕ್ಕೆ ಬಂದ ನೆಕ್ಸ್ಟ್ ಟೈಮ್ ಕಂಟಿನ್ಯೂ ಮಲ್ತದು ಇಜ್ಜಾನ್ ಸರ್ ಅವೇ ವರ್ಷಗಳು ಕಟ್ಟು ಮಂದು ನಿತ್ತೆ ಡಿಮಾಂಡ್ ದ ಪಿಲಿ ಅಗಲ ಲೆಪ್ಪುನು ಅಲ್ಪ ಬೋಲ್ದು ಆಜಿ 15 ಜನಕ್ಲ ಬರ್ಪಿನಿ ಪೊಣ್ಣು ಲೆಕ್ಲ ಬರ್ಪಿನಿ ಒಂದು ಏನ ಸರ್ ಇತ್ತೆ ಆ ಕೂಲಿಡಿ ಚುಚ್ಚುನ ಜನ ತಾಕತ್ತು ಉಂಡು ಪನ್ಪುನಿ ನಮ್ಮ ತೆಪ್ಪುದ ದೆಪ್ಪ ಆ ನೆಟ್ಲ ತಾಕತ್ತುಂಡು ಪನ್ಪಿನಿ ಬಾಕಿದ ವಿಡಿಯೋ ತಜಪ್ಪಲಿ ಓಕೆ ನೆಕ್ಸ್ಟ್ ಒನ್ ಸಮುದ್ರ ವಿಡಿಯೋಸ್ ಎಸ್ ಬಟ್ ಮೇಡಮ್ ಅಟ್ ದ ಸೇಮ್ ಟೈಮ್ ಇತ್ತೆ ಈರ್ ಪಂಡರ್ ಎಂಕುಲ ವೆಜ್ ಡುಪ್ಪ ಸಸ್ಯಾರ ಸೇವನ ಮಲ್ಪ ಶುದ್ಧಾಚಾರ ಡುಪ್ಪ ಅಪ್ಪಗ ಪಿಲಿ ಮೇಟ್ ಬರ್ಪಣ ತೂಕ ಬಂದ ವಿಚಾರ ಸವಾಲ್ ಈರ್ ಪಾಡೊಂದುಲ್ಲ ಅಂಚದು ನಾಕು ಓಲ ಶುದ್ಧಾಚಾರ ಇತ್ತಿರ ಅಂಚದು ನಾಕ್ಲೆ ಮೇಟ್ ಬತ್ತನಂದ ಅಕ್ಲು ಪನೊಂದುಲ್ಲೇರಿ ಈ ವಾದನ ಉತ್ಪರ ರೆಡಿ ಇಜ್ಜಾರ್ ಬುಡ್ಪಿನಾಡ ಐತೆ ಏನಕ್ ಪಂಡ ಇಫ್ ಬತ್ತಂಡಲ ಅಗ್ಲಿ ಕಂಟಿನ್ಯೂ ಮನ್ಪುಜೇರ್ ಸರ್ ಅವು ಏನಾಡ ದೈವ ದೇವರ ದರ್ಶನ ಮಂತ ಕೇಂತುದು ಐಕ್ ಪರಿಹಾರ ಮಂತೊಂದು ಒಂದು ಅಂಚತ್ತು ಬೇತೆ ಜಾಗೋ ಮೊಗಲೆ ಲೆಪ್ಪುನು ಡಿಮಾಂಡ್ ಪಿಲಿ ಆದ್ಬೋತು ಫ್ಯಾಷನ್ ಆದ್ಬೋತುಂಡು ಅಲ್ಪ ಪೂರ ಬರ್ಪುಂಡು ಇಲ್ಲ ಬರ್ಪುಂಡು ಮೊಗಲೆಗೆ ಇದು ಅವಲ ಸ್ಪಷ್ಟ ಬಂಪು ಎರೆಗ್ಲ ಬೇತೆಗೊಳಿ ಪಾಡು ಬೇತೆಗಲು ಉಂದಾ ಪೇರ್ ಪದ ಬೇತೆಲ್ಪ ಆರು ಪಾಡುನೇ ಇಜ್ಜಿ ಪಿಲಿ ಆರು ಆ ಸಾನ್ನಿಧ್ಯೋಡು ಮಾತ್ರ ಪಿಲಿ ಪಾಡುನು ಎಂಕ ಬಣೈತೆ ಮ್ಯಾಟ್ ಅವು ಗೊತ್ತಿಜಿ ಬಣ್ಣಗಾಗಿ ಗೊತ್ತುಜಿ ಬೊಕ್ಕ ಬೇತೆಗೆ ಪಾಡು ಎಂಕಲೆಗೆ ಅಗಲ್ ಮಾತ್ರ ಖಂಡಿತವಾದ ಬರ್ಪೆ ಉಂತಲ್ಲ ಸರ್ ಇತ್ತೆ ಅಕಲ್ನ ಟೀಮ್ ಓಲ್ ಪಾಡುರೆ ಇಟ್ಟು ಬರ್ಪುಣ ಮುಂದೆ ಅಲ್ಲ ಮಾತ್ರ ಅಂಚದುಪ್ನ ಗೋಲ ಅಕಲು ಶುದ್ಧಾಚಾರ ಪಾಲನೆ ಮನ್ಪುರ ಅಂಚನೆ ಬರ್ಪುಣ ಬಂದ ಈ ನಂಬರ್ ರೆಡಿ ಇಜ್ಜಾರ್ ಸರ್ ಒಂಜೇ ಪ್ಲೇಸ್ ದೈವ ಬತ್ತುಂಡಲ್ಲ ಪಿಲಿ ಅಂತೂ ಬರ್ಪಿನಿ ಇಜ್ಜಿ ಬುಡ್ಲೆ ಮನುಷ್ಯ ಆಟಿಕಳಂಜಲ ನಮ್ಮ ಒಂದು ಆಟಿಕಳಂಜ ನಮ್ಮ ಆಲ್ಮೋಸ್ಟ್ ಒಂದು ನಮ್ಮ ದೈವ ದೇವರನಗಲ್ನ ಉಡುಗೆ ಎಂಚೊಪ್ಪುಂಡು ಅಂಚೆನೆ ಎಪ್ಪುಂಡು ಸೋನ ಜೋಗಿ ಮೊಗಲೇಪುರ ಪಾರಂಪರಿಕವಾದ ಪಿಲಿ ಎಂಕಲ ಪಾರಂಪರಿಕವಾದ ಎಂಕಲ ಪೂರ ಸಿದ್ಧ ಪೂರ ವೀರಮಾರ್ತಿ ವ್ಯಾಯಾಮ ಶಾಲೆ ವೀರಮಾರ್ತಿ ವ್ಯಾಯಾಮ ಶಾಲೆ
ಮೇಟೆ ಆಯ್ತು ದಾಲೆ ವಿಷಯ ಮೊಗಲ ಉಂಡೆ ಐತೆ ಡಿಮಾಂಡ್ ದ ಪಿಲಿ ಮೇಟ್ ಬರ್ಪಿಲೆ ಅಪನೈತೆ ಅರೆ ಡಿಮ್ಯಾಂಡ್ ದ ಪಿಲಿ ಅಣ್ಣಂದ ಅಖಿಲೇಶ್ ಅಣ್ಣಗ ಹತ್ರ ಬಾಕಿದ ಜನ ಉಳ್ಳಿರಲ್ಪ ಅಗಲಿಗಿತ್ತ ಕುಡ್ಲಾಗಿತ್ತ ಅಗಲಿಗೆ ಅರೆನೊಂಜಿ ಲೆಪ್ಪರೆಗ ಆವಂದ ಲೆಪ್ಪದು ಬೇರತ ಆರು ಲೆತ್ತನಲ್ಲ ಆರು ಹೋಪಿನ ಜನತ್ ದೇವಣ್ಣ ಆರು ದುಮ್ಮೂರ್ ದಿಂಚಿಲ ಆರು ಅವೇ ಸಾನ್ನಿಧ್ಯ ಪಾಡೋದಿತ್ತಲ್ಲ ಅವೇ ದುಮ್ಮು ಬೊಬ್ಬ ಸರ್ ಎಂಕಲ್ಲ ಮನಸ್ಸು ಮಸ್ತ್ ಗಿತುಂಬರಿ ಯಾನ್ ಪಿಲಿ ಪಿಲಿ ಪಾಡೋದು ಅಗಲ್ನ ವೀಕ್ ಮೈಂಡ್ ಇತ್ತು ತಡೆತುಂಡ್ರಿ ತೀರು ಜಾಗಂಟೆ ಕೆಲವರು ದರ್ಶನ ಆಗಲು ಜಾಸ್ತಿ ಇನ್ವಾಲ್ವ್ಮೆಂಟ್ ಕೊರ್ಪೇರು ಅವೇನ್ ನಮ್ಮ ಏನ ಮಲ್ಪಟ್ಟು ನಗಲು ಯಾನೆ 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 ಅಂದು ಅವು ಒಂಥರ ಮಾನಸಿಕ ಖಿನ್ನತೆ ವೈರಲ್ ಮಲ್ತದು ನನ್ನೋರಿಯಾಗ ಪ್ರಚೋದನೆ ಆಪಿಲ ಕಮನ್ ಪುನತ್ ಆ ವಿಡಿಯೋ ಪುರ ಪನಗ ಅಕುಲು ಆಕ್ಟಿಂಗ್ ಮಲ್ಪುನ ಅರ್ನ ಪಾಡೊಂದು ಜರತಿ ಅರ್ನ ಐತೆ ವಿಡಿಯೋ ಪಾಡೊಂದೇರ ಅರ್ನ ವಿಡಿಯೋ ಆರು ಪಾಡೊಂದು ಜೆ ಆರು ವೈರಲ್ ಅವನು ಪಾಡಿದ ಇನ್ಸ್ಟಾಗ್ರಾಮ್ ಪಾಡ್ತಾರ ದಾಲೆಜ್ಜಿ ಯಾನ ಒಂಜಿ ಪನ್ಪೆ ಸರ್ ಸ್ಪಷ್ಟ ನಿಜವಾದ ದೇವಿನ ಒಂಜಿ ವಾಹನ ಅಂಚಿದ ಪಿಲಿದೇವೇರು ಅವೇನೊಂಜಿ ದಾದನ ಒಂಜಿ ಇನ್ವಾಲ ಅತ್ತನಾಂಡ ಆಯಾಗ ಒಂಜಿ ಮನಸ್ಸು ಒಂಜಿ ದೇವೇರು ಪನ್ಪಿನ ಭಕ್ತಿಪ್ಪು ಅತ್ತನಾಂಡ ಎಂಕಲ ಬಣ್ಣಗಾರಿಕೆ ತುಳಿಯರು ಎಂಕಲ ಉಡುಪಿ ಸ್ಟೈಲ್ದ ಬಣ್ಣಗಾರಿಕೆ ತುಳಿ ನಿಜವಾದ ಐತ ಮಂಡೆ ಒಂಜಿ ನಮ್ಮ ಪಾಡ್ನಂದಾಂಡ ಇರು ರಿಯಲ್ ಆದ ಒಂಜಿ ಪಿಲಿ ಬರೋದು ಪನ್ಪರಿ ಮುಂದೆ ಯಾನು ನಿಜವಾದ ತಿಗಲೆ ಮುಟ್ಟದು ಮನ್ಪೆ ಓಕೆ ಇತೆ ಅಲ್ಪ ಇತ್ತೆ ಬೆಲಿ ಮೇಟ್ ಬರ್ಪುನಂಚಿನ ವಿಚಾರಡ ಅವು ನಿಕ್ಕಲ್ನ ನಂಬುನಂಚಿನ ಇಲ್ಲದ ದೈವದ ವಿಚಾರ ಬರ್ಪುನ ಅತ ಜಾಗೆದ ದೈವದ ಇಲ್ಲಡೊಂಜಿ ಸಮಸ್ಯೆ ಉಪ್ಪುನು ಅತ ಅವು ಯಾನ್ ಪನ್ಪುಜಿ ಇಲ್ಲದ ಸಮಸ್ಯೆ ಕೆಲವು ಜನ ಪನ್ನಕುಲ್ಲೇರು ಆ ಓಲ ಕುಲೆ ಮೇಟ್ ಬೈದನ ಅದು ಅಂಚೆ ಇತ್ತಂದಾಂಡ ಪೂರ ಇಲ್ಲಗ್ಲ ಮೇಟ್ ಬರೋಡೆ ಪೂರ ಎಲ್ಲ ಪೋನ ಐತೆ ಒಂದಿತ್ತೆ ಆಕ್ಷನ್ ಆಂಡ ನಾಟಕ ಆಂಡ ಇದು ಒಂಜಿ ಮಲ್ಲ ಐತೆ ಕಾಸು ಕೊರ್ಪಿನ 20,000 ರೂಪಾಯಿ ಕೊರ್ಪಿ ಅದು ನಮ್ಮ ಪನ್ಪಿನ ಮೂಲಂಚೂರು ಮೇಟ್ ಆಕ್ಷನ್ ಮಲ್ಪಲ ಮೂಲ 20,000 ರೂಪಾಯಿ ಕೊರ್ಪೇರ ಪಂಟ್ರೆ ಅಪ್ಪನ ಅವು ಆಪುಜಿ ಸೇರ್ ಅವು ತಪ್ಪು ದೇವ ಬಣ್ಣಗ ಅರೆ ಒಳ್ಳು ದೇವೇರು ನಮಕ್ ಬೋಡನಕ ಪರ್ಚೇಸಿಂಗ್ ಮಲ್ತ ಮೇಟ್ ಬರ್ಪಿನತ್ ನಮ್ಮ ಬರ್ಪಿ ಯಾನ್ ಪನ್ಪೆ ವಿಷಯ ಬಣ್ಣಗ ಅಗ್ಗಲು ಒಲ್ಪ ಕಾರ್ಣಿಕ ದೇವರ ಪಾಡವಿಲ್ಲ ಒಂಜಿ ವೀರಮಾರ್ತಿ ಅಗ್ಗಲು ಪಣದುಲ್ಲೈತೆ ವೀರಮಾರ್ತಿ ವ್ಯಾಯಾಮ ಶಾಲೆ ಕಟ್ಟೋಡುಂದಾಂಡ ಸ್ವಂತ ಬೆಗರ್ ಸೀಂಟದು ಹತ್ತನಿಂದಾಂಡ ಇರ್ನ ಟೋಟಲ್ ಅಗ್ಗಲು ಪೂರ ಅಗ್ಗಲ ₹1 ದೊಡ್ಡಗೆ ತಂದೆ ಆತ್ಮಲ್ಲ ಸಂಘ ಸಂಸ್ಥೆ ಮಂದಿ ಪಂಡ ಆತ್ಮಲ್ಲ ದೇವಸ್ಥಾನ ಕಟ್ಟಿದೆ ಮಡವೆ ಮಾ ಬಾಬು ಸ್ವಾಮಿ ದೇವರಿಗಲ ಆತ್ಮಲ ಪ್ರಭಾವಳಿ ಆ ದೇವರಿಗೆ ಆತ ಕಾರ್ಣಿಕ ಮಂತೋಡು ಏನಕ್ಕೆ ಅದಾಗ ಒಂಜಿ ಭಕ್ತಿ ಬರಬುಜ ಒರಿಯಾಗ ಈತ ನಮ್ಮ ಒಂಜಿ ದೇವರ ಪಣೊಂಡಣ್ಣಲ ಬರ್ಪುಣು ಆನೆ ವಿಷಯ ಬಣ್ಣಗ ನೆಟ್ ಯಾನು ನಮಕ್ ವಿಷಯನ ಬಣ್ಣಗ ಏನಾಡು ದುಂಬುದುಲ ಉಂದಿತ್ತದುಲ ಎಂದು ಇತ್ತ ಸೋಷಿಯಲ್ ಮೀಡಿಯಾ ವೀಡಿಯೋ ಅಂಚಾದ ವೀಡಿಯೋಗೆ ಎಪ್ಪುನಾಗ 1000 ಜನ ಉಳ್ಳೇರು ಕೈತಲ್ಲ ಬತ್ತದಲ್ಲ ಜೂಮ್ ಮಲ್ಪೇರು ಆಗಲ ವಿಷಯ ಯಾನು ಕೈತಲ್ಲ ಯಾನು ಇತ್ತಿನೇ ಸರ್ ಒಂಜಿ ಸಪುರದೇ ಇಂಚ ಕೈ ಪತ್ತನಗ ಎಂಕಲೇನು ಪೀಂಟ ದಕ್ಕುವಿ ಅಲ್ದ್ರ ಪಕ್ಕ ಒಮ್ಮೆ ಕೂಲಿಡ್ ಪೂರ ಬ್ಲಡ್ ಬರ್ಪುಣು ಹತ್ತು ನಾನು ಆಗ ಒಂದು ಇಂಚಿನ ಸಮಸ್ಯೆ ಉಂಟು ಒಂದು ಮಾತ್ರ ಶಕ್ತಿ ಪುನು ಖಂಡಿತ ಬ್ಲಡ್ ಬರ್ಪು ಯಾನು ಒಂದು ನೆಕ್ ಚಾಲೆಂಜ್ ನನ್ನಲ್ಲ ಪಾಡುವೆ ನನ್ನಲ್ಲ ಚಾಲೆಂಜ್ ಪಾಡುವೆ ಏರು ಡಾಕ್ಟ್ರೇ ಬೋಡಂಡಲ್ಲ ಅವಡು ನೆಕ್ಕಿ ಏರಾಂಡಲ್ಲ ಬರ್ಪೇರಂದಾಂಡ ಎಂಕ್ಲು ಒಲ್ಲು ಪಿಲಿ ಪಾಡುವೆ ಅಲ್ಪ ಅಂತವೆ ಪಂಡ ವಿಷಯ ನಗಲು ಆ ರಿಯಾಕ್ಷನ್ ಎಂಚೋಪನ್ ಪಂಡಾಗ ಒಂಜಿ ಪಿರಿಯೇ ಕಲ್ಕಿ ನಂಚಿದ ಸೌಂಡ್ ಬರ್ಪ ಯಾನ್ ಬೋಡ ಕೆಲವೊಂಜಿ ವಿಡಿಯೋ ನಿಗಲ್ಲ ತೂಲೆ ಪಡ್ ವೀರ ಮಾಡ್ತಿ ವ್ಯಾಯಾಮ ಶಾಲೆ ಕೆಲವರು ಪನ್ಪೇರು ಅಗಲೇನು ಬುಡ್ದು ಬುಡ್ಲೆಂದು ಇತ್ತ ದೈವ ದೇವರ ನೈಟ್ ಇತ್ತ ನಮ್ಮ ಮಡಬೆ ಗುಳಿಗ ದೇವರಿಗೆ ನಮ್ಮ ಪೂರಗಲ್ಲ ಒಂದು ಕಟ್ಟು ಕೋಟೆ ಕಟ್ಟು ನೇನಿಗೆ ದೇವನ ನಂಬಿಕೆ ನಮಗೊಂದು ವಿಷಯ ನಮಗೆ ನಂಬಿಕೆಗೆ ನಿರಾಶ ಮಲ್ಪೇರೆ ಬಲ್ಲಿ ನಮ್ಮ ಐಕ್ ತರ್ಕ ಮಲ್ಪೇರೆ ನಮಗೆ ಗೊತ್ತು ಯಾನು ಮಣಿಪೆಂದಗಳು ಯಾನು ಬ್ಯಾತ ಟೀಮ್ ದ ಪಾತಿರುಜಿ ಯಾನು ಅಗಲ ನಮ್ಮ ಕಾರ್ಬೆಟ್ಟ ಟೀಮ್ಗೆ ಯಾನು ಇನಿಕ್ಲರ್ ಎಕ್ಸ್ಪೆಕ್ಟ್ ಅವು ವಿಷಯಕ್ಕೆ ಯಾನು ವಿಷಯನ ಬಣ್ಣಗ ಒಂದು ಮೈಟ್ ಬರ್ಪಿನ ಸುಳ್ಳು ಉನೇನು ಕಂಪ್ಲೀಟ್ ಸೀಕ್ನು ಉಂತಾವ್ರು ಬಂದಿರ್ತಾ ಐಕೋಸ್ಕರ ಯಾನು ಸೋಷಿಯಲ್ ಮೀಡಿಯಾ ಯಾನು ವಿಡಿಯೋ ಬರ್ತೀನಿ ಇನಿ ಮುಟ್ಟ ಯಾನು ಈ ಒಂಜಿ ಓವೇ ವೈರಲ್ ಆಂಡಲ್ಲ ಯಾನು ವಿಡಿಯೋ ಬರ್ತೀನಿ ಡಾಕ್ಟ್ರೇ ಬತ್ತು ತೂವರು ಅಲ್ಲಿ ಕಾಸೆ ಕೊಟ್ಟಿದ್ದಾರಾ ಅರೆಕಲ ಗುರು ಹಿರಿಯರು ಎಂಕಲ್ಲ ದುಂಬೂರು ದಿಚ್ಚಿ ಪಿಲಿಪಾಡು ಎಣ್ಣೆ ಬಂದು ಅದನ್ನ ಭಾರಿ ಹಿಸ್ಟ್ರಿ ಉಂಟು ಬಾತ್ಯಾರೆ ಬೋಂಡ ಅದು ಭಾರಿ ಪರಂಪರೆ ಅದ ಅದಕ್ಕೆ ನಮ್ಮ ಮಡಬೆ ನಮಗೆ ಚಾಮುಂಡಿ
ಅಂಚನೆ ಹಲವು ಇಡೀ ಸುತ್ತಮುತ್ತ ದೈವ ದೇವರು ಸರ್ವೆಲ್ಲ ಮಾಯಕಾರನಾಗಲು ಅಗಲೇ ಪೋಯಿನಲ್ಪ ಬತ್ತಿನಲ್ಪ ಬೇನೆ ಬೆಸರು ಕೊರಂದ ಆ ಪಿಲ್ಚಂಡಿ ಅಂಚನೆ ಕಲ ಗುರು ಹಿರಿಯರು ನಮ್ಮದ ಆ ಕೊಲ್ಲೂರು ಮುಖಾಮಿಗೆ ಅಂಚನೆ ಕಟೀಲಪ್ಪ ಅಂಚನೆ ಭಗವತಿ ಸದಾಗಲೇ ರಕ್ಷಣೆ ಮಂತು ಕಾಪುಲ ರಕ್ಷಣೆ ಮಂತು ಕಾಪುಲ ರಕ್ಷಣೆ ಮಂತು ಕಾಪುಲ ಎಸದು ಪಿಲಿ ಮೇಯ್ಟ್ ಬರ್ಪಣ ಪನ್ಪಂಚಿನ ವಿಚಾರ ಆಯ್ನಂಚಿನ ಕೆಲವು ಘಟನೆ ಅವೆಂತೂ ಒಂದು ಬರ್ತದೆ ಪಂಡಗ ಒಂದುವೆ ಮಸ್ತ್ ಚರ್ಚೆ ಆವೊಂದುಪ್ಪುನ ಅಂಚದು ಪುನಗ ಎಸ್ ಇತ್ತೆ ಶುದ್ಧಾಚಾರಡು ಉಪ್ಪುನಂಚಿನ ಸಂದರ್ಭಡ್ ಪಿಲಿ ಮೇಯ್ಟ್ ಬರ್ಪಣ ಪನ್ಪಂಚಿನ ಅಕಲ್ನ ವಾದ ಖಂಡಿತ ಸೊ ಎಸ್ ಮೇಡಮ್ ಈರ್ದಾದ ಪನ್ಪರ ಶುದ್ಧಾಚಾರೋಡು ಏತ್ ಎಂಕಲ್ನ ಇಟ್ಲ ಶುದ್ಧೋಡ್ ಪಾಡ್ನಗ್ಲು ಪರಂದೆ ಎನ್ನ ಮೆಗ್ಗೆನಲ್ಲಿ ಫಾರ್ ಎಕ್ಸಾಂಪಲ್ ದಾಲ ಪರ್ಪು ಜೈ ಇದಮುಟ ಹುಷಾರಿಪ್ಪಂದೆನ ಬಾಲೆ ಪಿಲಿಟ್ ಒಂಜಿ ಕಾರ್ಣಿಕ ಉಂಡು ಐತಂದು ಐತ ಪವರ್ ದಂದು ಆಯ ಇನಿಕ್ ಸರಿಯಾತೆ ಆ ಪವರ್ ಉಂಡು ಐತಂದು ಮೇಟ್ ಬರ್ಪುಂಡು ಅಯಗೆ ಆಪಲ ದರ್ಶನ ಬೈದಜಿ ಅವೆ ಅನ್ ತೂತಿನ್ಲೆ ಜಂಕಲ್ನ ಇಲ್ಲದ ಜಾಲ್ 2,500 ಜನ ಮುಟ ಪಿಲಿ ಪಾಡ್ದು ಪೋಯರು ಒರಿಯಾಗ್ಲೆ ಇದ ಮುಟ ಬೈದಜಿ ಮೊರಣಿಯವರು ಪರ್ದು ನಾಟಕ ಮಲ್ತೆ ಅವೇನ್ ಯಾನೆ ಉಂತಾಯ ಅವೆಡ್ ದುಂಬು ಪರ್ದಿತ್ತಾಯ ಪರ್ದು ಟೈಟ್ ಆದಿತ್ತೆ ಮಲ್ತ ನಾಟಕ ಮಲ್ತೆ ಅವೇನ್ ಯಾನೆ ಉಂತಾಯ ಎಂಕಲ್ನ
ಅಜ್ಜೆರಡಲೆ ಅನ್ಕೆಂದೆ ಅರ್ನಾತ್ ಮಲ್ಲ ಪಿಲಿಯೇ ಜೋಡ್ಪಿಡು ಅರಡಲೆ ಅನ್ಕೆಂದೆ ಆರ್ಲ ಅರ್ನ ಹಿಸ್ಟ್ರಿಡ್ ತೂತು ಜೇರ್ಗೆ ಮೇಟ್ ಬರ್ಪಿ ಇತಕುಲ ಅಗ್ರೆಸಿವ್ನೆಸ್ ಆ ಒಂಜಿ ಇಂಚ ಕೂಲಿ ಒಂದು ಮಲ್ಪಾವಡು ಒಂದು ಪುಡಾವಡು ಅವೇ ನೀರು ದಾದ ಪನ್ಪರ ಹೌದಾ ಅವು ಇಂಚ ಅವು ರಾತ್ರಿ ಇಡೀ ನಿದ್ರೆ ಪೂಜಿ ಆ ಒಂದೊಂಜಿ ಪ್ರಾಬ್ಲಮ್ ಆದ ಅಂಚ ಮಲ್ಪೆರೆಗೆ ಇಯವು ಸೊ ಅವೇನ್ ನಮ್ಮ ಕ್ಲೋಸ್ ಅಪ್ ಆದ ವಿಡಿಯೋ ಮಲ್ತಿಗೆ ನಾವು ಅವೇನ್ ತೂದು ಇತ್ತೆ ಒಂಜಿ ಟೀಮ್ 15 ಜನಕ್ಕೆ ಮೇಟ್ ಬರ್ಪುಂಡು ಪಂಡ ದಾದೆ ಸರ್ 15 ಜನ ಪತ್ತೆರೆಗೆ ಒಂಜಿ 7 ಜನ ಬೋಡು ಏತ್ ಜನ ಬೋಡು ಅವು ನನ್ನ ಪೂರಗಲ್ಲ ಮೇಟ್ ಬರ್ಪಿನ ಮಲ್ತೇಡ ಅವು ಪ್ರಾಬ್ಲಮ್ ಅಪ್ಪಣ ಒಂಜಿ ಬ್ಯಾತ್ ಡೈರೆಕ್ಷನ್ ಪೋಪುಂಡು ನಮ್ಮ ಕಲೆನು ಪೊರ್ಲು ಮಲ್ಪುಗ ಹೊಸ ಆಧುನಿಕತೆನ್ ಕನಕ ಹೊಸ ಆವಿಷ್ಕಾರ ಮಲ್ತೊಂದು ಪೋಯಿ ಅದಗನೆ ಒಂಜಿ ಸಂಸ್ಕೃತಿ ಬೆಳೆಯೋಡಾಂಡ ಒರಿಯೋಡಾಂಡ ಅವೇನು ನಮ್ಮ ಸಂಸ್ಕೃತಿದ ಉಂದೆಟ್ಟೆ ಓವಾಣಲ ಹೊಸತ್ ಒಂದು ಮನ್ಪುಗ ಅವು ಬುಡ್ದು ನಮ್ಮ ಉಂದೆಕ್ ಧಾರ್ಮಿಕತೆ ದೈವಾರಾಧನೆ ಉಂದೆಕ್ ಕನೆಕ್ಟ್ ಮನ್ಪೆರ ಪೂಜೆ ಅವು ಆರಾಧನೆ ಒಂದು ಕಲಾ ಪ್ರಕಾರ ಉಂದೇ ಬ್ಯಾತೆ ಆರಾಧನೆನೇ ಬ್ಯಾತೆ ಇತ್ತೆ ಇಸೆ ಉಂದುಂಡು ತುಲೆ ಆರ್ಟಿಕಲ್ ಎಂಜಿದಾರ ಪಂಡೇರು ವಿಷಯ ಯಾನೊಂಜಿ ಬಾತರ ಪನ್ಪೆ ಮೇಯ್ಟ್ ಬರ್ಪುನ ಇಜ್ಜೆ ವಿಷಯ ಈ ನಮ್ಮ ಒಂಜಿ ನೆಕ್ ಬೋದಿನ್ ಬೊಕ್ಕ ಯಾನೊಂಜಿ ಪನ್ಪೆ ಮೇರು ಅವೇನು ಏನಲ್ಲ ಐತೆ ಆಡಂಬರ ಐತೆ ವಿಷಯ ಅನ್ ಪನ್ಪುಜಿ ದುಂಬುದ ಸಾಂಸ್ಕೃತಿಕ ಪಿಲಿಯನೊಂಡ ಅವು ಒರಿಯೋಡು ಅವು ಕಲೆ ಒರಿಯೋಡು ಅವು ಯಾಪಲ್ ಕೊಡಿ ತೇಪಣ್ಣಗ ನೆಕ್ಸ್ಟ್ ದ ಜನ್ರೇಷನ್ಗೆ ಇಂಚಿತ್ನ ಬಗ್ಗೆ ಪಿಲಿಬಾಡು ಅಂತೇಳಿ ಈ ಟೈಪ್ದ ಒಂಜಿ ಘಟನೆ ಇಂಚಿತ್ನ ಉಂಡು ಬಂದು ಆ ಜನಕುಲೆಗಳ ಗೊತ್ತವಡು ಆ ಜೋಕುಲೆಗಳ ತೆರಿಯೋಡು ಪಿಲಿವೇಷ ಯಕ್ಷಗಾನ ನೆತ್ತ ಕೋಲ ನೇಮ ನೆತ್ತ ಪೂರ ಕಾರ್ಣಿಕದಾದ ಅವು ಪೂರ ತುಳುನಾಡದ ಜನಕುಲು ತೆರಿಯೋಡು ಹತ್ತನಾಡ ಪಿದೇದಗಳಿಗೆಲ್ಲ ನೆಕ್ ಪಿಲಿ ಪಣಿ ಬೇಟಿ ಕೈ ಮುಗಿದಿಂಚ ಉಂತುನ ಕಾವೋಡು ಈ ಶಕ್ತಿ ಏನೊಂಡ ಅವು ಪೂರಗಲೆಗಳ ಪಿಲಿವೇಷದ ಸೇರೋಡು ಅಂಚದೀಪ ನೆಕ್ ನಿಂದನೆ ಮಲೆ ಪೆರಗಿಚ್ಚಿ ನಿಂದನೆ ಬಣ್ಣಗ ಒಂದು ಅನಾದಿ ಕಾಲೋಡು ಬೋದಿನ ನೆಟ್ಟು ಮೇಯ್ಟ್ ಬರ್ಪುಣ ಇಜ್ಜ ಅವು ವಿಷಯ ಅವು ಬೊಕ್ಕದ ಕೆಲವರು ಇಲ್ಲಡ ಪಾಟ್ನ ಬರ್ಪುಜಿ ಕೆಲವರು ದೇವಸ್ಥಾನ ಪಾಟ್ನಾಗ ಪರ್ರೆಗೆ ಅವು ಪೂರ ಒಂಜಿ ದೇವರ ಕಾರ್ಣಿಕ ಇಪ್ಪಂದೆ ಮನ್ಸೆಜ್ಜಿ ನಮ್ಮ ಪುಟ್ಟೋಡು ತುಂಬೆ ಒಂದು ಪೂರ ತುಂಬೂರು ದಿಂಚಿ ಅನಾದಿ ಕಾಲೋಡು ಬೋದಿನ ಪಂಡತೆ ಒಂಜೊಂಜಿ ಊರುಡು ಒಂಜೊಂದು ನಮ್ದ ಪಿಲಿತ ವೇಷ ಉಂಡು ಆಯಾ ಕೈ ನೀಟದ ಪಂಡದ ಏನ ಕೂಲಿಂಗ್ ಗ್ಲಾಸ್ ಕನ್ನಡಕ ಪಾಡ ತಂತಂದ್ರೆ ಅವು ನಿಂದನೆ ಮಲ್ಪೆರೆ ಅಲ್ಲಿ ನಮ್ಮ ಕಾಪುನ ಕೈ ಕಟ್ಟದ ನಮ್ಮ ತೂಡು ಒಂದು ಎನ್ನ ಅಭಿಪ್ರಾಯ ಪಿಲಿವೇಷ ಪಂಪಿನ ಒರಿಯೋಡು ಈ ಶಕ್ತಿ ಒರಿಯೋಡು ಮಾತೆರೆಗಳ ದೇವರ ಪಿಲಿಮೇಟ್ ಬರ್ಪುಂಡು ಖಂಡಿತ ಮಿಲಿತ ವೇಷ ಉಂದಿ ಅನ್ನೋದು ಖಂಡಿತ ನನ್ನಲ್ಲ ಗೊಂಜಿ ಶಕ್ತಿ ಮಾತ್ರ ಖಂಡಿತವಾದ ಉಂಡು ಒಂದು ಬೋಟ ಎಂಕಿಜ್ಜಿ ಎಂಕಿ ಇನಿ ಮುಟ್ಟ ಎಂಕಿ ವಿಷಯ ಇಜ್ಜಿ ಯಾನು ನಿಜವಾದ ಇತ್ತಿನ ಕವನೋಡು ದೇವಣ್ಣಗೆ ಹೆಂಗ್ ವಿಷಯ ಅವು ದೇವರೇ ಗೊತ್ತು ಇನ್ನಿಕ್ಲೊಲ್ಲೆ ಇತ್ತ ಮೇರೆ ಪಂಡೆ ಸೂರಾಜ್ ಎಂಕ್ಲು ಪೂರ ಒಟ್ಟಿಗೆ ಬಿಲಿ ಬಡೋದಿತ್ತು ಇದು ಆಯಲ ಎಂಕಲ ಬ್ಯಾಚ್ ತಗ್ಲಿ ಎಂಕಲ ಒಟ್ಟು ಇದು ಆಯಲ ಆಯನ ಬಿಲಿ ಬಡೋದು ವಿಷಯ ಬರ್ಪ ಇತ್ತು ಇರೆಗ್ ಬೈಜ್ಜಿ ಶುದ್ಧಾಚಾರಡಿ ಇರುಲ್ಲಾರೆ ಇರೆಗ್ ಬೈಜ್ಜಿ ಪನ್ನಗ ಈರೆಂಚ ಎಕ್ಸ್ಪೀರಿಯನ್ಸ್ ಎಕ್ಸ್ಪೀರಿಯನ್ಸ್ ಗೆತ್ತೊಂದಿಲ್ಲ ಪಣ್ಣಗ ಯಾನ್ ಆಗಲ್ಲ ಕೈ ತಳ್ದು ಪತ್ತದೆ ಎಂಕಲೆಗ್ಲ ಒಂಜಿ ಬನ್ಪೆ ಎಕ್ಕಡ ಬಂಡೇರ್ ತಾಸೆ ಬೊಟ್ಟನ ವೈಬ್ರೇಷನ್ ಆಪುನುಂದು ಅವು ಎಂಕಲ ಮನಸ್ಸಿಡ್ಲ ಆಪುನು ಅವು ಎರೆಗ್ಲ ಆಪುನು ದೇವ ಪಣ್ಣಗ ಅವನ್ ಶಕ್ತಿ ಬೊಕ್ಕ ದಾದ ಪಣ್ಣಗ ಅಕಸ್ಮಾತ್ ಎಂಕಲ ಐತೊಲ ಇನುವಲ ಅವಂದೆಪ್ಪು ದೇವರ ಕಾರ್ಣಿಕ ಬಣ್ಣಗ ಲಾಸ್ಟ್ ಯಾನಿತೆ ಲೋಪನ ಪಾರ್ದು ಪಿಲಿತ ಟೊಪ್ಪಿ ಬಾಡ್ನು ಯಾನ ಲಾಸ್ಟ್ ಎಂಕಲ ಗುರು ಹಿರಿಯರ್ನಗಲ ಲಾಸ್ಟ್ ಬಾಡುವೆ ಮಲ್ಲ ಪಿಲಿಕ್ಕೆ ಲಾಸ್ಟ್ ಬಾಡ್ನು ಅಲ್ತಿರ್ ಒಂದು ಸಾಧಾರಣ ಸರ್ ಯಾನು ಮೂಜಿನೇ 4ನೇ ಕ್ಲಾಸ್ ಸ್ಟಾರ್ಟ್ ಮಂದೆ ಯಾನು ನಿಜವಾದ ಪಿಲಿತಗಲ ವೇಷದ ಪಿರಾವಡ್ ಒಂಜಿ ಪೇಪರ್ ವೇಷದ ಪೋತಿನಿ ಆ ವೇಷ ತೂದು ಯಾನು ಅಲ್ತಿರ್ಬೇಕು ಎಂಕ್ ಮೈ ರೋಮಾಂಚನ ಅದು ಪಾಡಂಬ ಅದಗ ಪಿಲಿ ಪಾಡ್ರೆ ಭಂಗ ಸರ್ ಭಂಗ ಪನ್ನಗ ಈ ನಲ್ಪರೆ ಗೊತ್ತಿಪ್ಪಣ್ಣಗಲಿ ಇಜ್ಜಿ ಒಂಜಿ ಗ್ಯಾಸ್ ಲೈಟ್ ದೀದು ಒಂಜಿ ಕಂಡ ತಲ್ಪ ಒಂಜಿ ಡೋಲ್ಲ ತಾಸೆ ದೀದು ಎಂಕಲೆ ಪ್ರಾಕ್ಟೀಸ್ ಸರ್ ಅಂಚಿನ ಕಾಲ ಕಟ್ಟೆತ್ತು ಇತ್ತೆ ಪಿಲಿ ಪಾಡ್ರೆಗೆ ಏತು ಅವಕಾಶ ಉಂಡು ಆಂಡ ಜನಕ್ಕುಲು ಬರ್ಪುಜೆ ದುಂಬು ಜನ ಒಂದು ಅವಕಾಶ ಇತ್ತು ಜನ ಏತಿ ಎತ್ತು ಅವೇನು ಎಂಕಲು ಭಾರೀ ನೆಟ್ ಒಂದು ಪಿಲಿತೇಶ ಪಾಡಿನಗಲು ಅಂಚೆ ಎಂಕಲೆ ಅವು ಪರಂಪರೆ ಬೋಡು ಇದ ಮುಟ್ಟಲ ಆ ದೇವರ ಎಂಕಲ್ ಇನಿ ಮುಟ್ಟಲ ದೇವರ ಆ ಪಿಲಿತ ವೇಷೋಡು ಎಂಕಲ್ ಇನಿ ಮುಟ್ಟಲು ತಿರ್ತು ಬುಡ್ತಿದ್ದೀರಿ ದೇವರ ದಡಿ ಪಿಲಿತ ವೇಷ ಎಡ್ಡೆ ಪುದಾರ್ಕೊಂಡ ಪದೇರಿ ಪಿಲಿತ ವೇಷ ಒರಿಪಾದನು ಯಾನು ನನ್ನ ಆತಲ ಆ ಪಿಲಿ ವೇಷ ಎಂಕ ದೇವರ ಕೈಕಾಡು ಸುಖ ಕೊರ್ನು ನನ್ನ ಆತಲ ಏನ್ ಪಾಡುವೆ ನಾನು ಕೆಲವೊಂದು ದೇವಸ್ಥಾನ ಸಾಧಾರಣ 3ನೇ ಕ್ಲಾಸ್ ಸ್ಟಾರ್ಟ್ ಮಾಡಿದೆ ಸರ್ ಪಿಲಿ ವೇಷ ಎಂಕಿದ್ದೆ 32 ವರ್ಷ ಅಂತ ಅದ ಮುಟ್ಟಲು ಎಂಕಲ್ ಪಿಲಿ ವೇಷ ಅವಳ ಒಂದು ಅಷ್ಟೇಮಿ ಬಾಡ್ನತ್ತೇನು ಯಾನ್ ಎನ್ನ ವೈಯಕ್ತಿಕ ಯಾನ್ ಪುಗಾರ್ ನತ್ತ ಸರ್ ದೇಪಣ್ಣಗ ಈತೆ ಅಕ್ಕಗಳ ಗೊತ್ತು ಕಿಶೋರನ್ನ ಪೂರಗಲೆ ಗೊತ್ತು ವಿಷಯನ ಪಣ್ಣಗ ಯಾನ್ ಒಂಜಿ ಅಷ್ಟೇಮಿ ಶುರುವಾಯಿನ ಪಿಲಿ ಎಲ್ಲ ನವರಾತ್ರಿ ಮುಗಿನ್ ಅವು ಆದ್ಲ ನನ್ನೆಲ್ಲ ಎಂಕಲೆಗ್ ಇರ್ನ ಒಡೆಮಟ್ಟ ಪಣ್ಣಗ ಮದಿ ಮೇದ ನೆಕ್ ಫಂಕ್ಷನ್ ದೈಕಲಿ ಎಂಕಲ್ ಪಿಲಿ ವೇಷ ಒಂದೇ ಕಾಡಬೆಟ್ಟದ ಗಡುಪೋದು ಪಾದಿನಿ ಒಂದೇ ಅಶೋಕಣ್ಣ ಇಪ್ಪನಾಗ ಕಿಶೋರಣ್ಣ ಇಪ್ಪನ ಅದಗ ಪುರ ದಾಲ ವಿಷಯ ನಿಜ ದೇಪಣ್ಣ ಅದಗ ಒಂಜಿ ಏರ ಒಂಜಿ ಮೊಗಲ ಬೊಂಬೆದಾಗ ಕಲ್ಚರಲ್ ಅದೇ ಎಂಕಲೆಗೋಸ್ಕರ ಪಿಲಿತ ಅದ ಅವು ಖಂಡಿತವಾದ
ಅವುಲು ಸುಳ್ಳು ಬಂದ್ರೆ ನಿಕುಲೈತ ಧಾರ್ಮಿಕವಾದ ಆಚರಣೆ ಎಂದಿದ್ದು ತುಂದು ಜರ ಪಿಲಿ ಅದಾಗ ಏನ ಪಂಡ ಎಂಕಲಾಗಿ ಏನ ಪಂಡ ಕ್ರಮಟಿಯೇ ಪೋಂದುಲ್ಲ ಕ್ರಮಟಿ ಪಿಲಿ ಇತ್ತ ಮದಿಮದ ವಿಷಯ ತಿಕ್ಕಡ ಪಿಲಿತ ಆರ್ಡರ್ ಬತ್ತನ ನಗ ಅಪಗಲ ನಿಕುಲ್ ಇಂಚಿನೇ ಮಲ್ಪರ ಅದ ಎಂಕ ಯಾನ್ ಇನಿಕಲ ಇತ್ತೆ ಎಂಕಲ ಎಂಕ ಕ್ರಮಿಂಚ ಬಣ್ಣಗ ಇತ್ತೆ ಒಳ್ಳೆ ಎಂಕಲ ಇತ್ತೆ ಬೊಂಬೈಗೆ ಬ್ಯಾಂಗ್ಳೂರಿಗೆ ಎಂಕಲು ಪೋಪತ್ತೆ ಸರ್ ಎಂಕಲು ಇನಿಕ್ಲ ದೇವರಿಗೆ ಸುತ್ತದಿ ಇದೆ ಎಂಕಲು ದೇವರ ಕೈ ಮುಗ್ಗಿದೆ ಎಂಕಲು ಪಿಲಿವೇಶ ಬಾಡ್ ಸರ್ ಸರ್ ಗೊತ್ತಾಂಡೆ ಅಂಚ ಬೊಕ್ಕ ಏನ ಪಣ್ಣಗ ಆತ ಶುದ್ಧಾಚಾರ ಸರಿ ಸರ್ ಇತ್ತೆ ಇತ್ತೆ ಇರೆಗು ಈತು ವರ್ಷ 25 ವರ್ಷ ಪಿಲಿಪಾಡಿ ಇರೆಗು ಒರಲ ಬೈ ಇದು ಎಂಕ ಪಣ್ಣ ಮನಸ್ಸುಡು ಅವು ಒಂಜಿ ಆಕರ್ಷಣೆ ಏನನ ಆವ ಹೆಂಗ್ ಗೊತ್ತುಜಿ ಪಿದೆದಾಗ ತೂತಿನ ಯಾನ್ ಪನ್ಪುಜಿ ದೇಪಣ್ಣ ಎನ್ನ ಯಾನಿದು ಈತು ವರ್ಷ ಪಿಲಿಪಾಡುಂದಿಲ್ಲ ಇತ್ತಾತ್ರ ಏತೋ ಯೂಟ್ಯೂಬ್ ಚಾನಲ್ ನೆಟ್ ಉಪ್ಪಡ ಬರಡು ಚೇತನ್ ವಿಡಿಯೋ ಗೆತ್ತದು ವೈರಲ್ ಅವು ಖಂಡಿತವಾದ ಬನ್ಪೆ ಎನ್ನ ವಿಡಿಯೋ ನಾನು ಗೆದ್ದಿ ಏರ ವಿಡಿಯೋ ಸುಷ್ಮಾ ಮೇಡಮ್ ಬನ್ಪ್ಲಕ ಒಂಜಿ ಮುರುಡಿ ಮುರುಡಿ ಶುರು ಆಯ್ನಾಕ್ಲೆ ಫಸ್ಟ್ ಪಾರ್ಟ್ ನಕ್ಲೆ ಸೆಕೆಂಡ್ ಟೈಮ್ ಪಾರ್ಟ್ ನಕ್ಲೆ ಮೈಟ್ ಬರ್ಪ್ಲಕ ಅನುಭವ ಅವು ಯಾನ್ ಪನ್ಪುಜಿ ಸರ್ ಏನಕ್ಕೆ ಗೊತ್ತಂಡಿ ಯಾನಿತೆ ಫಸ್ಟ್ ದಪಣ ಇರಿಗೆ ಈತು ವರ್ಷ ಮೈಟ್ ಪಿಲಿವಾಡಿ ಇರಿಗೆ ಮೈಟ್ ಇಜ್ಜಿ ಅವು ಇಸೆ ಇಜ್ಜಿ ಏನಕ್ಕೆ ಪಣ್ಣಗೆ ಏನು ಗೊತ್ತ ಐಟು ದಾದಾ ಬಣ್ಣ ಯಾನ್ ಪಣ್ಣತೆ ಒಂಜಿ ಆ ಇಲ್ಲದ ದೇವೇರ್ನ ದಾದಾಂಡಲಾಗಲ ಶಕ್ತಿ ಇಜಿಂದ ಆ ಸಾನ್ನಿಧ್ಯದ ಒಂಜಿ ಏನ ಶಕ್ತಿ ಇಪ್ಪು ಆನ ಅಗಲು ದುಮ್ಮೂರು ದಿಂಚಿ ಏನ ಮಲ್ತು ಅಗಲೆ ಒಂಜಿ ದಾದಾಂಡಲ ಒಂಜಿ ದೇವೇರ್ನ ಒಂಜಿ ದಾದಾನ ಒಂಜಿ ಉಂಟು ಅದು ಉಪದ್ರ ಅಂತ ಪನ್ಪೆರತೆ ಉಪದ್ರ ಇತ್ತಿನ ಖಂಡಿತ ಉಪದ್ರ ಇತ್ತಿನ ಅಲ್ಲೇ ಬರೋದು ಇಲ್ಲೆಲ್ಲ ಪೋನಗಾಯ ಬರೋಡು ಓಕೆ ಇತ್ತ ನೀರ್ ಪಿಲಿಬಾಡ ಇತ್ತ ಅಗ್ರೆಸಿವ್ನೆಸ್ ಬಗ್ಗೆ ಒಂಜಿ ಪಾತ್ರೆ ಪಂಡರ್ ಬಣ್ಣಗ ಕೂಲಿಡ್ ಪುರ ನೆತ್ತರ್ ಬರ್ಪುನ ಆ ಲೆವೆಲ್ ಖಂಡಿತ ಬರ್ಪುನ ಸರಿ ಓಕೆ ಅಂಚಪುರ ಉಪ್ಪುನಗಲ ಅಕುಲು ಪಿಲಿಪಾರ್ದು ಮುಂದುವರಿಸುನಂಚಿನ ಏತ್ ಅಗತ್ಯ ಉಂಡು ಪಣ್ಣಗ ವಿಷಯ ಇತ್ತ ತುಲಿ ಪನ್ಪೆ ಪಣ್ಣ ವಿಷಯ ಕರೆಕ್ಟ್ ದೇ ಪಣ್ಣಗ ಒಂದು ಪಿಲಿ ಅಗಲೆ ಕೊಂಚ ಆಕರ್ಷಣೆ ನಾನು ಪೂರಲಾನತೆ ಅದಾಗ ಈರು ನಂಬಯಾರು ಅಗ್ಗಲು ಏರ್ಲ ಅದಕ್ಕೆ ನಲ್ಪೂಜರ್ ಜಾಸ್ತಿ ದೇವಪಣ್ಣಾಗ ಆಯನ ಶಕ್ತಿ ನಾಯ ಕಲೆ ನೋಡಿ ಸರ್ ದೇವಪಣ್ಣ ಆಯನ ಶಕ್ತಿ ಆಯನ ಟಿಪ್ಪುಜಿ ದೇವಪಣ್ಣ ಎಂಕ್ ಒಂದು ಪಣ್ಣಗ ಕಣ್ಣು ನೀರು ಬರಪುಣು ಎಂಕ ಕೈಟ್ ಅವೇನು ಎಂಕ್ 10 ದಿನ ಆಗಲ್ಲ ಅಗಲಿ ದೇವಪಣ್ಣಾಗ ಅಗಲಿಗೆ ಅಗ್ಗಲು ಆ ಐತ ಉಲಯ ಪೋದಿತ್ತಾಡಲ್ಲ ಅಗಲು ಯಾನು ನಾಟಕೀಯವಾದ ಮಂತ್ರ ನಿಂದಾಂಡ ಅಗಲು ಅವೇನು ಕುಡಲ ಬೋಟ ಪಲ್ಟಿ ಬಾರ್ದು ಏನೋ ನಲ್ದೊಲಿ ಸರ್ ಅಗಲು ದೇವಪಣ್ಣ ಅದಕ್ಕೆ ಅಗಲು ಶಕ್ತಿಯೇ ಪೂಜೆ ಶಕ್ತಿ ಇತ್ತು ಮನಿ ಪಂದೆ ಬರಿಟ್ಟು ಗುಲ್ವೇರು ಅಗಲಿಗೆ ಏನನ್ನ ಲಿಂಬೆ ಏನನ್ನ ಕುತ್ತದು ಬಾಯಿಗೆ ಏನ ದೀಪೇರು ಇಜ್ಜನ ಸರ್ಬಾತ ನೀರೇನ ಕೊರ್ಪೇರು ಸರ್ ಒಂದು ಯಾನು ಕಣ್ಣೆದುರು ತೂತಿನ ಯಾನು ಐಕೋಸ್ಕರ ಪಣದುಲೆ ಕಣ್ಣೆದುರು ಯಾನು ತೂತಿನವೇನು ಯಾನು ಸುಳ್ಳುಂದು ಪಣಪು ಸರ್ ಸತ್ಯವಾದ ದುಮ್ಮುದ ಕಾಲಡು ಕೇಂದ್ಯಾನು ಎಂಕಲ್ ಅಜ್ಜರಡ ಕೇಂದ್ರ ಪನು ಹಳೇದು ಅಚ್ಚುತ ಪನ್ಪಿನಾರು ಇತ್ತಲು ಬನ್ನಂಜೆಡು ಆರು ವೆಜ್ ಆವೇಶ ಬತ್ತಿಲ ಕಾಂಡ್ಗೆ ಆ ಚೇರ್ಸ್ ಪುರ ಅಜ್ಜಿಯರು ಅವಾಯ್ ಬುಕ್ ಆರೇ ಡಿಸ್ಕಂಟಿನ್ಯೂ ಮಂತಿರು ಪಂಡ ಎಂಕ ಆಪುಜಿ ಪಿಲಿ ಎಂಕ ಏನೋ ಒಂಜಿ ಪ್ರಾಬ್ಲಮ್ ಮಾಡ್ತಾರೆ ಉಂದಂಚತ್ತು ಉಂದಾಂಡ ಪೂರಲ್ಪಲ ಆಪಿನೆ ಮೊಗಲೆಗು ಅವು ಗೆಪ್ಪು ವಿಡಿಯೋ ಪಾಡು ಲಕ್ಷ ಗಟ್ಲೆ ವ್ಯೂಸ್ ಮಲ್ಪು ಆಸ್ಪದ ಮಲ್ತು ಕೊರ್ಪಿನತ ಎಲ್ಲ ಜೋಕುಲೆಗ್ಲ ಉಂದೇ ಬರ್ಪುಂಡು ಇತ್ತ ಪಲ್ಲಕ್ಕನೆ ಪನಗ ಆತ ಹಾನಿ ಆಪುಂಡು ದೇಹಕ್ಕೆ ಪನಗ ದೇವೇರ್ನ ಆಯ ವಿಷಯ ಇಜ್ಜಿಡ ಐದೊಟ್ಟಿಗೆ ತೂಯಿನಕ್ಲೆಲ್ಲ ಪೂಡಿಗೆ ಎದುರು ಡೇರಣ್ಣ ಉಪ್ಪೇರು ಅಕ್ಲಿಗೆಲ್ಲ ಅಗ್ರೆಸಿವ್ನೆಸ್ ಆವುಂಜಿ ಹಾನಿ ಆಪುನ ವಿಚಾರ ಆಂಡಲ ತುಲಿ ಪಣ್ಣೆ ವಿಷಯ ಸಮ ಇತ್ತ ಆಯಗೊಂಜಿ ಆಯಗಿತ ಹಾನಿ ಆಪುನಿ ಏನಾಲ ಆಪುನ್ ಐಕೋಸ್ಕರ ಅದು ನಿಜವಾದಾಗ ಮಾತಿರಲ್ಲ ರಕ್ಷಣೆಗೋಸ್ಕರ ಪತದೀಪೇರು ಸಮ ಲೋಪನ ಕೈಟ ಪತ್ತರ ಜನ ಆಟೋಮೆಟಿಕ್ ಅದು ಗೊತ್ತಾಪುಂಡು ಎಂಕಲೆ ಆಟೋಮೆಟಿಕ್ ವೇದಿಕೆ ನಾಟಕ ತುಲಿ ಎಂಚೆತ್ತನು ಪಾರದಾಗ ಪರಬತ್ತೇರು ಇದನ್ನ ಎಂಚಿನ ಆಪುಂಡು ನಮ್ಗೆ ಪಂಡ್ರೆ ಆಪುಜಿ ಮೊಗಲ ಟಿನ್ನರ್ ನೆಟ್ ಉಂದಾಯ ನೆಟ್ ಉರಿ ಬರ್ಪು ಮನ್ಪೇರು ಇತ್ತ ಸ್ಟೇಜ್ ಡಿಯರ್ ಟಿನ್ನರ್ ಕೊಂತ ಬಾರ್ದೇರು ಸ್ಟೇಜ್ ಡಿಯರ್ ಟರ್ಪಂಡೆ ಅಪರಾಧ
ಪಾಂಡಾಗ ಬರ್ಪುಜಿ ವಿಷಯ ಅವು ಬರ್ಪಿನೆಜ್ಜಿ ಗಾಡಿ ಪೋನಾಗ ಇಂತ ಬರ್ಪುಜಿ ಅವು ವಿಷಯ ಅವು ಗಾಡಿ ಪೋನಾಗ ನೆಟ್ ಪೋನಾಗ ಬರ್ಲಿಗೆ ಅವು ಅಂಚಿತ್ರ ನಿನ್ನದೆ ಅವು ಏನ ಗೊತ್ತನೆ ಅವು ಮುಗು ಒರಿಯರೆ ಕ್ರಿಯೇಟ್ ಮಾಡ್ಪುಣ ಇತ ರೈಲ್ ಪೋನ ವಿಮಾನ ಪೋಡ ಬರ್ಪುಣ ಯಾನ ಬನ್ಪುಜಿ ಯಾನ ಬನ್ಪಿನೇನ ನಮ್ಮ ಉಡುಪಿ ಸೈಡ್ ಪಿಲಿವೇಶ ಬಾರ್ದು ಅವು ಒಂಜಿ ದೇವಿನ ವಾಹನದ ಕೆತ್ತಿನೇ ಒಂಜಿ ದೇವರನ ಒಂಜಿ ಸೇವೆ ಅವು ಓಕೆ ಖಂಡಿತವಾದ ಓಕೆ ಓಕೆ ಎಸ್ ಮೇಡಮ್ ಲಾಸ್ಟ್ ರೀಕ್ಷನ್ ಇರ ಎಸ್ ಮೇಡಮ್ ದತ್ತ ಬಂತ ಯಾನ್ ಈತೆ ಪನ್ಪಿನ್ ಸರ್ ಅವು ರಾತ್ರಿ ಇಡೀ ಪೇಂಟ್ ರೋಮಪುರ ಪಾಡ್ದು ನಿದ್ರೆ ಬರಂದೆ ಆಗಲಿಗೆ ಮಾನಸಿಕವಾದ್ಲ ನಿದ್ರೆ ಪುರ ಒಪ್ಪಂದೆ ಒಂಚೂರು ಟೆನ್ಷನ್ ಆದುಪ್ಪುಂಡು ಅವು ಇವಾಗ ಕಾಂಡೆ ಟಿನ್ನರ್ ದೈತನೆತ್ತ ಸ್ಮೆಲ್ಗ್ ಬರ್ಪಿನಿ ಅವು ಬುಡ್ದು ನಮ್ಮ ಬ್ಯಾದ ಸ್ಟೇಜ್ ಪ್ರೋಗ್ರಾಮ್ ಅಲ್ಪ ಮುಲ್ಪ ಪುರ ಆಪುಂಡ್ ಪಂಡ ಅವು ನಿಜಾತ್ ಪೊಕ್ಕಡೆ ಒಂಜಿ ಸೀಕಿಂಗ್ ಡಿಸಾರ್ಡರ್ ಪಂಡ ಒಂಜಿ ಒಂದು ಅಟ್ರಾಕ್ಷನ್ ಆವುಡ್ ಪನ್ಪಿನ ಒಂಜಿ ಒಂದು ಡಿಸಾರ್ಡರ್ ಅವು ಕೈಂಡ್ ಆಫ್ ಡಿಸಾರ್ಡರ್ ಅವು ಯಾನ್ ಪನ್ಪಿನ ಎನ್ನ ಡ್ಯಾಡಿಲ ಪಂತೇರು ಬೊಕ ಮಸ್ತ್ ತೆರಿದಿನಗಳ ಯಾನ್ ಕೇಂದೆ ಪೂರಕಲ್ಲ ಅವೇ ಪಂತಿನಿ ಪಾರಂಪರೆ ಉಡುಪಿದ ಪಿಲಿ ಪನ್ಪೇರು ಎಂಕಲ್ನಾಥ್ ಓಲ್ಡೆಸ್ಟ್ ಉಡುಪಿದ ಪಿಲಿ ಒಲ್ಪಲೆಜ್ಜಿ ಮೊಗಲ್ಡ ಕೇನ್ಲೆ ಅಗಲೇ ಗೊತ್ತುಂಡು ಎಂಕಲ್ನಾಥ್ ಇಲ್ಲದ ಪಿಲಿಗೆ ಇದ್ದ ಮೂಟ ಯಾಂಪಂಡೆ 2,000 ಜನ ಉಡುಪಿದ ಪಿಲಿ ಅವೇ ಜಟ್ಟಿ ಅವೇ ರೋಮ ಪಾಡ್ದಂಗಲೇ ಒರಿಯಗ್ಲ ಬೈದಿಜಿ ಕಂಟಿನ್ಯೂ ಮನ್ ಪುನಃ ಬೊಡ್ಚಿ ಅಗಲ ಇಲ್ಲದ ಏನ ಪ್ರಾಬ್ಲಮ್ ಬಂದ್ ಕೇಂದ್ರ ಅವೇನ್ ಸಾಲ್ವ್ ಮಂತ್ ಬಿಡು ಇಲ್ಲದ ದೈವ ದೇವರನ್ನ ಬಿಡು ಸಾಲ್ವ್ ಮಂತ್ ಬಿಡು ಅಗಲಿತ ಪ್ರಾಬ್ಲಮ್ ಪನ್ಪೆರತ ಪ್ರಾಬ್ಲಮ್ ಅವು ಏನಂತ ಮುಗುಲ್ ಪಂಡಿರ್ದ ಬಾಯ್ ಬಿಡ್ತಾವ ಇಲ್ಲದ ದೈವ ದೇವ ದೈವ ದೇವರು ಬರ್ಕೊಂಡು ಆ ಪಿಲಿಯೇನಿಗೆ ಮಾಡೋರು ಸ್ವಾಮಿ ದೇವ ದೇವರು ಯಾನು ಒಂಜಿ ಯಾನು ಮೊಗಲೆಗೆ ಮೊಗಲೆಗೆ ನಂಬಿಕೆ ಇಜ್ಜಿಂದಾಡ ತುಳುನಾಡದ ಪಿಲಿವೇಷದ ಮೈತ ಮೀತಿ ಬರ್ಪಿನ ನಂಬಿಕೆ ಇಜ್ಜಿಂದಾಡ ನನಲವಾದ ಚಾಲೆಂಜ್ ಮಲ್ಪೆನು ನನಲ ಪನ್ಪೆ ಈ ಎಮ್ಮೆ ಅದು ಪನ್ಪೆ ಎಂಕಲ್ ಒಲ್ಲು ಪಿಲಿಬಾಡನುಲ್ಲನ ಅಲ್ಪ ಯಾವ ಟೀಮ್ ಯಾಲ ಪಿಲಿಬಾಡು ಎಂಕ್ ಬರದುಂಡ ಎಂಕಿಜ್ಜಿ ಅವು ಎಂಕ್ ಬರದು ಅಗಲಿತ ಬೇರೆ ಏನೇನ ಬತ್ತಿಲ್ಲ ಸ್ವಾಮಿ ಪನ್ಪುಜಿ ಯಾನ ಪನ್ಪುಜಿ ಯಾನ ಪನ್ಪುಜಿ ಬಿಸ್ನೆಸ್ ಅಖಿಲೇಶ್ ಅಣ್ಣಗೆ ಬಿಸ್ನೆಸ್ ಮನ್ ಪೆರತಾ ಅರೆಗೆ ಮಲ್ಲ ಜಿಮ್ ಉಂಡು ಸರ್ ಅರೆಗೆ ಬೋರ್ಡೇನತ್ತು ಸಂಪಾದನೆ ಉಂಡು ಅರೆಗೆ ಅಗತ್ಯಜ್ಜಿ ಅಕಸ್ಮಾತ್ ವೀರ ಮಾಡ್ತೀರಿ ವ್ಯಾಯಾಮ ಶಾಲೆ ಪಿಲಿಪಾಟ್ನಾಗಲು ಅಗ್ಗಲ ಪೂರಗಲ ಬೋಟು ರೈಟ್ ನೆಟ್ ವ್ಯಾಲೆ ಮಾಡ್ತಾರೆ ಅಗಲಿಗೆ ದೊಡ್ಡದ ಅಗತ್ಯಜ್ಜಿ ಅಗಲೇನಕ್ಕೆ ಆ ಜಾಗದ ಆ ಕಾರ್ಣಿಕದ ಬೆಳೆಯೋಡು ಪಂಪಿನ ಉದ್ದೇಶಕ್ಕೋಸ್ಕರ ಆ ಪಿಲಿವಾಡು ಅಗಲೆಗೋಸ್ಕರ ಒಂದು ಶಕ್ತಿ ಬತ್ತುಂಡಲ್ಲ ಒಂಜೇ ಒಂದು ಟೀಮ್ ಉಡು 5 ಜನకు 15 ಅಗಲ ಪಕ್ಕ ಇರಕ್ಕೆ ಡಿಮ್ಯಾಂಡ್ ಡೀರಿಯಲ್ಲ 15,000 ರೂಪಾಯಿ ಕೊಡ್ದು ಸರ್ ಎಂಕಲ ಇರು ಕುಟ್ಲ ನೆಟ್ ಪಿಲಿವಾಡ್ಲೆ ಬಂದು ಲೆಫ್ಟ್ ಅಲ್ಲಿ ಆಗಲಿ ಬರ್ಪೇರದು ಇಲ್ಲಿ ಓಕೆ ಅಗಲ ಏನ ಬಂದಾಗ ಕಟ್ಟುನಿಟ್ಟಿನಾಗಲ ಅಲ್ಪನೆ ಉಳ್ಳಿ ಸರ್ ಇಡೇ ಬಂದಾಗಲ್ಲ ಕೆಲವು ಅವು ಆತಿನ ಘಟನೆ ಅವು ಏನೋ ಗೊತ್ತಿಲ್ಲ ಯಾನ ಪನೋಡಿ ಅಗಲಿಗೆ ಮೇಟ್ ಬರ್ಪಿನ ವಿಷಯ ಅವು ಏನನ ಒಂಜಿ ಐಟೊಂದು ಶಕ್ತಿ ಉಂಟು ಬೊಕ್ಕ ನಾಟಕವಾದ ಮಲ್ಪೇರಂದಾಂಡ ಎಂಕಲಿತ ಪತ್ತನ ಎಂಕಲೆ ಗೊತ್ತಾಪುಜ ಸರ್ ನಾಟಕ ಮಲ್ಪ ಎಂಕಲೆ ಬುಡ್ದು ಬುಡ್ಪುಜಾನೆ ಯಾನು ಓತೋನು ಐತೆ ನಿಕಲ್ ಒಂಜಿ ಹಂತಕ್ಕೆ ಬತ್ತು ಓತೋನ್ಗ ಇರ್ನೊಂಜಿ ಜಾಗಿಡೆ ಕಾರ್ಣಿಕ ಉಂಡು ನಿಕಲ್ ಒಂಜಿ ಆತು ಶುದ್ಧಾಚಾರ ಪಿಲಿ ಪಾಡುವರು ಓತೋನು ಕುಡ್ಲಗ್ಲ ಬತ್ತದ ಕುಡ್ಲಗ್ಲ ಪಿಲಿ ಪಾಡ್ನಾಗ ಅವ್ಲ ಆವೇಶ ಬರ್ಪುಂಡು ಬಲ್ಲಿಂದ ಯಾನ್ ಬಂತು ಜಕ್ಕಡೆ ಯಾನ್ ಪಾಡ್ನ ಪಿಲಿ ತಲ್ಪಯಾನ ಏನ ಬಂಡೆ ಎಂಕಲು ನಾನ್ ವೆಜ್ ತಿಂದ್ರೆ ಜಲ್ಪ ನಿಕಲ್ ಮೂಲ ಅಂಚೆ ಮೂಲ್ಪನ ಅಂಚೆನೆ ಇರ್ಬೋಟ ಮೂಲ ಹಾಕ್ಲಿಗೆ ಇದೇ ಮುಟ್ಟ ಮೀಟ್ ಬೈಜಿಗೆ ಅವು ಎಂಚ ಅವು ಮೇಟ್ ಬೈಜಿ ಬಣ್ಣಗ ಆರ್ಲ ಉಡುಪಿದಾರೆ ಸರ್ ಉಡುಪಿದಾರೆ ಈಡೇ ಬತ್ತೀರ್ ದೇ ಬಣ್ಣಗ ಆರೆಗೋ ವಿಷಯ ನಮ್ಮಗಿತ ಪಂಡ್ರೆ ಆಪುಣೆ ಫೋನ್ ಮಾಡ್ತದೆ ಈ ಮೂಲ ಕುಂಬರ್ಲ ಬಂದು ಪನ್ಪನೆ ಎಂಕಲು ಒಂದು ವಿಷಯ ಆಯನ ಮನಸ್ಥಿತಿ ಎಂಕಲೆ ಗೊತ್ತುನ ಆಯ ಓವ ಬೇತ ಗಾಡಿ ಇಡ್ಬೋದು ನಾನು ಓವ ಬೇತ ಗಾಡಿ ಇಡ್ಬೋದು ಮುಲ್ಪ ಬರ್ನಾಗ ಆಯನ ವೈಬ್ರೇಷನ್ ಒಂದು ಎಂಕಲ್ ಅಲ್ಪಣ್ಣಗ ಅಲ್ಲಿ ನನ್ನ ಐತಿ ಏನನ್ನ ಲಾಪ ಎಂಕಲ್ ಪೂರಾಗ ಪತ್ತನ ಫುಲ್ ಉಂದಲ್ಲಿ ಎಂಕಲ್ ಪಂಡೈತೆ ಸರ್ ಒಂದು ಸರ್ವಧರ್ಮ ಒಂದು ಏನಕ್ಕೆ ಬಣ್ಣಗ ಪಿಲಿವೇಷದ ಇಟ್ಲ ನಮ್ಮ ಮುಸ್ಲಿಂ ಬಾಂಧವರನಾಗಲ್ಲ ಪಿಲಿವೇಷ ಬಾಡ್ನಾಗಲ್ಲ ಮುಂದೆ ಎರ್ಮಾಲ್ಡಿ ಅಂಕಲ್ ಯಾನು ನಮ್ಮ ಬಾಲಗಣಪತಿ ದೇವಸ್ಥಾನ ಪಿಲಿಪಾಟ್ನಾಗ ಸರ್ ಅರೆಗ್ ಮೀಟ್ ಬರ್ಪುಂಡು ಗೊತ್ತು ಅರೆಗ್ ಅವ್ಲ ಮೀಟ್ ಬೈದು ಉಡುಪಿಡ್ಲ ಎರೆಗ್ ಅಂದು ಉಡುಪಿಡ್ ಅರೆಗ್ ಬರ್ಪುಂಡು ಸರ್ ಅರೆಗ್ ಮೂಲ ಮೀಟ್ ಬರ್ಪುಂಡು ಪನಗ ಅಂಚಾದ ಉಪ್ನಾಗ ಅವು ಎಲ್ಲ ಸಮಸ್ಯೆಗೆ ಕಾರಣ ಅವು ಜನ ಪ್ರಶ್ನೆ ಅವೇ ಸಮಸ್ಯೆ ಯಾನಜಿ ಪನಡಿ ಇರ್ ಪಂಡಾರೆ ಅಂಚಿನಗಲೇನ್ ಕಂಟಿನ್ಯೂ ಅಪ್ಪನ ಯಾನಜಿ ಪನ್ಪೆ ಟೀಮ್ ದ ಮೆಂಬರ್ ಕಂಟಿನ್ಯೂ ಮಲ್ಪೆರೆ ಬಲ್ಲಿ ಬಣ್ಣಗ ಐಕೋಂಜ ಅರ್ಥ ಏನ ಸರ್ ಅಪ್ಪನಿತೆ ದೈವ ಚಾಕ್ರಿ ದೈವ ಪಾತ್ರಿ ದೈವ ಮುಗುಲ್ ತೂತೇರಾ
ಮೊಗುಲು ವಿಷಯ ಪರಿಹಾರ ಕಂಡು ಬತ್ತರೆಗ್ ಮೊಗುಲು ಈರ್ಲ ಚಾನಲ್ ದಗ್ಲ ಬಲ್ಲೆ ಉಂದೇ ನಮ್ಮ ಯಾಪ ಅಷ್ಟೇ ಮಿದಾನಿ ಈಗ ಚಾನಲ್ ದಗ್ಲ ಬಲ್ಲೆ ಸ್ಯಾರ್ ಬಲ್ಲೆ ಸುಷ್ಮಕ್ಕಲ ಬರಡು ಪೂರ ತುಳುನಾಡದಾಗಲು ಏರು ನೆಕ್ ಪ್ರಶ್ನಾರ್ಥಕ ಚಿಹ್ನೆ ಪಾಡುವೆರ ಅಗಲು ಪೂರ ಅಗಲು ಯಾನ್ ರಡ್ಡು ಕೊಡಿತ ದೇವೇರ ನಾಲ್ಪ ಜಾಗ ಬಂಡೆತ ಉಂದೇ ಸವಾಲೊಡ್ಡುವೆ ಒಂದು ನಿಗಲು ಖಂಡಿತ ಅಗಲು ಬತ್ತದು ನಿಗಲು ಬೋಟ ಒಂದು ಡಾಕ್ಟ್ರೇನಲ್ಲ ಸಲ್ಲಿ ಒಂದು ಆರು ನಾಟಕನ ಹತ್ತದಾದ ವಿಷಯನ ಒಂದು ದೇವಣ್ಣಗ ನಮ್ಮ ಸತ್ಯವಾದ ಮನ್ಪ ಸರ್ ತುಳುನಾಡದ ಕಲೆಕ್ ನೆಕ್ ನಂಗೆ ದಯದಿ ನಮ್ಮ ಏಪಲ ಪ್ರಶ್ನೆ ಗಾತೆ ಯಾನ್ ಮರ್ಯಾದೆ ಕೊರ್ಪೆ ಆಣ ಬರ್ಪಿನ ಏರು ಪನ್ಪಿನ ಒಂಜಿ ಬರ್ಪಿನ ಏರು ಪನ್ರಿ ಎಂಗೋಡ್ ಪನ್ಪೆನ ಸರ್ ದೈವದೇವರ ಕೇಂದ್ರ ಪೂರ ಕೇಂದ್ರ ಈರ್ನ ಪ್ರಕಾರದ ಅದೇ ಬರ್ಪಿನ ಏರು ಬಂಡಿ ಎಂಗು ಗೊತ್ತುಜಿ ದೈವದೇವಿಯರ್ ಬತ್ತದು ಎರ್ನಲ ಕೈಕಾರ ಆಗಿದ್ರೆ ಪಿಲಿ ಅಂತು ಮೇಟ್ ಬರ್ಪುಜಿ ಬೊಕ ಏರು ಬರ್ಪಿನಿ ಜನಕ್ಕೆ ಸಾವಿರ ಆನ್ಸರ್ ಕೊರ್ಪೇರು ಸೊ ಅಂಚನೆಗೆ ಆಸ್ಪದ ಮಲ್ಪುನ ಐಕೊಂಜಿ ಕ್ಲಾರಿಫಿಕೇಶನ್ ಮೊಗಲ್ನ ಇಲ್ಲಡ ಅಥವಾ ಒಂಜಿ ದರ್ಶನ ಮಲ್ಪನ ದರ್ಶನ ಮನ್ಪದು ಅವು ಒಂಜಿ ಉತ್ತರ ಆಗಲ್ ಕಂಡುಪಟ್ಟು ಪತ್ತೋಡು ಇದನ್ನ ಅವೇನ್ ಕಂಟಿನ್ಯೂ ಮಾಡ್ಬೇಕು ಎನ್ನಾತೆ ಸೀನ್ ಅಯಗ ಆಪುಜಿಡ ಇಂಚ ನೆತ್ತರ ಆಪುಣ ಅವ್ನು ಗಂಡ ತಿನ್ಪಿನ ಲೋಬನ ಪಡ್ನ ಅವಾಗ ಅಯನ್ ಅಲ್ಪನೆ ಕಟ್ಟು ಮನ್ಪೋಡು ಸರ್ ಐತೆ ತುಲಿ ಏನಂಜ ಪಂಡ್ರೆ ಐತೆ ಮುಗುಲು ಕುಡ್ಲ ಸೈಡ್ ಕುಡ್ಲ ಬರ್ತದೆ ಕುಡ್ಲ ಬರ್ತದೆ ಪಣ್ಣಗನ ಎಡ್ಮ ಜನ ಪತ್ತದಿ ಅವು ಅತ್ತೆ ಎಡ್ಮ ದಿನ ಪತ್ತದಿನ ಪಣ್ಣಗ ಆ ಟೈಪ್ ಸರ್ ಪತ್ತದಿನ ಬಣ್ಣಗ ಆಯ ಆತ ಶುದ್ಧಾಚಾರ ಆತ ವಿಷಯ ಇಟ್ಲಿ ಎಂಗ್ ತೂವೊಂದು ಮುಗ್ಗು ಸುದ್ದೊಳ್ಳೆರ ಶುದ್ಧಾಚಾರದ ವಿಷಯ ಎಂಕಲ್ ಹೆಂಗ್ ಬರೋಡಿ ಎಂಕಲ್ ಎಂಕಲ್ ಯಾನ್ ಪುಟ್ಟೋದು ಮತ್ತು ಪೂರಗಳ ಪುಟ್ಟೋದು ತಾಂಡಲ ಪಿಲಿ ಎಂಕಲ್ ಸಾಂಪ್ರದಾಯಿಕವಾದುಲ್ಲ ಎಂಕಲ್ ಸಾಂಪ್ರದಾಯಿಕವಾದ ಪಿಲಿ ವೇಷ ಮಾಡುಲ್ಲ ಒಂದು ನೆಟ್ಟು ಓ ವಿಷಯ ದೇವಣ್ಣಗ ಎಂಕಲ್ ಎಲ್ಲಜಿ ಎತ್ತೆ ಸಾರಿ ಅಮ್ಮೇರು ಈ ಒಂಜಿ ಪಿಲಿ ವೇಷ ಇದು ಸಾಧನೆ ಮಲ್ದೇಡ ಕುಂಬರ್ದ ಯಾಪಲ ಸಾಧನೆ ಕುಂಬರ್ದ ಸಾಧನೆ ಮಲ್ಪಡ್ತಿದ್ದಿ ಯಾರು ಬೋರ್ಡ ವೀರಮಾರ್ತಿದ ವ್ಯಾಯಾಮಶಾಲೆದ ಪೂರಗಳ ಯಾನ ಕಿಶೋರಣ್ಣನ ಶಿಷ್ಯ ಯಾನ ಯಾಪಲ ಪನ್ಪೆ ಯಾನ್ ಅಶೋಕಣ್ಣನ ಸ್ವಲ್ಪ ಪಿಲಿಬಾರ್ನೆ ಸಾಂಪ್ರದಾಯಿಕವಾದ ಪಿಲಿ ಮಾತ್ರ ಇಂಚಿನ ಒಂಜಿ ಘಟನೆ ಆಪುಡು ಬಂದು ಇರೋದು ಎಂಕಲ್ಲ ಸಾಂಪ್ರದಾಯವಾದೆ ಅವು ಉಡುಪಿದ ಮಲ್ಲ ಪಿಲಿ ಅಂದು ಯಾನ್ ಎರನೇ ದುಗ್ಲ ಪನ್ಪೆ ಎಂಕಲ್ಲ ಉಡುಪಿದ ಮಲ್ಲ ಪಿಲಿ ಅಂದು ಏರ್ಲ ಕಿಶೋರಣ್ಣ ಒಂದು ಚೇತು ಪಾತೆರೆ ರೆಗ್ಲಂಜಿ ಪಾತೆರೆ ಬಣ್ಣ ಯಾನ್ ಪಾತೆರೆ ಬಣ್ಣಗ ಯಾನ್ ಪನ್ಪೆ ಯಾನ ಖಂಡಿತವಾದ ಬಣದಲ್ಲಿ ಯಾನ ಖಂಡಿತವಾದ ಬಣದಲ್ಲಿ ಅಶೋಕಣ್ಣೆ ಯಾಪಲ ಮಲ್ಲಬಿಲಿ ಕಿಶೋರಣ್ಣೆ ಯಾಪಲ ಮಲ್ಲಬಿಲಿ ಕಾಡ್ಬೆಟ್ಟದಾಗಲ ಎಡ್ಡ ಟೀಮೆ ಯಾನ್ ಅವೇನು ನಿಂದನೆ ಮಂತೊಂದು ಇಜ್ಜಿ ಯಾನ ಪಿಲಿವೇಶ ಒಂದು ಮೈಟ್ ಬರ್ಬಿಡ ಕೊಕ್ಕಡೆ ಬಣದಲ್ಲಿ ಒಂದು ಸೀಕ್ ಉಂಟವ್ರ ಬಣದಲ್ಲಿ ಇರ್ತ ಐಕೋಸ್ಕರ ಖಂಡಿತವಾದ ಬಂದ್ರೆ ಒಂದು ಸತ್ಯ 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 ದೇವರ ಸತ್ಯ ಒಂಜಿ ಕಡೆಟ್ಟು ಇರೋ ಬರ್ಪುಣೆ ಅಂದೆ ಮೈಟ್ ಬರ್ಪುಣೆ ಚಾಲೆಂಜ್ ಆದ ಯಾನು ಪೋಡೋಣ ಯಾನು ಅಗಲಡೆ ಪೋಪಿನದ್ದು ಯಾನು ಚಾಲೆಂಜ್ ಆದ ಬ್ಯಾತೆಗಲೆ ಪೀಳಿ ಪಾಡ್ಪೋಣತ್ತು ಇತ್ತ ಅಲ್ಪ ಏರ್ ಪಾಡೋದಿಲ್ಲ ಆಲ್ರೆಡಿ ಅಗಲ ಅಲ್ಪ ಅಗಲು ಸುಲ್ಲ ಸತ್ಯನ ಬಂದ ಆ ದೇವರು ನಮ್ಮ ಲೋಬನ ಪಾಡ್ನಾಗ ಅಗಲೆ ವಿಷಯ ಗೊತ್ತಂದಾಂಡ ನಿಗಿಲು ಒಂದೇ ಮೀಡಿಯೋಡು ಎಲ್ಲ ಒಂದು ಸತ್ಯನ ಸುಲ್ಲ ಬಂದ ನಿಗಿಲು ತೋಜಾಪೋಡು ಸ್ಯಾರ್ಲ ಬರೋಡು ಅಕ್ಕಲ ಬರೋಡು ಪೂರಗಲ ಬರೋಡು ಎಂಕಲ್ ಪ್ರೋತ್ಸಾಹ ಕೊರ್ಪುಜ ಸರ್ ಅಂಚಿನ ಪಿಲಿಕ್ಲೆಗ್ ಎಂಕಲ್ ಸೀದಾ ಎಂಕಲೆ ಬಸ್ಪುರ ಮಲ್ತದ ಸೀದಾ ಅಂಚಿನ ಆತ ಆವೇಶ ಬರ್ಪಿನ ಪಿಲಿಕ್ಲೆಗ್ ಕೊಡತೂರುಡ್ದು ಕಟ್ಟಿಲ್ ಮುಟ್ಟು ಪರತೊಂಬರ್ರೆ ಉಂಡು ಅಮ್ಮನಡೆ ಅಡೆ ಕಡಪುಡ್ದು ಕೊರ್ಪ ಆತ ಶುದ್ಧಾಚಾರದ ಪಿಲಿಕಲು ಆವೇಶ ಬತ್ತದ ಪೊಕ್ಕಡೆ ಸ್ಟೇಜ್ ಆವೇಶ ಬರ್ಪಿನ ಅಲ್ಪ ಮುಲ್ಪ ಆವೇಶ ಬರ್ಪಿನ ಪಿಲಿಕಲು ಬೊಚ್ಚಿ ಅಂದು ಅಗಲಿ ಕಂಟಿನ್ಯೂ ಮನ್ಪುಜರ್ ಸೊ ಅಂಚಿನಗಲೆಗ್ ನಮ್ಮಲ್ಪ ಸಪೋರ್ಟ್ ಇಜ್ಜಿ ನಮ್ಮಲ್ಪ ಶೋಕ್ ನಲ್ಪೋಡಾಯೆ ಎಡ್ಡ ಪಲ್ಟಿ ಪಾಡೋಡು ಆಯ್ನ ನಲ್ಕೆ ತೋಪೋಡು ಎಂಕಲ್ ಅವು ಎಂಕಲ್ ಕೃಷ್ಣ ಜನ್ಮಾಷ್ಟಮಿಯ ಖುಷಿಗ್ ಮನೋರಂಜನೆಗೋಸ್ಕರ ಎಂಕಲ್ ಮನೋರಂಜನೆ ಸ್ಟೇಜ್ ಬೊಕ ಎಂಕಲ್ ಕಲೆಕ್ಷನ್ ಲಾವಡ ಅವು ಪೂರ ಎಂಕಲ್ ಅಲ್ಪ ಪೂರ ಅಲ್ಪ 10 ಜನ ಉಂಡತೆ ಹೋದು ಪತ್ತೊಂದು ಒಂದು ಮನ್ಪೆರೆ ನಾಟಕ ಮನ್ಪೆರೆ ಸರಿ ಮೇಡಮ್ ಓಕೆ ಎಸ್ ಕೊಡುಂಜಿ ಕಾಲರ್ ಇಲ್ಲ ಹಲೋ ಸರ್ ನಮಸ್ಕಾರ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ವಾಯ್ಸ್ ಕೇಳಿ ಸರ್ ಹಲೋ ಎಸ್ ಸರ್ ಧ್ವನಿ ಕೇಳ್ತಾ ಇದೆಯಾ ಹಲೋ ಓಕೆ ಕರೆ ಕಟ್ ಆಗಿದೆ ಮತ್ತೊಂದು ಕಾಲ್ ಕನೆಕ್ಟ್ ಮಾಡಿ
ಓಕೆ ಎಸ್ ಸರ್, ಆ ದೃಶ್ಯಾವಳಿಗಳ ಬಗ್ಗೆ ನಾನು ಮಾತಾಡ್ತೀನಿ. ನಾನು ನೇರವಾಗಿ ಸುಷ್ಮಾ ಅವರು ಹೇಳುವ ಪ್ರಕಾರ ಎಸ್ ಈ ರೀತಿ ಮೀಟ್ ಬರ್ರೆ ಚಾನ್ಸೇ ಜೀವನ ಮನುಷ್ಯನ ವಿಚಾರ ಅದೇ ಎಂಕುಲ್ ಪನ್ಪುನು ಮನೋರಂಜನೆಗೆ ಬೋಡಾದು ಎಸ್ ಈ ಸೈಡ್ ಇಡ್ಲ ನಮ್ಮ ಪಿಲಿಚೇತು ಪನ್ಪುಲ ಅವೆನ್ಯೂ ವಿಚಾರ ಎಂಕುಲ ಮನೋರಂಜನೆ ಮಲ್ಪುಣಿ ಆಂಡ ಎಂಕ್ಲೆ ಗುತ್ತುಜಿ ಎಂಕುಲ್ ಸಾಂಪ್ರದಾಯಿಕವಾದ ಈ ಆಚರಣೆ ಮಂತದುಲ್ಲ ಅಂಚೆ ಎಂಕ್ಲೆ ಮೀಟ್ ಬರ್ಪಿನ ಬರ್ಪುಣೆ ಬಂದು ಪಿಲಿಚೇತು ಒನ್ಸ್ ಅಗೇನ್ ಚಾಲೆಂಜ್ ಮಂತದುಲ್ಲ ಎಸ್ ಆ ದೃಶ್ಯಾವಳಿತು ಒಂದು ಬಲೆ. ಎಸ್ ಹಲೋ ಸರ್, ನಮಸ್ತೆ. ನಮಸ್ತೆ. ಎಸ್ ಸರ್, ಈರ್ನ ಪುದರ್ ಒಲ್ಪಡ್ದು ಸರ್. ಅಶ್ವತ್ ಎಸ್ ಸರ್, ಅಶ್ವತ್ ಪಲ್ಲೆ ಸರ್ ದಾದಾ ಪನ್ಪರ ಪಿಲಿ ಮೀಟ್ ಬರ್ಪುಣ ಮೀಟ್ ಬರ್ಪಿನ ಪಾತೆರೊಂದುಲ್ಲ ಪಾತೆರೊಂದು ಪುನಃ ಅಕಲಗಲ ಟೀಮ್ ಬಾಕಿದಗಲ ಟೀಮ್ ದ ಬರ್ಚಿ ಒಕ್ಕೊಂಜಿದಾದ ಗೊತ್ತಂಡೆ ಕುಟುಂಬದಕಲು ದೈವ ದರ್ಶನ ತೂವೋಡು ಅವು ಪೂರ ಪಾತೆರನ್ನು ಬರ್ಚಿ ಅವು ಎಂಕಲ್ ಕುಟುಂಬದಗಲು ಇಲ್ಲ ಯಾನ ಅಖಿಲೇಶ್ನ ಮೆಗ್ಗೆ ಒಕ್ಕೊಂಜಿದಾದ ಬಂಡ ಏನ್ತಿನ ಬಂಡ ಒಂದು ಏನೇ ಪಿಲಿತ ಬರ್ತೀನಿ ಆಯ್ತು ಸ್ಟೋರಿ ಏನ್ ಬಂತ ಅಖಿಲೇಶಿಗೆ ಸ್ಟಾರ್ಟ್ ಆಗ್ತೀನಿ ಅಪ್ಪ ಇನ್ನೊಂದು ಎಂಕಲ್ ಬೊಬ್ಬರ ಸಾನೋಡು 25 ವರ್ಷ ಪಿರಿಯೋಡ್ ಪಿಲಿ ಬ್ಯಾಟ್ರಿ ಸ್ಟಾರ್ಟ್ ಮಾಡ್ತೀನಿ ಬೊಬ್ಬರಿ ಸಾನೋಡು ಅತ್ತೆ ಟೈಮ್ ಮೈಟ್ ಬರೋದು ಇತ್ತಿಚ್ಚಿ ಆಂಡ ವಿಷಯದ ಬಂಡ ಬೊಬ್ಬರ ಸಾನೋಡು ಅದು ಪೂಜೆ ಮಾಡ್ತದ ಆಯ್ ಬಕ್ಕ ಬಾಕಿಲ್ ಬಾಡೋ ನಿತ್ಯ ಬಕ್ಕ ಆ ಒಂಜಿ ವರ್ಷಡು ಬಾಕಿಲ್ ಓಪನ್ ಇತ್ತು ಅದೇ ಪಕ್ಕ ಆ ಪಿಲಿ ಬುಡಿ ಅಂಕಲ್ ಪಿಲಿ ಬುಡ್ದು ಯಾಲ ಪಿಲಿ ಬಾಡ್ದಿತ್ತೆ ಅಲ್ಪ ಬುಡಿಯ ಬುಡ್ತಾ ಇರ್ಬೇಕು ಪಿಲಿ ನಮ್ಮ ಬರ್ತೀನಿ ಪಿಲಿ ಬುಡಿಯ ಬಂತೀನಿ ಬಣ್ಣ ಲೋಪನ ಬಾರ್ದು ಪಕ್ಕ ಪಿಲಿ ಬುಡಿಯ ಜಪ್ಪನ್ ಬಂದ್ಬಿಟ್ಟ ನಮ್ಮ ಉಡ್ತಿದಾಕಲು ಅಂಚೆ ಅದೇ ನಮ್ಮ ಬುಡಿಯ ಬುಡ್ತಾ ಇರ್ಬೇಕ ಒಂದೇ ಅಣ್ಣೆ ಯಾವ್ದಾಗ ಲೋಬನ ಅರಿವಣ ಇತ್ತನು ಅರಿವಣ ಗೆಂಡ ಪಾಡ್ದಿತ್ತು ಗೆಂಡ ಅದೇನು ಬಕ್ಕ ಅವೇಳ ಬಕ್ಕ ಒಂಜಿ ಮತ್ತೆ ಕಾಂಡ ಪಸದಿನ ಮೈಟ್ ಪಸದಿನ ಬಯ್ಯ ಮಧ್ಯಾಹ್ನ 3 ಗಂಟೆ ಮಟ್ಟ ಬಿಡ್ತುಚ್ಚಿ ಅವೇನು ಬಗ್ಗೆ ಎಂಗಲ್ ತಂತಿರ್ಲ ಎಂಗಲ್ ಕೇನ್ನ ತಂತಿರ್ಲಿಲ್ಲ ಇರುತ್ತೆ. ಹಲೋ ಪಲ್ಲೆ ಸರ್ ಕೇನೊಂದುಂಡು ತಂತಿರ್ಲ ಬೋದು ಕೇಂಡ ಎಂಗಲ ಪೈಂಟರ್ ಉಳ್ಳಿರ ಆರ್ಬೋದು ಕೇಂದ್ರ ಇಂಚೆಂಚ ಇಂಚೆಂಚ ಆ ಒಂದುಂಟು ಇನ್ನು ಹಲೋ ಇಂಚೆಂಚ ಆ ಒಂದುಂಟು ಹಲೋ ಇಂಚೆಂಚ ಆ ಒಂದುಂಡು ಬಂಡ ಅದಕ್ಕೆ ಎಂಗಲ ಪೈಂಟರ್ ಬೋದು ಕೇಂದಾಗ ತಂತಿರ್ಲ ಬಂಡೇರು ಬಾಕಿಲ ಒಪ್ಪಂದಿತ್ತಾರ ಕೇಂಡೇರು ಬಾಕಿಲ ಒಪ್ಪಂದಿತ್ತಾರ ಬಾಕಿಲ ಒಪ್ಪನ ದೀತಾರ ಕೇಂಡೆ ಅವೇಡ ಪಕ್ಕ ಬಾಕಿಲ ಒಪ್ಪಂದಿದ್ದ ಐತೊಂಜಿ ದೃಷ್ಟಿ ಬೂರ್ದು ಬಂಡೆ ಬಬ್ಬರಿಯನ ಅವೇ ವರ್ಷ ಒಂಜಿ ಎಂಕಲ ಪುಣ್ಯ ಮೇಲೆ ಟೈಮ್ ಒಂದು ನೇಮ ಹಾಪಿನಿ ಬೊಬ್ಬರಿ ಸಾನೋಡು ಬೊಬ್ಬರ ಬೋಡನಾಟೆ ಬರಡು ಬೊಬ್ಬರ ಸಾನ ದೈವ ನೇಮ ಅವನಾಗ ಅದಕ್ಕೆ ದೈವದ ಪಾತ್ರ ಏನ ಬರ್ತೀನಿ ಬಂಡ ಎಲ್ಲ ಬಾಕಿಲು ಒಪ್ಪಂದಿತ್ತಾರೆ ಅಂಚಾದ ಯಾನೊಂಜಿ ದೃಷ್ಟಿ ಒಂಜಿ ದಿಲಿಕ್ಕೆ ಬಂಡೆ ಅಂಚಾದ ದಾಲ ಹಾಪುಜಿ ಇನ್ನೊಂದು ಆಪ್ ಅವೇಡ ಪಕ್ಕ ಸ್ಟಾರ್ಟ್ ಆತಿನ ಒಂದು ಸ್ಟೋರಿ ಮೇಟ್ ಬರ್ತೀನಿ ಆಡತ್ತೆ ಅವೇಡ ಪಕ್ಕ ಸ್ವಲ್ಪ ಅವೇಡ ಪಕ್ಕ ಸ್ಟಾರ್ಟ್ ಆತಿನ ಒಂದು ಅವೇಡ ಪಕ್ಕ ಕಂಟಿನ್ಯೂ ಆಗ ಒಂದೊಂದು ಎಂಕಲಿಲ್ಲ ಸತ್ಯದೇವತೆಪ್ಪುನು ಎಂಕಲ ದೈವಡ ಕೇಂಡ ಅವು ದಾಲತ್ತಿ ಇಂಚ ಜಾಯ ಗೊಂಚಿ ದೃಷ್ಟಿ ಬೊಬ್ಬರೇನ ದೃಷ್ಟಿ ಬಕ್ಕ ಒಂಚೂರು ಇಂಚ ಆತನು ಬಂಡೆ ಆಡತ್ತೆ ಆವೇಡ ಪಕ್ಕ ಕುಡಲ ಪ್ರಶ್ನೆ ಬರ್ಪ ಮುಕ್ಕಳು ದರ್ಶನ ನೋಡಿ ಇನ್ನೊಂದು ಹೌದೇಪ ನೋಡು ಮೊಕಲಿಗೇನ ಪಿಲಿತಾನ ಅಕಲ ಸಟ್ಟದಾನ ಅಕಲ್ ತೂವಾಡು ಎಂಕಲ ಸಟ್ಟದ ಎಂಕಲ್ ತೂವಂಬ ಸರಿ ಸರ್ ಎಸ್ ಸರ್ ಥ್ಯಾಂಕ್ ಯು ಈರ್ ಪನ್ಪುನ ಪ್ರಕಾರ ಇಜ್ಜಿ ದೈವದ ಒಂಜಿ ದೃಷ್ಟಿ ಉಂಡು ಅದರ ದೈವದ ಒಂಜಿ ಕಾರಣಿಕ ಉಂಡು ಅಂಚೆ ಇಂಚಿನ ಸಮಸ್ಯೆ ಆಪಿನಿ ನೀರ್ ಪನ್ಪಿನಿ ನೀಲಕಂಠ ಬಪ್ಪ ಸ್ವಾಮಿ ದೇವಸ್ಥಾನ ಉಂಟು ಆನಿ ಬರಡು ಆನಿ ದರ್ಶನ ಆನಿ ಬರಡು ಆನಿ ಕೆಂಪಾಗ ಅದು ಬರಡು ಎದುರು ಬರಡು ಮೀಡಿಯಾದ ಬಲೆ ಅಂಚನ ಬಕ್ಕೊಂಜಿದಾದ ಬಂಡ ಬೊಕ್ಕ ಊರುಗ ಬೇಲಿ ಬಾಟ್ರೆ ಬಾರಿ ಬಿನ್ಬರ್ಚಿ ಅಕಲ ತೂವನಾಡು ಓಕೆ ಥ್ಯಾಂಕ್ ಯು ಅಕಲ ತೂವನಾಡು ಬಕ್ಕ ಊರು ಬರ್ತದ ಆಯ ಬಾಟ್ರೆ ಬಲ್ಲಿ ಆಯನ್ ತಿಳಿ ಬಾಟ್ರೆ ಬಲ್ಲಿ ಮೆಲ್ಟ್ ಬರ್ತೀನಿ ಆಯನ್ ತಿಳಿ ಬಾಟ್ರೆ ಬಲ್ಲಿ ಮೊಕ್ಕಳಿಯರ್ ಬಂಟ್ರಿ ಓಕೆ ಥ್ಯಾಂಕ್ ಯು ಸೊಲ್ಮೇಲೆ ಎಸ್ ಕುಡಂಜಿ ಕಾಲರ್ ಹಲೋ ಸರ್ ನಮಸ್ಕಾರ ಸರ್ ನಮಸ್ತೆ ನಮಸ್ತೆ ಸರ್ ಇರ್ನ ಪುದರ್ ಒಲ್ಪರ್ದು ಸರ್ ಸಂದೀಪ್ ಅಂದ್ ಓಕೆ ಸಂದೀಪ್ ಎಸ್ ಸರ್ ಪಾತಿರ್ಲಿ ಸರ್ ದಾದಾ ಬನ್ಪರ್ ಅದೇ ಯಾನ್ ಎಕರಿಗೆ ಪ್ರೋಗ್ರಾಮ್ ತಗೊಂದಿಲ್ಲ ಪನ್ನ ಚರ್ಚೆನೆ ಯಾವೊಂದುಂಡು ಐಕೊಂಜಿ ಪನ್ನ ಅಂತಿಮ ಘಟ್ಟದ ಆಲಜ್ಜೆ ಇಟ್ಟು ಅಂಚದಿತ್ತ ಇತ್ತ ಪಿಲಿವೇಷ ಪಾಡ್ನು ವಾ ಉದ್ದೇಶ ಇಡು ಒಂಥರ ಒಂಜಿ ಮೇನ್ ಬೋರ್ಡ್ ಕರೆಕ್ಟ್ ಇತ್ತ ಪಿಲಿವೇಷ ಪಾಡ್ನು ವಾ ಉದ್ದೇಶ ಇಡು ಕಾಸುಗುಂದೆ ಪಾಡ್ನಗಳು ಕಾಸು ಮಲ್ಪರೆ ಅಗಲ ಒಂಜಿ ಕಾಸು ಮಲ್ಪ ಬನ್ನ ಪಿಲಿ ಬಾಡ್ ಅವು ಮೆಂಟಾಲಿಟಿ ಆಗಲ್ಲ ಮಂಡೆ ಉಪ್ಪನಾಗ ಅಗಲಿಗೆ ದಾಲ ಫೀಲ್ ಬರಂದು ಪನ್ನ ಪಿಲಿ ಆಸದ ಏನ ಐತ ಬಗ್ಗೆ ಫೀಲ್ ಬರನ್ ಪನ್ನ ಆ ಕಡೆಗೆ ತುಂಬಾ ಚಂಚನೆ ಉಪ್ಪು ಯಾನು ಒಂದ್ ಎಡ್ಡೆ ಉದ್ದೇಶಕ್ಕೆ ಪಿಲಿ ಬಾಡ್ ಅಂದ್ರೆ ಅವೆಲ್ಲ ದೇವಸ್ಥಾನ ಜೀರ್ಣೋತ್ತರಗ ಅವಡು ಆಯ್ತ ಬೈತಾಕ್ಲ ಪಾಡ್ ಬಂದಾಗ ಅಗಲೆ ಒಂಜಿ ಅವು ಒಂಜಿ ಮೆಂಟಾಲಿಟಿ ಉಪ್ಪು ಅಂಚಾದ ಆ ರಡ್ಡೇನು ಅರ್ಥ ಮಲ್ತೊಂಡ ಐಕಾಡಿ ಉತ್ತರ ತಿಕ್ಕು ಅನ್ನೋ ಒಂಜಿ ಅಭಿಪ್ರಾಯ ಒರಿಯಾಗ ಬೈದುಂಡು ಮೈಟ್ ಬೈದುಂಡು ಕುದುರೆ ಬೈಜಿ ಬಂದಾಗ ಅವು ಇಜ್ಜಿಂದ ಬಂದ್ರಲ್ಲ ಅಪ್ಪುಜಿ ಕರೆಕ್ಟ್ ಒಂಜಿ ಥಿಂಕಿಂಗ್ ಉಪ್ಪುಂಡು ಕೆಲವರಿಗೆ ಅವು ಒಂಜಿ
ಪಿಲಿ ಹೆಸರು ಆ ಒಂಜಿ ಭಾವನೆ ಒಪ್ಪಂದು ದೊಡ್ಡ ಗುಂದೆ ಬರ್ನಗಳು ಒಪ್ಪೇರು ಆಗಲಿಗೆ ಆ ಭಾವನೆ ಬರಂದು ಅಂಚಾದು ಒಂಜಿ ಆ ಪಿಲಿ ವೇಷ ಪಾಡ್ನ ಉದ್ದೇಶ ಏನ ಬೊಕ್ಕ ಅವಿನ ಬಗ್ಗೆ ಒಂಜಿ ಕರೆಕ್ಟ್ ಒಂಜಿ ಚರ್ಚೆ ಆವಡು. ಓಕೆ ಓಕೆ ಎಸ್ ಸರ್ ಸೋಲ್ಮೇಲ್ ಥ್ಯಾಂಕ್ ಯು ನನಗೆ ಅಲ್ಲಿದು ಆಡಿಯೋ ಪ್ಲೇ ಮಾಡಿ ಎಸ್ ಈಗ ನೋಡಿದಂಥ ದೃಶ್ಯಾವಳಿ ಬಹುಶಃ ಅಲ್ಪ ಪನ್ನಗ ಊದು ಪಾಡ್ದು ಜೇರ್ನಲ್ಲ ಅತೆ ಐದು ಬೊಕ್ಕ ಅಲ್ಪ ಬಣ್ಣಗಾರಿಕೆ ಉಲ ಆತಜಿ ತಾಸದ ಪೆಟ್ಟಿಲ ಸೌಂಡ್ಲ ದಾಲೆಜ್ಜಿ ಬಟ್ ಆ ಜವನಿಯರ್ ಅಗ್ರೆಸಿವ್ ಲೆಕ್ಕ ಇತ್ತೆ. ಸೊ ದಟ್ ಟೈಮ್ ಪ್ರಶ್ನೆ ಕೆಲವಾದ ಉದ್ಭವ ಆಪುಂಡು ದಯಪನಾಗ ಆ ಒಂಜಿ ವಿಡಿಯೋ ಚಿತ್ರೀಕರಣ ಮಲ್ಪನಂಚಿನ ಅವಶ್ಯಕತೆ ಇತ್ತು ನಾ ಪ್ರಶ್ನೆ ದಯಪನಾಗ ಅವಲೊಂಜಿ ಜವನಿಯರು ಈ ರೀತಿ ಬಣ್ಣಗಾರಿಕೆಲ್ಲ ಪಾಡ್ದಿತ್ತಿದ್ದಾರೆ ಆಯ್ತು ಒಟ್ಟಿಗೆ ಆ ಅಗ್ರೆಸಿವ್ನೆಸ್ ಪನ್ನಾಗ ಸೊ ಅಕಲ್ನ ಮೋನಿನ ಫೇಸ್ ನಮ್ಮ ಸೊಸೈಟಿಗೆ ತುಪ್ಪನಾಗ ಸೊ ನಿಜವಾದ್ಲ ಆ ಟೈಮ್ ಅಂಚಲ ಒಂಜಿ ಆವೇಶ ಬರ್ಪುಣ ಆಕ್ಚುಲಿ ಅವ್ರು ದಾಲ ಆದಿತ್ಯಜಿ ಪನಗ ಬಣ್ಣಗಾರಿಕೆಲ ಆತಜಿ ಶಬ್ದಲ ಆದಿಜಿ ದಾಲೆಜ್ಜಿ ಪನಗ ಆ ಟೈಮ್ ಇಂಚ ಆವೇಶ ಬರ್ಪುಣ ಅಂಚಿನ ಪ್ರಶ್ನೆ ಮಸ್ತ್ ಜನಕ್ಕೆ ಏನೊಂದು ಪುನಃ ಅವೇನು ದಯಪಣಗೆ ಈ ವಿಡಿಯೋನ ಕಡೆ ಸೋಷಿಯಲ್ ಮೀಡಿಯಾ ಪಾಡ್ದಪ್ಪನಾಗ ಸೊ ದಟ್ಸ್ ವೈ ಎಂಕ ಅವಿನ ಐತ ಬಗ್ಗೆ ಎಲ್ಲ ಕೇನೋಡು ಸೊ ಎಂಕಲೊಟ್ಟಿಗೆ ಏನಿತ ಕಾರ್ಯಕ್ರಮ ಪಿರರ್ ಅಡ್ಡು ಜನ ಗಣ್ಯ ವ್ಯಕ್ತಿ ನಕಲು ಜಾಯಿನ್ ಆತರು ಅತಿಥಿ ನಕಲು ಆತ್ಮೀಯ ನೆಚ್ಚಿನ ಸ್ವಾಗತ ಮತ್ತೊಂದುಲ್ಲ ತೆಂಕ ನಿಡಿಯೂರು ಭವಾನಿ ಶಂಕರ್ ಸರ್ ಎಂಕಲೊಟ್ಟಿಗೆ ಜಾಯಿನ್ ಆತರು ಆತ್ಮೀಯ ನೆಚ್ಚಿನ ಸ್ವಾಗತ ಸರ್ ಇರಾಗ ನಮಸ್ತೆ ಸರ್ ಆಯ್ತು ಒಟ್ಟಿಗೆ ಎಂಕಲೊಟ್ಟಿಗೆ ಕಾಡಬೆಟ್ಟು ರಾಜಹುಲಿ ಈ ತಂಡನ್ನು ಮುನ್ನಡೆಸುವಂಚಿನ ವ್ಯಕ್ತಿ ನಿಶಾನ್ ಕುಮಾರ್ ಸುಷ್ಮಾ ರಾಜ್ ಅರೆನ ಕಂಡನಿ ನಿಶಾನ್ ಕುಮಾರ್ ಬಾಡಿ ಬಿಲ್ಡರ್ ಎಂಕಲೊಟ್ಟಿಗೆ ಜಾಯಿನ್ ಆಗ್ತಾರೆ ಆತ್ಮೀಯ ನೆಚ್ಚಿನ ಸ್ವಾಗತ. ಎಸ್ ಎರಡು ಜನಕ್ಲ ಆಯ್ತು ಒಟ್ಟಿಗೆ ಸರ್ ಒನ್ಸ್ ಅಗೇನ್ ವೆಲ್ಕಮ್. ಎಸ್ 3 ಆಫ್ ಯು ಅದೇ ರೀತಿ ಪ್ರಶ್ನೆಗಳನ್ನ ಕೇಳಬೇಕು ಜೊತೆಗೆ ಬಹಳಷ್ಟು ಕರೆಗಳು ಬರ್ತಾ ಇದೆ ಒಂಜಿ ಕಾಲ್ ಇಂದೆತ್ತೊಂದು ನನ್ನ ದುಮ್ಮುಗ್ ಬರ್ಬೇಕು ಬಿಫೋರ್ ದ್ಯಾಟ್ ಯಸ್ ಯಾನ್ ಸರ್ಡನಕ್ಕೆ ನೋಡು ಭವಾನಿ ಶಂಕರ್ ಸರ್ ಇತ್ತತ್ತು ಇನ್ನಂಚಿನ ದೃಶ್ಯಾವಳಿ ಸರ್ ಅವು ಓಡಿ ಮುಟ್ಟಪ್ಪನಾಗ ಅವಳು ಪಿಲಿಕ್ ಬಣ್ಣಗಾರಿಕೆ ಆತಚಿ ಶಬ್ದ ಇಜ್ಜಿ ತಾಸೆದ ಆಂಡಲ ಅಕ್ಲಿಗೆ ಜವನಿರ್ಗೆ ಮೈಟ್ ಬತ್ತುಂಡು ದಾದ ಕಾರಣ ದಾದ ವಿಚಾರ ಅವೇ ಜಾಕೆಟ್ ಪೇಂಟ್ ಪಿಲಿ ಬಾಡು ನೇಪಲ ಅವು ಆಕ್ಚುಲಿ ಆತಿ ಲಕ್ಷ್ಮೀನಗರ ಆಲ್ಮೋಸ್ಟ್ ಓಕೆ ಒಬ್ಬರ ಗುಂಡ ಗಿರ್ತಿನೇನು ಅವೇನು ರೀಕಟ್ರೆ ಬಂದು ಒಂಜಿ ಜವಣಿ ಅವೇನು ಆಯ್ತು ಒಂದು ಹಣಕಾಸದ ವ್ಯವಸ್ಥೆ ಓಕೆ ಮಲ್ಪೆರೆಗೋಸ್ಕರ ಅವೇನು ಪಾಡ್ದಿತ್ತೆ ಅವು ಪನ್ನಗ ಆ ಕಾರ್ಯಕ್ರಮ ಎಂಕ್ಲ ಆಹ್ವಾನ ಇತ್ತಂಡು ಆಂಡ್ ಎಂಕ್ ಪೋಯರಾಯ್ತು ಆ ಕಾರ್ಯಕ್ರಮಕ್ಕೂ ದೇಗ ಮನೆ ಎನ್ನ ಕೆಲಸದ ಒತ್ತಡ ಹತ್ರ ಐ ಕ್ಯಾನ್ ಟ್ರೈ ಆಯ್ತು ಅವು ಆಲ್ಮೋಸ್ಟ್ ಎನ್ನ ಒಂಜಿ ಅನುಭವ ಪ್ರಕಾರ ದೇವಸ್ಥಾನೋಡು ಬತ್ತಿ ನೀಡಿದ ಬೊಕ್ಕಲ್ಲು ಬೊಬ್ಬರೆ ಕಟ್ಟಿಡ ಪ್ರಾರ್ಥನೆ ಮಲ್ತದೆ ಊದುದ ರೆಡಿ ಆವೊಂದುಂಡು ಐಟ್ಲ ಚೇತನ್ ಋತೋಜಿ ಇರ್ತುಲೆ ಊದುದ ರೆಡಿ ಆವೊಂದುಂಡು ಇತ ಮುಲ್ಪ ನಮ್ಮ ತೆನ್ಕಾಯಿಡ ಮುಲ್ಪ ಊದು ಬಾಡು ನಮ್ಮಲ್ಪ ನಮ್ಮಲ್ಪ ಅಪ್ಪಗ ಆಲ್ಮೋಸ್ಟ್ ಐತ ಒಂಜಿ ಆಲೋಚನೆ ಪನ್ಪುನು ಪನ್ನಗ ಈ ಹುಲಿ ಮೇಯ್ಟ್ ಬರ್ಪುಜ ಅವು ಸೆಕೆಂಡರಿ ಅಕಲಗಲೆಗ ಅಕಲ್ನಕಲ್ನ ಮನಸ್ತ ಅಭಿಪ್ರಾಯ ಐತ ಬಗ್ಗೆ ಚರ್ಚೆ ಮಲ್ಪುನಾತ್ ಮಿತ್ತ ಲೆವೆಲ್ ನಮ್ಮೈಜ ಆವೆಲ್ಲ ಆಪುಜಿ ಮನೋವಿಜ್ಞಾನ ಓದಿದರೆ ಕೆಲವು ಜನಕಲ್ಡ ಮಾತ್ರ ಸಾಧ್ಯ ಉಂಡಿಕೆ ಮಾತಾಡಲ್ಲ ಆಪುಜಿ ಇತ್ತೆ ನಂಬಿಕೆ ಅಪಾರ ನಮ್ಮ ತುಳುನಾಡದ ಮಣ್ಣು ಇಂಚಿನ ಅನ್ಕೊಂಡು ನಮ್ಮ ಮೂಲ ದೈವ ದೇವರನ್ನು ಮಸ್ತು ಆರಾಧನೆ ಮಲ್ಪ ನಮ್ಮ 10 ರೂಪಾಯಿ ಬೆಂದೇಡ ಐಟ್ 5 ರೂಪಾಯಿ ಅಡೆ ಪೋದೆ ಹೋಗ್ತಾರೆ ಎಂಕಲ್ಲ ಅಭಿಪ್ರಾಯ ಅಂಚಪ್ಪನ ಮುಗುಲ್ಲ ಪಾಡ್ದಿನ ಅವೇ ಒಂಜಿ ವಿಚಾರೋಡು ಆ ಒಂಜಿ ಬೊಬ್ಬರ ಗುಂಡದ ಅವೇ ನಿತ್ಯಲ ಆವೊಂದುಂಡು ನನಗೆ ಗೊತ್ತು ನೆಕ್ಸ್ಟ್ ಪೇಪರ್ ಬರ ಬರ್ಕೊಂಡು ಐತ ವಿಚಾರ ಐತ ಒಂಜಿ ಅಭಿವೃದ್ಧಿಗೋಸ್ಕರ ಐಟ್ ಸಾಧಾರಣ ಪಾಡ್ದಿನ ಜವಣೇರು ಪೂರ ಸಾಧಾರಣದ ಜವಣೇರತ್ತು ಎಡೆಡೆ ಯೋಗ್ಯತದ ಮನುಷ್ಯನಾಗಲೇ ಪಾಡ್ದೀನಿ ದೊಡ್ಡಿತ್ತಿನಾಗಲೇ ಪಾಡ್ದೀನಿ
ಖಾಲಿ ಒಂಜಿ ಎಂಕಲ್ಲ ಊರದ ಒಂಜಿ ದೇವಸ್ಥಾನಗ ಆವೋಡು ಅಂಚೆ ನಮ್ಮ ಊರದ ಒಂಜಿ ಪೊರ್ಲ ಆವೋಡು ಪನ್ಪುನ ಒಂಜಿ ಉದ್ದೇಶೋಡು ಪಾಡ್ದೇರು ಅಲ್ಪ ಪ್ರಾರ್ಥನೆ ಮಲ್ತು ಬತ್ತಿನಪಗ ಅವೆಡು ಬೊಕ್ಕ ಆಗಲೆಗ್ ಪೇಂಟಿಂಗ್ ಸ್ಟಾರ್ಟ್ ಆಪುನು ಅಲ್ಲ ಉಲಾಯಿಡು ಪೂಜೆ ಆಪಿನ ಪೊರ್ತುಡು ಒಂದು ಆತಿನಿ ಉಲಾಯಿ ಪೂಜೆ ಆಪುನ ಪೊರ್ತುಡು ಒಂದು ಆತಿನಿ ಪನ ಆಕರ್ಷಣೆ ಆಕ್ಚುಲಿ ಪಿಲಿ ಆಕರ್ಷಣೆ ಪನ್ಪುನ ಹಿಡ್ದ ಗರ್ವದ ಆವೇಶದಿಂದ ಎಡ್ಡೆ ಓಡಿಸ್ಕೊರಲಿಕ್ ಗರ್ವದ ಆವೇಶ ಪನ್ನ ಪಿಲಿಗ್ ಪಾಡ್ನ ಒಂದು ಸ್ಪಿರಿಟ್ ಉಪ್ಪು ಈಗ ಮಾತೆರೆಲ್ಲ ಪಿಲಿ ಪಾಡ್ರೆ ಆಪುಚ್ಚಿ ಮಾತೆರೆಗೆ ಅಸಾಧ್ಯ ಸಾಧ್ಯನೇ ಐಕಾವಿನ ಆಯನವೇ ಒಂಜಿ ಉಲಾಡ್ ಒಂಜಿ ಎಕ್ಸ್ಟ್ರಾರ್ಡನರಿ ಪವರ್ ಇತ್ತರ ಮಾತ್ರ ಪಿಲಿ ಪಾಡ್ರೆ ಸಾಧ್ಯ ಅವು ಒಂಜಿ ಅಕ್ಕಲ್ ಕೆಲವರೆ ಒಂದಂತಾರ ಇತ್ತೆ ಯಾರ್ಲಿ ನಾನು 13ನೇ ವರ್ಷ ಪಿಲಿ ಪಾಡ್ದೆ ಮಧ್ಯಮ ಪಕ್ಕಲಂಕು 22 ವರ್ಷ 23 ವರ್ಷ ಮದ್ಬತ್ರ ಅವಡಕ್ಕ 4 ವರ್ಷ ಪಿಲಿ ಪಾಡ್ದೆ 14 ವರ್ಷ ಪಿಲಿ ಪಾಡ್ದೆ ಎಂಕ ಒಕ್ಕ ಪಾಡ್ರೆ ಆಯ್ತು ಎಂಕಲ್ಲ ತಂಡನೇ ಉಂಡು ಪಿಲಿವೇಷ ತಂಡ ಉಂಡು ಬಣ್ಣಗಾರಿಕೆದ ತಂಡ ಉಂಡು ನೆಕ್ಸ್ಟ್ ತಾಸೆ ಬ್ಯಾಂಡ್ ಒಂಜಿ ಮಲ್ಪುಗ ಪನ್ಪುನ ಒಂಜಿ ಆಲೋಚನೆ ಉಂಡು ದೇಗ ಬನ್ನಗ ಈ ಪಾತ್ರ ದೇಗ ಬಂಡೆ ಬನ್ನಗ ನಮ್ಮ ಇತ್ತ ಮಲ್ಪುನ ಉದ್ದೇಶ ಏನೆತ್ತನಲ್ಲ ಎಂಕಲ್ 10 ಪೈಸಾ ಇಟ್ಟು ಪೆಜ್ಜುನಗ್ಲ ಎಂಕಲ್ನ ಇಟ್ಟು ಎಂಚಿನ ಬನ್ನಗ ಪ್ರತಿ ಒಂಜಿ ಏಕಲ ಪೋಪುನ ಎಂಕಲ್ ಒಂಜಿ ಟೆಂಪದ ಜವಣಿ ಉಳ್ಳಿ ಎನ್ಲೆ ಕೊಡು ಟೆಂಪ ಇದು ಎನ್ನ ಗಾಡಿಲ ಪೋಪುಂಡು ಇನೋಟೇಷನ್ ಮಾಡ್ಬೋ ಪಟ್ರೆ ಪೂರ ಅಗಲ ವ್ಯವಸ್ಥೆ ಅಂತ ಪನ್ನ ಉದ್ದೇಶ ಪನ್ನ ಈಗ ಮೀಟ್ ಬರ್ಪುಂಡು ಪನ್ನಾಗ ಈರದ ಪನ್ಪರು ಅವು ಅವನಿ ಇಂಟ್ರೆಸ್ಟ್ ಪನ್ಪಾರಿ ಇಂಟ್ರೆಸ್ಟ್ ಬಂದು ಪನ್ಪೆ ಒಂಜಿ ಬೊಕ್ಕ ಐತ ಒಟ್ಟು ಕುಡಂಜಿ ವಿಚಾರ ಪನ್ನಾಗ ಇಲ್ಲದ ದೈವ ದೇವರು ಆಯನ ಭಕ್ತಿ ಒಂದು ಬಾರಿ ಇಂಪಾರ್ಟೆಂಟ್ ಇತಂಕಲ್ಲ ವ್ಯಾಯಾಮ ಶಾಲೆ ಪಿಲಿ ಪಾಡದೆ ಬರೋಡು ಬಂದಿಚ್ಚು ಪ್ರತಿ ಒಂದು ಹನುಮ ಜಯಂತಿ ದಪ್ಪಂಕಲ್ ಹನುಮ ಪುರಸ್ಕರಣ ಹೋಮ ದುಂಬುದಾನಿ ತೋರಣ ಏರ್ಪದು ಮರ್ದಿನ ಪೂರ ಎಂಕಲ್ನ ತಂತ್ರಿವರಿಯರ್ನ ಮುಖಾಂತರವಾದ ಮಲ್ಪ ಅವು ಬರ್ನಗ ಅರ್ಧೊಡ್ದು ಬರ್ನಗ ವಿಷ್ಣುಮೂರ್ತಿ ದೇವಸ್ಥಾನ ಅರ್ಧೊಡ್ದು ಬರ್ನಗನೇ ಸ್ಟಾರ್ಟ್ ಆಪುನು ಅವು ಸಿಲೆಕ್ಟ್ ಜನಕ್ಕೆ ಮಾತ್ರ ಬರ್ಪುಣಿ ಬರ್ಪಿನಿ ಪನ್ನಗ ಎಂಕಲ ತೀರ್ಥ ಪ್ರಸಾದ ಪತ್ತನಗಲು ಇಲ್ಲ ತೀರ್ಥ ಪ್ರಸಾದ ವಿಷ್ಣುಮೂರ್ತಿ ದೇವಸ್ಥಾನದಿಂದ ತೀರ್ಥ ಪ್ರಸಾದ ವ್ಯಾಯಾಮ ಶಾಲೆ ಸನ್ನಿಧಿಗೆ ತರುವುದು ಆ ಕಾರ್ಯಕ್ರಮ ಮೆನ್ಷನ್ ಅಪ್ಪ ಅದಾಗ ಅಕ್ಕಲಿ ಎಂಚ ಆಪೇರು ಪನ್ನಗ ಸರ್ ಅವು ಎಂಕಲೆಗೆ ಎಣ್ಣೆರ ಸಾಧ್ಯ ಆ ನಮನೆದ ತಾಕತ್ತು ಮೇಯ್ಟ್ ಬರ್ಪುಂಡು ಎಂಕಲೆನ್ನು ಇಮ್ಮೆ ಕಡ್ಡಿದ ಲಕ್ಕ ಮೇಯ್ಟ್ ಎಂಚಿನ ಶಕ್ತಿ ಎಂದು ಬಂತು ದಾದ ಮೈಟ್ ಬರ್ಪಿನಿ ಇಜ್ಜಿ ಅವು ಓವೇನು ಬಂದು ಎಂಕಲಿದ ಮುಟ್ಟ ಪೋತಿನಿ ಜೈತ ಪಿರಾಡು ಪೋತಿ ಅಗತ್ಯ ಆಗ ಬರ್ಪುಂಡ ವರ್ಷಗೂ ವರ ಬರ್ಪುಂಡ ವರ್ಷಗೂ ವರ ತಡತೊಮ್ಮಿನ ಶಕ್ತಿ ಆಗ್ಲೊಪ್ಪು ಅಥವಾ ಭಗವಂತೆ ಕೊರದುಪ್ಪಿ ಬಗ ಎಂಕಲ ವೀರಮಾರುತಿನ ಕಾಲಿ ಎಂಕಲ ವೀರಮಾರುತಿ ಮಾತ್ರ ಎಂಕಲ್ನಲ್ಲ ಅಪ್ಪೆ ದುರ್ಗೆ ಉಂಟು ಕಿಲಿತ ಮಿತ್ತು ಕುಲ್ದಿನಂಚಿನ ಅಪ್ಪೆ ದುರ್ಗನ ಸಾನ್ನಿಧ್ಯ ಮರ ನವರಾತ್ರಿ ಪೂಜೆಗೆ ಒಂದೊಂದು ದಿನಕ್ಕೆ 35-40 ಪೂಜೆ ಹಾಕೊಂಡು ನಿಶಾನೇರ್ ಮಸ್ತ್ ಚರ್ಚೆ ತುಯ್ಯಾರ ಇಲ್ಲ ತೋದಿತರ ಅಬ್ಸರ್ವ್ ಮಾಡ್ತಾರೆ ಎಸ್ ಸರ್ ಫಸ್ಟ್ ಆಕ್ಷನ್ ಸರ್ ಯಾನ್ ಖಾಲಿ ಉಡುಪಿಡ್ ಪಿಲಿಪ ಆಗಿನ ಎತ್ತು ಯಾನ್ ಸ್ಟಾರ್ಟ್ ಮಾಡಿ ನೀನು ಖಾಲಿ ಚರಂಡೆ ಕರೆಕ್ಟ್ ನಾನು ಕುಡ್ಲಡ್ಲ ಪಾಡ್ದೆ ಪೂರ ಜಾಗೆಡ್ಲ ಪಾಡ್ದೆ ಇಲ್ಲಪ್ಪ ನಡಾರ್ದು ಪಾಡೊಂದಿತ್ತೆ ಬಕ್ಕ ನೆಕ್ ಮಲ್ಲ ಟೀಮ್ಗೆ ಬರ್ತೀನಿ ಅದು ಕುಡ್ಲಾಡ್ ಪಾಡಿ ಉಡುಪಿ ಒಂಜಿ ಬಾಯ್ ಪಾತರಾಗ ಇಂಟರಪ್ಟ್ ಬಂತದು ನಿಶಾನ್ ಪನ್ನಾಗ ಕುಡ್ಲಾಡ್ ಮಸ್ತ್ ಪ್ರತಿಷ್ಠಿತ ತಂಡಡ್ಲ ಪಿಲಿ ಪಾಡ್ತಾರೆ ಕಾಳಿಚರಣ್ ಸೇರಿದ ಮಸ್ತ್ ಪ್ರತಿಷ್ಠಿತ ತಂಡಡ್ಲ ಬೊಕ್ಕ ವೈಯಕ್ತಿಕವಾದ ಶ್ರೇಷ್ಠ ಪಿಲಿ ಪಂಪಂಚಿನ ಪ್ರಶಸ್ತಿ ಮಸ್ತ್ ಸ್ಪರ್ಧೆಡಾರು ಗೆದ್ದಿದ್ದಾರೆ ಸ್ವಂಚ ದುಪ್ನಾಗ ಎಸ್ ಹಿ ಇಸ್ ಕೇಪಬಲ್ ಫಾರ್ ದಟ್ ಎಸ್ ಅವು ಮ್ಯಾಟ್ ಬರ್ತಿದ್ದೇನೆ ಸ್ಟೇಜ್ ಡ್ಯಾನ್ ವಿನ್ ಆತಿ ಐಟಿ ಇಂಡಿವಿಜುವಲ್ ಗೊತ್ತಾಂಡೆ ವಿಷಯದಾದ ಪಂಡ ಒಂದು ಬಬ್ಬರಜ್ಜನ ಪುದರ್ದಿತ್ತಿರತ್ತೆ ಬಬ್ಬರಜ್ಜನ ಆಕ್ಚುಲಿ ನೆಕ್ ಸೇರ್ನ ಯಾನ್ ಮಗವೇರ ಯಾನ್ ಎಂಕಲ್ ಅಲ್ಪಲ ಬಬ್ಬರಜ್ಜ ಉಲ್ಲೇರಿ ಎಂಕಲ್ ಓಲ್ ಪಿಲಿ ಪಾಡುವತೆ ಅಲ್ಪಲ ಬಬ್ಬು ಸ್ವಾಮಿ ಉಲ್ಲೇರಿ ಗೊತ್ತಾಂಡೆ ಅಲ್ಪನೇ ಒಂಜಿ ಒಂಜಿ ಗೋಡೆದ ಹತ್ತನ ಅಲ್ಪ ಬಬ್ಬು ಸ್ವಾಮಿ ಓಕೆ ಓಂ ಬರ್ಪುನಂದು ಪನ ಒಂದಿಜ್ಜೇರತೆ ಅವು ಪಿಲಿ ಬತ್ತನ ನರಮನಿ ಬದುಕುನೆ ಹೆಜ್ಜಿಗೆ ಸೈಂಟಿಫಿಕ್ ಆದ ಬದುಕುನೆ ಹೆಜ್ಜಿಗೆ ಐ ಸೈಯೋಡೆ ಗೊತ್ತಾಂಡೆ ದೈವ ದೇವರ ಬರ್ಪಿನ ಹೆಜ್ಜಿ ಯಾನ್ ಬಂತ ದಾಯ ಬಂದೆ ಅಪ್ಪಗ ಒಂದು ದಾದನ್ ಪೇನ್ ದೈವರಾಧನೆ ಮನ್ಪು ನಕ್ಲೆಗ್ಲ ಪಿಲಿಪಾಡು ನಕ್ಲೆಗ್ಲ ಡಿಫರೆನ್ಸ್ ಇಜ್ಜಾ ಎಂಕ್ ಒಂದು ಆದಾಯಕ ಏತು ಜನ ಒಂದು ಚಾಕ್ರಿ ಮನ್ಪು ನಕ್ಲ ಕಾಲ್ ಮಂದಿರ್ ಗೊತ್ತುಂಡೆ ಸರ್ ಎಂಕ್ಲೆಗ್ಲ ಡಿಫರೆನ್ಸ್ ಇಜ್ಜಾ ಎಂಕಲ್ ಕೈ ಕವು ಪಾಡ್ದಾದಾಯಕ ಎಂಕಲ್ ಅಪ್ಟಮ ನಕಲ್ ಸೈತನಲ್ಲ ತೂವರ್ ಇಜ್ಜಿ ಎಂಕ್ಲೆಗ್ ಐ ಮೀನ್ ಮುಟ್ಟಪೋವರ್ ಇಜ್ಜಿ ದೂರ ಕಟ್ಟೆಡು ಅಂತ ಒಂದು ಎಂಕಲ್ ತೂವೋಡು ತೂದು ಆತ ಸ್ಯಾಕ್ರಿಫೈಸ್ ಮಂತಿ ನಕ್ಲೆಗ್ಲ ಬಕ್ಕ ಹೊರನಿ ಪಿಲಿಪಾಡಿನ ಬತ್ತಿ ನಕ್ಲೆಗ್ಲ ಡಿಫರೆನ್ಸ್ ಇಜ್ಜಾ ದೈವಾರಾಧನೆಗ್ಲ ಡ್ಯಾನ್ಸ್ಗ್ಲ ಕಂಪೇರ್ ಮನ್ಪೋಚಿ ಒಂದು ದಾದನ್ ಪೇರು ನಮ್ಮ ಕಲೆ ಒಂದು ಕಲೆಕ್ಲ ಆರಾಧನೆಗ್ಲ ಡಿಫರೆನ್ಸ್ ಉಂಡು ರಡ್ಡೆಲ್ಲ ಜಾಯಿನ್ ಮನ್ಪೋಚಿ ಯಾನ ಅವು ಪಾಯಿಂಟ್ ಕುಡಂಜಿ ಪಾಯಿಂಟ್ ಪಂಡ ಇತ್ತ ಒಂದು ಪಂಡೇರು ಗೊತ್ತುಂಡೆ ಆಟಿ ಕೊಡಂಜ ಸೋನದ ಜೋಗಿಲು ಅಕಲ ವೇಷಭೂಷಣ ದೂತಾರೆ ಸೇಮ್ ದೈವದ ಟೈಪ್ ಏಪುನ್ ಅಕ್ಲೆ ಬ್ಯಾಂಡ್ ಕೊಟ್ಟಲ್ಲ ಅವೇ ಓಕೆನೆ ಅಕ್ಲೆಗೆ ಮೇಟ್ ಬರ್ಕೊಂಡು ಓಲ ಕ್ರಮ ಇಚ್ಚಿ ಅಂಚ ತೂಪುನಾಂಡ ಒಂದು ಯಕ್ಷಗಾನ ಉಂಡತೆ ಒಂಜಿ ಕಲೆನೆ ಐಟ್ಲ ದೇವರನ್ ದೀಪೇರು ಅಕ್ಲೆ ದಾಯ ಬರ್ಪುಜಿ
ಎನ್ನ ಕುಡಂಜಿ ಕ್ವಶನ್ ದಾದ ಪಂಡ ಮುಕ್ಲೆಗ್ ಪಿಲಿ ಪಾಡ್ನಾಗನೆ ಪೀಲಿ ಪಾಡ್ನೆಟ್ ದುಂಬು ಪೇಂಟ್ ಹಾಕಂದೆ ಮೇಟ್ ಬರ್ಪುನೆ ಇಜ್ಜಂದ್ ಸೀನಿಯರ್ ನಕಲ್ ಪಂತೇರಿ ಯಾ ನಕಲ್ನ ವಿಡಿಯೋ ಎಲ್ಲ ಪಾಡ್ವೆ ಪೇಂಟ್ ಹಾಕಂದೆ ಬರ್ರೆ ನಿಜ್ಜನ್ ಅಪಗ ದಾಯ ಪಿಲಿ ಪಾಡ್ನಾಗನೆ ಬರ್ಪಿನಿ ಆಯ್ ಗಾಡಿ ಕೂಡ ಪೋನಾಗ ದಾಯ ಮೇಟ್ ಬರ್ಪುಜಿ ಲೋಬನ ಪಾಡ್ದುಪ್ಪು ಇರತ್ತೆ ಮದ್ಮೇಲೆ ಅಲ್ಪ ಮೇಟ್ ಬರೋಡು ದೇವಸ್ಥಾನ ಪೋನಾಗ ಅಲ್ಪ ಲೋಬನ ಪಾಡ್ದುಪ್ಪು ಅಪ ಮೇಟ್ ಬರೋಡು ಪಿಲಿಟ್ ಮೇಟ್ ಬರ್ಪಿನ ಕ್ರಮನೇ ಇಜ್ಜಿ ದಾಯ ಪನ್ಪೇನ್ ಪಿಲಿ ಓಯ್ನ ದುಷ್ಟ ಶಕ್ತಿನ ಇಜಡ ಓಂಡ ಮಾರಿ ಗಿಡಪುನ್ ಯಾನ್ ವೆಂಕಟೇಶ್ ಸರ್ ಸಿಕ್ಕನ ದಾದ ಪಂಡೆ ಗೊತ್ತುಂಡೆ ಸರ್ ಈರೊಂಜಿ ತಾರಾಯಿ ಮೂಜಿ ತಾರಾಯಿನ ನೆಟ್ ದಂಡಿಗೆಡು ಅಂತ ಒಂದು ದಕ್ಕದಾರ ಗೊತ್ತುಂಡೆ ಅವ್ ದಾಯಿಗೆ ದಕ್ಕದಾರ ಅಂತ ಕೇಳಿ ಅವ್ ಮಾರಿ ಗಿಡಪುನ ಕ್ರಮ ಓಲ ಬ್ಯಾಡ್ ವಸ್ತಿತ್ತಂಡ ಅವೇನ್ ಗಿಡಪುನ್ ಒಂದು ಪಿಲಿಯ ಮಾರಿ ಅಪಿನತ್ ಇರೇ ಅರ್ಥ ಅಂಡೆ ದೈವ ಬರ್ಪುಜನ್ ಯಾನ್ ಗ್ಯಾರಂಟಿ ಬಂತ ದೇವರ್ ಬರ್ತನ ಅವೇನ್ ತಡಕೊನ್ನ ಶಕ್ತಿ ಎರಗ್ಲಿಚ್ ದೇವರ್ ಬರ್ಪಿನೇಜ್ ಪಿಲಿ ಬತ್ತನ ಉಂಡತೆ ಐತ ಸ್ಟ್ರೆಂತ್ಗೆ ಐ ನೆತ್ತಿರ ಕಾರ ಸೈಯೊಡೆ ಎಂಕ್ಲ ಸಪೋರ್ಟೆಡ್ ಉಂತು ದಿನಕಲೇರು ಪಂಕ ಎಂಕ್ಲ ಸಪೋರ್ಟೆಡ್ ಉಂತು ದಿನಕಲ ಅಶೋಕ್ ರಾಜ್ ಕಾಡಬೆಟ್ಟು ಅರ್ನೆಟ್ಲ ಮಲ್ಲ ಉಡುಪಿದ ಪಿಲೇಜ್ ಕಾಂಪಿಟೇಷನ್ ಮನ್ಪುನಾರ್ ಮೇರುಲ್ಲೇರು ಕುಡ್ಲಾಗ ಬತ್ತಿದಾರ ವಿನ್ ಆತಿನಾರ್ ಮುಡಿ ಅರಿತ ಮುಡಿ ಆಕರ ಸ್ಟಾರ್ಟ್ ಬಂದಿನಾರ್ ಆತ್ಮಲ ದಿಗ್ಗಜರ್ ಪಂತೇರು ಬರ್ಪುಜಿ ಅಂತ ಸೆಕೆಂಡ್ 52 ಇಯರ್ಸ್ ದ ಪಿಲಿ ಪಾಡ್ದಿನಾರ್ ಟೈಗರ್ ಕ್ಯಾಂಪ್ ರಾಜಣ್ಣೆ ಆರು ಬಾಯಿ ಬಿಡ್ದು ಬಂತೇರಿ ಯಾನ್ ಸಣ್ಣಿಗೆ ಪಾಡ್ದೆ ಒಲ್ಪ ಪಾಡ್ದೆ ಅಲ್ಪ ಬೈಜ್ಜಿ ಬರ್ಪುನೆಜ್ಜಿ ಇತ್ತ ಪೂರರ್ಲ ಒಂಜಿ ಜಾಗೆಡ್ ಒರಿಯಗ್ ಬತ್ತನ ಒಂದು ನಂಬುಗ ಒಂದು 5 ಜನಕ್ಕೆ ಬರ್ಪಿಂಗ್ ಅದು ಬ್ಲೂಟೂತ್ 5 ಜನಕ್ಕೆ ಇಂಚ ಕನೆಕ್ಟ್ ಅವರೆ ಕುಡಂಜಿ ಜನ ಪಂತೇರಿ ಎಂಕಲ ಮಾಮ್ ಪಂಡ ನಮ್ಮ ಊರ್ದ ಪೂರರ್ಲ ಮಾಮೇರ್ ಬಜಿಲ್ಕೇರಿ ಕಮಲಾಕ್ಷರ್ 96 ಇಯರ್ಸ್ ದ ಟೀಮ್ ಅರ್ನ ಆರ್ ಪಂತೇರದೆ ಮೈಟ್ ಬರ್ಪಿನೆಜ್ಜಿ ಅಂದ್ ಇನಿ ಉಂದೇ ಜಾಗೆಡ್ ಕುಲೊಂದು ಬ್ರಹ್ಮಾನಂದ್ ಶೆಟ್ರಿ ಅರ್ನ ಟೀಮ್ ದಾರೆ ಎಮ್ಮೆ ಕೆರೆದಾರೆ ಅಮಿತೇರ್ಗ್ಲ ಕಾಲ್ ಮಂತೆ ಬರ್ಪುನೆಡ್ ದುಂಬು ಅಕಲ್ನ ಮಾಸ್ಟರ್ ಏರುಲ್ಲೇರಿ ಆರ್ ಇನಿ ದಾದ ಪಂಡೇರಿ ಪಿಲಿ ಬರ್ಪಿನೆಜ್ಜಿ ಮೈಟನ್ ಆಯ್ತಾ ಬರಿಟ್ ಕುರಂಜಾರು ವೈಗ ಬಜಾರ್ದಾರ್ ಕುರ್ದಿತ್ತೇನೆ ಆರ್ಲ ಪಂಡೇರಿ ಬರ್ಪಿನಿ ಅಂಚಿಂತ ದಿಗ್ಗಜ ನಕಲೆಟ್ಲ ಮಲ್ಲ ಪಿಲಿಕಲ ಮುಗುಲು ಅಂಚಿಂತ ದಿಗ್ಗಜ ನಕಲೆಟ್ಲ ಮಲ್ಲ ಪಿಲಿಕಲ ಯಾನ್ ಅವು ಎನ್ನ ಪ್ರಶ್ನೆ ಯಾನ್ಲ ಪಿಲಿ ಪಾಡ್ದೆ ಮಾರೆ ಯಾನ್ ಕೆಲವು ಜಾಗೆಡ್ ವಿನ್ ಆತೆ ಗೊತ್ತಂಡೆ ಮುಕ್ಕಲು ಬ್ರಹ್ಮಾವರ ಪೋಯರ್ ಅಲ್ಪ ಬತ್ತನ್ ಆಯ್ತಾ ಬರಿಟ್ ಕುಡಂಜಿ ಟೀಮ್ ಇತ್ತನ್ ಗೊತ್ತಂಡೆ ಅಕ್ಲೇ ಬೈಜಿ ಮುಕ್ಕುಲು ಅವೇ ಮುಕ್ಕುಲು ಕುಡ್ಲಾಗ ಪೋಯರ್ ಅಲ್ಪ ಬತ್ತನ್ ಆ ಟೀಮ್ ದಕ್ಲೆ ಬೈಜಿ ಮುಕ್ಲಿಗೆ ಬರ್ತೀನಿ ಅವೇ ಟೀಮ್ ದಕ್ಲೆ ಇನ್ಸೈಡ್ ಪಾರ್ಟ್ 2 ಟೀಮ್ ಅರ್ಧ ಟೀಮ್ ಇಂಚಿಡ್ ಮುಕ್ಲೇ ಬತ್ತನ್ ಬರ್ಕಿಗೆ ದುಂಪ ಅಂತೀರಿ ಅಲ್ಪ ಗೊತ್ತು ಜಂಕ್ ಬರೋಂದಿತ್ತು ದಾಯ ಪಂಡ ಅಶೋಕ ಇರುತ್ತೇರತ್ತೆ ಕೊಡ್ತೇರ್ ಪೆಟ್ಟು ಅಲ್ಪ ಮೀನು ಬೈದನ ಗೊತ್ತಂಡೆ ಆರು ಅಶೋಕರ್ ಅವೇ ಬಂತೀನಿ ಯಾನ್ ಏತೋ ಜನಕ್ಕೆ ನಾವು ಮೈಟ್ ಬರ್ಕೊಂಡು ಉಂಟದೆ ಟಿನ್ನರ್ ಕಂಡಾಗ ಸರಿಯಾಗಿ ಬಂದ್ವಿ ಈಗ ಮೊರಡಿ ಆಯ್ ಉಡ್ಗೆಲ್ಲತ್ತೈತೆ ಆಯ್ಗ ಲೋಬನ ಪಂಡ ಬೈದನ್ಗೆ ಕಾಂಡೆಲ್ಲ ಬರೋಡಿತ್ತನತ ಅವು ಮನ್ಪೋಚಿ ಪಂಡ ಅದಕ್ಕೆ ದಾಯ ಬರ್ತೀವಿ ಐಕ್ ದಾದ ಪಂಪೇರ್ ಪಂಡ ಸೈಂಟಿಫಿಕ್ ಟರ್ಮ್ ಹಿಸ್ಟ್ರಾನಿಕ್ ಪರ್ಸನಾಲಿಟಿ ಡಿಸಾರ್ಡರ್ ಅಂತ ಪಂಪೇರಿ HPD ನೆಟ್ ದಾದ ಪಂಡ ಅಟೆನ್ಷನ್ ಸಿಕ್ ಮನ್ಪುನ್ ಈಗ ಗರ್ತಂಡೆ ಕ್ಯಾಮ್ರಾ ಬಂದಾಗ ಬರ ದಾಯ ಪಂಡ ಈ ರೀತಿ ಮೈ ಕುಂಬರ್ಲೆ ಬಂಡ ಬಾರ್ಪು ಜಿರಿ ನಾಚಿಗೆ ಹಾಪುನ್ ಅಕ್ಲಿಗೆ ಅಟೆನ್ಷನ್ ಬೋರ್ಡ್ ಐಕೆ ಕ್ಯೂರಿಜ್ ಆಕ್ಚುಲ್ ರೂಪನ ಅವು ಸೈಕಲಾಜಿಕಲ್ ಡಿಸಾರ್ಡರ್ ಐಕುಂಡತೆ ಕುಡಾ ಮೊಬೈಲ್ ಮುಟ್ಟಾಕಂತಿದ್ದು ತೋಪ ಎರಡ ದಾದಾಪನ್ ಬರ್ಲೆ ಕುಡದಾಕ್ಲೆಗೆ ಒಂದು ಸೂಪರ್ ಮಾರೆ ಕುಡ 4 ಜನ ತುಯ್ಯರ್ ಏನ್ ಪುದರ್ ತೋಡಿ ಏನ್ ಮೈಟ್ ಬರ್ಪನಕ್ಲ ಪುದರ್ 6 ಅಣ್ಣೆ ಸೂಪರ್ ಕಾರ್ನಿಕದ ಫಿಲಿಂ ಮಾರೆ ಸೀರಿಯಸ್ಲಿ 4 ಜಾಗ ಡಿಮಾಂಡೆಡ್ ಗೋಪಿನಿ ಉಜ್ಜಿ 6 ಕಾರ್ನಿಕದಾರ ಬರೋಡೆ ಮಾರೆ ದುಂಬುಪುರ ಪಲ್ಟಿ ಹಾಕೋಡು ಎಡ್ಡೆ 4 ನಾಯಿ ಫೇಮಸ್ ಆಪಿನಿ ಇತ್ತೇಜಿ ಏತ್ ಕುಂಬಾರಿ ಆತ್ಮಲ್ಲ ಪಿಲಿಯೇ ಪಿಲಿ ಬಣ್ಣಗ ಬಣ್ಣಗಾರಿಕೆ ಐತೊಟ್ಟಿಗೆ ಇವೇ ನೆಂಚು ನಲಿಕೆ ಮುಖ್ಯ ಅದೇ ಇತ್ತೆ ಅವು ಆ ಒಂದು ಕುಂಬರ್ನ ಪರಿಸ್ಥಿತಿಗೆ ಪೋಂಡು ಬಣ್ಣಗ ಅವು ಸತ್ಯ ಎಲ್ಲ ಬಹುಶಃ ದೈವಾರಾಧನೆವು ಪಿಲಿವು ಪನ್ಪುನಂಚಿನ ದರ್ಶನ ಸೇವೆವು ಪನ್ಪುನಂಚಿನ ಪ್ರಶ್ನೆ ಕನ್ಫ್ಯೂಷನ್ ಬರ್ಪುನಂಚ ಸಹಜ ಸರ್ ದಾದ ಪನಗ ಈ ಹಂತಲ ಒಂಜಿ ಚರ್ಚೆಗೆ ಕಾರಣ ದಯಪಣಗ ಪಲ್ನಕನೆ ಅವಳು ದರ್ಶನ ದೈವದ ಕಲೆಟೆ ನಮ್ಮ ದರ್ಶನ ತೂತ ನಮ್ಮ ಪನ್ಪುನ ದರ್ಶನ ಸೇವೆ ಪಿಲಿಕ್ಲ ದರ್ಶನ ಬರ್ತನ ಪನಗ ನಮ್ಮ ಕತೆ ಹೆಂಚಿನ ಇದೆ ಮೇರ್ ಪಂಡಿದೆ ಮೇರೆ ಮಸ್ತ್ ಪಿರಾಕಿದ ಕೆಲವು ವಿಷಯ ಬಟ್ ಅವನೊಂದು ಚರ್ಚೆ ಆರ್ ಪಂಪಿನಿ ದಾದ ಬಂಡ ದಾದ ಬರ್ಪುಣೊಂದು ಬಂದ ಆರ್ ಪನ್ಪುಜಿ ಒಂಜಿ ನಮನದ ಸ್ಪಿರಿಟ್ ಒಂಜಿ ನಮನದ ದಾದನ ಒಂದು ಶಕ್ತಿ ಅವು ದಾದ ಅಂದು ಎಂಕ್ಲೆ ಗೊತ್ತೋಜಿ ಅವು ವೈಬ್ರೇಷನ್ಲ ಅದು ಪರ ಪಾಪು ಇನ್ವಾಲ್ವ್ಮೆಂಟ್ಲ ಅದು ಪರ್ಯಾವು ಬೇತೆ ಇಂಜಿನಲ ಅದು ಪರ್ಯಾವು ಅವೇನೆ ಮೇರು ಅವು ದಾಲತ್ ಸೈಂಟಿಫಿಕ್ ಆದ ಅಂದು ಬಂಡ್ಪೇರು ಇಜ್ಜಿ ಬರ್ಪುಜಿ ಅವು ಬರ್ಪುಜಿ ಒಂದು ಚರ್ಚೆನೇ ಒಂದು ಪೋಪುಂಡು ಅಂದಪ್ಪ ಈ ಚರ್ಚೆಗೆ ಉಪಸಂಹಾರದಾದ ಪಂಡಂದಂಡ ಎಕಡೆ ಅನ್ ಪಂಡ್ ಲೆಕ್ಕನೆ
ಅಕಲನ ಒಂದೇಟ್ ಮತ್ತೆ ಮೇರ್ ಪನ್ಪಿನ ಧಾರ್ಮಿಕವಾದ ಮೇರ್ ನೀನು ಪೂರ ಧಾರ್ಮಿಕ ನೆಲೆಟೇಗೆ ತೊಂದೊಳ್ಳೆ ದೇವೇರು ಎಂಕ್ಲೆಗೆ ಅಲ್ಪ ಹನುಮ ಜಯಂತಿ ಧಾನ್ಯ ಅವಳು ಪುನಃ ಮುಖ್ಯ ಪ್ರಾಣ ದೇವರನ್ನ ಒಂಜಿ ಪುನಶ್ಚರಣೆ ಹನುಮ ಪುನಶ್ಚರಣೆ ಮಲ್ಪುಣಗ ಎಂಕ್ಲೆಗೆ ಅಲ್ಪ ಬರಂದು ಪುನಃ ಅಲ್ಪ ಮೈಟ್ ಬರ್ಪುಣ ಬರ್ಪುಣ ಅವು ತೀರ್ಥ ಬರ್ಪುಣ ಅವು ಮಾತ್ರ ಧಾರ್ಮಿಕ ರೀತಿಯೇ ಒಂದು ಬೋಪೇರು ನಮ್ಮ ಸೈಂಟಿಫಿಕ್ ಆದೇ ಒಂದು ಬೋಪ ಇತರದ ಜನರೇಷನ್ ಅಂತೂ ಉಂದುಲ ಬೋಡು ರಡ್ಡುಲ ಒಂಜಿ ಐವ ದೆಟ್ಟೆ ಪೋಡಾಪ ದಯ ಪಂಡ ಉಂದು ಭಾರಿ ಡೇಂಜರ್ ದಯ ಪಂಡದಂಡ ಉಂದು ಮಾತ್ರೆಗಳ ಬತ್ಪುಣೊಂದು ಪಂಡದಂಡ ಅವು ನಾಟಕನೇ ಹಾಪುಣ ಪಂಡದಂಡ ಭಾರಿ ಡೇಂಜರ್ ದಯ ಪಂಡ ನನದ ಪಿಲಿತ ತಂಡೋಲೆಗೆ ಭಾರಿ ಕಷ್ಟ ಮಾತ್ರೆಗಳ ಬತ್ತಂಡ ಪಿಲಿ ಪಾಟ್ರಲ ಕಡೆ ಬಿಡ ಪಿಲಿತ ಆ ಎಂಚಿನ ಒರಿಜಿನಾಲಿಟಿ ಉಂಡ ಸಾಂಪ್ರದಾಯಿಕವಾದ ಪಿಲಿ ಎಂಚಿನ ಮಂಡದಂಡ ದುಂಬುತಿಂಜಿ ಅಂದಲ್ಲ ಪನ್ನಡ ಮುಗ್ಲೆ ಮತ್ತೆ ಗೊತ್ತಿತ್ತು ನಾಕು ಮತ್ತೆ ಮಸ್ತ್ ಕಾಲ ಹೊಡೆದು ಪಾಡೊಂದಿತ್ತು ನಾಕು ಆ ಕಟ್ಟನ್ನು ಪೂರ ನಮ್ಮ ಮೀರ್ದು ಪೋರ ಬಲ್ಲಿ ಪೋಡಿಗೆ ಅಂಚಂದ ಬಣ್ಣದ್ದು ಮುಗಲ ಧಾರ್ಮಿಕ ಆಚರಣೆ ತಪ್ಪು ಖಂಡಿತ ನಮ್ಮ ಐತ ಕೋಲಗ ಪೋನಗಲ್ಲ ಜೋಕ್ಲೆನ್ ಗುಳಿಗನ ಕೋಲ ಪ್ರಬನ್ನಾಗ ಜೋಕ್ಲೆನ್ ಪೋರ ಬಿಡ್ಪುಚೆ ಕೈಕಲ್ ಪೋರ ಬಿಡ್ಪುಚೆ ದೇಪನಗ ಪೂಡಿಗೆ ಶುರು ಎಲ್ಲ ಜೋರ ಜೆತ್ತುವೆ ತುಯರನೆ ಪೋಡುಂತು ಜೋಕ್ಲೆನ್ ಪುರ ಅಡಿ ಕಡಪುರನೆ ಎಲ್ಲ ಇಂಚಿನ ಮೀಟ್ ಬತ್ತಿನ ಮಣ್ಣಗ ಮಾತ್ರೆಗಳ ಓರ ಆ ಒಂಜಿ ನೆಟ್ ಎಲ್ಲ ಪೋಡಿಗೆ ಸಾಂಪ್ರದಾಯಿಕವಾದ ಇಂಚಿನ ಒಂಜಿ ವಿಚಾರ ಅಜ್ಜೇರು ಗುಳಿಗಜ್ಜ ಉಲ್ಲೇರತೆ ಅರೆ ಭಯಂಕರ ನಮ್ಮನ ಎಂಕಲ್ ಅವೇ ಸನ್ನಿಧಿ ಎಂಕಲ್ ಆಕ್ಚುಲಿ ಮದ್ಮೇನ ಎನ್ನ ಸುಷ್ಮನ ಮದ್ಮೇನ ಸೆಕೆಂಡ್ ದಿನ ಉಂಡತ್ತೆ ಎಂಕಲ್ ಸನ್ನಿಧಿ ಪೋತಾವ್ ಓಲು ಉಳ್ಳಾಲಡೆ ಅಲ್ಪ ಗುಳಿಗಜ್ಜಲ್ ಉಲ್ಲೇರು ಆಕ್ಲಿನ್ ಭಯಂಕರ ನಮ್ ಗುಳಿಗಜ್ಜ ಇರ್ನಲ್ಲ ಕಾರ್ಗಾಗ್ಬೇರ ಮ್ಯಾಟಿ ಬರ್ಬೇರ ಅಪ್ಪ ಜೋಕ್ಲಿಗೆ ನಮ್ಮ ದಾದ ಸಂದೇಶನ ಕೋರೊಂದಿಲ್ಲ ಇತ್ತು ತೊಟ್ಟಿಲ್ದ ಬಾಲೇನ್ ಕೋರೊಂದಿಲ್ಲ ಸರ್ ಪಿಲಿ ನಲ್ಪನ ಕೈಟ್ ಎಂಕಲ್ ಇಂಚ ಪದ ನಲ್ಪನ ಆವೇಶವತ್ತು ತಿಂಡೆಡ ಬಾಲೇನು ಇಂಚಿನ ಮಾತ್ರ ಯೋಚನೆ ಪೋಪುಂಡು ವೈಜ್ಞಾನಿಕವಾದ ಯೋಚನೆ ಒಂಜಿ ಜನಕ್ಕೆ ಬರೋಂದಿ ಅಪರೂಪಕ್ಕೆ ಭಯಂಕರ ಲಕ್ಷ ಒಂಜಿ ಜನಕ್ಕೆ ಐನೈದು ಜನಕ್ಕೆ 10 ಜನಕ್ಕೆ ದಾದ ಬರ್ಪಿನ್ ಬ್ಲೂಟೂತ್ ಕನೆಕ್ಷನ್ ಹಾಪಿ ನಾವು ಒರಿ ಇಂಚು ಬರ್ಪಿನ್ ಒರಿ ಇಂಚು ಮಾಡ್ದವೆ ಮೇರ್ ಪಂಡ್ಲಕ್ಕೆ ಇಂಚಿ ಲಕ್ಷ ಜನ ಬರೋದು ಪಾಡವರ ಅಂಚಿತ ಜಾಗೆಡೆ ಚಾನ್ಸ್ ಇಚ್ಚಿ ಇನ್ನ ಇಲ್ಲದ ಜೋಕ್ಲೇನು ಮೇಟ್ ಬರ್ಪನ ಅಲ್ಪ ಪಾಡವರೆ ಇರೇ ಪೋಡಿಗೆ ಹಾಪು ಜಮಾರೆ ಎನ್ನಲ್ಲ ಬಾಲೆಗೆ ಮೀನಿ ಬತ್ತನ ಅಂತ ಒಂದು ಒಡೆ ಪೋಂದುಲ್ಲ ಅತ್ತ ತಿಟ್ಟ ವಿಚಾರ ಬರ್ನಾಗಿತ್ತ 6 ಪನ್ನೆನ್ ಒತ್ತುಗ ಅದೇ ಸರ್ ಇದು ನೀವೆಲ್ಲಿ ಜೋಕ್ಲೇನ್ ಕೊಡ್ದು ಅತ್ತ ಸರಿ ಓಕೆ ಇತ್ತೆ ಎಂಕಲ್ ಅಲ್ಪ ಪಿಲಿ ಬಾಡ್ನಾಗ ಎಂಕಲ್ ಜೋಕ್ಲೇನು ಬುಡ್ಪಿನ್ ಎಂಕಲ್ ಪನ ಆತು ಜೋಕ್ಲೇನು ಕಂಟ್ರೋಲ್ ಮಲ್ಕೊಂಡ್ರೆ ಆಪು ಜಂಕಲ್ಡ ಅಪ್ಪ ಮೇಲೆ ಸರ್ ಪೇರ್ ಎನ್ನ ಬಾಲೆಗೆ ಒಂಜಿ ದಿನದ ಮಟ್ಟಗಾಂಡ ಬಣ್ಣ ಬಾಡ್ಪಾಲೆ ಆ ಬಣ್ಣದ ಏನ ಖರ್ಚುಂಡು ಅವು ನಂಬಿಕೆ ಅವು ನಂಬಿಕೆ ಏನ ಗೊತ್ತುಂಡೆ ನಂಬಿಕೆದ ಮಿತ್ತು ನಂಬಿಕೆನೆ ಕೆಲಸ ಮಲ್ತನ ಮಾತ್ರ ಪೊರ್ಲು ನಮ್ಮ ನಂಬಿಕೆನ ಅಪನಂಬಿಕೆ ಬೇರೆ ಬರಲಿ ಒಲ್ಪಲ್ಲ ವಾ ಕಾರಣಗಳ ತುಲೆ ಈ ರೀತಿ ಇನ್ನೊಂದು ಆಂಡತೆ ಇನ್ನು ನೆಕ್ಸ್ಟ್ ಇಯರ್ ತುಲೆ ಪಿಲಿಪಾಡ್ನಕನ ಸಂಖ್ಯೆ ಜಾಸ್ತಿ ಆಪನು ಶಬರಿಮಲೆ ಮಕರ ವಿಳಕ್ಕುಡು ಇಂಚಿನೇ ಒಂದು ವಿಷಯ ಸುಳ್ಳು ಬಂದು ಯಾನೆನ್ನ 3 ವರ್ಷದ ಬಾಲೆಲ್ಲ ಸೊಂಪತ್ತೆ ಶಬರಿಮಲೆ ತದೆ ಶಬರಿಮಲೆ 96-97 ಹೇಳಿದ್ರೆ ಅವು ಜರಿನಾಗ ಪಂಪೆಡೆ ಉಳ್ಳೆ ತೀರ್ಥ ಮಿತ್ರದ್ದು ಜರಿ ಆ ಮಿತ್ರುಲ್ಲೆ ಬಾಲೆಲ್ಲ ಯಾರಲ್ಲ ಯಾನು ಬಾಲೆ ನಿಂಚಿನ ಬೈರಾಸಿಡ್ ಬೆರಿಕೆ ಕಟ್ಟೊಂದು ತೀರ್ಥಲಾಗಿದೆ ನಮಗೆ ಯಾನು ಹೆಂಗ ಮಸ್ತ್ ಬೇಗ ಮ್ಯಾರೇಜ್ ಆಗ್ತೀನಿ 3 ವರ್ಷದ ಬಾಲೆ ಎನ್ನ ಅಮ್ಮನ್ಲೆ ಸೊಂಪತ್ತೆ ಮಕರ ಬಿಳಕ್ಕು ಸುಳ್ಳು ಬಂದ್ಪುನ ಒಂಜಿ ಅವು ಎಂಚಿನ ಮಲ್ಪೇರು ಕರ್ಪೂರ ಮಸ್ತ್ ಸರಿ ಜನಕಲು ಬೋಪಿನ ಬುಡಿಯಾರ ನಂಬಿಕೆ ಸರ್ ನಂಬಿಕೆ ಏನ ಗೊತ್ತು ಈರ್ ಪನ್ಪುನ ಎನ್ನ ಮೆತ್ತಡ್ ಕೋಪ ಎಂಕ್ ನಂಬಿಕೆ ಮುಖ್ಯ ಕಡಲದ ಬದಿ ನಮ್ಮ ಜಪ್ಪು ಇನ್ನು ನಮ್ಮ ಪರ್ಪಿನ ಯಾನ್ ಪನ್ಪುನ ವಿಚಾರ ಎಂಚಿನ ದೇವರ ವಿಚಾರ ಯಾನ್ ಪೋಂದು ಯಾನ್ ಧಾರ್ಮಿಕ ನೆಲೆಟ್ಟು ಪಾತ್ರದ್ದು ಸೈಂಟಿಫಿಕ್ ಏನು ಬಂದು ಎಂಕಲ ಗೊತ್ತು ಅಜ್ಜನ ಸನ್ನಿಧಿ ಧಾರ್ಮಿಕ ನೆಲೆ ಬಂದಾಗ ಸರ್ ಧಾರ್ಮಿಕ ನೆಲೆ ನಮ್ಮ ತೂಡು ಬಂದಾಗ ಒಂದು ಭೂತ ಕೋಲ ಉಂಡು ದೈವದ ಕಲಾ ಉಂಡು ಸೊ ಅಂಚದುಪ್ನಾಗ ಕೊಡಿಯರಿಟ ಒಂದು ಧಾರ್ಮಿಕ ಆಚರಣೆ ಇದು ಪಿಲಿಪನ್ನಾಗ ಧಾರ್ಮಿಕ ಆಚರಣೆಗೆ ನಮ್ಮದು ತುಂಡು ಇಂಚ 100% ಟ್ಯಾಬ್ಲೆಟ್ ಪಿಲಿ ಟ್ಯಾಬ್ಲೆಟ್ ಎಲ್ಲ ಪಿಲಿ ಪೋರ್ನೆ ಬಲ್ಲಿ ಧಾರ್ಮಿಕ ಆಚರಣೆ ಬಲ್ಲಿ ಪಿಲಿ ಮುಕ್ಕಾಲು ಮೂಜಿಗಳಿಗೆ ಬರಲಿ ಅಂದ್ರೆ ಐಕು 100% ಯಾನ ದೈವನ ಒಟ್ರಶ ನಮ್ಮನ ಎಂಕ್ ಅಜ್ಜ ಬಂಡ ಆತಿಷ್ಟ ಎನ್ನ ದೊಡ್ಡಪುರ ಪನಂತೇರು ಎಂಕ್ ಅಜ್ಜ ಎನ್ನವು ಎಂಕ್ಲು ಗುಳಿಗಜ್ಜ ಬಾರಿ ಪ್ರೀತಿ ಎಂಕ್ಲೆ ಯಾನೊಂಜಿ ಕೇನು ಸರ್ ಆಯ್ಕೆ ಏತ್ ಕ್ರಮ ಉಂಡು ಒಂಜಿ ಕಟ್ಟುನಾಯಿಗೆ ಏತ್ ಕ್ರಮ ಉಂಡು ಒಂಜಿ ಅರೆಗೆ ಅಕ್ಕನ ಒಂಜಿ ಸಾಧನೆ
ಅಕ್ಲೆಗೆ ಅವೇ ನೆತ್ತಕ್ಲು ಅವೇ ವ್ಯಕ್ತಿಗೆ ಕಟ್ಟೋಡು ಅವೇ ಕಾಷ್ಟದಕ್ಲು ಕಟ್ಟೋಡು ಅಕ್ಲೆಗೆ ರೂಲ್ಸ್ ಉಂಡು ಮುಂದಕ್ಕೇನುನ ಅವಕೇನುನ ಅವು ಮನ್ಪುನ ಕೊಡಿ ಮರ ಏರ್ಪವ್ನ ಕೊಡಿ ಅಡಿಟ್ ಅಕ್ಲೆಗೆ ಮುಕ್ಕಾಲು ಮೂಜಿಗಳಿಗೆ ಅವು ಉಂದಾಪಿನಿ ಐಕ್ ಆತ ರೂಲ್ಸ್ ಉಂಡು ಸರ್ ಒಂದು ಆ ರೂಲ್ಸ್ ಲ ಇಜ್ಜಂದೆ ಬಾತ್ ನೈಟ್ ಬಾತ್ ಒಕ ಓ ಆಂಡಲ ದೇವೇರ ಅಂಚ ಪಿಲಿತಲಗ ಕಲ್ಕುನ ತೂತಾರೆ ಯಾನು ದೈವ ದೇವೇರ ಅಂತ ತೂತಿಜ್ಜಿ ಸರ್ ಈ ರೋಲ ತೂತಾರ ಇಂಚ ಸೌಂಡ್ ಸರ್ ಅವು ಮನ್ಪುನ್ ಪ್ರೇತ ಮಾತ್ರ ಯಾನ್ ತೂತಿನ ಪ್ರಕಾರ ಆರ್ನ ಒಂಜಿ ಅನುಭವ ಪ್ರಕಾರವಾದ ಕುಡಂಜಿ ಒಂಜಿ ಸರ್ ಒಂಜಿ ಏನ ಮುಗಿಪ್ಯಾನ ಎಂಕಲ್ನ ಪಿಲಿಟ್ ಎಂಕಲ್ನ ಜಾಗೆಡ್ ಸರ್ ಒಂಜಿ ವರ್ಷ ಉಡುಪಿಡ್ ಪಿಲಿಗ್ ಜನ ಟೈಮ್ಲ ಅಶೋಕ್ ರಾಜರ್ ಲಕಾದೇರಿ ಪಿಲಿ ಎಂಕಲ್ನ ಜಾಲಡ್ ಸಾಧಾರಣ 2 ಸಾರ ಒಂಜರ ಸಾರ 2 ಸಾರ ಜನ ಮುಟ್ಟ ಪಿಲಿ ಪಾಡ್ದೇರಿ ಹೌದಾನೆ ಎಂಕಲಿಗೆ ಮಾತ್ರ ಎಂಕಲ ಜಾಗೆಡ್ 2 ಸಾರ ಜನ ಒರಿಯಗ್ಲ ಬೈಜ್ಜಿ ಮಾರೆ ಹೌದಾನೆ ಬರ್ಪುಜಿ ಅನ್ನ ಮಾರೆ ಮುಕ್ಕಲ್ ನೆಟ್ಟು ಒಂಜಿ ಪಾಡ್ ದುಪ್ಪೇರಿ ಓಕೆ ಎಂಕಲೆಟ್ ಒಂಜರ ಸಾರ ಜನಕಲ್ ಪಾಡ್ದೇರಿ ಅವು ಆಡ್ಸ್ ದಾನೆ ಮುಕ್ಕಲ ಸೈಡ್ ಎಪ್ಪುನು ಮಾರೆ ಮುಕ್ಕಲ ಸೈಡ್ ಮಾತ್ರ ಆಡ್ಸ್ ಉಪ್ಪುನು ಎಂಕಲ ಸೈಡ್ ಒರಿಯಗ್ಲ ಬರ್ಪುನಿ ಇಜ್ಜಿ ಹೌದಾನೆ ಅವು ಬತ್ತಿನ ಆಗೊಂಡತ್ತೆ ಎಲ್ಲ ಬರ್ರೆ ಬಲ್ಲಿ ಮಂಡ ಬರ್ಪುಜಿ ಹೌದಾ ಎನ್ನ ಪ್ರಶ್ನೆ ಅವೇ ಗೊತ್ತಾಂಟೆ ದೈವ ದೇವರು ಉಲ್ಲೇರಿ ಎಂಕಲಿ ಇಜ್ಜಿ ಪನೊಂದಿಜ್ಜ ಅವೆಲ್ಲ ಒಂದೆಲ್ಲ ಕಲಾಟ ವಚ್ಚಿ ಮಾರೆ ಒಂದೇನು ದಾಯ ಕಲಾಟ ಅವರು ಅವೆಲ್ಲ ಒಂದೇ ಪ್ರಶ್ನೆ ದಾಲಜ್ಜಿ ಚರ್ಚೆ ಬರ್ನಾಗ ಪ್ರತಿಯೊಂದು ವಿಚಾರಲ ಬರ್ಪ ಆಯ್ತು ಕಲಾಡೋದು ಇರಗ್ಲ ಲಾಭಜ್ಜಿ ಎಂಕ್ಲ ಲಾಭಜ್ಜಿ ಗಂಟು ತೂಕ ಎಲ್ಲ ಯಕ್ಷಗಾನಡ್ಲ ಮೈಟ್ ಯಕ್ಷಗಾನಡು ಬೈದಿನ ಉಂಡು ಈ ಇಜ್ಜು ಬಂಡಲ್ ಯಾರು ಪ್ರತಿ ಒಂಜೆಗ್ಲ ಬರ್ಪಿನ ಬರ್ಪುಡೆ ಇತ್ತ ಪಿಲಿ ಬನ್ಪುನ ಏನ ಗೊತ್ತನೆ ತುಳುನಾಡದ ಜಾನಪದ ಶೈಲಿ ಒಂದ್ ನಿಮಿಷ ಅವಕಾಶ ಕೊರ್ಲೆ ಇತ್ತ ತುಳು ಪಿಲಿ ಬನ್ಪುನ ಉಂಡತೆ ಒಂದು ಒಂಥರ ಮಸ್ತ್ ಮೋಕೆ ಮಲ್ಪೇರಿ ಪಿಲಿ ಬನ್ಪುನೆ ಪಿಲಿ ಬನ್ಪುನ ಇಟ್ಟು ಕಲೆಕ್ಷನ್ ವಿಷಯ ಬರ್ನಾಗ ಉಂಡತೆ ಈತ ಕಾಸು ಬನ್ಪುನ ಕಲೆಕ್ಷನ್ ವಿಷಯ ಬರ್ಪೇರು ಪಿಲಿಟ ಈತ ಸಂಪಾದನೆ ಮಲ್ಪೋಲಿ ಸಂಘ ಸಂಸ್ಥೆ ಲಕ್ಕವಲು ಬನ್ಪುನ ವ್ಯಕ್ತಿ ಒರಿ ತೋಜ ಒರಿಯ ತೋಜ ಕೊಡ್ತೀನವೇನು ಅವೇಡು ಬೊಕ್ಕ ಪಿಲಿ ಈತ ಶೈನಾಯಿನ್ ವೇರು ಮಲ್ಪ ರಾಕೇಶ್ ಒಂಜಿ ದುಂಬುದಾನಿ ಪಾಡದು ಮಲ್ಪ ಮರ್ದಿನ ಮುಟ್ಟ 84 ಲಕ್ಷ ರೂಪಾಯಿ ಕಲೆಕ್ಷನ್ ಮಲ್ದೇರು ಒಯ್ಕೋಸ್ಕರ ಒಂದು ಸಂಘ ಸಂಸ್ಥೆಗೋಸ್ಕರ 2019 ರತ್ನ ಮುಟ್ಟಿಗೆ ಇಜ್ಜೇರಿತ ಅವು ಪ್ರಶ್ನೆ ಸೆಕೆಂಡ್ ಅಶೋಕ್ ರಾಜ ಮಂದಿರ ಕಾಸು ಅವು ಅವೇಂ ಗೊತ್ತುಜಿ ಯಾನ್ ಎನ್ನ ಗೊತ್ತಿತ್ತ ಬಗ್ಗೆ ಮಾಡಲ್ಲ ಅಶೋಕ್ ರಾಜ ಮಲ್ಪ ಎಂಕುಲ್ ಪಾಡುವ ಮಾಡೋದಿಲ್ಲ ಗೊತ್ತುಂಟು ಸರ್ ಅದು ನನ್ನ ತಾಸದಗಲ ಕಥೆ ಏನಾಗ್ಬಿಟ್ಟು ಗೊತ್ತದೆ ಹುಡುಗಿಯರ್ನ ರೇಟ್ ಎತ್ತು ಗೊತ್ತುಂಟು ಅದು ತಾಸದಗಲ ಕಥೆ ನನಗೆ ಗೊತ್ತದೆ 15,000 ಮುಟ್ಟುಂಡು ಸರ್ ಯಾನ್ ಅವಳ ತಪ್ಪು ಬಂದ್ಪೂಜೆ ಯಾಕಂದ್ರೆ ದೆತ್ತೊನ್ನ ತಪ್ಪು ಬಂದ್ಪೂಜೆ ಆ ಸಮಯ ಆಯನ ಕೆಲಸ ಸರ್ ಆಯನ ಕೆಲಸ ಬದುಕು ಐತ ಬಗ್ಗೆ ಎಲ್ಲ ಬಂದ್ಪೂಜೆ ಇರುತ್ತೆ ಓಲ್ಲ ಪಲ್ಟಿ ಹಾಕಿದ ಕೆಕ್ಕಿಲ್ ಪೋಲಿ ತಾಸದಗಲ ಬಗ್ಗೆ ಪೇಂಟರ್ನಗಲ ಬಗ್ಗೆ ಏರ್ಲ ಪಾತ್ರ ಇತ್ತ ಮೂಲ ವಿಷಯ ಉಪ್ಪುನು ಅರಿದಾಕದ ಕೂಲಿ ಬೋತಿನಕಲ್ ಸ್ಪೈನಲ್ ಕಾರ್ಡ್ ಬೋತಿನಕಲ್ ಏತೋ ಜಾಕಲ್ ಏರ್ಲ ಕಾಸ್ ಕೊರ್ ಪೂಜೆ ಅದತ್ತೆ ಇತ್ತೇನು ಗೊತ್ತಿಲ್ಲ ಸತ್ಯ ಅವು ಮಾತಾಡ ದುಡ್ಡುಗೋಸ್ಕರನೇ ಪಂಡಿನಾಯಿ ಐತಾತ್ಮಲ್ಲ ಸುಳ್ಳಿಜ್ಜಿ ಒಂಜಿ ವರ್ಷ ಅನ್ಪೆ 2ನೇ ವರ್ಷ ಜಪಾಡ ಅವರು ಲೆಕ್ಕ ಪ್ರಕಾರವಾದ ₹1 ಮಂದಿ ಸರ್ ಪಿಲಿಟ್ ಪ್ರತಿ ವರ್ಷ ಬಂಗಾರ ದೀಪಿನಿ ಎಂಕ್ಲೆ ಕಮೆಂಟ್ ಬರ್ತುಂಡು ಕಾಸು ಚಿಡ ಪಿಲಿ ಜನ ದಯ ಪಂಪೆ ಬಂಡ ಪ್ರತಿ ವರ್ಷ ಉಂಡತೆ ಒಂದು ಬಂಗಾರ ದೀಪಿನಿ ಪಿಲಿ ತಕ್ಲೆಗೆ ಪಡ್ವಾಟಿ ಮಲ್ಪೋನು ಬಿಡ್ಪವನು ವರ್ಷ ಇಡೀ ಕೆಲಸ ಮಾಡ್ತದೆ ಅವು ಅದಕ್ಕ ಕೂಡ ತಾಸೆ ತಕ್ಲೆಗೆ ಅವನು ಮಾಲೆಗಿರ್ಪು ಹೆಂಗೆಲ್ಲ ಮಾಲೆ ಬರ್ತೀನಿ ಮಾಲೆಗಿರ್ಪೋಡು ಆಯ್ತು ಬಂಗಾರ ನಡೋದು ಸುಷ್ಮನ ಮಮ್ಮಿನ ಇತ್ತೆಲ್ಲ ಒಂದಿಜ್ಜಿ ಕೈಟ್ ಒಂದು ಮಂಗಲ ಸೂತ್ರ ಇಜ್ಜಿ ಇತ್ತೆ ಮೊಟ್ಟ ಅವಿನ ಅಡೋದು ಈಜಿನ ಪೋತುನು ಪಿಲಿಟ್ ಕಾಸು ಮಲ್ಪನಕ್ಕೆ ಇರ್ಲಿಜ್ಜಿ ವಿಷಯದ ಕಾರ್ಣಿಕದ ಪಿಲಿ ಇಜ್ಜಿ ಪಿಲಿಟ್ ಕಾರ್ಣಿಕ ಉಂಟು ದಯಪಂಡ ಭಗವಾನ್ ಉಲ್ಲೇತೆ ಆಯಿ ಫುಲ್ ಬೋನ್ ಇಜ್ಜಿ ಆಗಿ ನಿಜ್ಜಿ ಇಜ್ಜಿ ಸರ್ ನಿಜ್ಜಿ ಕೂಲಿಜ್ಜಿ ನಿಜ್ಜಿ ಇಜ್ಜಿ ಆಯನ ಪಿಲಿ ನಲ್ತು ದೀನಿ ಸರಿ ಆತೇಡ ಅವು ಪಿಲಿ ತಂದೆ ಕಾರಣ ಐತರ್ಥ ದಾದ ಪಂಡ ಆಯ್ ಕುಂಬಾರದ್ದು ಸರಿ ಆತಿ ನಂದತ್ತಿ ಕರೆಕ್ಟ್ ಗೊತ್ತಾಂಡೆ ಪಿಲಿಟ್ ಕಾಸು ಮನ್ಪೆ ಅಂತ ಏರಾಡೋರು ಅವರಿಗೆ ಪಂಡಡ ಕ್ಯಾನ್ ಚಾಲೆಂಜ್ ಆಗಿ ಮಂತು ತೋಪ ಓಕೆ ಎಸ್ ಸರ್ ಕುಡಜಿ ಕಾಲರ್ ಇಲ್ಲ ಸರ್ ನಮಸ್ಕಾರ ಸರ್ ನಮಸ್ತೆ ಸರ್ ಎಸ್ ಸರ್ ಪಾತ್ರಲೆ ಪ್ರಜ್ವಲಣ್ಣ ಪಲ್ಲೆ ದಾದವನ್ ಪರ್ ಸರ್ ಇದು ಪ್ರಶ್ನೆ ಬರೋದಂದಿತ್ತೆ ನಮ್ಮ ಇದೊಂದು ಮೊದಲೊಂದು ಲೈವ್ ಒಂದು ಆನ್ಸರ್ ಬಂದಿತ್ತು ಬಂದಾಗ ಹಿಂದೆಲ್ಲ ಬಂದಿತ್ತು ಇದು ಎಂತ ಉಂಡ ಎಂತ ಉಂಡ ಬಂದಾಗ ಒಂದು ನಮ್ಮ ಕಾರ್ ಜನದಲ್ಲಿ ಖುಷಿದು ಅಂಚೆ ಅಪ್ಪ ಮೀಟ್ ಬರ್ತಿನ ವಿಷಯದಲ್ಲಿ ಇರ್ತದೆ ಮೂಲ ಅಲ್ಪಕಾಲ ಈ ರೀತಿ ಮೀಟ್ ಬರ್ತಿರ್ತದೆ ಐದು ಪಕ್ಕ ಒಂದು ಚೇಂಜಸ್ ಅದು ಇದೆ ಉಂಟು 100% ಪ್ರತಿಯೊಂದು ತುಳುನಾಡು ನಮ್ಮ ಕಲ್ಲ ನಂಬುವ ಮರಲ್ಲ ನಂಬುವ
ಸೊ ಈ ಆಚರಣೆಗೆ ನಮ್ಮ ದೈವದ ಒಂದು ಲಿಂಕ್ ಬರಬೇಕು ಸ್ವಲ್ಪ ಲಿಂಕ್ ಆಗುದು ದೇವರ ಲಿಂಕ್ ಆಗುದು ಅಂಚನೆ ಪಿಲಿ ಆವಡು ಐದು ಸಾರ್ಥುಲ ಬರ್ತದೆ ಓಕೆ ಸಾರ್ಥುಲ ದಾಯ ಮೇಟ್ ಬರ್ತದೆ ಸಾರ್ಥುಲ ದಾಯ ಶಾರ್ದೂಲ ಬರೋಡು ಸಿಂಹದಾಯ ಬರೋಡು ಮೇಟ್ ಓಕೆ ಓಕೆ ಮೇಟ್ ಬರ್ರೆ ಚಾನ್ಸ್ ಜಿಂದಗಿ ಪ್ರಶ್ನೆ ಬಂದ ಈ ಹೆಚ್ಚಿನ ಕ್ವಶನ್ ಬರ್ತದೆ ಲೈವ್ అయితే పిలిపాడడానికి వెజ్ తినడా నాన్ వెజ్ తినడా అంతల ఆచరణ అదే ತುಳುನಾಡು ಊರೇ ಆಚರಣೆ వెజ్ నాన్ వెజ్ పక్కకి భేద భావం ఇది ತುಳುನಾಡು ಅಂತ ಕರೆಕ್ಟ್ ಆಹಾರ ಪದ್ಧತಿ ಈ ರಟ್ಟು ಕ್ವಶನ್ ಗೆ ಆನ್ಸರ್ ಮಾಡಬೇಕು ಮೇನ್ ಅದಾವೆ ಮೂಲ ಇದು ಎಂಚ ಬರ್ತದೆ ಐದು ಬಕ್ಕ ಊದು ಇದು ವ್ಯಾಪಾರ ಹೋಗುವ ಪ್ರಕಾರ ಊದು ಏನು ಮುಖ್ಯ ವ್ಯಾಯಾಮ ಚಾಲೆ ಇದಕ್ಕೆ ಎಂತ ಕನೆಕ್ಟ್ ಆಗಿದೆ ಬಗ್ಗೆ ಆ ಮೀಟ್ ಬರ್ತದೆ ಡೈರೆಕ್ಟ್ ಯಾನ್ ಬಂದ್ರೆ ಹೋಗ್ತಾರೆ ಪೂರ ಹೋಗ್ತಾರೆ ಈದ್ ಕೊಡಿ ಅಂತ ಇದೊಂದು ಕರೆಕ್ಟ್ ಆಗಿ ಅದಕ್ಕೆ yes sir thank you ಚಾನ್ಸ್ ಕೊಡ್ಲಿ ಈ ವಿಷಯ ಓಕೆ ಓಕೆ ಯಾವಣ್ಣ ಇಡೀ ಯಾನ್ ಫಸ್ಟ್ ಆಫ್ ಆಲ್ ಊದು ದಾಯ ಪಾಡು ಓಕೆ ಊದು ದಾಲ ಇತ್ತನ ವಿಘ್ನ ಇತ್ತನ ಅವೇನು ಉಂದು ಅನ್ಕೊಂಡು ಓ ದಾಲ ಆವರ ಬಲ್ಲಿ ಪ್ರಾಬ್ಲಮ್ ಆವರ ಬಲ್ಲಿ ಎಂದು ಊಡ್ಬಾರ್ದು ಊದುಡೆ ಪ್ರಾಬ್ಲಮ್ ಆಪಿನ ಒಂಜಿ ಸೆಕೆಂಡ್ ಈ ಉದಯ್ ಮಾಸ್ಟರ್ ಒಂಜಿ ಪಂಪೇರು ಗೊತ್ತಂದೆ ಎನ್ನ ಪ್ರೊಫೆಸರ್ ಆರ್ ಎಲ್ಲರೂ ಬಿಡು ಊದುಡು ದಾಯ ಪಾಡು ಪಂಡ ದುಂಬು ಪ್ಯಾರೆಂಟ್ಸ್ ನಕ್ಲೆ ಮಾತ್ರ ಇನ್ವೈಟ್ ಮಾಡ್ಕೊಂಡು ಪೂರೆಲ್ಲ ಇನ್ವೈಟ್ ಮಾಡ್ತಾರೆ ಇಜ್ಜಿ ದಾಯ ಪಂಡ ಇಂಕಲ ಜೋಕುಲಿಂಚಿ ಪಿಲಿ ಪಾಡೊಂದು ಲೇರಂದ ಅಪ್ಪೆ ನಕ್ಲೆ ಗೊತ್ತುಪೋಡು ಅಮ್ಮೇರ್ ನಕ್ಲೆ ಗೊತ್ತುಪೋಡು ದಾಯ ಪಂಡ ಅಮ್ಮೇರ್ನ ಅಮ್ಮನ ಆಶೀರ್ವಾದ ಇಜ್ಜಂದೆ ಪರ್ಮಿಷನ್ ಇಜ್ಜಂದೆ ಪಿಲಿ ಪಾಡ್ರಿ ಇಜ್ಜಿ ದುಂಬುದ ಕ್ರಮ ಗೊತ್ತಂಡ ಐಕು ಊದು ಪಾಡು ಸೆಕೆಂಡ್ ಆರ್ ಕೇನಿಯರ್ ಶಾರ್ದುಲ್ಲ ಬರೋಡತ್ತ ಹೌದಾಯ ಬರೋದಿಜ್ಜರಿ ದುಂಬು ಒಂಜಿ ಟೈಮ್ ಶಾರ್ದುಲ್ಲ ಪಿಲಿತಲ್ಲ ರಡ್ಡುಲ ಕಾಂಪಿಟೇಷನ್ ಅವೊಂದಿತ್ತು ಡಿಗರ್ಸ್ ಇಂಡಿಯಾ ನೆನಪುಂಡೆ ಶಾರ್ದುಲ ಆತ ರೈಸ್ ಶಾರ್ದುಲ್ಲದ ಡೊಳ್ಳು ಕೊನ್ನಿತ್ತ ಶಾರ್ದುಲ್ಲದ ಪರ ಕಾಂಪಿಟೇಷನ್ ಪಿಲಿತೊಟ್ಟಿಗೆ ಶಾರ್ದುಲ ಮಿನಿ ರೈಸ್ ನೈಟ್ಲ ಮಿನಿ ಬೈದು ಮಾರೆ ಓಕೆ ಸೆಕೆಂಡ್ ಪ್ರಶ್ನೆ ಕೇನಿಯರ್ ಪಿಲಿ ನಾನ್ ವೆಜ್ ತಿನ್ನೋಲಿಯಾ ವೆಜ್ ತಿನ್ನೋಲಿಯಾ ಸರ್ ಯಾನಿರಗೆ ಚಾಲೆಂಜ್ ಬಾರ್ದು ಅಂತ ಇತ್ತೆ ಸ್ವಲ್ಪ 90% ಜನಕ್ಕಲ್ಲಿ ಪರಕೆ ಬಾರ್ದು 10 ಪಾಡು ಸರ್ ಪರಕೆ ಬಾರ್ದು 1% ಜನ ಉಳ್ಳೇರು 99% ಜನ ಉಳ್ಳೇರತ್ತೆ ಅಕಲ್ ಶ್ರದ್ಧೆಡ್ಲ ಪಾಡುವೇರು ಅಂಡ ಅಕಲ್ ಎಂಟರ್ಟೈನ್ಮೆಂಟ್ ಗಳ ಪಾಡುವೇರು ಕಾಂಪಿಟೇಷನ್ ಗಳ ಪಾಡುವೇರು ಐಕ್ ಅಕ್ಲೆ ಪೇಮೆಂಟ್ ಲ ತಿಕ್ಕೊಂಡು ಸೊ ಪೂರೆಲ್ಲ ಅಕಲ್ ನೆಕ್ ಪಾಡು ನತ್ ಯಾನ್ ಪಾಡೋದಿತ್ತೆ ಸರ್ ಯಾನ್ ದೇವರನ್ನ ಏತ ಜನಕ್ಲೆ ಪರಕೆದ ಕ್ರಮ ಗೊತ್ತು ಚಪ್ಪಲ್ ಪಾಡ್ರೆಜ್ಜಿ ವೆಜ್ ದಿಯೋಡು ಅವು ಪೂರ ಯಾನ್ಲ ಬಂತು ಅಂತೆ ಬಾರದಿ ರೇಟ್ ಜೆಪ್ಪೋಡು ಏತೈನ ಪರಕೆ ಮುಗಿಜ್ಜಿ ಬಂಡ ಶಾರದೆ ದೇವರ ನೀರಿಡು ತಿರ್ಗಾನಗ ಐತೊಟ್ಟಿಗೆ ಈ ಜನಲ್ಲ ತಿರ್ಗೋಡು ಪಿಲಿಪಾರ್ದಿನ ತಿರ್ಗದು ಮುರ್ಕುದಾದ ಯಾಕ ಐತ ನೀರ್ ತಲ್ತದು ಪೂನ್ ಇಲ್ಲಡೆ ಪತ್ತದು ನಮ್ಮ ತುಳಸಿ ದೇವರಿಗೆ ದಿಯೋಡು ಅಡೆ ಮುಟ್ಟ ಪರಕೆ ಪೂನ್ ಗೊತ್ತಾಗ್ಲಿ ಪರಕೆಗೆ ಯಾನ್ಲ ಪಾಡ್ದ ಅಂಡ ಪೂರೆಲ್ಲ ಪರಕೆ ಪಾಡ್ ನಾಕ್ಲಿ ಇಜ್ಜೇರು ಸರ್ ಓಕೆ ಓಕೆ ಪರಕೆಗ್ಲ ಪಾಡ್ದಾರಿ ಸರ್ ಯಾನ್ ಕುಡ್ಲಾಡ್ ಪಾಡ್ನಾಗ ಪರಕೆಗೆ ಪಾಡು ಅಂತೀನಿ ಬಟ್ ಯಾನ್ ನೆಟ್ ಡ್ರಿಂಕ್ಸ್ ಮನ್ಪುಜಿ ಸರ್ ಯಾನ್ ಡ್ರಿಂಕ್ಸ್ ಮನ್ಪುನ್ಲೇಜಿ ಪಿಲಿ ಪಾಡ್ದ ಡ್ರಿಂಕ್ಸ್ ಲ ಮನ್ಪುಂತಿಜಿ ದುಮ್ಮೆ ಯಾನ್ ಪರಕೆಗೆ ಪಾಡು ಅಂತೀನಿ ಓಕೆ ಇತ್ತೆ ಪಿಲಿ ಪಾಡ್ದ ಡ್ರಿಂಕ್ಸ್ ಮನ್ಪುಲಿಯಾ ಅತ್ತು ಪಿಲಿ ಪಾಡ್ದ ಅವು ಬ್ಯಾತ ಮಧು ವಂಶದಿನೋಲಿಯಾ ಬರ್ ಮಂಜೆ ಪ್ರಶ್ನೆ ಆರ್ ಕೇಂಡೇರು ಐತ ಬಗ್ಗೆ ಬಂಡ ವೆಜ್ ಉಂಡು ನಾನ್ ವೆಜ್ ಉಂಡು ರೆಡ್ ಆಪ್ಷನ್ ಉಂಡು ಬಕ್ಕ ಪಿಲಿ ದಾಯಕ್ ಸ್ಟಾರ್ಟ್ ಆಂಡ್ ಬಂಡ ಒಂಜಿ ಪಂಡ ಆಪುಜಿ ಸರ್ ಒಂಜಿ ಸೈಡ್ ಪನ್ಪೇರು ಕಾರ್ ಬ್ಯಾನ ಬತ್ತಿನಕ ಬಾಲೆಗೆ ಮಂಗಲ್ ದೇವಿಡ್ ಮಂಗಲ್ ದೇವಿಡ್ ದುಂಬು ಪಿಲಿ ಪಾಡ್ದಿನಕ ಉಳ್ಳೇರು ಸರ್ ಕಾರ್ ಶೆಟ್ಟೆಡ್ 100 ವರ್ಷ ಮಾರ್ಕೆಟ್ ಮುತ್ತಾನೆ ಸರ್ ಬಜಿಲ್ಕೇರಿ ಕಮಲ ಅಕಲಪುರ ಉಂಡು ಐಟ್ ದುಂಬುಲುಂಡು ಸೊ ಒಂಜಿ ರೀಸನ್ ಇಜ್ಜಿ ಯಾನ್ ಓದಿದಿನ ತಿಳಿದಿನ ಬಕ್ಕ ಎಂಕ್ ಎನ್ನ ಸರ್ ನಕಲ್ ಪಂತಿನ ಪ್ರಕಾರ ಬಾಲೆ ಪುಟ್ಟನಗಗೆ ಒಂಜಿ ನೆತ್ತೆರದ ಸ್ಮೆಲ್ ಬರ್ಕೊಂಡ್ಗೆ ದುಮ್ಮನ ಮಾಡ ಕಚ್ಚಾ ಹಿಲ್ಲಿತ್ತೀನಿ ಇಲ್ಲಪುರ ಸಿಮೆಂಟ್ ದತ್ ಅಪ್ಪಗ ಪ್ರಾಣಿಲ್ ಬತ್ತ ತಿಂಡ್ರ ಬಲ್ಲಿ ಬಂದು ಅವು ದೇವರ್ಗ್ ಆರಾಧನೆ ಮಂತೊಂತೀನಿ ಬಕ್ಕ ಅವು ತೂಪಾಡ್ದು ಅಕಲ್ ಪಿಲಿನಾಲ್ ತೊಂದಿತ್ತೀನಿ ಆ ಟೈಮ್ ಸ್ಮೆಲ್ ಬರ್ಪುಜಿ ಅವು ನೆತ್ತೆರ್ದ ಅಂದ್ ಒಂಜಿ ಅವಲ ಒಂಜಿ ರೀಸನ್ ಆದು ಗೊತ್ತಾಂಡೆ ಸೆಕೆಂಡ್ ಯಾನ್ ಕುಡೊಂಜಿ ಎಂಕಲ್ ಮಾಸ್ಟರ್ ಬಂತಿನಾರೆ ದಾದ ಪಂಡ ದುರ್ಗಾದೇವೇರಿ ರಕ್ಕಸೇರನ್ ಕೆರ್ದಾದಾಯಕ ಪಿಲಿಕಲ್ ಪುರ ಬತ್ತು ನಲ್ತದಾಗೆ ಆ ನೆನೆಪುಡುಂಡತ್ತೆ ಜನಕಲ್ ನೆಕ್ಸ್ಟ್ ವರ್ಷ ಎಲ್ಲ ಪಿಲಿತಲಕ ಪಂಡ ಕರಗ್ಪುರಡ್ಲ ಪಿಲಿ ಉಂಡು ಕುಂದಾಪುರಡ್ಲ ಪಿಲಿ ಉಂಡು ಮೇಲ್ಪಾಡ್ನ ಪಿಲಿಲು ಉಂಡು ಒಂದು ಪುಳಿಕಲಿ ಉಂಡು ಒಂದು ಹೊಸಕೋಟೆಡ್ ಪಿಲಿ ಉಂಡು ಕಾಸರಗೋಡು ಮಂಜೇಶ್ವರ ಕುಂಬ್ಳೆ ತಮಿಳ್ನಾಡು ಅವು ಜನಕಲ್ ತೂತಿನ ಸರ್ ಪಿಲಿ ನಲ್ಪು ನೈಕ್ ಮುಕ್ಕಲ್ಲ ಕಾಸ್ಟ್ಯೂಮ್ ಪಂಡ್ ಬಕ್ಕ ಒಂಜಿ ಕಾರ್ ಐಕ್ ಒಂಜಿ ರೀಸನ್ ಪಂಡ್ ರ್ಯಾಪ್ ಗೊತ್ತಾಂಡೆ ಕರೆಕ್ಟ್ ಎಸ್ ಸರ್ ಬರ್ಪೈತೆ ಕುಡಂಜಿ ಕಾಲರ್ ಇಲ್ಲ ಹಲೋ ಸರ್ ನಮಸ್ತೆ ಸರ್ ನಮಸ್ತೆ ಧ್ವನಿ ಕೇಳೋಣ ಸರ್ ಹಲೋ ಸರ್ ನಮಸ್ತೆ ಧ್ವನಿ ಕೇಳ್ತಾ ಇದೆಯಾ ಸರ್ ಓಕೆ ಕರೆ ಕಟ್ ಆಗಿದೆ ಇನ್ನು ಕೊನೆಯದಾಗಿ ಒಂದು ಕರೆ ತೆಗೆದುಕೊಳ್ತೀನಿ ಹಾಗಾಗಿ ಇನ್ನು ಮುಂದಕ್ಕೆ ನಾನು ಸಮಯದ ತುಂಬಾ ಇದೆ ಹಾಗಿದ್ದಾಗ ಕರೆಗಳನ್ನು ತೆಗೆದುಕೊಳ್ತಾ ಇಲ್ಲ ಎಸ್ ಅಲ್ಲ ಸರ್ ಈಗ ವೆಂಕಟೇಶ್ ಸರ್ ಒಂಜಿ ಸರ್ ಬರ್ಬೇಕು ಒಂಜಿ ಆಹಾರ ಪದ್ಧತಿ ಬಗ್ಗೆ ಕೇಂಡೇರು ದಪ್ಪಡ ಅವಲ ಚರ್ಚೆ ಆಹಾರ ಪದ್ಧತಿ ನಮಗೆ ಬಿಡ್ತೀನ ಅಂಡ್ ಆಯ್ತ ವಿಷಯ ವೆಜ್ ತಿನ್ನೋಡು ನಾನ್ ವೆಜ್ ತಿನ್ನೋಡು ಪರ್ಮಂಚಿನ ವಿಚಾರ ದಾದ ಬರ್ಪಡು ಸರ್ ದಪ್ಪಡಾಗ ವೆಜ್ ತಿನ್ನಟ್ಟು ಶುದ್ಧಾಚರಣೆ ತಿನ್ನಟ್ಟು ಮೇಟ್ ಬರ್ಪಡು ಶುದ್ಧಾಚರಣೆ ಇಜ್ಜಂದಕ್ಕೆ ಮೇಟ್ ಬರ್ಪುಜಿ ಸೊ ನಾವೇನು ಪ್ರಶ್ನೆ ಸರಿಯಾದ ಪರ್ಮಂಚಿನ ಪ್ರಶ್ನೆ ಉಂಟು ಎಸ್
ಈ ಆಹಾರ ಪದ್ಧತಿನಿ ಏರೆಗೆ ಏರ್ಲ ದಾಲ ಪಂಡ್ರಗಿಚ್ಚಿ ಓಕೆ ಶ್ರದ್ಧೆ ನಂಬಿಕೆ ಐತ ಬಗ್ಗೆ ಏರೆಗ್ಲ ದಾಲ ಪಂಡ್ರಗಿಚ್ಚಿ ಆ ಶ್ರದ್ಧೆ ನಂಬಿಕೆನ ಲಪ್ಪುಣಂಚಿನ ಮಾಪಣ ಉದಿತೋತು ಏರಡಲ್ಲ ಉಪ್ಪರೆಜ್ಜಿ ಆಚರಣೆ ನಮ್ಮ ಎಂಚಿನ ಮಲ್ತೊಂದು ಪೋಪನ ಏತು ಶ್ರದ್ಧೆಡ್ ಮಲ್ತೊಂದು ಪೋಪನ ಏತು ನಂಬಿಕೆಡ್ ಮಲ್ತೊಂದು ಪೋಪನ ಆತ ನಂಗೆ ದೇವೇರ ಅಥವಾ ಪ್ರಕೃತಿದ ಶಕ್ತಿ ಉಂಡು ಒಂದಿತ್ತಂಡ ಅವು ನಂಗೆ ಖಂಡಿತವಾದ್ಲ ವರದಾನ ಅದು ಬರ್ಕೊಂಡು ಅವೇ ನಮ್ಮ ಇತ್ತೆ ಒಂಜಿ ಒಂದು ನಮ್ಮ ನಾನ್ ವೆಜ್ ತಿಂಡಿ ಬೆಟ್ಟಿಗೆ ನಂಗೆ ಅವರ ಬಲ್ಲಿ ಆಂಡ ಒಂಜಿ ಪದ್ಧತಿಯಿಂದ ಕೆಲವು ಮಾತು ಒಪ್ಪುಂಡು ಕೆಲವು ಪದ್ಧತಿ 10 ಜನ ಸೇರ್ನಾಗ ಊರಿ ಪರ್ದು ಬರ್ತದೆ ಆ ಕಳ್ಳಟ ಒಂಜಿ ಗೊಬ್ಬುದು ಅವೇನು ಹಾಳು ಮಲ್ತದೆ ಅವೇನು ತೂದು ಕುಡೂರಿ ಬರ್ತದೆ ಅವೇನು ಪರ್ದು ಕೊಡ್ಬಿಡಿ 10 ಜನ ಅಂಡ ಒಂಜಿ 10 ಸಾರ್ವಜನಿಕ ಒಂದೇಟು ಒಂಜಿ ಪದ್ಧತಿ ಒಂಜಿ ನಮ್ಮತ್ತ ಟ್ರಾಫಿಕ್ ಉಪ್ಪುಂಡು ಲೆಫ್ಟ್ ಸೈಡ್ ನಮ್ಮ ಪೋಡು ಬಲ ಸೈಡ್ ನಮ್ಮ ಪೋರ ಬಲ್ಲಿ ಲೆಫ್ಟ್ ಸೈಡ್ ಬಲ ಸೈಡ್ ಪೋಂಡ ದಾನ ಹಾಪುಂಡು ಬಂಡ ದಾಲಾಪುಜಿ ದಾದಾಪುಂಡು ಅವೇ ಹಾಪುಂಡು ಅಂಚೆನೆ ಈ ಸಾರ್ವಜನಿಕ ಒಂದು ನಮ್ಮ ಜನಪದ ಕಲೆ ನೆಕ್ ನಮ್ಮ ಬೆಲೆ ಕೊರ್ಪುಂದಿತ್ತಂಡ 10 ಜನ ನಮ್ಮ ಸೇರ್ನಾಗ 10 ಜನ ನಮ್ಮ ಎಂಚ ಉಪ್ಪುಡು ಬಂಪಿನ ನಮ್ಮ ಸೂಟ್ ಅರ್ಥ ಮಲ್ತೊಂಡು ಐಟೆ ಯಾನವು ತಿನ್ಪೆ ಒಂದು ತಿನ್ಪೆ ಐಟ ಅವು ದಾಲ ಐಟೆ ಒಂದು ವಿಷಯನೇ ಬರ್ಪುಜಿ ಐತೆ ಆಯಾಯನ ವಿಷಯ ಆಯ ಮಲ್ಪುಂಡು ಒಂಜಿ ವೇಳೆ ಆತು ಶ್ರದ್ಧೆ ನಂಬಿಕೆ ಇತ್ತಂಡ ಮೇರಿತೆ ಖಾಲಿ ತರಕಾರಿ ತಿನ್ಬೇಕಂದ್ರೆ ಯಾನ ತಿನ್ಪೆ ಅನಿ ಅಂದ ದಿನ ಒಂದಿನಕ್ಕೆ ತಿಂದು ದಾನೆ ಹಾಪುಂಡು ಮಾರ ಐತ ಬಗ್ಗೆ ಕೇನು ಅಂಡಲ್ಲ ಸುಮಾರು ಬಗ್ಗೆ ಆಯ್ಕೆ ಉದಾಹರಣೆ ಕೊರಳಿ ಉಡುಪಿ ಮಠೋಟು ಒಂಜಿ ನೆಲಟು ಉಂಪಿನಿಂದ ಬಂದ್ಬಿಡು ಉಂಟು ಆ ಬಗ್ಗೆ ಪಾತ್ರೆ ಉಂಡಲ್ಲ ಪಾತ್ರೆರುಳಿ ಅವು ಮಾತ್ರ ನಮ್ಮ ಪಾತ್ರೆ ಐತೆ ಅವು ಸಮಯ ಅಕಲಕಲ ಶ್ರದ್ಧೆ ನಂಬಿಕೆ ಮಿತ್ತದ ವಾವು ಅವೇನು ನಂಬಿಕೆನ ಲಪ್ಪುಣಂಚಿನ ಮಾಪನಲ್ಲ ಹೆಂಗ ಗೊತ್ತುಜಿ ಆಂಡ ಪ್ರತಿ ಒಂಜಿ ವಿಚಾರಲ್ಲ ಕೆಲವರು ಸೈಂಟಿಫಿಕ್ ಆದ ಉಪೇರು ಕೆಲವರು ಧಾರ್ಮಿಕನೆಲ್ಲ ಉಪೇರು ಒಂದು ಜನಪದ ಕಲೆ ನಮ್ಮ ನೆಕ್ಸ್ಟ್ ಜನಕುಲೆ ಕೊರ್ನಾಗ ನಮ್ಮ ಬುರ್ದು ಪೋಪ ಈ ಮಣ್ಣನ್ನು ಆ ಪೊರ್ತುಡು ಪೋನಾಗ ಆ ಸಂಸ್ಕೃತಿ ನಮ್ಮ ಪೊರ್ಲುಡು ಕೊರಡು ಆ ಸಂಸ್ಕೃತಿ ಪೊರ್ಲು ಪೋಡು ಆ ಸಂಸ್ಕೃತಿ ನಮ್ಮ ಇಂಚ ನಮ್ಮ ಹಿರಿಯರ ನಕಲೇನು ನಮ್ಮ 11 ಬೈದನ ಅಂಚಿನ ಆಕಲೆಲ್ಲ ನಮ್ಮ ಪೊರ್ಲುಡು ಕೊರಡು ಅವು ಪೊರ್ಲುಡು ಬೊಳೆ ಓಡು ಎಂಕಲು ಮಾತ ಒಂಜಿ ಎಂಕಲ್ ಒಂಜಿ ಯಾನೊಂಜಿ ಒಂಜಿ ವಿಷಯ ಬಣ್ಪಿನಿ ದಾದ ಬಣ್ಣಾಗ ಮಿಥುನ್ ರೈಲ್ ಕುಲೋ ಸಾಧಾರಣ ಮಟ್ಟಕ್ಕೆ ಒರಂಬ ವರ್ಷದ ಪಿರಪ್ಪ ಒಂಜಿ ಪಿಲಿನಲಿಕೆ ಅಂತ ಶುರು ಮಲ್ತೇನೆ ನೆತ್ತ ಉದ್ದೇಶದಾದ ಬಣ್ಣ ಒಂಜಿ ಸಮಯ ಪಿಲಿ ಏಸ ಬರ್ಪಿನಿ ಬಣ್ಣ ದಂಡ ಬಾಕಿಲ್ ಬಾರ್ದು ಮಣಿ ಬಂದು ಮುಕ್ತೇರು ಆಗ್ಲೇ ಕಾಸು ಕೊರಡು ಪಿಲಿ ಏತು ಬಂಗ ಉಂಡು ಬಣ್ಪಿನೇನೆ ಅವು ಮಲ್ತಿನಾಕ್ಲೆ ಮಾತ್ರ ಗೊತ್ತು ಅವೇನು ಬುಲೆಪಾಡು ಪಂಪಿನ ಅಭಿಪ್ರಾಯಡು ಆ ಪಿಲಿನಲಿಕೆಯನ್ನು ಪಂಡ ಒಂಜಿ ಪ್ರತಿಷ್ಠಾನ ಶುರು ಮಲ್ತದೆ ಒರಂಬ ವರ್ಷ ಮರಾಣಿ ಒರಂಬ ವರ್ಷ ಬಾರಿ ಗ್ರ್ಯಾಂಡ್ ಆದ ಬಾರಿ ಖರ್ಚು ಮಲ್ತದೆ ಬಾರಿ ಕಷ್ಟಪಟ್ಟು ಮಾತಿರ ನೆಲೆಪಡೋದು ಪಿಲಿ ಪಂಡ ದಾದಾನ್ ಪಂಪಿನ ಪ್ರಪಂಚ ಮುಖಕ್ಕೆ ತೋರಿಪಾತು ಕೊರಿಯರು ಅವೇನು ಅಂದಂದು ಒಪ್ಪಿದು ಮಾತಿರಲ್ಲ ಬೇತೆ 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 ನಮ್ಮ ನಡೆ ಶುರು ಮಲ್ತೇವೆ ಈ ಪಿಲಿಗೆ ಒಂದು ಎಡ್ಡೆ ವೇದಿಕೆ ತಿಕ್ಕಂಡು ಈ ವೇದಿಕೆ ತಿಕ್ಕನಾಗ ಅವೇನು ನಮ್ಮ ದುರ್ಬಳಕೆ ಮಲ್ಪಂದೆ ಸದುಪಯೋಗ ಮಲ್ಪಡವೇನು ಇಂಚಿನ ಮಾತ ಕೆಲವು ಮಾತ ಇತ್ತಂಡ ಅವೇನು ಅಕುಲಕುಲೆ ಹೈಕ್ಬೋರ್ಡ್ ವ್ಯವಸ್ಥೆ ಮಲ್ಪೋಡು ಉತ್ತರ ಮೂಲಂಡಿ ಪನ್ನೆಟ್ಟೆ ಖಂಡಿತ ದಯಪಣ್ಣ ಅವು ಇಂಚಿನ ಚರ್ಚೆ ಬರ್ರೆ ಬಲ್ಲಿ ನಾನು ದಯಪಣ್ಣ ಜನಕುಲೆ ಅಜ್ಞಾನ ಜನಕುಲೆ ಅಜ್ಞಾನ ಬತ್ತಂಡ ಮೇರ್ ಬಣ್ಣ ಲೆಕ್ಕನೆ ಒಂಜಿ ಬಾಲೆನ್ ಕೊರಿಯರ್ ಅಗ್ಗಿ ತಿನ್ಪೇನ ಅಂತ ಬಂದ್ಬಿಡ ಭಾವನೆ ಬರ್ಬೋದು ಮೇರ್ ಬಣ್ಣ ಪೇರು ಇಜ್ಜಿ ಬಣ್ಣದಂಡ ಅಪ್ಪಂಡ ಆಯನ ಎಂಕುಲ್ ಮೀಟ್ ಬರ್ರೆ ಬಂತಂಡ ಅವನ್ ಪೇರು ಬೊಕೆ ಆಯೋಜಕರ ಲೈನ್ ಎಂತು ಸ್ಪರ್ಧೆನ ಉಂತಾವರ್ಲಯ್ಯಾವ ಅವು ಅಡೆಗೆ ಉಂತಾರ್ಲಯ್ಯಾವ ಏತು ಮಿತ್ತು ಬೋಪುಡ ಆತೆ ವರ ಇತ್ತೆ ಸರ್ವನ್ ಲೆಕ್ಕ ಏನ ಸರ್ವನ್ ಲೆಕ್ಕ ಇತ್ತೆ ಸರ್ವನ್ ಲೆಕ್ಕ ಇಂದೇನು ಅಡೆಗೆ ಉಂತಾವೋಡು ಅವೇನು ದುಂಪ ತೊಂಪರು ನಿಜವಾದ ಕರೆಕ್ಟ್ ಆಯ್ನ ಪಾತ್ರ ದೇಗ ಬಂದಾಗ ನಮ್ಮ ದುಂಬುದ ಜನರೇಷನ್ಗೆ ಎಡ್ಡೆ ಮೆಸೇಜಿನ ಕೊರೋಡು ಹೌ ಅವನ ಹಾಳು ಮೆಸೇಜ್ ಕೊರ್ರೆ ಬಲ್ಲಿ ತುಲೆ ನಂಬಿಕೆ ಪಿಲಿ ಬರ್ಪಿನ ಬರಂದೆ ಕುಲುನ ಇತೇನ ಮೇಟಿ ಪಿಲಿ ಬತ್ತನ ಬಂದೇನೆ ಪಿಲಿ ಬೈದನ್ನ ಏನ ಬೈದನ್ನ ದೈವ ಬೈದನ್ನ ದೇವರ ಬೈದನ್ನ ಅವು ಮೇರೆಗೆ ಇರೇಗ ಸಾಧ್ಯ ಅವು ಮೇರೆಗೆ ಅವು ಎಂಕ ಮಾತ್ರ ಗೊತ್ತು ಅವು ಅರೆಗೆ ಸತ್ಯ ಎರಡು ಮಾತ್ರ ಕುಡ್ಲಡಿ ಈ ಸಲ ಬೈದಿನತೆ ಅತಟ್ಲಡಿ ಈ ಸಲ ಅತಟ್ ಒಳ್ಳೆ ಬರಡು ಯಾರು ಕುಡ್ಲ ಉಡುಪಿನ ಹೊರತೇನ್ ತೋಡು ಇತ ಪಾಠ ಏನು ಗೊತ್ತಿಲ್ಲ ಇತ ಎಂತ ಪಾಡ್ರೆ ಎಲ್ಲೆಲ್ಲ ಮಿನಿ ಕುಡ್ಲಡಿ ಜಾಸ್ತಿ ಆಡ ಸರ್ ಅವು ಅಕಲೆಗೆ ಸಂಬಂಧಪಟ್ಟಿತ ಸಂಬಂಧ ಅಕಲೆ ಮುಟ್ಟ ಕುಡ್ಲಡಿತ್ತೆಜಿ ಸರ್ ಅವು ಅಕಲೆ ಸಂಬಂಧ ಪೂರ ಕುಡ್ಲದ ಅಕಲೆ ತಪ್ಪು ಸರ್ ಅಕ್ಲಿಗೆ ಸಂಬಂಧಪಟ್ಟ ಅತಟ ಅಪ್ಪನ ಏನು ಗೊತ್ತಿದೆ ಆ ಪಿಲಿ ವಿಷಯ ಏನು ಗೊತ್ತುಂಡೆ ಯಾನ ಈ ಪಾತ್ರ ದೇವ ಬನ್ನೆ ಬನ್ನ ಈ ಪಿಲಿ ಪಾಡ್ನಾಗ ಸಂಬಂಧಪಟ್ಟಿನ ಪಿಲಿ ಪಾಡ್ಪವನಾಗಲಿ ಪಿಲಿ ಪಾಡ್ಪವನಾಗಲಿ ಏನು ಗೊತ್ತುಂಡೆ ಸ್ಟಾರ್ಟ್ ಆತನತೆ ಯಾನ್ಲ ಪಿಲಿ ಪಾಡ್ದೆ ಸರ್ ಅವು ಏನೇ ಗೊತ್ತುಂಡೆ ಇತ್ತೆ ಬರ್ಪುಂಡ ಈ ಪಿಲಿ ಪಾಡಾಗಿ ಇರೆ ಗೊತ್ತಾಪುಡೆ ಲೈಟ್ ಬರ್ಪುಂಡ ಗೊತ್ತಾಪುಡೆ ಕನ್ನಡ ಬೇರೆಲ್ಲ ಗೊತ್ತಾಪುಡೆ ಪಿಲಿ ಪಾಡ್ ನಾತ ಓಲಿ ಈ ಸಲ ಕುಡ್ಲಾಡ್ ಬೈದನತೆ ಅಲ್ಪಲ ಯಾನ್ ಪಿಲಿ ಪಾಡ್ದೆ ಒಂಜಿ ಜಾಗೆಡತ್ತೆ ಅಲ್ಪಲ ಬೈದ್ ಇನ್ಸೈಡ್ ಉನ್ನತೆ ಶಾಲೆಡ್ಲ ಯಾನ್ ಉತ್ತುದಿನಾಯ್ ಯಾನ್ ಟೀಮ್ ದ ಪುದರು ಎರ್ನೆಲ ದೆಪ್ಪೊಂದಿಜ್ಜೆ ಆ ಜಾಗೆಡ್ಲ ಯಾನ್ ಪಿಲಿಕ ರಂಗ್ ಉಂತಿದ್ನಾಯ್ ಎಂಕ್ಲೆ ಬರ್ಪುಜಿ ಎಂಕಲ ಒಂಜರ ಸಾರ ಜನಕಲು ಎಂಕಲ ಇಲ್ಲಡ್ ಪಿಲಿ ಪಾಡ್ನೆ ಅಕ್ಲೆಗೆ ಬರ್ಪುಜಿ
ಕಾಲಿ ಇಂಚಿಡ್ ದಾಯಗೆ ಬರ್ತೀನಿ ಬಕ್ಕ ಒಂದು ಪರ್ಟಿಕ್ಯುಲರ್ ಟೀಮ್ ದಕ್ಲಿಗೆ ದಾಯಗೆ ಬರ್ತೀನಿ ಓಕೆ ಹೊಸತೇನು ದಾಯಗೆ ನಿಖಲ್ ತೋಡಿಯಾರು ಕುಡ್ಲಾಗ ಬರ್ತದೆ ಓಕೆ ಓಕೆ ಎನ್ನ ಪ್ರಶ್ನೆ ಉಡುಪಿ ಕುಡ್ಲ ಅಂತ ಪನ್ಪಿನತ್ ಕರೆಕ್ಟ್ ಗೊತ್ತಾನೆ ಸರ್ ಎಲ್ಲ ಸೂಪರ್ ಸರ್ ರಡ್ ಅಂಚ ತೂಪಿನಾಡ್ ಅಶೋಕ್ ರಾಜ್ ಇರುಂಡತೆ ಉಡುಪಿಡ್ ಬರ್ತದೆ ಕುಡ್ಲಾಡ್ ವಿನ್ ಆದ ಪೋತೆ ಐತರ್ಥ ರಡ್ ಟೀಮ್ ಲ ಸಮ ಉಂಡು ಕರೆಕ್ಟ್ ಗೊತ್ತಾನೆ ನಾನು ಉಡುಪಿದ ಟೀಮ್ ಉಡುಪಿ ಮ್ಯಾಂಗ್ಳೂರ್ ಕುಂದಾಪುರ ಈ ವರ್ಷ ಬಕ್ಕ ಒಂಜಿಕೇನು ಟೀಮ್ ದಕ್ಕಲ್ ದಾಯಕ್ ಪಾಡುವರು ಆ ವಿಡಿಯೋ ಮಿಟ್ ಬರ್ತೀನಿ ದುಂಬು ದಕ್ಕಲ್ ದಾದ ಮಂತು ಅಂತೇಳಿ ಗೊತ್ತುಂಡೆ ಎರೆಗಾಂಡ ಲಂಚಮಿನಿ ಆಕಸ್ಮಿಕ ಆಂಡ ಅವ್ ಮೆಂಟಲ್ ಡಿಸಾರ್ಡರ್ ಮುಂದ ಆಂಡ ಅಕ್ಲೈಕ್ ಪ್ರಶ್ನೆ ನಾಡದು ಅವೇನು ಉಂಟ ಒಂದಿತ್ತೇರು ನೆಕ್ಸ್ಟ್ ವರ್ಷ ಆಡ್ದು ಕಂಟಿನ್ಯೂ ಇಜ್ಜಿ ನೆಟ್ ಜಾಸ್ತಿ ಹ್ಯಾಪಿನತೆ ಸರ್ ಒರಿಯಾಗಿ ಬರೋದಿತ್ತೇರು ಇತ್ತ 5 ಜನ ಕಾಂಡು ಅವೇ ಟೀಮ್ 10 ಜನಕ್ಲೆ ಕಾಪುಂಡು ಎಲ್ಲ ಒಂಜಿ ಅಂಚ ಆಂಡು ಬರ ಅವನು ಉಂತಾವಡ ಐಕ ಉನ್ನ ನಾಡೋಡತ ದುಂಬು ಒಂಜಿ ಅಂಚ ಆಂಡಿತ್ತು ಮನಗ ಬಹುಶಃ ಸರ್ ಅವೆಲ್ಲ ಅಡೆಗೆ ಎಂಚ ಉಂತ ಒಂದಿತ್ತೇರು ಹಿರಿಯಕ್ಕೆ ಅವೇ ಆ ಪೊರ್ತುಡು ಒಂಜಿ ಮುಖ್ಯಸ್ಥೇನ್ ಪನ್ಪಿನ ಆತ ಬೆಲೆ ಎಲ್ಲ ಇತ್ತಂಡು ಆ ಗುರ್ಕಾರಗ ಆತ ತಾಕತ್ತಲ್ಲ ಕಮಾಂಡಿಂಗ್ ಪವರ್ ಇತ್ತಂಡು ಇನಿಗೆ ಆ ಕಮಾಂಡಿಂಗ್ ಪವರ್ ಇವನ್ ಎತ್ ಮೊಲ್ಲ ಒಂಜಿ MD-ಗಳ ಬಾರಿ ಬಂಗುಡ ಪೋರ್ದು ಬೇರೆ ದಕ್ಲಿ ಪೋರ್ದೆ ಬತ್ತೇನು ಆನಿರ್ದವ್ರ ಇನ್ನಿದ ಜನರೇಷನ್ ಅಂಚೊಂಡು ಇನ್ನಿದ ಯುಗ ಅಂಚೊಂಡು ಅಂಡ್ ಅವೇರ್ನ ಇತ್ತೇನಂದೇನ ನಮ್ಮ ಅಂದು ಮಲ್ಪ ಸೊಲ್ಯೂಷನ್ ಇಂಚೆ ಉಂಡತೆ ಎಂಕಲ ಟೀಮ್ ಉಂಡ ಅಲ್ಲದೆ ಮುಖಲ್ನ ಕಮಾಂಡಿಂಗ್ ಪವರ್ ಉಂಡು ಎಂಕಲ ಸೊಲ್ಯೂಷನ್ ಬೋಡತೆ ಇಂಚೆ ದಾಯಕ್ ಬೈದ ನಮ್ಮ ಸೊಲ್ಯೂಷನ್ ಗತೆ ಎಂಕಲ ದಾಯಕ್ ಬರೋಂದು ಇಂಚಿ ಸಿಂಪಲ್ ಅಶೋಕ್ ರಾಜರ್ ಫಸ್ಟ್ ಗೆ ಬಂಪೆ ಪುಲಿತ ಅಡರ್ ಉಂಡು ಟಿನ್ನರ್ ಉಂಡು ಮೈಟ್ ಬರ್ಪನಕ್ಲೆ ಯಾನ್ ಬುಡ್ದು ದೆಪ್ಪೆ ಎಂಕಲ ಹುಡುಗಿಯರ ನಕಲ್ ದೆಪ್ಪೆ ಐಟ್ ಬಕ್ಕ ಬರ್ಪು ಜತ ಅವು ಕಮಾಂಡಿಂಗ್ ಪವರ್ ಸರ್ ಗೊತ್ತಾಂಡಿ ಎರೆಗಾಂಡಲ್ಲ ಮೈಟ್ ಬರ್ಪುನ ಅಂಚ ಮಂತೆರಡ ಓಕೆ ಅವು ಅರ್ನ ಸ್ಟೈಲ್ ಸುಷ್ಮಾಲ್ ಅಂಚೆನೆ ಮಂತೀರಿ ಅನ್ನ ಬಡಿದು ಪೋಯರ್ ದಾದಮ ಬೈದನ ಮೈಟ್ ಮರ್ಯಾದೆ ಕೊರ್ಪುಂಡು ನಿಕ್ ಕಾಸು ಪೂರ ಪ್ರತಿಯೊಂಜಿ ವೈಕ್ಲ ಕಮ್ಮಿ ಇಜ್ಜಿ ತಿನ್ಪುನೆ ಪತ್ತುನೆ ವೆಜ್ ಉಂಡು ನಾನ್ ವೆಜ್ ಉಂಡು ಎಂಕಲೆಟ್ ನೆಕ್ ವೃತ್ತತ ಪಿಲಿಕ್ಲು ಉಂಡು ಪೂರ ಉಂಡು ಗೊತ್ತಾಂಡೆ ವೈಕ್ಲ ಕಮ್ಮಿ ಮಂದಿಜ ಬರ್ರೆ ಬಲ್ಲಿ ನೆಕ್ಸ್ಟ್ ಕಾಂಡೆನೆ ಬೈಜಿ ಈತ ವರ್ಷ 1,500 ಜನಕ್ಲೇನ ಅಂಚ ಉಂತದೆ ಅವು ಒಂಜಿ ಪ್ರಶ್ನೆ ಕುಡಂಜಿ ಜಾಗೆಡ್ ಇತ್ತ ಬ್ಯಾತೆ ಸ್ವಲ್ಪ ಪೂರ ಓಲ ಆಂಡ ಅವೇನು ಅಪಶಕುನ ಪನ್ಪಿನ್ ಸರ್ ಎರೆಗಾಂಡಲ ಎಡ್ಡೆ ಕಾರ್ಯಕ್ರಮ ಮಾಡ ಮೇಯ್ಟ್ ಬತ್ತನ ಅವೇನು ಅಪಶಕುನ ಅಂತ ಈರಿಗ್ಯಾನು ಡಾಕ್ಟರ್ ಅರುಣ್ ಉಲ್ಲರ್ ದೈವಾರಾಧನೆ ಡಾರ್ PhD ಮಂದಿನಾರ್ ಭಗವತಿ ಆರಾಧನೆ ಆರ್ ಬರೆ ಪೇರು ಗೊತ್ತಾನೆ ಆರ್ ನೆಕ್ ಖಂಡಿಸ ಒಂದುಲ್ಲೇರು PhD ಮಂದಿನಾರ್ ಸರ್ ಭಗವತಿ ಆರಾಧನೆ ಆರ್ ಖಂಡಿಸ ಒಂದುಲ್ಲೇರು ಆರ್ ದಾದ ಪನ್ಪೇರು ಒಂದು ಓ ಅಂಡಲ ಅಂಚ ಮೇಯ್ಟ್ ವಿನಿ ಬತ್ತುಂಡ ಎಡ್ಡೆ ಪ್ರೋಗ್ರಾಮ್ಡ್ ಐತ್ ಅರ್ಥದಾದ ಪಂಡ ಅವು ಅಪಶಕುನ ಆಂಡ ಮುಗುಲ್ ಅಪಶಕುನನ್ ಶೋಕುಡ್ ಶಕುನ ಅಂತೊಂದು ವಿಡಿಯೋ ದೆತ್ತದು ಪಾಡು ಸೋಷಿಯಲ್ ಮೀಡಿಯಾಡ್ ಅಕಲ ಪೇಜ್ದ ಲೋಗೋ ಪಾಡೊಂದುಲ್ಲೇರು ಒಡೆಗೆ ಪೋವೊಂದುಲ್ಲ ಲೈಕ್ಸ್ಗೋಸ್ಕರ ಮೇಯ್ಟ್ ಬರ್ಪ ಅವು ಅಂಚ ತೋಜುಂಡು ಸರ್ ಜನಕ್ಲೆಗೆ 100% ಪಾತರೆಡ್ಡ ಮೇರ್ ಬಂದೊಂದು ಪಾತರೆ ಒಂಜಿ ಇತ್ತೆ ಒಂಜಿ 20 ವರ್ಷ ಪಿರಿಯಡ್ ಮೀಡಿಯಾ ಓಲೆತ್ತಿ ಜತ ಅದಗಲ ಬರೋಂದು ಇತ್ತಂಡಿ ಅದಗಲ ಬರೋಂದು ಇತ್ತು ಬಕ್ಕ ಏನ ಗೊತ್ತ ಎಂಕಲ ಅವು ಬೇಲೆ ಹೋಪುಜ ಉಂತವನ ಬೇಲೆ ಹೋಪುಜ ಅವು ಬರ್ಪಿನ ಧರ್ಮ ಎಂಕಲಗ ಅಗತ್ಯ ಎಂಕಲ ಬೇರೆ ಗೊತ್ತುಂಡ ಎಂಕಲ್ ಕಾಸು ಕೊರ್ದು ಪಿಲಿ ಪಾಡ್ಪವನಾಗ್ಲತ್ತು ಎಂಕಲ ಸಂಸ್ಥೆಗೋಸ್ಕರ ಪಾಡ್ನು ಸರ್ ಬತ್ತೆಡ ಆಯಾಗುಂಡ ತಾಯಾಗೆ ಎಂಕಲ್ ಒಂಜಿ ಗಿಫ್ಟ್ ಬಂದು ಒಂಜಿ ಎಲ್ಲಿ ಇಂದು ಕೊರಪ ಇಂಚಿನ ಮೆಮೊಂಟೋ ಕೊರಪ ಐತ ಒಟ್ಟು ಒಂಜಿ 500 ರೂಪಾಯಿ ಲಂಚ್ ಎಕ್ಸ್ಪೆಕ್ಟ್ ಗಂಜಿ ಉಂಡತೆ ಪಿಲಿ ತಂದಕಲ್ಲ ಇಲ್ಲ ಗಂಜಿ ಹಾಪಿನಿ ಗೊತ್ತಾಂಡೆ ಏತೋ ಜನಕಲ್ ಪಿಲಿ ನಂಬುದು ಎಂಕಲ್ ಟೀಮ್ ಉಡ್ ದಕ್ಕಲು ಉಲ್ಲೇರಿ ಅಕಲ್ ಇಲ್ಲ ಅಕ್ಲೆ ಕಾಸು ಕೊಡ್ತಿಡ್ ಅಕ್ಲೆ 1 ರೂಪಾಯಿ ಇಜ್ಜಿ ಸರ್ ಪಂಡೆ ಸೊಲ್ಯೂಷನ್ ಕೊಡ್ತೇನೆ ಹಿರಿಯಾಕಲ್ ಎಂಚ ಮಂತೇನೆ ಅವು ಒಂಜಿ ಪಾತ್ರ ಮುಗಿತು ಬಿಡ್ತಾರೆ ಅವನಿ ವಿಡಿಯೋ ನಿಕಲ್ ಪಾಡ್ದಿತ್ತಾರೆ ಬೈನಾಗ ಎಂಚ ಬನಾಗ ಅವಳು ಡ್ರೆಸ್ ಡುಪ್ಪುನಾಗ ಅಕ್ಲೆಗ್ ಮೇಯ್ಟ್ ಬರ್ಪಿಲ್ಲ ಆದಿತ್ತನ ಸೊ ಆ ಸಂದರ್ಭ ಅಕ್ಲೆ ನಾವು ವಿಡಿಯೋ ಮಲ್ತೊಂದು ಉಪ್ಪುನಾಗ ಅಗತ್ಯ ಉಂಟಾ ಜವನೇರಿಗೆ ಒಂದು ವಿಡಿಯೋ ಮಲ್ತೊಂದು ಅಗತ್ಯ ಉಂಟಾ ಅವು ವಿಡಿಯೋ ಬೋರ್ಡ್ ಇತ್ರ ಒಂಜಿ ಪ್ರಶ್ನೆ ಸರ್ ಬೊಕ ಆ ಜವನೇರನ್ ತೂವೊಂದು ಉಪ್ಪುನಾಗ ಎಲ್ಲ ವಿಡಿಯೋ ಪಾಡು ನೈ ಮುಸ್ಲಿಂ ಸರ್ ಎಲ್ಲ ಸೊಸೈಟಿ ಒಂದು ದಾದ ಮೆಸೇಜ್ ಪೋಪನ್ ಯಾನ್ ಓಲ ಭೇದ ಭಾವ ಮತ್ತೊಂದು ಓಕೆ ಸರ್ ಆ ವಿಡಿಯೋ ಪಾಡು ನಾ ನಾ ಪುದರ್ಪ ನೋಡ್ಯಾನೆ ಬೊಡ್ಚಿ ಪುದರ್ಪನ್ ಪೂಜೆ ಎಂಕಲೆಟ್ ಮುಸ್ಲಿಂ ದಕ್ಕಲ ಪಿಲಿ ಪಾಡ್ದೇರಿ ಭಕ್ತಿಡ್ ಕ್ರಿಶ್ಚಿಯನ್ ದಕ್ಕಲ ಪಾಡ್ದೇರಿ ವಿಷಯ ಅವತ್ತು ಆಯ್ ಲೈಕ್ಸ್ ಗೋಸ್ಕರ ವಿಡಿಯೋ ಪಾಡೊಂದು ಎಂಕಲ್ ಮಸ್ಸಲ ಪಂಡ ಉಂತಲ ಒಂದು ಬ್ಯಾತೆ ಆಂಗಲ್ ಪೋಪುಂಡು ಆ ಜನ ವಿಡಿಯೋ ಪಾಡ್ನ ಜನತ ಇರೆ ಕಡಪುರ್ದಲೆ ತುಲೆ
ఓకే అయితే ఓడే పోము. మెయిట్ వరకు నాకు అక్కడ ఫేస్ లో తోజు ರಿವೀಲ್ ಆಪುನ್ ಸರ್ ಐಟ್ ಅಕಲು ಕಾಲೇಜ್ ಕಲ್ತುಂದುಲ್ಲೇರ ಅತ್ರ ಬೇತೆ ಅಕಲ ವೈಯಕ್ತಿಕ ಜೀವನ ನಡುಪನಾಗ ಆ ಒಂಜಿ ಮೇಟ್ ಬರ್ಪುನ ಉನ್ನಾಗ ದುಂಬುಡು ದಿನ ನಮ್ಮೇಟೆ ಒಂಜಿ ಮೇಟ್ ಬರ್ಪುನ ವಿಚಾರ ನಮ್ಮ ಬೇತೆ ವೇಟ್ ತೂಪ ಅಂದೆ ದಾಲ ಸಮಸ್ಯೆ ಇತ್ತಿನ ಅಪ್ಪಗ ಬರ್ಪುನ ಒಂಜನ ವಿಚಾರ ಸೊ ಮೇಟ್ ಬರ್ಪುನ ವಿಚಾರ ಅವಲ ಒಂದು ಇತ್ತಿನ ಮೂಲ ದೈವದ ಕಲದ ವಿಚಾರದ ಆದ ಬಂದ ಪ್ರಶ್ನೆ ಎಲ್ಲ ಕುಡೊಂದ್ಸಲ ಬರ್ಪುನು ಪದೇ ಪದೇ ಕಾಡು ನಾವು ಒಂಜಿ ವಿಚಾರ ಆಗಿ ಆ ಮೇಟ್ ಬರ್ಪುನ ವಿಚಾರ ಆಗಿ ಅವು ಏತ್ ಸರಿ ಪನಗ ಆತ ಶೂಟ್ ಮಲ್ತದ ಅವೇನು ವೈರಲ್ ಮಲ್ತದ ಐಟ್ ಒಂದು ಮಲ್ಪನಂಚಿನ ಏತ್ ಸರಿ ಬಂದ ವಿಚಾರ ಬರ್ಪುಂಡು ಸರ್ ಅವು ಸರಿಯೇ ದಾಗಿ ಆಪಗನೆ ಅವೇನು ಕಡಿಮೆ ಮಲ್ತದ ಅವಲೇ ಉಂತ ಅವಲೇತೆ ಏನಾಗುತ್ತದೆ ಇತ್ತ ಉಂತ ಒಲಿ ಬಂದು ಯಾರು ಪನವಲಿ ಈರು ಪನವಲಿ ನಾವು ಮೂಲ ಕುಲ್ದು ಪನವಲಿ ಈ ಶೂಟಿಂಗ್ ಮಲ್ಪುನೆ ಉಪ್ಪಿ ಇತ್ತ ಕ್ಯಾಮರಾ ತೊಂಬರ್ಪಿ ಅಲ್ಪ ಆ ಮಲ್ಪನಗ ಉಂತ ಬರ ಕ್ಯಾಮರಾ ಶೂಟ್ ಮಲ್ಪೋಚು ಪನ ಪಣ್ಣನ್ ಪನ್ನಂಡ ಅಲ್ಲೊಂಜಿ ಗಲಾಟೆ ಲಕದಾಪು ಮಾರಿ ಪೂಜೆ ಕ್ಯಾಮರಾ ಎಲ್ಲ ತೆಪ್ಪರ ಫಸ್ಟಿಗೆ ಬಂಪೇರು ಏನೆಲ್ಲ ರೆಕಾರ್ಡಿಂಗ್ ಮಲ್ಪರ ಇಜ್ಜಿ ಅಲ್ಪ ಓ ಕಡ್ಪೇರ ನ್ಯಾಲ್ ಪನ್ಪುಜಿ ಕುಂಬಳಕಾಯಿ ಎಲ್ಲ ಕಡ್ಪೇರು ಮಾರಿ ಪೂಜೆ ತಾನೆ ಕ್ಯಾಮರಾ ತೆಪ್ಪುಜೇರಿ ಇತ್ತೆ ದೈವ ರಕ್ಷಣೆ ವೇದಿಕೆ ಲೆಕ್ಕ ದಾದ ಪನದುಲೆ ದಯಮಂತೆ ದೈವದ ವಿಡಿಯೋ ತೆಪ್ಪೋಚಿ ಪನದುಲೆ ಮುಕಲ್ಲ ದೋಸ್ತಿ ನಕಲೆ ಮಲ್ಪೇರತ ಸರ್ ಶೂಟಿಂಗ್ ಮಲ್ಪೇರತ ಏರ್ ಮಲ್ಪೇರತ ಅಕಲ ದೋಸ್ತಿ ನಕಲೆ ಪಾಡುನ್ ಸರ್ ಅಕಲ ಪುಗೆಲ್ ಕೈ ಪಾಡ್ದೆ ಫೋಟೋ ಕಡ್ಪುರುವೆ ದೈವ ದೇವರ ಏರ್ ಶೂಟಿಂಗ್ ಮನ್ಪರೆ ಬಲ್ಲಿ ಅಂತ ಪನ್ಪೇರು ಶೂಟಿಂಗ್ ಮನ್ಪುನ ಎಂಚ ಮೇಕೈ ಪಾಡ್ದು ಅಕಲೊಟ್ಟಿಗೆನೆ ಪೋಪಿನಾಯ್ ಶೂಟಿಂಗ್ ಮನ್ಪುನಾಯ್ ಗೊತ್ತಾಂಡೆ ಕ್ಯಾಮರಾ ಕೊಡ್ದು ಲೈಟ್ಸ್ ಕ್ಯಾಮರಾ ಆಕ್ಷನ್ ಸರ್ ಯಾನಿಗೆ ವಿಡಿಯೋ ಕಡ್ಪುರುವೆ ಸರ್ ದೋಸ್ತಿ ಶೂಟಿಂಗ್ ಮನ್ಪುನಾಯ್ ಒಂಜಿ ವೆಯ್ಟ್ ಒಂಜಿ ಇತ್ತ ಯಾ ನಾವು ಈ ವಿಚಾರ ಪನ್ನಗ ಇತ್ತ ವಿಡಿಯೋ ಮಲ್ತೊಂದುಲೇರ್ ಪನ್ನಗ ವಿಡಿಯೋ ಮಲ್ಪೊಡ್ಚಿ ಪನ್ನಗ ಗಲಾಟೆಗೆ ಆಸ್ಪದ ಆಪುನು ಮನ್ಪಾರ ಖಂಡಿತವಾದ್ಲ ಇಂತ ತೂತಾವೆ ವೆಯ್ಟ್ ಸರ್ ದಾಯ್ ಪನ್ನಗ ಅಡೆ ಬರ್ಪುನ ಹುಡುಗಿಯರು ದಾಯ್ ಬರ್ಪೇರು ನಮ್ಮ ಒಂಜಿ ಪಿಲಿತ ಊದು ಪಾಡ್ನಡೆಗೆ ನಮ್ಮ ಒಂಜಿ ಧಾರ್ಮಿಕ ಆಚರಣೆ ನಂಬಿಕೆ ದೀದ್ ಬರ್ಪೇರು ನಿಕ್ಕುಲು ಹಿರಿಯ ಕುಲ್ಲರ್ ನಿಕ್ಕುಲು ಆತ ಶ್ರದ್ಧಾ ಭಕ್ತಿ ಅವೇನು ಮಲ್ತೊಂದುಲ್ಲ ಆಚರಣೆ ಅಪಗ ನಿಕ್ಕುಲು ಅವೇನು ಮೊಬೈಲ್ ವಿಡಿಯೋ ಮಲ್ಪೋಚಿ ಪನ್ನಗ ಮಲ್ಪೋಚಿ ಪನ್ನಗ ಆ ಪಾತ್ರಕ್ಕೆ ಏನಾಗ್ತದೆ ವ್ಯವಧಾನ ಉಪ್ಪುಜಿ ಹಾಕ್ಲೆಗೆ ಪನ್ಪುಡು ಸರ್ ಪನ್ಪುಡು ವ್ಯವಧಾನ ಉಪ್ಪುಜಿ ಹಾಕ್ಲೆಗೆ ಉಂಡಾತೆ ಉಪ್ಪೊಡದೆ ದೇಪಡ ಆಯ್ ನಮ್ಮ ಇಂದೇನು ನಂಬುದು ಬರ್ಪುನಾಯ್ ನಮ್ಮ ಪಿಲ್ಲಿ ನಲಿಕೆ ನಂಬುದು ಬರ್ಪುನಾಯ್ ಅವೇನು ಆಯ್ತು ಮಿತ್ತು ನಂಬಿಕೆ ಇದ್ದಿದ್ದು ಬರ್ಪುನ ಅಪಗ ನಿಕ್ಕುಲು ಹಿರಿಯ ಕುಲ್ಲರ್ ನಿಕ್ಕುಲಕ್ಕೆ ಸೇವೆ ಮಲ್ತೊಂದುಲ್ಲಾರ ನಿಕ್ಕಲ ಪಾತ್ರಕ್ಕೆ ಏನೋಡೆ ಕೊಡ್ಚಾಕುಲು ಆ ಪುಜಿ ಪನ್ನ ಗಲಾಟೆ ಆಪುನು ಪನ್ನಗ ದಾದ ಪನ್ಪುನು ಸರ್ ಅವು ಏನೋ ಗೊತ್ತಿಲ್ಲ ಸರ್ ಇದು ಪನ್ನ ಕರೆಕ್ಟ್ ಒಪ್ಪೆ ಎಂಕ ಎಂಚಾನ್ ಗೊತ್ತು ಎಂಕ ಪರ್ಸನಲಿ ಬೇಜಾರ ದಾಯ್ ಗೊತ್ತುನೆ ನಿಕ್ಲೆ ಮಿತ್ ನಂಬಿಕೆ ಎಂಕ್ಲೆ ಗೌರವ ಉಂಟು ನಮ್ಮ ಹಿರಿಯ ಕುಲಿಕುಲು ನಿಕ್ಲು ಹಿರಿಯ ನಿಕ್ಲೆ ತೋರಿದಿನ ಎಂಕಲ ಪಿಲಿವೆ ಸರಿ ಸೀನಿಯರ್ ನಕ್ಕೆ ಮರ್ಯಾದೆ ಕೊರೊಂದಿನ ದೈವ ದೇವರಿಗೆ ದಾದ ಕರೆಕ್ಟ್ ಅಶೋಕ್ ರಾಜರು ಉಂಡತೆ ಅಶೋಕ್ ರಾಜರು ಮಿನಿ ಪನ್ನಂಡ ಅಶೋಕ್ ರಾಜರು ಓಡಲ ಒಂಜಿ ಕಮಾಂಡ್ ಕೊರೊಂಡ ಐಕಲ ಇಲ್ಲದ ಅಕಲು ಉಂಡತೆ ಗೋಲ್ಗಲಾಗರ ರೆಡಿಯುಲ್ಲೆ ವೆಯ್ಟ್ ವಿಷಯದಾದ ಪಂಡ ಅವು ಕಮಾಂಡಿಂಗ್ ಒರಿಯಗೆ ಸ್ಥಾನಡು ಉಂತಿದಿನ ಕೊರ್ಪಿನ ಮರ್ಯಾದೆ ಇತ್ತೆ ಕೆಲವು ಟೀಮ್ ಪುರತುನಾಗಲ್ಲ ಪ್ರತಿಯೊರೆಲ್ಲ ಪಾತ್ರ ಒಂದು ಪುನಾಗ ಆ ಜಂತ ಪಾತ್ರಕ್ಕೆ ಏನಾಗ ಅಕುಲ್ ಮನಿ ಪದ ಕುಲ್ವೇರು ಅವ್ಲು ಪನಗ ಅವ್ಲು ಅಂಚ ಕಮಾಂಡಿಂಗ್ ಪವರ್ ಪುಣ ಅಂಚ ಪುಣನಾಗ ನಮ್ಮ ಇದೇ ನಮ್ಮ ದಾಯಿ ಒಂದು ಮಲ್ಪ ಅಲ್ಲ ಏನೋ ಗೊತ್ತಾರೆ ಸರ್ ಪಿಲಿ ಬುಡ್ಪಿನ ಜಾಗಡು ಪೂರ ಉಂಟತಿ ನಮ್ಮ ಮೂಲ ಪಾತ್ರ ಲೆಕ್ಕ ಅದು ಸುಲಭ ಪಿಲಿ ಬುಡ್ಪಿನ ಜಾಗ ಸರ್ ಪಿಲಿ ಬುಡ್ಪಿನ ನಾಯಕ ಆಪುಜಿ ಓಲ್ಡೆಸ್ಟ್ ಟೀಮ್ ಏಕಲ್ ನಡಪ ಒಂದುಲ್ಲ ಮಾರೆ ಪೊಣ್ಣು ಜೋಕಲ್ ನಡಪ ಏರಿ ಈ ಸಲ ಎಲ್ಲ ಬಡದಿ ಪೊಣ್ಣು ಕಮಾಂಡಿಂಗ್ ಪೊಣ್ಣು ಜೋಕಲ್ ಪಿಲಿ ಬಾಡ್ದಿನ ಕಥೆ ಗೊತ್ತುಂಡೆ ಪೊಣ್ಣು ಜೋ ಗೊತ್ತುಂಡ ಪೊಣ್ಣು ಏನು ಆತನು ಬಂದು ಏನಾತನು ದಾಯ ಪಾಟ್ರ ಬಲ್ಲಿ ಪಲ್ಲೆ ಮೂಜಿ ಜನ ಪಡಂಬುರ್ದ ಜೋಕುಲು ಪಿಲಿ ಪಾಡ್ಲೆ ಪೊಣ್ಣು ಬಾಲು ಮೂಜ 4 ಜನ ಅದನ್ನ ಅಕಲ್ ಬತ್ತು ಎಂಕಲ್ನ ಶ್ರೀನಗರದಲ್ಪ ಅಕಲಿಗೆ ಇಂಚಿನ ಹಿಂದೆ ಪ್ರಾಬ್ಲಮ್ ಬಂದೆ ಒಂಥರ ಆಕರ್ಷಣದ ಲೆಕ್ಕ ಆಯ್ತು ಅವನ ಬೊಕ್ಕ ವಿಷಯ ಬೊಕ್ಕ ಅವೇನು ಬೊಕ್ಕ ಉಂಟದೆ ಅವೇನು ಬೊಕ್ಕ ಹಿರಿಯಕಲ್ ಒಟ್ಟಾಗ ಅಕಲಿನ ಸೀದ ಬೆಳ್ಕಳೆ ಬಬ್ಬು ಸಾಣದಾಡಿ ಲೆಸಂಬತ್ತು ಅಲ್ಪ ಪ್ರಾರ್ಥನೆ ಲೋಭ ಪಾಡ್ದು ಅಗಲ್ ಕಥೆ ಹತ್ತಿರ ಇಂಚಿನ ಗೊತ್ತುಂಡಿ ಅಗಲ್ ಲೋಭನ ಪಾಡ್ದಿನ ಇಜ್ಜಿಯರ್ಲ ಸರ್ ಪ್ರಾಬ್ಲಮ್ ಏನಂತ ಪನೋಡ ಅವೇ ನಮ್ಮ ವಾರಿ ತಿಡಿಗೆ ತೊಂಬ ಅವಿತ ಮೇಟ್ ವರ್ಷ ಬಂದಿಗೆ ತೊಮಿನ ಅಥವಾ ವೈಯಕ್ತಿಕ ಬಂದಿಗೆ ತೊಮಿನ ಸುಪ್ರೀಂ ಕೋರ್ಟ್ ಆತುಂಡು ಸರ್ ಏಜ್ ಲಿಮಿಟ್ ದಾಯಕ್ ಬಂಡ ಆ ಡೇಟಿ ಈಸ್ ಬ್ರಹ್ಮಚರಿ ಇಟ್ಸ್ ನಾಟ್ ಬಿಕಾಸ್ ಆಫ್ ಪೀರಿಯಡ್ಸ್ ಗೊತ್ತಾಂಡೆ ಆ ಡೇಟಿ ಬ್ರಹ್ಮಚರಿ ಓಕೆ ನಮ್ಮ ಇಂಚಡಿ ದೇವರ ಎರಿಗೆ ಪಾಡೊಂದಿಲ್ಲ ಶಾರದಪ್ಪೆಗೆ ಪಾಡೊಂದು ಅಪ್ಪೆ ಪಂಡ ಅಮ್ಮ ಪಂಡ ಅವೇ ಫರ್ಟಿಲಿಟಿ ಡೇ ಅಪ್ಪಿನ ಅಮ್ಮ ಫರ್ಟಿಲಿಟಿ ಜನ ಅಮ್ಮ ಅಪ್ಪುಜಿ ಅಮ್ಮಗೆ ಪಾಡು ಮತ್ತೆ ನಮ್ಮ ಬ್ರಹ್ಮಚಾರಿ ದೇವರಿಗೆ ಆಗ್ತದೆ ಪಾಡು ಐಕೊಂದು ಪ್ರಿಸ್ಕ್ರಿಪ್ಷನ್ ಒಂದು ಡಾಕ್ಟರ್ ಸಾಯಿ ಅಯ್ಯರ್ ಇರುತ್ತೆ ಆರು ಸುಪ್ರೀಂ ಕೋರ್ಟ್ ವಾದ ಮಂದಿನಿ ಭೂತನಾಥ ಉಪಖ್ಯಾನ ಏನಾಡು ಉಂಡು ಸರ್ ಬುಕ್ ಐಟ್ ಪಂತೇರಿ ಅಗಸ್ತ್ಯ ಮಹರ್ಷಿ ಪ್ರಿಸ್ಕ್ರಿಪ್ಷನ್ ಕೊಡ್ತೇರಿ ನೆಕ್ಕಿ ಎಂಚ ಪೋಡಂದ ಆ ಪ್ರಿಸ್ಕ್ರಿಪ್ಷನ್ ಪಂಡ ಗೊತ್ತಾಂಡೆ ಡಾಕ್ಟರ್ ಬರೆದು ಕೊಡ್ತೇವೆ ಗೊತ್ತಾಂಡೆ ಅಂಚ ಪ್ರಿಸ್ಕ್ರಿಪ್ಷನ್ ಉಂಟು ಪಿಲಿಟ್ ಓಲ್ ಉಂಟು ಸರ್ ಪೊಣ್ಣಲ್ ಪಾಡ್ರ ಬಲ್ಲಿ ಅಂದೆ ದುಂಬು ಪ್ರಾಪರ್ ಒಂದಿತ್ತಿಜಿ ಅಂಡರ್ ಗಾರ್ಮೆಂಟ್ ಇತ್ತಿಜಿ ಒಂಜಿ ಗೊತ್ತಾಂಡೆ ಪ್ರಾಪರ್ ಚಡ್ಡಿ ಇತ್ತಿಜಿ ಐಕೋಸ್ಕರ ಪಾಡೊಂದಿತ್ತಿಜೆ ಬಕ್ಕ ಕುಣಿದಾದ ಬಣ್ಣ ಪೊಣ್ಲೇನ ಅಂಚ ಬುಡೊಂದಿತ್ತಿಜೆ ಇತ್ತೆ ಆಧುನಿಕ ಯುಗ ಬೈದನ್ ಅಂಚದು ಪುಣ್ಣ ಯಕ್ಷಗಾನ ಪೊಣ್ಣಲ್ ಪಾಡ್ರನಿ ಕ್ರಮ ಇತ್ತು ದಾಯಕ ಪಾಡೊಂತಿಜೇರಿ
ಸೇಮ್ ರೀಸನ್. ಓಕೆ ಓಕೆ ಸರಿ ಸರ್ ಎಸ್ ಸರ್ ಥ್ಯಾಂಕ್ ಯು ಇತ್ತೆ ಲಾಸ್ಟ್ ಗಾದಿ ಅನ್ನೊಂಜಿ ಕೇನು ಕೊಡಂಜಿ ಅವನೊಂಜಿ ಕಂಟ್ರೋಲ್ ಮಾಡ್ಕೊಂಡಿ ವ್ಯವಸ್ಥೆ ಒಂದೆಂಗ್ಲೆ ಖುಷಿ ಇಪ್ಪುಂಡು ಸರ್ ದಾದಾನ್ ಪಾರ್ 100% ಅಲ್ಪೊಂಜಿ ಬನ್ನಾಗ ಒಂಜಿ ಮುಲ್ಪಲ ಮಸ್ಜಿದ್ ಪಿಲಿಪಾಡ್ನಾಗ ಪ್ರತಿಷ್ಠಿತ ವ್ಯಕ್ತಿನ ಒಂಜಿ ಪಿಲಿನ ನಲಿಕೆ ಬನ್ನಾಗ ಆ ತಂಡ ಬನ್ನಾಗ ಏರ ಒಂಜಿ ಸಾಮಾನ್ಯರ ಪಾಡ್ನ ಅಕುಲ್ ಗತ್ತು ತಾಕತ್ ಇತ್ತಿನಕ್ಲೆ 100% ಅಡೊಂಜಿ ನಾಯಕ ತೂಪುನಕ್ಲೆ ತಾಕತ್ ಉಂಡೆ ಒಂಜಿ ಏ ಪಂಡ ಅಲ್ಪಮಾನಿ ಪಂದ ಕುಲ್ವೇರು ಅಂಚಿನ ಪರಿಸ್ಥಿತಿ ಉಂಡು ಬೊಕ ಅವೆನ್ ತುಯರ ಬರ್ಪುನಕುಲ್ಲ ಜವಾನಿಯರ ಜನಕುಲ್ ಮಾತೆರ್ಲ ಒಂಜಿ ಪಿಲಿತ ಮಿತ್ ಗೌರವ ಇತ್ತೆ ಬರ್ಪುನಕುಲ್ ಪ್ರತಿಯೊರೆಲ್ಲ ಪಿಲಿತ ಮಿತ್ ಗೌರವದಿದೆ ಬರ್ಪೇರೆ ಪಂಚದುಪ್ನಗ ಹಿರಿಯ ಕುಲ್ಪನ ಪಾತ್ರನಕುಲು ಚಾಚು ತಪ್ಪದೆ ಪಾಲಿಸುವುದರಿಂದ ಎಂಕಲ ಒಂಜಿ ನಂಬಿಕೆ ಆ ಒಂಜಿ ನಂಬಿಕೆಲ್ಲ ಸತ್ಯಲ್ಲ ದಯಪಂಡ ಅಂಚಾದುಪ್ನಗ ಈ ಲೆವೆಲ್ಡ್ ವಿಡಿಯೋ ಮಲ್ಪನಾಗ ಓಲ ಒಂಜಿ ವಿಚಾರ ಬರ್ಪುಡು ಸೊ ಅಂಚಾದುಪ್ನಗ ಕುಡೊಂಜಿ ವಿಚಾರ ಈ ಪಿಲಿ ಪಣ್ಣಗ ಪಲ್ನಾಗ ನಿಶಾನ್ ಪಲ್ನಾಗ ನಿಕ್ಲು ಪಲ್ನಾಗ ಪಿಲಿ ಪಣ್ಣಗ ಒಂಜಿ ಶುಭದ ಸಂಕೇತ ದಯಪಂಡಗ ಮಾರಿ ಗಿಡಪ್ಪನ ಅಂಚಿನ ಒಂಜಿ ಸಂಕೇತ ಅಲ್ಲ ಅಂದ್ ಪಿಲಿ ಪಣ್ಣಗ ಸೊ ಅಂಚಾದುಪ್ನಾಗ ಪಿಲಿ ಪಾಡ್ನಾಗೆ ಮೇಯ್ಟ್ ಬರ್ಪುಂಡು ಪನ್ನಾಗ ಪಿಲಿ ಮಾರಿ ಅವರ ಬಲ್ಲಿ ಪಿಲಿ ಪಾಡ್ನಾಗೆ ಮೇಯ್ಟ್ ಬರ್ಪುಂಡು ಪನ್ನಾಗ ವಾಪಸ್ ಹಕ್ಕುನ ಪರ್ಮನಂಚಿನ ವಿಚಾರ ಎಲ್ಲ ಅವು ಆರೆ ಬಲ್ಲಿ ಅಂದತೆ ಒಂದು ಸ್ಪಷ್ಟ ಸಂದೇಶ ಎಲ್ಲ ಪಿಲಿ ಪಾಡ್ನಾಗೆ ಮೇಯ್ಟ್ ಬರ್ತನು ದಾದ ಸಮಸ್ಯೆ ಮಾರ ಪಿಲಿ ಪಾಡ್ದಾಗ ಮೇಯ್ಟ್ ಬರ್ತನು ಪನ್ನಾಗ ದಾದ ಸರ್ ಅಂಚ ಅದಾದ ಸರ್ ಅಂದತೆ ಖಂಡಿತ ದಾದ ಗೊತ್ತುಂಡೆ ಒಂಜಿ ನಿಮಿಷ ದಾದ ಬಂಡ ಈ ಪಿಲಿತ ಬಗ್ಗೆ ಏತು ಗೌರವ ಉಂಡು ಪಂಡ ಈರ್ ಪಂಡ್ಲೆಕ್ಕ ಇಲ್ಲಡೆ ಬತ್ತದ್ದು ತಾಸೆ ಪಟ್ಟದ್ದು ಪಿಲಿ ನಲ್ತು ಪಂಡ ನಮ್ಮ ಆ ಇಲ್ಲಡೆ ಮಾಟ ಮಂತ್ರ ನಡಪೂಜಿ ಆ ಮಾರಿ ನನ್ನ ಒಂದು ದಾದ ಬಂಡ ಈ ನಮ್ಮ ಕುಡ್ಲಡ್ ಮರಣಿ 11-16 ತಾರೀಕಿಗೆ 1000 ಗಟ್ಟಲೆ ಜನ ಸೇರ್ನು ಪಿಲಿ ಪರ್ಬ ಪಿಲಿ ನಲಿಕೆಗೆ ಪಿಲಿ ಪರ್ಬತ್ ದುಮ್ರಾನಿ మన దాని ಪಿಲಿ ನಲಿಕೆ ಒಂಜಿ ಒಂಜಿ ಪುಂಜೋಕುಲು ಸಾಧಾರಣ 100% ಒಂಜಿ 50% ಪುಂಜೋಕುಲೇ లేదు ఈ కాండే కుళ్ళు ఉన్న మయ్యం తల్లకు రాత్రి 16 గంటల మట కుళ్ళు నాకు లేతో జనం లేరు అప్పంటే పిలికి గౌరవ కొరుపుజరా అప్పంట గౌరవ ఏతుండు ఆ గౌరవం ఒರ್ತುన్న ಕೆಲಸ ನಮ್ಮ ಮಾತೆರ ಮಲ್ಪೋಡು ಬಂದಿನೋಗಿ ಎನ್ನ ಒಂಜಿ ವಿನಂತಿ ಅವು ತಪ್ಪು ಅಲ್ಪ ಮುಲ್ಪ ಉಪ್ಪುಂಡು ಮಸ್ತ್ ಬನ್ನಗ ಒಂಚೂರು ಹೆಚ್ಚು ಕಮ್ಮಿ ಆಪುಂಡು ಒಂಜಿ ಹೋಟೆಲ್ ರಷ್ಯಾನಾಗ ಒರಿಯಾಗ ಅಂಬೆಡ ತಿಕ್ಕುಜಿ ಒರಿಯಾಗ ಇಡ್ಲಿ ತಿಕ್ಕುಜಿ ಹೊರ ಇಜ್ಜಿ ಬಂದ್ಪೇರು ಹೊರ ಉಂಡು ಬಂದ್ಪೇರು ಆ ಬೆಚ್ಚ ಬಾತೇರು ಅವೇನೊಂಚೂರು ಕಂಟ್ರೋಲ್ ಮಲ್ತದಾಗ ಅವು ಅಂಚ ಇಂಚ ಪಂಡದ ನಮ್ಮ ಸೊಲ ಮಲ್ತೊಂದು ಪೋಡು ಶಿವಾಯಿ నేను చర్చను నన్న ఉందు మల్తది బొక్క కొర్పిన సంస్కృతి ನಮ್ಮ ನೆಕ್ಸ್ಟ್ ಜನರೇಷನ್ ಕೊರ್ಪಿನೇನು ಒಂತ ಕರೆಕ್ಟ್ ಆದ ಫುಲ್ಲು ಮಲ್ತದ ಸಾರ್ತದ ಮಲ್ತದ ಪೂರ ಕೊರ್ನೊಂದಂಡ ಬಾರಿ ಫುಲ್ಲಾವು ಒಂದು ಪನ್ಪಿನ ಇನ್ನೊಂದು ಅಭಿಪ್ರಾಯ ಎಸ್ ಸರ್ ಪತ್ತಲೆ ಸರ್ ಪಲ್ಲೆ ಮತ್ತೆ ಸರ್ವನ್ ಲೆಕ್ಕನೆ ದುಂಬುದ ಜನರೇಷನ್ಗೆ ನಮ್ಮ ಎಡ್ಡೆ ರೀತಿಯ ಮೆಸೇಜ್ ಮಲ್ಪೋಡು ನಮ್ಮ ತುಳುನಾಡದ ಸಂಸ್ಕೃತಿ ನಗಲೆ ಒಪ್ಪಾದ ಕೋರೋಡು ಖಂಡಿತ ಎಡ್ಡೆ ಪಾತ್ರ ನಾವು ಎಂಕಲ್ ಆಸೆ ಮಲ್ಪುನ ಅವೇನಿ ಎಂಕಲ್ ಆಸೆ ಮಲ್ಪುನ ಅವೇನಿ ಎಂಕಲ್ ಮೇಯ್ಟ್ ಬತ್ತಿ ಕೂಡ ಪಿಲಿಕ ಅಪಚಾರ ಅಂಡ್ ಅಥವಾ ಬತ್ತಿಜಿಡ ಅಪಚಾರ ಅವೇನು ಸೋಷಿಯಲ್ ಮೀಡಿಯಾ ಪಾಡಿಜಿ ಪ್ರಚಾರ ಇನಿಕೋಡೆಡ್ ಮಾತೆರೆಗಲ ಇಂಟ್ರೆಸ್ಟ್ ಉಂಟು ಪ್ರಚಾರ ಇಜ್ಜಿಡ ಓಪನ್ ಸೀಕ್ರೆಟ್ ದಾಲ ಇಜ್ಜಿ ಎರಡು ಏತೆ ಟಾಯ್ಲೆಂಟ್ ಇತ್ತು ಏನೇ ಪ್ರಚಾರಗಾದ ಮನುಷ್ಯ ಪ್ರಾಣಗೆತ್ತೊಂದಿನಾಗಲ್ಲ ಅಂಚ ಬಂದು ಅವೇ ಉದ್ಯೋಗ ಮಾಡ್ಕೊಂಡ್ರೆ ಬಲ್ಲಿ ಸರಿ ಒಂಜಿ ರಡ್ನೇದಾದು ಇತ್ತೆ ಕೆಲವು ಜಾಗಡ್ ಪಿಲಿಪಾಡ್ನಲ್ಪ ಬರ್ಕೊಂಡು ತಾರ್ ಪಂಡೇರ ಅಶೋಕ್ ರಾಜನ ಸಟ್ಟಡೆ ಅಶೋಕ್ ರಾಜರ ಜೀವನ ತುಪ್ಪನಾಗ ಆರ್ ಪಿಲಿಪಾಡ್ ನಡಿ ಎಂಕಲ್ ನಡಿ ಬರುತ್ತೆ ವೀರಮಾರ್ತಿ ವ್ಯಾಯಾಮಶಾಲೆ ಪಿಲಿಕ ಪೇಂಟ್ಗಳು ನಡಿ ಬರುತ್ತೆ ಚಿರತದ ಒಂಜಿ ಗಾಡಿ ಇತ್ತು ಆಲ್ಟ್ರೇಷನ್ ಪುರ ಮಾಡ್ತಿದ್ರು ಬಾರಿ ಮಲ್ಲ ಪಿಲಿತ ಮರಲಿ ಆರ್ನ ಒಟ್ಟುಡು ತೊಂದೆ ಗಣೇಶ ಇತ್ತಿ ಅವಡೊಕ ಮರಕಾರ ಸುದೆ ಇತ್ತಿ ಈ ಮರಕಾರ ಸುದೆ ಬೊಕ್ಕ ತೊಂದೆ ಗಣೇಶ ಆ ಎಂಕಲ್ನ ಅಣ್ಣಯ್ಯ ಪಾಲನ ಹಿರಿಯರು ಆರ್ಲ ಪಿಲಿಟ್ ಬಾರಿ ಮಲ್ಲ ಬಿಡಿಸಿ ದಂಡಿಗೆಡು ಕುಣಿತ ಮಲ್ತೋ ಇರ್ತಾರೆ ಜೆಂಡ ಕಟ್ಟೋ ಇರ್ತೀರ ಎಂಕಲ ಮರಕಾರ ಕಟ್ಟರೆ ತೇರಿ ಉಂಟು ಎನ್ನ ಬಾಡಿ ವೆಯ್ಟ್ ಜಾಸ್ತಿ ಆಗಬೇಕು ನಾನು ಕೈ ಬರ್ತೀನಿ ದಂಡೆಲ್ಲ ಕಟ್ಟೋನು ಇರ್ತದೆ ದಂಡಿಡಲ್ ನಲ್ಪುನೆ ಪಿಲಿತ ಪೂರ ಆಯಾಮಾಲ ಎಂಕಲೆ ಗೊತ್ತುಜಿ ಬಂದಿಚ್ಚಿ ಯಾನು ಪಾಡ್ದಿನಿಟ್ಟು ಎಂಕು ವರ ಅಟ್ರಾಕ್ಷನ್ ಆತೇನ ಗೊತ್ತುಂಟು ದೇಗ ಬನ್ನಗ ಅವು ಯಾನು 14-15 ವರ್ಷದ ಎಂಕಲ್ ಅಲ್ಪ ಪಿಲಿ ಪಾಡ್ನಾಂಡ ಎಂಕಲ್ನ ಜವಣರಿಗೆ ಪಿಲಿ ಪಾಡ್ನು ಬಂದಾನೆ ಎಂಕಲ್ನ ಫಸ್ಟ್ ಒಂಜಿ ಶಿಸ್ತದ ಪಾತ್ಯಾರ ಉಂಟು ಅನ್ನ ಒಂದು ವಾರ ನಿಗಲಿಗೆ ಮಧು ಮಾಂಸ ತಿಂದ್ರೆ ಬುಡ್ರೆ ಆಪುಂಡ ಮಾತ್ರ ಪಾಡ್ಲೆ ಇಜ್ಜು ಬಂದ ನಿಗಲ್ ಬೊಕ್ಕ ನಿಗಲೆ ಗಂಗರ ವಿಂಗರ ಒಣಸು ಗಿಣಸು ಪುರ ನಮಡ ದಿಕ್ಕಾನ ಈ ಪರ್ಪನ ಗಂಗರ ಪರ್ಪನ ಈ ಬಾಲ್ಡೆ ಬದುಕುಲ್ಲು ಪಿಲಿ ಪಾಡ್ನು ಪಾಡುವೆ ರಂಚಿತ್ತನಲ್ಲ ನಿಕ್ಲ ದಾಲ ಇಜ್ಜಿ ಎಂಕ ಕೊರ್ಪುಜ ಆತ ಸರಿ ನಿಕ್ಲ ದಾಲ ಕೊರ್ಜಿಡಲ್ಲ ಬಾಡುವೆ ಇಜ್ಜಿ ಆತ ಪಾಡ್ ಅಂಚತ್ತು ಪಿಲಿ ಪಾಡ್ ಅಯ್ಯೋ ಪಿಲಿ ಪಾಡ್ರೆ ಈ ಸರಿ 30 ಪಿಲಿ ಬಂದ ಫಿಲ್ಮ್ ಮಡೆ ಮುಕುಲ್ ತೋಪಾದೇರ್ ಮಾರೆ ಬೀಡಿ ಕೊರ್ಪಿನ ಗಾಂಜಾ ಒಯ್ಪುನ ಪಿಲಿ ಪಾಡ್ದೆ ಯಾನ್ ಟೀಮ್ ದ ಪುದರ್ದೆ ಪೋಡೆ ಆಪುಜಿ ಅವೇ ಟೀಮ್ ಪೋಯಿನಲ್ಪ ಪನ್ಪೇರು ಎಂಕಲೇ ಪಿಲಿ ಪಾಡಿನಿ ಫಿಲ್ಮ್ ಅಂದು ಆ ಜನ ಬರ್ತದೆ ಕಾಕೇಕ್ ಬಣ್ಣ ಬಂಗಿ ಸೇರು ವಾ ಟೀಮ್ ಏತು ಕೋಟಿ ಜನ ತೂತೆರವೇನು
ಅತ್ ಈ ಯಾತು ಕೋಟಿ ಜನ ಟೀಮ್ ಬರ್ತಾರೆ. ಬನ್ಲಿ ಯಾನ್ ಟೀಮ್ ಬಂದು ಗಂಟೆ ಕೊಟ್ಟದ್ದು ಜಾ ಎಂಕೆಲ್ಲ ಕಾರ್ಮಿಕದ ಪಿಲಿ ಅಂತ ಗಂಟೆ ಕೊಟ್ಟದ್ದು ಎಂತ ಸ್ಟ್ಯಾಂಡ್ ಅಪ್ ಪಿಲಿಯತ ಪಾಡ್ದಿನಿ ಐಟ್ಲ ಮೇಟ್ ಬರ್ಪಿನ ತೋಪಾದೇರೆ ಆ ಟೀಮ್ ದಕ್ಕಲ್ಲ ಈ ಕೂತಾರೆ ಬಂಗಿಸಿ ಎಂದು ತಲಿ ಪಣ್ಣಗ ಮೇಟ್ ಇಂಚೆತ್ತಿನ ಕೊಡರೆ ಪೋದು ವಿಡಿಯೋ ಇಪ್ಪುನ ಇರೆ ವಿಡಿಯೋ ಕಡಪುರ್ವೆ ಓ ಫಿಲ್ಮ್ ದ ಪುದರ್ಲ ಪನ್ ಪುಜನ್ ಇರೆ ಗೊತ್ತುಂಟು ತುಲೆ ಈ ತಾರ್ ಪನ್ನೆ ಕೆನ್ನ ಪಾತರ ಎಂಕೆಲ್ಲ ಯಾಪಲ ಗಂಟೆ ಗೊತ್ತಿದೆ ಇತ್ತೆ ಆರ್ ಬನ್ನೇನು ಕಾರ್ಮಿಕದ ಅವು ಅಂಚಿನ ವಿಚಾರದಲ್ಲಿ ಉಂಟಾಗ ಬಂಡು ಬಂದ ಎಂಕಲ್ ಎಲ್ಲೇನಾಯ್ತ ಬಗ್ಗೆ ಮೀಟಿಂಗ್ ಎಂಕಲ್ ಆಕ್ಷನ್ ಜೊತೆ ದೇ ಬಂದಾಗ ವೀರಮಾರುತಿ ವ್ಯಾಯಾಮ ಶಾಲೆಗೂ ಇದೊಂದು ಜೀವ ನೋಡು ಎಂಕಲ್ ಸಲ್ಲ ಕಟದಿನ ಆಯ್ತ ಬಾಲೋ ಇನಿಕಲ್ ಎಂಕಲ್ ಆಯ್ತ ಬಾಲೋಟೆ ಎಂಕಲ್ ಖಾಲಿ ಎಂಕಲ್ ಏನು ಗೊತ್ತಿದೆ ಒಂದು ನಿಮಿಷ ಎಂಕಲ್ ಒಂಜಿ ಪಿಲಿತ ಮಂಡೆ ಅಂತ ಗಂಟೆ ಕೊಟ್ಟು ಎಂಕಲ್ ಕಾರ್ಮಿಕದ ಪಿಲಿ ಇತ್ತ ಎಂಕಲ್ ವೀರಮಾರುತಿ ವ್ಯಾಯಾಮ ಶಾಲೆ ಫಿಲಿಪಾಡ್ ಎಂಕಲ್ ನೇರ ಬೊಕ್ಕ ಅಗಲೆ ಒಣಸ್ತಾ ಉಂಟತಿ ಎಂಕಲ್ ರಾತ್ರಿ ಲಾಸ್ಟ್ ರಿಯಾಕ್ಷನ್ ಸಮಯದ ತುಂಬಾನೇ ಆಗಿದಾಗ 3 ಗಂಟೆಗಳ ಕಾಲ ಚರ್ಚೆ ಮಾಡಿದ್ವಿ 7 ರಿಂದ 10 ಗಂಟೆ ಆಗ್ತಾ ಬಂತು. ಯಾಕಂದ್ರೆ ಇದು ನಮ್ಮ ತುಳುನಾಡಿನ ಒಂದು ಅಸ್ಮಿತೆ, ನಮ್ಮ ತುಳುನಾಡಿನ ಮಣ್ಣಿನ ಶಕ್ತಿ, ನಮ್ಮ ತುಳುನಾಡಿನ ಸಂಸ್ಕೃತಿಗಳಲ್ಲಿ ಹಾಸುಹೊಕ್ಕಾಗಿರೋ ಹುಲಿವೇಷ ಆಗಿದ್ದಾಗ ಚರ್ಚೆ ಆಗಲಿ ಏನು ವಿಚಾರ ಅನ್ನುವಂಥದ್ದು ಬಹಳಷ್ಟು ವಿಚಾರಗಳು ಚರ್ಚೆ ಆಗಿದೆ. ಯಾವುದು ಸರಿ ಯಾವುದು ತಪ್ಪು ಅನ್ನುವಂಥ ವಿಚಾರಗಳ ಮೇಲೆ ಆ ಚರ್ಚೆಗಳು ಜನರ ಮನಸ್ಸಿನಲ್ಲಿ ಇದೆ. ಬಹಳಷ್ಟು ವಿಚಾರಗಳಲ್ಲಿ ವಿನಿಮಯ ಆಗಿದೆ, ಸತ್ಯ ವಿಮರ್ಶೆ ಆಗಿದೆ, ಏನ್ ಕತೆ ಏನಿಲ್ಲ ಅನ್ನುವಂಥದ್ದು, ಏನಿದೆ ಅನ್ನುವಂಥದ್ದು. ಕೊನೆಯದಾಗಿ ನಾನು ಮೂರಲ್ಲೂ ಕೂಡ ಲಾಸ್ಟ್ ಆಕ್ಷನ್ ಶಾರ್ಟ್ ಅಂಡ್ ಸ್ವೀಟ್. ಎಸ್ ನಿಶನ್ ಅವರು ಲಾಸ್ಟ್ ಆಕ್ಷನ್. ಎಸ್ ಸರ್ ಲಾಸ್ಟ್ ಆಕ್ಷನ್ ಸರ್. ಎಂಕಲ್ ಐತೆ ವಿಚಾರ ಐತೆ ಬಂತು ತುಲೆ ಪಿಲಿ ಮೇಟ್ ಬರ್ಪುಂಡ ಬರ್ಪೂಜ ಎಂಕಲ್ ಐತ ಬಗ್ಗೆ ಚರ್ಚೆ ಮಲ್ಪುಜ ದೇಪನ ವೈಯಕ್ತಿಕ ವಿಚಾರಣೆ ಎಂಕಲ್ ಕೈ ಪಾಡುಜ ಸರಿ ದೇಗಪನ ಎಂಕಲಿಗೆ ಐತ ಅಗತ್ಯ ಎಲ್ಲ ಇಚ್ಚಿ ಎಂಕಲ್ ಬಕ್ಕ ಎಂಕಲ್ ಐಟ ಆಕಲ್ ಮೇಟ್ ಬರಡ್ ಬತ್ತ ನಾನು ಪತ್ತುನು ಆರ್ಭಟ ಬಾಡಿಯಡ ಬುಡ್ಪಿ ಈತ ಪ್ರಶ್ನೆ ಎಂಕಲ್ ಗೌರವ ಕೊರ್ಪಾಯ ಎಂಕಲ್ ಖಂಡಿತವಾದ್ಲ ಗೌರವ ಬರ್ಪ ಬೊಕ್ಕ ಮೇಟ್ ಬರ್ಪುನ ದೇಗ ಬರ್ಪುಂಡು ಇಂಚಿನ ಬರ್ಪುಂಡು ಉಂತ ಎಂಕಲ್ ನಾನು ಪಂಡ್ರೆ ಬೋಪುಜ ಯಾಸೆ ಎಂಕಲ್ ಒಂಜಿ ಸಂಘ ಸಂಸ್ಥೆ ಉಪ್ಪುನಾಗಲ್ ಎಂಕಲ್ ಸಂಘ ಸಂಸ್ಥೆ ಅಭಿವೃದ್ಧಿ ಎಂಕಲ್ನ ರೂವಾರಿ ಎಂಕಲ್ನ ಪಿಲಿವೇಷ ಬುಂಡ ಎಂಕಲ್ ಪಿಲಿವೇಷ ಬತ್ತಿನ ಕಾಸನು ಉಂಟತಿ ಅವೇನು ದಾಲ ಇಜ್ಜಿಜ್ಜಿ ಮಲ್ಲ ಒಂಜಿ ವರ್ಷ ಒಂಜಿ 10,000 ರೂಪಾಯಿ ಅನಾರೋಗ್ಯ ಪೀಡಿತರಿಗೆ ಕೊರದು ಉಡ್ಪ ದೇಗ ಬಂದಾಗ ಅವು ಎಂಕಲ ಸಂಸ್ಥೆಗೂ ಬೊಕ್ಕ ಎಂಕಲ್ ಬೆನಿಫಿಟ್ ಉಂಟು ಎಂಕಲ್ ಪಿಲಿಪಾಡ್ಲ ಪೋಪು ಒಂಜಿ 22-23 ಇಲ್ಲಾಗ ಮಾತ್ರ ಇಲ್ಲಿ ವನ ಪ್ರತಿ ವರ್ಷ ಅಲ್ಲ ಎಂಕಲ್ ಇಲ್ಲಾಗಲ ಬರ್ಪೇರು ಎಂಕಲ್ ಬತ್ತಿ ಕೂಡಲೇ ಒಂಚೊಮ್ಮೆ ನೀರು ಬಾಡದು ತಾರಾಯಿ ಪೂರ ತುರೆತೊಂದು ದರ್ಪನ ಕ್ರಮ ಉಂಟು ದೇಗ ಬನ್ನ ಅವು ಎಂಕಲಿಗೆ ಎಂಕಲ್ ಹಿರಿಯರು ಬಂದು ಬರ್ತಾರೆ ಈ ರೆಕ್ಕ ಪಾತ್ರ ಬಂಡ ಒಂಜಿ ಮಾರಿ ಬೋಪುಂಡು ಬನ್ನ ಅವು ಇಲ್ಲದ ವಿಷಯ ಬಂದಾಗ ಯಾನಲ್ಲ ಒಂತ ಸ್ವಾರ್ಥಿ ಆಪೆ ಎನ್ನ ಇಲ್ಲಾಗಲ ಒಂಜಿ ಬಲ ಬೋರ್ಡು ಬಂದ ಪೂರಗಲ ಬರ್ಪೇರು ರಡ್ನೆ ದಿನ ತಾನೆ ಫಸ್ಟ್ ಬರ್ಪಿನ ಎಂಕಲ್ ಇಲ್ಲ ಎಂಕಲ್ನ ಕೈಟಿ ಏತಾಯನ ಕೊರ್ಪೇರು ಆಣ್ಲೆ ಎಂಕಲ್ ಬುಡ್ ಪೂಜಾ ಜವಣೇರು ಬುಡ್ ಪೂಜೆ ಪಾಡ್ಲೆ ದಾನ ಆರು ಕೊರ್ತೇನೆ ಎಂಕಲ್ ಪಾಡುವ ಅವು ಪ್ರಶ್ನೆ ಸೆಕೆಂಡ್ ವೈಯಕ್ತಿಕ ವಿಷಯ ಅಂಚೆ ಎಂಕಲ್ ಪೋಪುನ ಎನ್ನ ಒಂದೇ ಪ್ರಶ್ನೆ ಬಂದಾಗ ವಾ ಕಾರಣಗಳ ಅವೇನು ಇಂಚಿನ ವೇದಿಕೆ ಚರ್ಚೆ ಮಲ್ತದೆ ನಮ್ಮ ಮೋನೆಗೆ ನಮ್ಮ ಮಜ್ಜಿ ಮಲ್ತಂದ್ರೆ ಬಲ್ಲಿ ಎನ್ನ ಪ್ರಶ್ನೆ ಅವೇ ಒಂಜಿ ಬಂದ್ಪುಂಡು ಚಾರನ ಟೀಮ್ ಆವಾಡು ಕುಡೋರಿಯನ ಟೀಮ್ ಆವಾಡು ಮೇರ್ನ ಟೀಮ್ ಆವಾಡು ಅವು ಎಡ್ಡೆ ಬೆಳವಣಿಗೆ ಬರೋದು ನಮ್ಮ ದುಂಬದಾಗಲೇ ಎಡ್ಡೆ ಮೆಸೇಜ್ ಮಲ್ಪೋಡು ಬೊಕ್ಕ ಪಿಲಿಬಾಡ್ನೆಯ ಮಾತಿರಲ್ಲ ಮನೋರೋಗ್ಯ ಅದು ಪೂಜೆ ಆಯಲ ಸಮ ಅಟ್ ದ ಸೇಮ್ ಟೈಮ್ ಸರ್ ಈ ವೇದಿಕೆ ಚರ್ಚೆ ಮಾಡ್ಕೊಂಚಿನ ಎಸ್ ಸರಿ ಅತ್ತು ಯಾನ್ ಫಸ್ಟ್ ಈ ಡಿಬೇಟ್ ಸ್ಟಾರ್ಟ್ ಅನ್ನಗಲ ಬಂತೀನಿ ಈ ಪಿಲಿಪ್ ಅನ್ನಗ ನಮ್ಮ ಶಕ್ತಿ ನಮ್ಮ ಸಂಸ್ಕೃತಿ ಅವು ವಿವಾದ ಆತೀನಿ ಅವು ಚರ್ಚೆ ಮಲ್ಪುನ ಅಂಚಿನ ವಿಚಾರ ಬತ್ತಿನ ಇಂಕ್ಲ ದುರಂತ ಅದೇನು ಫಸ್ಟ್ ಸ್ಟಾರ್ಟ್ ಮಾಡಿ ಡಿಬೇಟ್ ಬಾರಿ ಬೇಜಾರ್ ಸ್ಟಾರ್ಟ್ ಮಾಡ್ತೀನಿ ನಾವು ಒಂದು ವಿಚಾರ ಅಟ್ ದ ಸೇಮ್ ಟೈಮ್ ಅಂಚೆನೆ ಆ ಪಿಲಿತ ಆವೇಶ ಅಥವಾ ಪಿಲಿತ ಒಂದು ನಮ್ಮ ಸೋಷಿಯಲ್ ಮೀಡಿಯಾಡ್ಲ ಪೋಸ್ಟ್ ಆಪುನಲ್ಲ ತಪ್ಪು ಅಂತ ಕರೆಕ್ಟ್ ಖಂಡಿತ ಆ ಒಂಜಿ ಅಗ್ರೆಸಿವ್ನೆಸ್ ಆ ಒಂಜಿ ಏರಾ ಪೋಸ್ಟ್ ಮಲ್ತದು ಏರಾ ಒಂಜಿ ಸೋಷಿಯಲ್ ಮೀಡಿಯಾಡ್ ಪಾಡ್ದು ಏರಾ ಒಂಜಿ ಅವಿನ ಹೈಲೈಟ್ ಮಲ್ತದು ಅವಲ ತಪ್ಪು ಅಂತ ಪನ್ಪುನಿ ಸೋಷಿಯಲ್ ಮೀಡಿಯಾ ಪುನಃ ಅಡೆ ಕಂಟಿನ್ಯೂ ಆಗ್ತೀನಿ ಅಂಚ ಒಂಜೇ ವರ್ಗಕ್ಕೆ ಅವೇ ಒಂಜಿ ಕಂಟಿನ್ಯೂ ಒಂದು ಪುನಃ ಅವಿಂತ ಬಗ್ಗೆ ಚರ್ಚೆ ಮಲ್ಪನಲ್ಲ ತಪ್ಪತ್ತಂದು ಬಹುಶಃ ಒಂಜಿ ಕರೆಕ್ಟ್ ಅವು ಬಲ್ಲಿ ಯಸ್ ಬಲ್ಲಿಂದ ಬರ್ಪಿ ಎನಿಥಿಂಗ್ ಅಪ್ಪಗ ಎಂಕುಲ್ಲ ಮನಿ ಪದಕುಲು ಅಥವಾ ನಾಟ್ ಓನ್ಲಿ ದಟ್ ಅವು ಆರ್ನೆ ಬಲ್ಲಿ ನಮ್ಮ ಸಂಸ್ಕೃತಿ ನಮ್ಮ ಪೇರ್ಮೆ ನಮ್ಮ ತುಳುನಾಡು ನಮ್ಮ ಶಕ್ತಿ ದಾಯಿ ನಮ್ಮದ ಒಂದು ಚರ್ಚೆ ಮಾಡ್ಕೊಡು ದಾಯಿ ಸೋಷಿಯಲ್ ಮೀಡಿಯಾಡ್ಲ ಬೂರೋಡು ಎವ್ರಿಥಿಂಗ್ ಫಾರ್ ದಟ್ ಎಸ್ ಸರ್ ಲಾಸ್ಟ್ ಆಕ್ಷನ್ ಸರ್ ಈ ಲಾಸ್ಟ್ ಆಕ್ಷನ್ ಬಲ್ಲಿ ಸರ್ ಎಸ್ ನಿಶಾನ್ ಲಾಸ್ಟ್ ಆಕ್ಷನ್ ಸರ್ ವಿಷಯ ಇತ್ತೆ ಇನಿ ವೇದಿಕೆ ಕುಲ್ಲರ ದಾಯ ಕಾರಣ ಎಂಕಲ ಐತ ಅಗೇನ್ಸ್ಟ್ ವಿಡಿಯೋ ಮಂದ ಓಕೆ 100% ಅವು ಮೈಟ್ ಬರ್ಪೇನೆ 8 ವರ್ಷ ಬರೋದು ಗೊತ್ತಿಲ್ಲ ಉಳಿದವ್ರು ಕಂಡಂತೆ ರಿಲೀಸ್ ಆತಿನ ಟೈಮ್
ಇನಿ ಮುಟ್ಟ ಆಯ್ತ ವಿಷಯ ಏರ್ಲ ಪಾತೇರ್ದಿಜೇರಿ ಎಂಕಲ್ ಪಾತೇರ್ನೇಕ ಇಂಚಿಡುಲ್ಲ ಇನಿ ಇರಿಗೆ ಅರ್ಥ ಒಂದುಂಡೆ ಆತ ದಿನ ಮುಕ್ಕಲ್ ದಾದಮಂತು ಅಂತೇರಿ ದಯಾಗಿ ಟಿವಿಡ್ ಪಾಡು ಒಂದಿತ್ತೇರಿ ಈತ ದಿನ ಟಿವಿಡ್ ಪಾಡ್ದು ಆ ಟಿವಿಡ್ ಮೊಬೈಲ್ ಪಾಡ್ದು ಆ ಏರ್ ಇಂಡಿವಿಜುವಲ್ ಉಂಟು ಫಾರ್ ಎಕ್ಸಾಂಪಲ್ ಏರ ಅಂಡಲ್ಲ ಭಗವಾನ್ ಅಂದೇನ್ಲಿ ಭಗವಾನ್ಗೆ ಮೈಟ್ ಭಗವಾನ್ ಅಣ್ಣ ಪಂಡ ಮೈಟ್ ಬರ್ತಿನ ವಿಡಿಯೋ ಪಾಡ್ದು ಭಗವಾನ್ ಅಣ್ಣ ಇರಿಗೆ ಗೊತ್ತಿತ್ತಿಲ್ಲ ಅಶೋಕ್ ರಾಜರ್ ದಾಯಕ್ ಫೇಮಸ್ ಬಿಗರ್ಸ್ ಇಂಡಿಯಾ ವಿನ್ ಆತೇರು ಮುಡಿ ಹಾಕಿದಿನ ಶಾರ್ಟ್ ಮಂದೇರಿ ಮುಡಿ ಹಾಕೊಂದಿತ್ತೇರಿ ಅರ್ನಲಕ ಕುರಿ ಹಾಕೊಂತೇರಿ ಅರ್ನಲಕ ಏರ್ಲಿ ಇಜ್ಜೇರಿ ತಾಕತ್ ನೆಟ್ಟು ಬಕ್ಕ ಈತ ಹುಡುಗಿಯರ್ನಾಗ ಈತ ವರ್ಷ ಮಂದಿ ಅವು ಅರ್ನ ಐಡೆಂಟಿಟಿ ಅರ್ನ ಸಾಧನೆ ಕೊರ್ಪಿನ ಒಂದು ಮೈಟ್ ಬರ್ಪನೆ ಕೊರ್ಪನೇಕ ఆయన ಪುದರ್ಪಾಡ್ದು ಮೈಟ್ ಕುಂಬಾರಿನೇಕ ಒಂದು ఆయన ಭಗವಾನ್ ಅಣ್ಣ ಅವು ಬೋಡ ಸೆಕೆಂಡ್ ಕುಡೊಂಜಿದಾದ ಪಂಡ ಯಾನ್ ಮಸ್ತ್ ನೆತ್ತ ವಿಷಯ ಯಾನ್ ಭಯಂಕರ ಟೆಕ್ನಿಕಲ್ ಪೋಪಿನ ಯಾನ್ ನೆತ್ತ ವಿಷಯ ಉಂಡತೆ ಜೋರ್ದ ದೈವರಾಧನೆ ದಮ್ಮಿತ್ತು PhD ಮಂದಿನ ಕ್ಲೇಡ ಯಾನ್ ಕುದ್ದಾದ ಪಾತೆರ್ದೆ ಸರ್ ಅಕಲ್ ಬಾಯಿ ದೆತ್ತು ಪಂತೇರಿ ಬರ್ಪಿನ್ನೇ ಇಜ್ಜಿ ಒಂದು ಮನ್ಪುನ ಅಕಲ್ ಅಪ್ಪೆಗೆ ಮನ್ಪುನ ಅಪಚಾರ ಓಕೆ ಅಪ್ಪೆಗೂ ದೈವರಾಧನೆಗೆ ಮನ್ಪುನ ಅಪಚಾರ ಆ ಪರ್ಟಿಕ್ಯುಲರ್ ಕಾಸ್ಟ್ಗೆ ಮನ್ಪುನ ಅಪಚಾರ ಅರ್ಥ ಅಂಡಿ ದೈವರಾಧನೆಗೆ ಮನ್ಪುನ ಅಪಚಾರ ಒಂದು ಉಂತೋಡು ಸೆಕೆಂಡ್ ದಾದ ಪಂಡ ಎಂಕಲ್ ಎಂಚ ಸೊಲ್ಯೂಷನ್ ಪಂತೆ ಎಂಚ ಉಂತವನ ಟೀಮ್ ದಾಖಲೆ ಕಮಾಂಡ್ ದೆಪ್ಲೆ ಟೀಮ್ದ ಕಮಾಂಡ್ನ ಕೇನಂದಿನಾಯಿ ದೇವರನಲಕೇನುಜೆ ದೈವದಲಕೇನುಜೆ ಫಸ್ಟ್ ఆయన ಗುರುಕ್ಲೆ ಅಶೋಕ್ ರಾಜರು ಉಂಡತೆ ಇತ್ತ ಪಂದು ಪೋ ಗೋಯಲ್ಲಾಗಿ ಪಂಡ ಏನ್ ಪೋದ್ಲಾಗಿವೆ ಅವು ಯಾನ್ ಗುರುಕು ಕೊರ್ಪನ ಮರ್ಯಾದೆ ಗುರುವಿನ ಗುಲಾಮನಾಗುವ ತನಕ ದೊರೆಯದನ್ನ ಮುಕುತಿ ಗೊತ್ತಂಡೆ ಆ ದೇವರೆಲ್ಲ ನಂಬಲೆ ಗುರುನ ಇರುನ್ ಮಾತಿ ಜಾಡ ಇರಿಗೆ ಮುಕ್ಕಿತೆ ಇಜ್ಜಿ ಅಂತ ಗೊತ್ತಂಡೆ ಒಂದು ಉಂತೋಡು ಸರ್ ಎನ್ನ ಅವೇ ನೆಕ್ ಬರ್ಪಿನೇನ್ ಪಾಡ್ನತ್ತು ಸೋಷಿಯಲ್ ಮೀಡಿಯಾಡೆ ಗೊತ್ತಂಡೆ ಬ್ಯಾತೆ ರಿಲಿಜನ್ ದಕ್ಕಲ್ ಬತ್ತ ಪಾಡೊಂದುಲ್ಲೇರು ಒಡೆ ಮುಟ್ಟಕೊಂಡು ತುಲೆ ಒಡೆ ಮುಟ್ಟಕೊಂಡು ಬ್ಯಾತೆ ರಿಲಿಜನ್ ದಕ್ಕಲ್ ಪಾಡೊಂದುಲ್ಲೇರು ನಮ್ಮ ರಿಲಿಜನ್ ನಕಲ್ ಮಕ್ಕರ್ ಮಂತಿಲ್ಲ ಕಥ ಒಂದೇನು ಎಂಚ ಉಂತವನೇ ಅನ್ ಪಂತೆ ಐತ ಮಿತ್ ಫೋಕಸ್ ಮಾಡ್ಬಿಡು ಅವು ಬಿಡ್ದು ಐತ ಮಿತ್ ರೀಲ್ಸ್ ಮಾತದೆ ಭಕ್ತಿದ ಪಿಲಿ ಅವು ಪುರ ಉಂತವಡು ದಯಪಂಡ ಒಂಜಿ ಸೆಕೆಂಡ್ ಏರ್ ಪುರ ಪಾತಿರ್ದಿರತ್ತೆ ಈಗ ಸಪೋರ್ಟೆಡ್ ಲಾಟ್ ಪೋಟ್ ಜನಕ್ಲತ್ತೆ ಸರ್ ಸ್ವಲ್ಪ ತಾಜು ವರ್ಷ ಟೀಮ್ ನಡತ್ತೆ ದಿನಾಕಲ್ 52 ವರ್ಷ ಟೀಮ್ ಪಾಡ್ದು ಪಿಲಿನಲ್ಲಿ ಕೇಡ್ ವಿನ್ ಆತಿನಾಕಲ್ ಅಶೋಕ್ ರಾಜರ್ ಬಿಡ್ಲೇರ ಲೆಜೆಂಡ್ ಇಂಚಿಡ್ ಇನಿ ಈ ಜಾಗೆಡ್ ಕುಲ್ದಿನಾರು ಭಯಂಕರ ಮಲ್ಲ ಲೆಜೆಂಡ್ ಎಮ್ಮೆ ಕೆರೆದ ಮಾಸ್ಟರ್ ಅರೇನು ಒಂದೇ ಪಿಲಿನಲ್ಲಿ ಕೇಡ್ ಸನ್ಮಾನ ಮಂದೇರು ಒಂದೇ ಪಿಲಿ ಪರ್ಬಡ್ ಸನ್ಮಾನ ಮಂದೇರು ಮಲ್ಲ ಜನ ಗೊತ್ತಾಂಡೆ 6 ಸಪೋರ್ಟ್ ಮಂದೇರು ಅರ್ನೆಟ್ಲ ಮಲ್ಲ ಎನ್ನಲೆ ಕಡೆ ಏರ್ಲ ಪಿಲಿಜೇರು ಸರ್ ಬೇಜಾರ್ ಮನ್ಪ ಅಕಲ್ಲಿ ಸುಳ್ಳು ಪಾನ ಒಂದುಲ್ಲೇರಿ ಬಕ್ಕ ಜನಕ್ಲೆಗ್ ತೂನ ಗೊತ್ತಾಪುನ್ ಸರ್ ಓಕೆ ಎಸ್ ಸರ್ ಲಾಸ್ಟ್ ಎಕ್ಷನ್ ಸರ್ ವೆಂಕಟೇಶ್ ಸರ್ ನಮ್ಮ ಜನಪದ ಕಲೆ ತುಳುನಾಡು ಪಿಲಿಯೇಸೋಡು ನಮ್ಮ ದಾದ ಪನ್ಪಿನಿ ಪಂಡಂದಂಡ ಭಾರಿ ಪೊರ್ಲುಡು ಒಂಜಿ ಮೆರೆ ಒಂದುಂಡು ಮೆರೆ ಒಂದಿತ್ತಿನ ಸಂದರ್ಭಡು ದೃಷ್ಟಿ ಬೂರಿ ಲೆಕ್ಕ ಇಂಚಿನ ಒಂಜಿ ಕೆಲವು ಮಾತ ಒಂಚೂರು ಬೇಜಾರಾಪಿನ ವಿಚಾರಗಳು ಮಾತ ನಮ್ಮ ಉದ್ದೇಕ ಅವಗಾಹನೆಗೆ ಬರೋದುಂಡು ಉಂದೇನು ನಮ್ಮ ನಮ್ಮನೆ ಪೊರ್ಲುಡು ಅವೇನು ಸಮಾಧಾನ ಮಲ್ತೊಂದು ಕೆಲವು ತಪ್ಪುಲು ಮಸ್ತ್ ತಪ್ಪುಲು ಆಪುಂಡು ಇತದ ಜನರೇಷನ್ ದಾಖಲೆಗೆ ಪೂರ್ಣ ಮಾಹಿತಿ ಉಪ್ಪುಜಿ ಅವೇನು ಕೊರಂಡ ಕೇಂದ್ರ ತಯಾರು ಪೂಜೆರಿ ಅವೇನು ಉಂತಾವಣಂಚಿನ ಕೆಲವರಿಗೆ ಕಮಾಂಡಿಂಗ್ ಪವರ್ ಉಪ್ಪುಜಿ ಅವೇನು ಪಂಡ್ರೆ ಹಾಕಲು ತಯಾರಿಜ್ಜೇರು ಕಮಾಂಡಿಂಗ್ ಮೇರ್ ಪಂಡ್ಲೆಕ್ಕ ಕಮಾಂಡಿಂಗ್ ಮಲ್ಪಣಂಚಿನ ಜವಣೇರು ಜನಕುಲು ಉಳ್ಳೇರು ಆಕಲು ಮಲ್ಪಾವೇರು ಅವು ಪೂರ್ಣ ಸತ್ಯ ಪೂರ್ಣ ಸುಳ್ಳು ಅವು ನಮ್ಮ ಪಂಡ್ರೆ ಸಾಧ್ಯ ಇಜ್ಜಿ ದಯಪಂಡ ಮಲಮಲ್ಲ ಮೇರ್ ಪಂಡ್ಲೆಕ್ಕನೆ ಈ ನಮ್ಮ ಮೂಲ ವೇದಿಕೆ ಮೂಜಿ 4 ಜನ ಕುಲುದು ಪರಿ ಅವು ಪಿದಾಯ್ತು ತೂಪಿನಾಕುಲು ಲಕ್ಷ ಜನಕುಲು ಮಸ್ತು ಗೊತ್ತಿತ್ತು ನಾಕುಲು ಮಸ್ತು ಜನಕುಲು ಉಳ್ಳೇರು ನಮ್ಮೆಡ್ದು ಹಿರಿಯರು ನಾಕುಲು ಮೇರ್ ಪಂಡ್ಲೆಕ್ಕ ಎಮ್ಮೆ ಕರೆದು ಹಾಕಲು ಉಳ್ಳೇರು ಗೊಬ್ಬ ಕಮಲಾಕ್ಷರು ಉಳ್ಳೇರು ಮಲಮಲ್ಲ ಜನಕುಲು ಎಂಕಲ್ನ ಒಡನಾಟು ಎಂಕುಲು ಪಾತೆರ್ನ ಕುಲ್ಲ ಮಸ್ತ್ ಪಾತಿರುವ ಎಂಕುಲು ಇಂಚಿನ ಈ ಕೂಟలని ಆಯೋಜನೆ ಮಲ್ಪನಾಗ ಅವಿನ ಐತ ಬಗ್ಗೆ ಮಸ್ತ್ ನಮ್ಮ ಪಿಲಿ ಪಂಡ ಬಾರಿ ಗೌರವ ತೂಡು ಅವನ್ ಪೊರ್ಲಾವುಡು ಇಂಟರ್ನ್ಯಾಷನಲ್ ಲೆವೆಲ್ ರೀತಿ ಈ ಪಿಲಿತ ಒಂಜಿ ಬಗ್ಗೆ ಮಾತೆರ್ಲ ಪಾತೆರೊಂದುಳ್ಳೇರು ಓಡೆ ಮುಟ್ಟ ಪಂಡದಂಡ ಬಾಂಬೆಡು ಬ್ಯಾಂಗ್ಳೂರುಡು ಪೂರ ನಮ್ಮ ಪಿಲಿತ ಪಂಡ ಪ್ರತಿ ಒಂಜಕ್ಲ ಪಿಲಿ ಬೀಡ್ಸಿತೆ ಪ್ರತಿ ಒಂಜಕ್ಲ ಅಡ್ಡೆ ಮುಟ್ಟ ನಮ್ಮ ಪೋತ ಅವೇನು ನಮ್ಮ ಕಾತವ್ ನೋಡು ಅವೇನು ಒರ್ಪೋಣೋಡು ಅವೇನು ಮಾತೆರ್ಲ ಸೇರುಡು ಅವು ಯಾರು ಒರಿಯರಿ ಒರ್ಪೋಣ ಪ್ರಶ್ನೆ ಇಜ್ಜಿ ಮಾತಾ ತಂಡದಾಕುಲ್ಲ ಮಾತಾ ಒಂದೇ ತಾಕುಲ್ಲ ಸಮಾನ ಮನಸ್ಕರ ಅದು ಪೊರ್ಲುಡು ದಯಪಂಡು ನಮ್ಮನೆ ಗಲಾಟೆ ಮಲ್ತೊಂಡ ಬಾಕಿದಾಕುಲ್ಲ ನಮ್ಮ ಇಲ್ಲಡು ಮಿತ್ತದು ಉಬ್ಬಿನ ಬೆರಾಪುಡು ನಮ್ಮನೆ ಗಲಾಟೆ ಮಲ್ತೊಂಡ್ರ ಬಲ್ಲಿ ಇಂಜಿನ ವೇದಿಕೆ ಎತ್ತಡ ಬೇತೆ ವೇದಿಕೆ ಕುಲ್ಲುದು ಅವೇನು ಮೀಡಿಯಾದಾಕುಲ್ಲ ಮಾತ ಓ ಬೋಡು ಓ ಬುರ್ಚಿ ಓ ಕೊರಡು ಓ ಕೊರಚಿ ಒಂದೆನ್ನ ಮಾತ ಆಲೋಚನೆ ಮಲ್ತದ್ದು ದಯಪಂಡು ಪಿದೈದಾಕಲೆ ನಮ್ಮ ಆಹಾರ ಅವರ ಬಲ್ಲಿ ಇಂತಿನ ಮಾತ ಮಲ್ತದ್ದು ತುಳುನಾಡ್ದ ಎಡ್ಡೆ ಈ ಕಲೆನು ಬುಳೆಪಾವಣಂಚಿನ ಒಂದೇನು ನನ್ನದ ಜನರೇಷನ್ಲ ಕೊರಡು ನಮ್ಮ ಉಪ್ಪನ ಮುಟ್ಲ ಪೊರ್ಲುಡು ಉಪ್ಪೋಡು ಪನ್ಪಿನ ಒಂಜಿ ಮಲ್ಲ ಆಸೆ ಮಾತೆರಡ್ಲ ವಿನಂತಿ ಎಂಕುಲು ದಾದಾಂಡಲ ವಿಂದಾಲ ನಟ ಬಿಟ್ಟು ಪಾತೆರದು ಇತ್ತಂದಂಡ
ದಾಲ ಹೆಚ್ಚಿಗೆ మీ ఎరగలు ఆదిత్తుండ ప్రేక్షకರಿಗೆ అకుల్ల ఎంకలే మాపు కొరడు దయపడినందండ ఎంకుల్ల పూర కల్దిన అకుల్ దాల ఇచ్చినట్టు అనర్ದವರ ಈ ಒಂಜಿ ಕಾರ್ಯಕ್ರಮಕ್ಕೆ ಯಾನು ಶುಭ ಕೋರೊಂದು ಬಾರಿ ಅಂಚನೆ ಈ ಅಂಕಲ ಕಾರ್ಯಕ್ರಮ ಎತ್ತದು ಈ ಒಂಜಿ ವಿಚಾರ ವಿಮರ್ಶೆಗೆ ಅವಕಾಶ ಮಂತುಕೊರ್ನೆಂಚೆ ನಮ್ಮ ಕುಡ್ಲ ಚಾನಲ್ದ ಆಡಳಿತ ವರ್ಗವು ಅಂಚನೆ ತಾಂತ್ರಿಕ ವರ್ಗವು ಅಂಚನೆ ಕೆಲಸಗಾರರಿಗೆ ಪೂರ ಎಂಕಲ ವೀರಮಾರುತಿ ವ್ಯಾಯಾಮ ಶಾಲೆದ ಪರವಾದ ಅನಂತ ಅನಂತ ಧನ್ಯವಾದಗಳನ್ನು ಕೊಡೋಣ. ಸೋಲ್ಮೇಲೆ ತೂಕದ ಪಾತ್ರ. ಎಸ್ ಸರ್, ಥ್ಯಾಂಕ್ ಯು ಸೋ ಮಚ್. ಅಶೋಕ್ ರಾಜ್ ಕಾಡಬೆಟ್ಟು ಟೀಮ್ ಆಕ್ಚುಲಿ ರಾಜ್ ಟೈಗರ್ಸ್ ಅಂತ ಪಾಡ್ದಾರು ಅಶೋಕ್ ರಾಜ್ ಬಳಗ ಎಂಕಲ ಟೀಮ್ ದ. ಸೊ ಅಶೋಕ್ ರಾಜ್ ಬಳಗ ಅಶೋಕರ್ನ ಇಲ್ಲದ ಬಕ್ಕ ಎಂಕಲ ಅಂದ್ ಕಾಡಬೆಟ್ಟು ಅಂದ್ರೆ ಅಶೋಕ್ ರಾಜ್ ಬಳಗ ಟೀಮ್ ದ ಎಂಕಲ ಟೀಮ್ ಅಡು ಪೂರಪ್ಪನ ಫ್ಯಾಮಿಲಿ ದಕ್ಲೆ ಎಂಗ ಪೆಲ್ಲಿನ ಸ್ಪೆಷಲ್ ಎಂಕಲ ಇಡೀ ಫ್ಯಾಮಿಲಿ ದಕ್ಲೆ 15 ಜನಕ್ಕೆಲ್ಲ ಸ್ಟೇಜ್ ಉಡುಪನ ಹಾಕಲಿ. ಸೊ ಎಂಕಲ ಫುಲ್ ಫ್ಯಾಮಿಲಿ ಬಕ್ಕ ಎಂಕಲ ಒಟ್ಟಿಗೆ ಇತ್ತಿನ ತಾಸೆ ಬ್ಯಾಂಡ್ ದಕ್ಲೆ ಪೂರನ ಪರವಾದ ಥ್ಯಾಂಕ್ ಯು ಸೋ ಮಚ್. ನೆಕ್ ಒಂಜಿ ಸೊಲ್ಯೂಷನ್ ಎಂಕಲ್ ಪಂಡ ಅಂಡ್ ಫಾಲೋ ಮನ್ಪಾಡು ಒಂದು ಉಂತಾಡು ಅಪಚಾರ. ಓಕೆ ಸೋಲ್ಮೇಲು ದಯಪನ್ನಾಗ ನನ್ನಲ್ಲ ಈ ಕಾರ್ಯಕ್ರಮ ಆವೊಂದುಂಡು 7 ಗಂಟೆಗೆ ಶುರು ಮಲ್ದ ಪತ್ತರ ಆವೊಂದು ಬತ್ತುಂಡು 3 ಗಂಟೆ ಮುಟ್ಟ ಆವೊಂದು ಬತ್ತುಂಡು ಆಡ ನನ್ನಲ್ಲ ಸೋಷಿಯಲ್ ಮೀಡಿಯಾಡ್ ಸಾರ ಜನ ಕಾರ್ಯಕ್ರಮನ ಆನ್ ಏರ್ ತೂವೊಂದುಲ್ಲರ ಐತೊಟ್ಟಿಗೆ ಲಕ್ಷಾಂತರ ಜನ ಈ ಕಾರ್ಯಕ್ರಮನ ಈ ಟೈಮ್ ಉಡ್ಲ ತೂವೊಂದುಲ್ಲರ ಪನ್ನಾಗ ಬಹುಶಃ ಈ ಒಂದು ಚರ್ಚೆ ಅನಿವಾರ್ಯ ಅಂದ ಅದಕ್ಕೆ ಬಹುಶಃ ಈ ಚರ್ಚೆ ಪ್ರಸಕ್ತ ಕಾಲಘಟ್ಟದ ಬೋರ್ಡಿತ್ತು ನನ್ ಪಂದಾಪುಂಡು ದಯಪನಾಗ ಮಸ್ತ್ ಕನ್ಫ್ಯೂಷನ್ಸ್ ಮಸ್ತ್ ನಿಜವಾದ್ಲ ಕೆಲವು ಜನಕ್ಕೆ ಸರ್ ನಮಕ್ ನಿಕ್ಲಿಗೆ ಗೊತ್ತಿತ್ತಿನಕುಲ್ ತೆರೆದಿನಕುಲ್ ಈ ವರ್ಗಡ್ ಉಲ್ಲಾರ್ ಈ ನೆಟ್ ಪಿಲಿವೇಶ ತಂಡಡ್ ಉಲ್ಲಾರ್ ನಿಕ್ಲೆಗೆ ಈ ಚರ್ಚೆ ಸಾಮಾನ್ಯ ಅತ್ತಂತು ಅಂಡ್ ಅವೇತು ಜನಕ್ಲೆಗೆ ಈ ಚರ್ಚೆ ಅತಿ ಅವಶ್ಯಕ ದಯಪನಾಗ ನಿಜವಾದ್ಲ ಪಿಲಿ ಮೇಟ್ ಬರ್ಪುಣ ಬಂದಂಚಿನ ಗೊತ್ತುಪ್ಪ ಬರ್ಪುಣ ಬಂದಂಚಿನ ಪ್ರಶ್ನೆ ಮೇಟ್ ಬರ್ಪುಂಡು ಪಂಪನಂಚಿನ ಒಂಜಿ ವರ್ಗ ಐತನ ಬರ್ಪುಜಿ ಪಂಪನ ಅವು ನಿಕ್ಲೆಗ್ ಬಿಡ್ದಿತ್ತಿನ ಆಡ ಒಂದು ದಾದಾ ಪಂದ ಮಸ್ತ್ ಜನಕ್ಕೆ ಒಂಜಿ ಕನ್ಫ್ಯೂಷನ್ ಕ್ಯೂರಿಯಾಸಿಟಿ ಇತ್ತಂಡ. ಸೊ ಒಂಜಿ ಗೊಂದಲ ಬಹುಶಃ ಈ ಚರ್ಚೆಡ್ ಅಕ್ಲೆಗೆ ಉತ್ತರ ತಿಕ್ಕಡು ಪಂಪನಂಚಿನ ಎನ್ನ ಸತ್ಯದ ಪಾತ್ರ ದಾಯಪನಾಗ ಮುಲ್ಪ ಉಪ್ಪುನಂಚಿನ ವೀಕ್ಷಕರ ಸಂಖ್ಯೆ ತುನಗ ಆಯ್ತು ಗೊತ್ತಾಪುಂಡು ದಯಪನಾಗ 10 ಜನ ಇತ್ತೆಗ್ಲ ಈ ಟೈಮ್ ಉಳ್ಳ ತೂಂದುಲ್ಲರ್ ಪನ್ನಗ ನಿಕ್ಲಿಗೆ ಈ ಇಂಚಿನ ಒಂಜಿ ಚರ್ಚೆ ಬೋಡಿತಂದು ಪನಗ ಐ ಮೀನ್ ನೆತ್ತ ಸತ್ಯಾಸತ್ಯತೆದಾದ ನೆತ್ತ ವಿಚಾರದಾದ ನೆತ್ತ ಒಳ ಘಟನೆದ ವಿಚಾರದಾದ ಐತ ಸತ್ಯಾಸತ್ಯತೆದಾದ ಅವು ದಾದ ಪಂದು ನಿಕ್ಲೆ ಬೋಡಿತಂದು ಬಹುಶಃ ಅವಿನ 10 ಜನ ತೂವೊಂದುಲ್ಲರ ಐತ ಒಟ್ಟಿಗೆ ಮಸ್ತ್ ಜನ ಕಾಲ್ ಮಾಡ್ತಲ್ಲ ನನ್ನಲ್ಲ ನಾನು ದಯಮಲ್ತ ಕ್ಷಮಿಸುಡು ರಡ್ ಕೈ ಜೋಡಿಸದ ಕ್ಷಮೆಗೆ ಏನೊಂದಿಲ್ಲ ದಯಪನಗ ಸಮಯ ಬಾ ಇಜ್ಜೆ ಎಂಗಳ ಸಮಯದ ಅಭಾವ ಉಂಡು ದಯಪನಗ 3 ಗಂಟೆ ಮುಟ್ಟ ಮಲ್ತ ಆಂಡ್ಲ ಚರ್ಚೆನೆ ಆ ಒಂದುಂಡು ಸೊಲ್ಯೂಷನ್ ದಾದ ಬಂದಿಲ್ಲ ಇತ್ತೆ ನೆಟ್ಟಿ ಇತ್ತಂಡು ಗೊತ್ತಾಂಡು ಓಲ್ ದಾದ ಆತಿನ ದಾದ ಕತೆ ಪುರಪಂಡದು ಸೊ ಅಂಚಾದಪ್ಪನಾಗ ಬಹುಶಃ ನನ್ನ ದುಂಬುಗ ಆಂಡಲ ನಮ್ಮ ತುಳುನಾಡದ ಸಂಸ್ಕೃತಿ ನಮ್ಮ ತುಳುನಾಡದ ಒಂದು ಮಣ್ಣದ ಸತ್ವ ಪಿಲಿವೇಷ ಒರಿಯೋಡು ಅವೇ ಒಂಜಿಲ್ಯ ಕನ್ಸರ್ನ್ ಬೇತದ ಆಲತ್ ಒರಿಯೋಡು ಅವು ಬೆಳೆಯೋಡು ಅದಕ್ಕ ಮಾತ ಜೋಕುಲ್ ನಲ್ಲಾತ ದುಂಬು ಬರೋಡು ಪಿಲಿಬಾಡ್ರೆ ಅದಕ್ಕ ಪಿಲಿಪ ವೇಷ ಪಾಡ್ನಂತೂದು ಪೋಡಿದ ಬಲಿಪರಬಲ್ಲಿ ಸೊ ದುಂಬಾರಡು ಪಿಲಿಪಾಡೋಡು ಅಂಡ್ ಕಾರ್ಣಿಕದ ಪಿಲಿಲಾವುಲ್ಲ ಆಯ್ತು ಒಟ್ಟಿಗೆ ಮನರಂಜನದ ಪಿಲಿಲಾವುಲ್ಲ ಆಯ್ತು ಒಟ್ಟಿಗೆ ನಮ್ಮ ತುಳುನಾಡದ ಸಂಸ್ಕೃತದ ಪೆರ್ಮಿದ ಪಿಲಿಲಾವುಲ್ಲ ಮಾತ ಪಿಲಿತ ತಂಡಗಳ ಶುಭವಾಡ್ ಅಂಡ್ ಮಾತ್ರೆಗಳ ಎಡ್ಡ ಆವಡು ಹಾತೆ ಪನ್ಪಿಂದ ಯಾಪನಾಗ ನಮ್ಮ ಪಿಲಿ ಒರಿಯೋಡು ನಮ್ಮ ಸಂಸ್ಕೃತಿ ಒರಿಯೋಡು ಆಯ್ತೊಟ್ಟಿಗೆ ದಾವನಾಗ ಒಂಜಿ ವಿಚಾರ ಪನ್ಪ ಪ್ರಾಮಾಣಿಕವಾದ ಏರುಪೇರು ಏಪಲವು ಮಿತ್ತುಗು ಪೋಪುಂಡು ಅತಡ ಪ್ರಾಮಾಣಿಕ ಓಲ್ ಇಜ್ಜಿ ಅವು ಏಪಲ ಮಿತ್ತುಗು ಪೋಪುಂಡು ಅಂಡ ಅಂಚಿನ ತಿರ್ತುಗು ಬರ್ಪುಂಡು ಅವನು ನಮ್ಮ ಯುಗ ನಮ್ಮ ಕಲಿಯುಗ ಅತ ನಮ್ಮ ಸಮಾಜ ತುತ್ತಿನಂಚಿನ ಸತ್ಯ ಸೊ ಈ ಮಾಧ್ಯಮ ಅವಾರ್ಡ್ ಅತಡ ಎಂಕುಲ ಅವಾರ್ಡ್ ಎಂಕ್ಲಿಡ್ದು ದಾಲ ಇನ್ನೇ ನಿರ್ಧಾರ ಮನ್ಪುನ ಸಾಧ್ಯನೇ ನಿರ್ಧಾರ ಮನ್ಪುನ ನಮ್ಮ ನಮ್ಮನಂಚಿನ ಶಕ್ತಿಲು ನಮ್ಮನಂಚಿನ ತುಳುನಾಡದ ಶಕ್ತಿಲು ಸೊಂಚಾದಪ್ಪನಾಗ ಅಕುಲೆ ಸರಿಯಾಗಿ ನಂಚಿನ ತೀರ್ಮಾನ ಕೊಡ್ಪೆ ಆತೆ ಬನ್ಪಿ ಎಂಕುಲ್ ವಿಚಾರದಾದ ದುಂಬಗದಿತ್ತ ಅಕುಲ್ ಓಲ್ಲ ಜಡ್ಜ್ಮೆಂಟ್ ಮಾಲ್ತು ನಿಜ ಅವು ಸರಿ ಅವು ತಪ್ಪು ಒಂದು ಓಲ್ಲ ಜಡ್ಜ್ಮೆಂಟ್ ಮಾಲ್ತು ನಿಜ ಆ ಜಡ್ಜ್ಮೆಂಟ್ ಜನಕುಲ್ ಆಯ್ತೊಟ್ಟಿಗೆ ದೈವ ದೇವೇರು ಮಲ್ಪೇರು ನಮ್ಮ ತುಳುನಾಡದ ಪಂದ್ ಎಸ್ ಎನಿವೆ ಇನ್ನಿತ ಕಾರ್ಯಕ್ರಮ ಎಂಕಲೊಟ್ಟಿಗೆ ಜಾಯ್ನ್ ಆತಿನಕುಲು ಅತಿಥಿನಕುಲು ಸೊಲ್ಮೇಲ್ ಪರೊಂದುಲ್ಲ ಎಂಕಲೊಟ್ಟಿಗೆ ಭವಾನಿ ಶಂಕರ್ ಸರ್ ತೆಂಕ ನೀಡಿಯೂರು ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸೊಲ್ಮೇಲು ಸರ್ ಅಂಚನೆ ನಿಶಾಂತ್ ಕುಮಾರ್ ಸರ್ ಕಾಡಬೆಟ್ರು ರಾಜ ಹುಲಿ ಅಶೋಕ್ ರಾಜ್ ತಂಡ ಎಸ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಅಂಚನೆ ವೆಂಕಟೇಶ್ ಭಟ್ ಪಾವಂಜೆ ಸರ್ ಇರೆಗೆ ಸೊಲ್ಮೇಲೆ ಪರೊಂದುಲ್ಲ ಬಾರಿ ಪೊರ್ಲದ ಒಂಜಿ ಪಾತ್ರ ಕೊರಿಯರ್ ಆಯ್ತೊಟ್ಟಿಗೆ ಬಾರಿ ಪೊರ್ಲದ ಮಾರ್ಗದರ್ಶನದ ಪಾತ್ರ ಕೊರಿಯರ್ ಅನಂತ ಸೊಲ್ಮೇಲೆ ಸರ್ ವೆಂಕಟೇಶ್ ಸರ್ ಥ್ಯಾಂಕ್ ಯು ಸೋ ಮಚ್ ಸರ್ ವೀಕ್ಷಕರೇ ಇದು ಇವತ್ತಿನ ವಿಶೇಷ ಹುಲಿ ಆವೇಶ ಬರುತ್ತಾ ಬರಲ್ವ ಅನ್ನೋಂಥ ಪ್ರಶ್ನೆಗಳ ನಡುವೆ ನಮ್ಮ ಹುಲಿ ವೇಷ ಜಾನಪದ ಕಲೆ ಉಳಿಬೇಕು ಬೆಳಿಬೇಕು ಅನ್ನೋದು ನಮ್ಮ ಆಶಯ ಸೊ ಹಾಗಾಗಿ ಉಳಿಸೋಣ ಬೆಳೆಸೋಣ ಅಂತ ಹೇಳ್ತಾ ನಿರಂತರ ಸುದ್ದಿ ಹಾಗೂ ಮನೋರಂಜನೆಗಾಗಿ ನೋಡ್ತಾ ಇರಿ ನಮ್ಮ ಕುಡ್ಲ ನ್ಯೂಸ್ 24/7.
ದೀಪ ಹಚ್ಚುವ ಎಣ್ಣೆಯಲ್ಲಿ ಕಲಬೆರಕೆ ಇದ್ದರೆ ಪೂಜೆಗೆ ಸೂಕ್ತವಲ್ಲ. ಹಲವು ಬಾರಿ ಉಪಯೋಗಿಸಲ್ಪಟ್ಟ ಎಣ್ಣೆಯನ್ನು ಕಲಬೆರಕೆ ಮಾಡಿ ಸುಳ್ಳು ಲೇಬಲ್ ಅಂಟಿಸಿ ಹಲವರು ಮಾರುತ್ತಾರೆ. ಯಾವುದು ತಾನೇ ನಿಜ? ದೀಪ ಹಚ್ಚುವ ಎಣ್ಣೆ 5 ವಿಶೇಷ ಫಸ್ಟ್ ಗ್ರೇಡ್ ಎಣ್ಣೆಗಳಿಂದ